ಹಲೋ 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 ಏಳದೆ ಮಂದಾರ ರಾಮಾಯಣ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಒಕ್ಲಿನ 4ನೇ ವರ್ಷದ 7 ಅದೇ ಮಂದಾರ ರಾಮಾಯಣದ 2ನೇ ದಿನದ ಕಜ್ಜ ಇತ್ತೆ ಪ್ರಾರಂಭ ಹೊಂದುಂಡು. ಕಜ್ಜೋಗು ದೀಪ ಬೆಳಗಿಸಿದು ಉದೀಪನ ಮಲ್ಪರೆ ಬೋಡದು ಪೂಜ್ಯ ಶ್ರೀ ಶ್ರೀ ಚಾರುಕೂರ್ತಿ ಭಟಾರಕ ಸ್ವಾಮೀಜಿ ಬೇರೆನೆ ಗೌರವಪೂರ್ವಕ ಎದುಕೊನುವ. ಇನ್ನಿತ ಲೇಸದ 2ನೇ ಅದೇ ಅಯೋಧ್ಯ ಕಾಂಡದ ಸುಗಿಪನು ಖ್ಯಾತ ಭಾಗವತರೈನ ಕಾವ್ಯಶ್ರೀ ಅಜೇರು ಬುಕ್ಕ ಭರತ್ ರಾಜ್ ಶೆಟ್ಟಿ ಸಿದ್ದಕಟ್ಟೆ ಮುಕ್ಕುಲು ಮಲ್ತೆರಡ ದುನಿಪನು ಮುನಿರಾಜ್ ರಂಜಾಲ ಬೇರು ನಿರ್ವಹಿಸಿರುಳ್ಳರು. ಮಾಂತ ತುಳು ಕಾವ್ಯ ಪ್ರೇಮಿಗಳಿಗೆ ಮಂದಾರ ರಾಮಾಯಣದ 2ನೇ ದಿನಕ್ಕೂ ಮೋಕೆಡು ಎದುಕೊನುವ. ಬರವು ಸರವುಡು ಎನನ ನರಮಾನಿ ಮಳ್ತಿಂಚಿ ಸಿರಿ ಗುರುಗುಳೆನು ನೆನೆತು ಆನೆ ಮೋಣಿದ ದೇವರನ ಕಾರ ಮುದಲುಡಿ ತರನ ತಗಾದ ಬೆರಿ ಬಗ ಪತ್ತು ಬಿರಲದ ಕಾಣಿಗೆನು ಭಕ್ತಿ ಡೊಪ್ಪ್ಯಾದ ಯಾನ ಬರೆದಿನಿ ಕಡ್ಡ ತಲೆ ಪೊಲೋ ಜಲ ಮುಟ್ಟ ಸೋಗಾದಿಲಿಕ್ಕ ಅವೇನು ಗಡಬರ ಪಾರ್த்து ஏழ கை சேராது ஏழ கை சேராது குர்து தீது பொருளுடு காப்படுவது நட்டுது ದೇವರಿನ ಸನ್ನಿಧಾನಗೂ ಶಾಸ್ತ್ರದ ಸನ್ನಿಧಾನಗೂ ಅಂಚನೆ ಗುರುಕುಲ್ ನಕಲ್ನ ಸನ್ನಿಧಾನಗೂ ಭಕ್ತಿಡು ಬಗ್ಗಾದು ಗುರು ಹಿರಿಯರ ನಕ್ಲೆಗ್ ನಮಸ್ಕಾರ ಮಲ್ತದು ಮೂಲು ಸೇರ್ದು ನಂಚಿತನ ಮಾತ ಸಜ್ಜನ ಬಂಧುಲೆಗ್ಲ ಕೈ ಮುಗ್ಗಿದು ಶ್ರೀವಾಣಿ ಶಾರದೆನ ನೆನಪು ಮಲ್ತೊಂದು ಇನಿತ ಈ ಮಂದಾರ ರಾಮಾಯಣ ಸುಗಿಪು ದುನಿಪುದ ಎಂಕಲ್ನ ಕೆಲಸವನ್ನು ಪ್ರಾರಂಭ ಮಲ್ತೊಂದುಲ್ಲ ಬಂದುಲೆ ಮೂಲ ಉಪಸ್ಥಿತರಿಪ್ಪು ನಂಚಿತನ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮ ಸುಗಿಪು ದುನಿಪುದ ಕಾರ್ಯಕ್ರಮ ನಡಪರ ಶಕ್ತಿ ಕೊರ್ ನಂಚಿತನ ಶ್ರೀಮಠದ ಸ್ವಾಮಿಲನ ಕಾರ್ಗಳ ಅಡ್ಡಬೂರೊಂದು ಮೂಲು ಸೇರ್ದ ನಂಚಿತನ ಅಂಚನೆ ಇಲ್ಲಡಕ್ಕುಲ್ಲೊಂದು ಮೂಲು ನಡತೊಂದಿಪ್ಪುನ ಬಾರಿ ಪುರ್ಲುಡು ಮೋಕೆಡು ತೂವೊಂದು ಕೇನೊಂದಿಪ್ಪು ನಂಚಿತನ ಮಾತ ಬಂದುಲೆಗ್ಲ ನಮಸ್ಕಾರ ಮಲ್ತದು ಎಂಕಲ ಈ ಕಾರ್ಯಕ್ರಮದ ಶುರುಟು ರಡ್ಡು ಪಾತೆರ ಪನುಡು ಬಹುಶಃ ರಾಮಾಯಣ ಮಹಾಭಾರತ ಪನ್ಪನವು ನಮ್ಮನ ದೇಶದ ಸಂಸ್ಕೃತಿದ ಪ್ರತೀಕವಾದಿಪ್ಪು ನಂಚಿತನ ರಡ್ಡು ಗ್ರಂಥಲು ಅವು ಅಕ್ಕಲ್ನ ಮೊಕ್ಕಲ್ನ ಅಂತ ಪನ್ಪುನಂಚಿತನ ಸಂಗತಿ ಇಜ್ಜಿ ಭಾರತೋಡು ಏರು ಮಾತ ಉಲ್ಲೇರ ಅಕ್ಲಿಗೆ ರಾಮಾಯಣ ಮಹಾಭಾರತದ ಸಂಬಂಧ ಉಂಟು ಒಂದು ಅರ್ಥ ಆ ದೃಷ್ಟಿಡು ತೂನಗ ಬಹುಶಃ ಎಂಕು ಗೊತ್ತುಜ್ಜಿ ಅಪರೂಪಡು ಒಂಜಿ ಕೆಲಸ ಮಲ್ತನಂಚಿತ್ತನಂಜಿ ಬೇಲೆ ಮಂದಾರ ಕೇಶವ ಭಟ್ರೆನ
ಎಂಚಿನ ಬಂಡ ರಡ್ಡು ಭಾಷೆಡು ಒರಿಯೇ ರಾಮಾಯಣ ಬರತ್ ನಾವು ಎಂಕು ಗೊತ್ತಿತ್ಲಕ್ಕೆ ಬೇತೆ ಇರ್ಲಿಜ್ಜಿ ಅಂಚಿನ ಸಾಹಸ ಮಲ್ತನಾರು ಮಂದಾವರ ಕೇಶವ ಭಟ್ರು ಎಂದು ತುಳುಟು ರಾಮಾಯಣನು ಬರೆಯರು ಐದು ಬೊಕ್ಕ ಮಸ್ತ್ ಜನ ಹಿರಿಯಕ್ಲಾರೆಗೆ ಒತ್ತಾಯ ಮಲ್ತಿರು ಇರು ನೀನು ಕನ್ನಡೋಡು ಬರೆಯೋಡು ದಯಬಂಡ ತುಳುತ ಒಂಜಿ ಸಂಪರ್ಕ ಇಜ್ಜನ್ನಗ್ಲೆಲ್ಲ ಇರ್ನ ಶಕ್ತಿ ತೆರಿಯೋಡು ಪನ್ಪನ ದೃಷ್ಟಿಡು ಆರೆನು ಒತ್ತಾಯ ಮಲ್ತನ ಪೊರ್ತುಡು ಆರು ಬಾರಿ ಮೋಕೆಡು ಕನ್ನಡೊಡ್ಲ ಆ ಕಾವ್ಯನು ಬರೆಯರು ನಿಕ್ಲು ಮಸ್ತ್ ಜನ ಓದಿದಿಪ್ಪರೆ ಯಾವು ಮಂದಾರ ರಾಮಾಯಣನು ದೇರು ತೂಂಡು ನಾಂಡ ಅಲ್ಪೊಂಜಿ ತುಳುಂಡು ಬಹುಶಃ ಸುರು ಓತನ ಏಕ್ಲೆಗೆ ಒಂಚೂರು ಆ ತುಳು ಓದರ ಭಂಗ ಅವರ್ಲ ಯಾವು ದಾಯ ಭಂಗ ಮುಡ್ಪಂಡ ಕನ್ನಡಡು ಎಂಚ ಬೇತೆ ಬೇತೆ ಕನ್ನಡಲ್ಲುಲ್ಲನ ಇತ್ತೆ ಕುಂದಾಪುರ ಕನ್ನಡ ನಿಕ್ಲಿದೆ ತೊಂಡರಡ ಕುಂದಾಪುರದಲ್ಲಿ ಕನ್ನಡ ಪಾತಿರಿ ಎರಡು ನಿಕ್ಲಿಗೆ ಅರ್ಥ ಅಂದೆ ಅಂಚ ಬ್ರಾಹ್ಮಣ ತುಳುನು ಮೂಲು ಉಪಯೋಗ ಮಲ್ತನ ನಮ್ಮ ತೂಪ ಮಂದಾರ ಕೇಶವ ಭಟ್ರು ಆರ್ನ ಎಲ್ಲಿಡ್ದಿಂಚ ಆರು ವಾ ತುಳುನು ಬಳಕೆ ಮಲ್ತೊಂದು ಪೋತೀರ ಅಥವಾ ಉಪಯೋಗ ಮಲ್ತೊಂದು ಪೋತೀರ ಇನ್ನು ಉಪಯೋಗ ಮಲ್ಪೇರು ನೆತ್ತಿ ಏಪಾಗಲ ಯಾನು ಕುಸಾಲ್ಗ ಒಂಜಿ ಪಾತೆರ ಪನ್ರೋಂಡು ಜೈನರೆಗ್ಲ ಒಂಜಿ ತುಳು ಉಂಡು ಒಂದು ಜೈನರ್ನ ತುಳು ಎಂಚಾನ್ ಪನ್ಪನೈಕ್ ಏನು ಮೂಲ ಕೈತಲ್ದ ಶಾಲೆಡ್ ಬೇಲೆ ಮಲ್ತೊಂದಿಪ್ಪನಾಗ ಪುರಾಣಿಕೆರು ಏಪಲ ಮಸ್ಕಿರಿ ಮಲ್ತೊಂದಿದ್ದೇರು ಜೈನರ್ ಎಂಚ ಪಾತೆರ್ನು ಪನ್ನೈಕ್ ಜೈನರ ತುಳು ಎಂಚ ಬಂಡ ಹಾಂತ್ರೊಟ್ಟು ಹಾಂತರಾಜರಿ ಹಿಪ್ಪಿಡಿ ಹಿಗಪಾಡದು ಹೆಕ್ಕರ್ಪೆದ ಹೆಲ್ಲವು ಹಿನ್ನಗ ಹಡಮೆ ಹಾಂಟದು ಹೆಕ್ಕರ್ಪೆದ ಹಿಲ್ಲವು ಹಿರ್ತು ಬುರ್ದು ಹೈ ಅಡುಕ ಅಂದೇರು ಎಂದು ಒಂದೆಂಕ್ಲ ಪುರಾಣಿಕರು ಮಸ್ಕಿರಿ ಮಲ್ಪು ನಾವು ಪಂಡ ಹಕಾರ ಪೂರ ನಿಕ್ಲು ತಾರಾಯಿ ಬಂಡಕ್ಲ ಹಾರಾಯಿ ಬನ್ಪಿರು ಇಂಚ ದಾಯ ಒಂದೇನು ಮುಲ್ಪ ಪಂಡೆ ಬಂಡ ಪ್ರತ್ಯೇಕವಾಗಿ ನಂಜಿತ್ತನ ಒಂಜಿ ಭಾಷೆದ ಗೆಲ್ಲುಲು ಅವು ಆ ಭಾಷೆದ ಸಮೃದ್ಧಿಗೂ ಆ ಭಾಷೆದ ಏಳಿಗೆಗೆ ಕಾರಣ ಅಂಚಿತ್ತನ ಪೊರ್ತುಡು ಮಂದಾರ ಕೇಶವ ಭಟ್ರು ಬ್ರಾಹ್ಮಣ ತುಳುನು ಉಪಯೋಗ ಮಲ್ತೊಂದು ಮೂಲು ಭಾರಿ ಪೊರ್ಲುಡು ಐನೊಂಜಿ ಕೊಣಪು ನಂಚಿಂದ್ರೆ ಬೇಲೆ ಮಲ್ಪೇರು ಅಂಡ ಬ್ರಾಹ್ಮಣ ತುಳುತ್ತ ಸಂಪರ್ಕ ಇಜ್ಜನ್ನಕ್ಲೆಗ್ ಈ ಕೆಲವು ಶಬ್ದಲು ಒಂಚೂರು ಭಂಗ ಕೊರ್ಪನದ ಅನ್ನ ಗೊತ್ತುಜಿ ಎಂಕ್ಲೆಗ್ಲ ಒಂಚೂರು ಅಂಚಿನ ಭಂಗನ ಅನುಭವ ಮಲ್ತೊಂದು ತಯಾರಿ ಮಲ್ತೊಂದು ಎಂಕ್ಲು ಇದು ನಿಖಲ್ನ ಎದುರು ಹುಲ್ಲುದ ಯಾನ ದಾಯ ನೀನು ಮುಖ್ಯವಾದ ಪ್ರಸ್ತಾಪ ಮಲ್ತೇನ್ ಪಂಡ ಎಂಕ್ಲು ಕಾರ್ಯಕ್ರಮ ನಡಪಾಡು ಪೋನಗಲ್ಲ ಈ ಒಂಜಿ ಕೆಲವು ಶಬ್ದಲೇನ ತೊಂದರೆ ಹಿಡ್ದಾತ್ರ ಎಂಗ್ಲೆಡ್ದಲ್ಲ ತಪ್ಪಾಣ ನನ್ನ ಮಾಪು ಮಲ್ಪಲೇನು ಸುರುವೇ ಕೇಳೊಂದು ಎಂಕ್ಲಾತ್ ಎಂಕ್ಲು ಪ್ರಯತ್ನ ಮಲ್ಪ ದಾಯಪಂಡ ಆರು ಆತು ಬಂಗ ಬತ್ತದು ಆತು ಶ್ರಮಟ್ಟು ಆ ಒಂಜಿ ಪೊರ್ಲಗಂಟದ ಕಾವ್ಯನು ರಡ್ಡು ಭಾಷೆಡು ರಚನೆ ಮಲ್ತನ ಪೊರ್ತುಡು ಐನ ನವ ಮಾತೆರ್ಲ ಕುಲ್ಲುದು ಕೇನ್ ಅಂಚಿತ್ತನ ಒಂಜಿ ತಾಳ್ಮೆ ಅಣ್ಲ ಸಪ್ರೇರ್ ಬನೊಂದಿತ್ತೇರು ಆ ರಾತ್ಮಲ್ಲ ಬೇಲೆ ಮಲ್ತೇರು ನಮ್ಮ ಈ ತಾಣ್ಲ ಮಲ್ತ ಜಿಂಡೆಂಚ ಅಂದ್ ಅಂಚಾದು ಆ ಒಂಜಿ ಪ್ರಯತ್ನ ನೋಡಿದಾತ್ರ ಇನಿ ಮೂಲು 7 ಸಪ್ತಾಹದ ಲೆಕ್ಕ 7 ದಿನത്തെ 7 ಅದೆಟ್ಟು ನಮ್ಮ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಇನಿ ರಡ್ಡನೆ ಅದೇ ಆದ ಬಹುಶಃ ಸುರು ಎಂಕ್ಲೆ ಪಾತಿರ್ಲೆಕ್ಕನೆ ಈ 7 ಪಂಪಣಂಚನೆ ಎಂಜಿನ ಎಂಗ್ಲು ಕನ್ನಡೋಡು ಅರ್ಥ ಮಲ್ತೊಂದೆ ಏನು 7 ಬಂಡ ಎಂಜಿನ ಅಂದ ಅವು 7 ಅದೇ ಅಂದ ಲೆಕ್ಕ ಅಂದ 7 ಅಧ್ಯಾಯ ಪಂಪನಂಚಿನ ರೀತಿಡು ಐನದೆ ತೊಂದಿರು ಅಂಚಿನ ರಡ್ಡನೆ ಅಧ್ಯಾಯಡು ಅಥವಾ ರಟ್ಟನೆ ಅದೆಟ್ಟು ಎಂಕ್ಲು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ ಎಂಗ್ ಪೂರ ತುಳುಟೆ ಪಾತೆರ್ ಬೆಂದ್ ಪನ್ಪುನಂಚಿನ ಧೈರ್ಯ ಖಂಡಿತ ಇಜ್ಜಿ ಅಂಚದ ಎನ್ನ ಕನ್ನಡ ಎಂಚಿನ ಮಿಕ್ಸ್ ಆಯ್ನಂಚಿತನ ಇಂಗ್ಲಿಷ್ಲ ಬರು ಆಯ್ನಂಚಿತ್ತನ ತುಳುಟ್ಟು ಈ ಕಾರ್ಯಕ್ರಮನು ನಡಪುಡಂದುಲ್ಲ ಇನಿ ಕಾವ್ಯಶ್ರೀ ಆಜೇರು ಅರೆಗೆ ರಡ್ಮುಜಿ ಪುದಾರು ಕಾವ್ಯಶ್ರೀ ಆಜೇರು ಕಾವ್ಯಶ್ರೀ ನಾಯಕ್ ಅಜೇರು ಕಾವ್ಯಶ್ರೀ ಗುರುಪ್ರಸಾದ್ ಅರ್ಲ ಬತ್ತದೇರು ಗುರುಪ್ರಸಾದ್ ಅರ್ಲ ಬತ್ತದೇರು ಕಣ್ಣನೆ ಪ್ರೋತ್ಸಾಹ ಕೊರೊಂದುಲೇರು ಅರ್ನ ಅಪ್ಪ ಪ್ರೋತ್ಸಾಹ ಕೊರೊಂದುಲೇರು ಆರ್ ಇಂಚಾಪ ಒಂದ ತಿರ್ಗಾಟಕ್ಕೆ ಪೋದಿತ್ತೇರು ಬೊಂಬಾಯಿಗೆ ಪಿರಬರ್ನಗ ಅಲ್ತದೊಂಚಾತ್ ತಮ್ಮನ ಒಂದು ಪೂರ ಪಡೆಯವನೊಟ್ಟಿಗೆ ಸ್ವರನ ಒಂಚೂರು ಹಾಕ್ಲಿಕ್ಕೆ ಕೊರ್ದು ಬರ್ತದೇರು ಅಂಚಾದ ನೀ ಒಂಚೂರು ಭಂಗ ಬರಂದುಲ್ಲೇರ ಆರ್ಲ ಆಂಡಲ ಈ ಮೋಕೆಡೆ ಈ ಕಾರ್ಯಕ್ರಮಕ್ಕೆ ಬರ್ತದೇರು ನಿಕ್ಲ ಮಾತಿರ್ನ ಪರವಾದ ಆರೆಲ್ಲ ಈ ಪೊರ್ತುಡು ಎದುಕೊಂದು ಭರತ್ ಹೊಸ ಮಿಂಚೆ ಎಂಕಲ್ನ ಯಕ್ಷಗಾನದ ಕ್ಷೇತ್ರಡು ಸಿದ್ದಕಟ್ಟೆ ವಿಶ್ವನಾಥ್ ಶೆಟ್ರು ಮಾತೆರೆಗಳ ಪರಿಚಯ ಆಯ್ನಾರು ಆರ್ನ ಮಗ್ಯಾದ ಪುಟ್ಟದು ಆಂಡಲ ಯಕ್ಷಗಾನದ ಅಭಿರುಚಿ ಇತ್ತುಂಡು ನಾನು ಏಕವಚನ ಬಳಕೆ ಮಲ್ತಿಡ ತಪ್ಪೇನು ನೋಡ್ಚಿ ದಾಯಪಂಡ ಶಾಲೆಡಿ ಅನ್ನ ವಿದ್ಯಾರ್ಥಿ 8, 9, 10 ಅಂಚಾಯ ನಡ್ದಾತ್ರ ಬಟ್ ಯಕ್ಷಗಾನಗೂ ಯಾನು ದಾಲ ಉನ್ ಮಲ್ತನ ಎಂಚಿನ ಕಲಿಕೆ ಮಲ್ತನ ಅಂಚಿನ ಗುರು ಅತ್ತು ಅಂಡ್ ಆಯನೇ ಸ್ವಯಂ ಉತ್ಸಾಹಡು ಅಮ್ಮೆರೇ ಗುರುವಾದ ಆ ಯಕ್ಷಗಾನದ ಕಲೆನ ಕೊರತೇರು ಆಂಡ ಇಂಜಿನಿಯರಿಂಗ್ ಮಲ್ತದು ಬೆಂಗಳೂರಿಗೂ ಪೋದು ಉದ್ಯೋಗ ಮಲ್ತದ ಇಪ್ಪನ ಪೊರ್ತುಡು ಅಕಸ್ಮಾತ್ ಸಿದ್ದಕಟ್ಟೆ ವಿಶ್ವನಾಥ್ ಶೆಟ್ರು ತೀರ್ನೆ ಪೊರ್ತುಡು ಇಲ್ಲಿಗ ಅಪ್ಪೆಗ ಆಸರೆ ಅವಡು ಪನ್ಪನಂಚಿತ್ನ ಭಾರಿ ಮಲ್ಲ ಮನಸ್ಸಡು ಇನಿ ಬತ್ತದು
ಬೆದರಡು ಒಂಚೂರು ಬೇಲೆ ಮಲ್ತೊಂದು ಅಪ್ಪೆಗೆ ಆಸರೆ ಅದೇ ಇಂತ ನಂಚಿತನ ಭರತ್ ಇನಿ ಯಕ್ಷಗಾನದ ಕ್ಷೇತ್ರಡು ಭಾಗವತಿಗೆದ ಕ್ಷೇತ್ರಡು ಮಲ್ಲ ಪುದರ್ ಮಲ್ತೊಂದಿಪ್ಪ ನಂಚಿತನ ಕಲಾವಿದೆ ಆ ಶಕ್ತಿ ಹೆಂಚಿನ ಪನ್ಪನವು ಇನಿ ನಿಕ್ಲು ಅರ್ಥ ಮಲ್ಪೊಂದು ಖಂಡಿತ ಅರ್ಥ ಮಲ್ತೊಂದು ಬರ ತೆರೀದು ಆಗ ನನಾತ ಭವಿಷ್ಯ ಇಪ್ಪಡೊಂದು ಹಾರೈಕೆ ಮಲ್ತೊಂದು ಆಯಲ್ಲ ಎದುಕ್ಕೊಂದು ಸ್ವಾಮಿಲು ಮುಲು ಆಶ್ರಯ ಕೊರುತ್ತೇರಿ ಇಂಕ್ಲೆ ಏಪಲ ಎಡ್ಡೆ ಬೇಲೆಗೆ ಆಶ್ರಯ ಕೊರುಪ್ನಾರು ನಿಕ್ಲು ಮಾತ ಬತ್ತದಾರು ನಿಕ್ಲೆ ಮಾತ ಮೋಕೆಡು ಸೊಲ್ಮೆ ಸದ್ನೊಂದು ಒಂಜಿ ರಡ್ಡು ವಿಷಯನ ನಾನು ಪ್ರಸ್ತಾಪ ಮಲ್ಪೋಡು ಒಂಜಿ ಮಸ್ತ್ ಸರ್ತಿ ಕಾವ್ಯನ ಓದೊಂದಿಪ್ಪನ ಮಂದಾರ ಕೇಶವ ಭಟ್ರು ಬರೆದಿನ ಕಾವ್ಯನ ಓದೊಂದಿಪ್ಪನ ಅವ ಎಂಚೊಂಡು ಪಂಡ ಉದ್ದಗು ಕಥೆ ಪೋಪುಂಡು ಒಂದೊಂದು ವೈಶಿಷ್ಟ್ಯ ದಾಯ ಪಂಡ 16ನೇ ಶತಮಾನೋಡು ಹರಿಹರೆ ಪನ್ಪನಂಚಿತನ ಕವಿ ರಗಳೆ ಸಾಹಿತ್ಯ ಪನ್ಪನ ಸುರುಕು ರಚನೆ ಮಲ್ವ ಆಗ ರಗಳೆ ಕವಿ ಹಿಂದೆ ಬುಧರು ಬಹುಶಃ 5 ಬೊಕ್ಕ ಏರ್ಲ ಮಸ್ತ್ ಪ್ರಯೋಗ ಮಲ್ತಿಜೀರು ರಗಳೆನ ಒಂದೊಂತೆ ಪ್ರಯತ್ನ ಮಲ್ತಿಪ್ಪರು ಬಾರಿ ಮಲ್ಲ ಕೆಲಸ ಮಲ್ತನ ಪಂಡ ಹರಿಹರೆ ಆಂಡ ಹರಿಹರಡ್ದು ಬೊಕ್ಕ ಬಹುಶಃ ಮಂದಾರ ಕೇಶವ ಭಟ್ರು ಅವೇ ರಗಳೆಡು ಮೂಜಿ ರೀತಿಯ ರಗಳೆ ಉತ್ಸಾಹ ರಗಳೆ ಮನ್ನಾನಿಲ ರಗಳೆ ಬೊಕ್ಕ ಲಲಿತ ರಗಳೆ ಪಂಡದು 6 ಮೂಲು ಇಡೀ ಪುಸ್ತಕಕ್ಕೂ ಬಳಕ ಮಲ್ತನವು ಲಲಿತ ರಗಳೆ ನೆತ್ತ ವೈಶಿಷ್ಟ್ಯ ಎಂಚಿನ ಪಂಡ ನೆಕ್ ಸಾಲದ ಮಿತಿಜ್ಜಿ ಇತ್ತೆ ಚೌಪದಿ ಷಟ್ಪದಿ ಪಂಡ 4 ಸಾಲ ಆಜಿ ಸಾಲ ರಗಳೆಗೆ ಎಂಚ ಪಂಡ ಇಕ್ ಸಾಲದ ಮಿತಿಜೀರು 1000 ಸಾಲ ಬರೆಯೋಲಿ ಆಂಡ ಪ್ರತಿ ಸಾಲ ಮಾತ್ರದ ಲೆಕ್ಕೊಡು ಒಂಜೇ ರೀತಿ ಇಪ್ಪೊಡು ಒಂದು ಸಾಹಸ ಅಂಚಿನ ಸಾಹಸಡು ಇನಿ ಲಲಿತರಗಟ್ ತುಳುಟ್ಲ ಬರೆಯರು ಲಲಿತರಗಳೆಡ್ ಕನ್ನಡೊಡ್ಲ ಬರೆಯರು ಎಂಚಿನ ಒಂಜಿ ತಾಕತ್ತಾರ್ನ ಪನ್ಪನ ನಮ್ಮ ಯೋಚನೆ ಮಲ್ಪೋಡು ಅಂಚಾರ್ನ ಆ ಛಂದಸ್ಸದ ಒಂಜಿ ಶ್ರೇಷ್ಠತೆಗಳ ಮುಲ್ಪ ಕೈ ಮುಗಿದು ಒಟ್ಟಿಗೆ ಏನ ಪ್ರಾರಂಭದ ಪೇಟಿಗೆ ಒಂಚೂರು ಜಾಸ್ತಿ ಅವುಬಕ್ಕ ಚುಟ್ಕು ಮಲ್ಪೇನು ಏನೊಂದ್ಸರಿ ಡೆಲ್ಲಿಗೆ ಹೋದಿತ್ತೆ ಅಂಕ್ಲು ಒಂಜಿ ಟ್ರೈನಿಂಗ್ ಶಾಲೆ ಹಿಡಿದು ಅಲ್ಲಿ ಪೋನ್ನಪ್ಪಗ ವರಿ ಕೇಂಡರಿ ಇಂಕ್ಲೆಗೆ ರಾಮಾಯಣದ ಅಧ್ಯಾಯಲೆಗೆ ಪೂರ ಎಂಚಿನ ಪನ್ಪರ್ ನಿಕ್ಲು ಅಧ್ಯಾಯ ಪುದರ್ ಎಂಚಿನ ಅಂದ್ ಐಕ್ ಎಂಕ್ಲು ಪಂಡ ಕಾಂಡ ಅಂದ್ ಪನ್ಪ ಅಂದ್ ಮಹಾಭಾರತಗೆ ಎಂಚಿನ ಪನ್ಪರ್ ಮಹಾಭಾರತಡು ಪರ್ವ ಅಂದ್ ಅವು ದಾಯೆ ರಾಮಾಯಣದ ಅಧ್ಯಾಯಲು ಪೂರ ಕಾಂಡ ಮಹಾಭಾರತದ ಅಧ್ಯಾಯಲು ಪೂರ ಪರ್ವ ಅಂದ್ ಕೇಂಡೇರು ಎಂಕ್ಲೆ ಗೊತ್ತಿಜ್ಜಾಂಡ್ ಆಂಡ 6 ಬಾರಿ ಪೊರ್ಲು ಮಲ್ತು ಗುರುಕುಲು ಪಂಡೇರು ದಾಯ್ತ ಪಂಡ ಕಾಂಡ ಪಂಡ ನಮ್ಮ ಕನ್ನಡೋಡ ಅರ್ಥ ಮಾಡು ಕಾಂಡ ಪಂಡ ಆ ಒಂಜಿ ಮರತ ಮುಖ್ಯವಾಯಿನ ಚಿತ್ರನ ಒಂಜಿ ದಂಡೆ ಅಂದ್ ಲೆಕ್ಕ ಐದು ಒಕ್ಕ ಪೂರ ಎಲ್ಲಿ ಎಕ್ಕೊಂಬೆಲು ಮಾತ ಪಾಪ ಪರ್ವ ಪಂಡಂಚಿನ ಪಂಡ ಈ ನಮ್ಮ ಗರಿಕೆ ಪನ್ಪ ಎಲ್ಲಿ ಪಂಡ ಇಡೀ ಆ ಅಧ್ಯಾಯಡು ಪುದರ ದೀಪುನ ಇಟ್ಟೆ ಒಂಜಿ ವೈಶಿಷ್ಟ್ಯ ಎಂಚಿನ ಪಂಡ ಇಡೀ ರಾಮಾಯಣ ಪನ್ಪನವು ರಾಮೇ ಪನ್ಪನ ಒಂಜಿ ಕಾಂಡದ ಕತೆ ಐಟ್ ರಾಮೇ ಒರಿಯೇ ನಿಜವಾದಂಡ ಬೊಕ್ಕ ಪೂರ ಎಲ್ಲೆಲ್ಲ ಗೆಲ್ಲುಲು ಮಾತ್ರ ಆತೆ ಆಂಡ ಆಂಡ ಅಣ್ಣ ನಿಕಲ್ ತುಯ್ಯರ್ಡ ಮಹಾಭಾರತೋಡು ಒಂಜೊಂಜಿ ಪಾತ್ರ ದೆತ್ತೊಂಡಲ ಐಕ್ಯ ಒಂಜೊಂಜಿ ಬೇತೆ ಬೇತನೆ ಕತೆ ಅವು ಪರ್ವ ಒರಿಯೊರಿಯನ ಕತೆಲ ಒಂಜೊಂಜಿ ಬೇತೆ ನಿಕ್ಲು ಕೃಷ್ಣನ ಕತೆ ದೆತ್ತೊಂಡ ಬೇತೆ ಭೀಷ್ಮನ ಕತೆ ದೆತ್ತೊಂಡ ಬೇತೆ ಅಂಚ ಮಹಾಭಾರತ ರಾಮಾಯಣ ಗೊಪ್ಪುನಂಚಿತನ ಈ ವ್ಯತ್ಯಾಸ ಮುಲು ರಾಮೆ ಪನ್ಪುನಂಚಿತನ ಕತೆ ಐಕ್ ನಿಕ್ಲು ತುಯ್ಯರಂದಂಡ ಈ ಮಂದಾರ ರಾಮಾಯಣ ಪ್ರಿಂಟ್ ಮಲ್ತನ ಪುಸ್ತಕಗಳ ನಿಕ್ಲು ಎದುರ್ದ ಪುಟೊಟ್ಟು ತೂವೋಡು ರಾಮೆ ಮಾತ್ರ ದಾಯೆ ಪಂಡ ರಾಮಾಯಣ ಪನ್ಪನವು ರಾಮೇ ಪನ್ಪನಂಚಿತ ಕಾಂಡದ ಕತೆ ಪನ್ಪನಂಚಿತನ ಮುಲ್ಪ ಯೋಚನೆ ಮಲ್ಪಡು ಐತೊಟ್ಟಿಗೆ ಇನಿತ ಕತೆಗೆ ಬರ್ನಾಂಡ ಕೋಡೆ ಮಾತಿರ್ಲ ಒಂಜ ಇಲ್ಲಡು ಕುಲ್ಲುದ ಅದು ಮುಲು ಕುಲ್ಲುದಾಂಡ್ಲ ಕೇಂದ್ರಿಂದ ಎಂಗ್ಲು ಯೋಚನೆ ಮಲ್ಪುನ ಆಂಡಲ ಒಂಜಿ ದುಂಬುದ ಕತೆಕ್ ಸಂಪರ್ಕ ಕೊರ್ನ ದೃಷ್ಟಿಡ್ ಪನ್ಪುನುಂದಾಂಡ ಕೋಡೆದ ಕತೆಟ್ ಕೊಡೇಕ್ ಮಂಥರೆ ರಾಮ ಇತ್ತನಡಿ ಬರ್ಪಲ್ ಮಂಥರೆ ಮಂದಾರ ಕೇಶವ ಭಟ್ರು ಕೊರ್ನಿಯಂಚಿತನ ಹೊಸ ತಿಳುವಳಿಕೆ ನಿಗಲು ಗಮನಿಸೋಡು ಮೂಲು ದಾಯಪಂಡ ಮೂಲ ರಾಮಾಯಣದ ಸಂಗತಿಲು ಬೇತೆ ಮೂಲ ರಾಮಾಯಣ ಅಂಚೆನೆ ಪಂಡೇರಂದಂಡ ಮಂದಾರ ಕೇಶವ ಭಟ್ರಿಗೆ ಆತಮಲ್ಲ ಪುದರ್ ಬರಪೆದಂದು ಮಂದಾರ ಕೇಶವ ಭಟ್ರು 6ನೇ ಎಂಚಿತನ ಕೆಲವು ಹೊಸ ಪ್ರಯತ್ನಗಳನ್ನು ಮಲ್ತೀರು ಅತು ಯಾನೊಂಚೂರು ಪಿರಪೋಪು ನಣ್ಣಂಡ ಕುವೆಂಪು ರಾಮಾಯಣ ದರ್ಶನಮ್ಮನ್ನು ಬರೆಪೇರು ಕುವೆಂಪು ರಾಮಾಯಣ ದರ್ಶನ ದಾಯೆ ಮಲ್ಲ ಪುದರ್ ಪಡೆಯನ್ನು ಪಂಡ ಅಷ್ಟು ಮತ್ತು ಬದಲಾವಣೆ ಮಲ್ತೀರಿ ಯಾನ್ ಓದುದೆ ನಿಕ್ಲೆಗೂ ಕುವೆಂಪುನ ರಾಮಾಯಣ ದರ್ಶನ ಓದಿಯರಡ ಖಂಡಿತ ಚಿಕ್ಕಮಗಳೂರು ಜಿಲ್ಲೆಡೇ ರಾಮಾಯಣ ನಡತನ ಪನ್ಪುಲೆಕ್ಕ ಒಂಜಿ ಚಿತ್ರಣ ಬರ್ಪುಂಡು ನಿಕ್ಲೆ
ಅಂಚನೆ ಮಂದಾರ ರಾಮಾಯಣ ಓದಿಯಾರ್ಡ ಅವು ರಾಮಾಯಣ ನಡತ್ತನ ನಮ್ಮ ತುಳುನಾಡುಡೆ ಬೇತೆ ಒಲ್ಲ ಖಂಡಿತ ಅತ್ತಂದು ಪನ್ಪುನಂಚಿತ್ತನ ಒಂಜಿ ಪೊರ್ಲುದ ಚಿತ್ರನು ನಮಕ್ ಮಂದಾರ ಕೇಶವ ಭಟ್ರು ಈ ಪುಸ್ತಕಡು ಕೊರ್ಪೇರು ಆ ದೃಷ್ಟಿಡು ತುಣ್ಣುಂದಾಂಡ ಮಂಥರನ ಪಾತ್ರಗೂ ಒಂಜಿ ಹೊಸ ತಿರುವುನು ಮಂದಾರ ಕೇಶವ ಭಟ್ರು ಕೊರ್ಪೇರು ದಾದ ಕೊರ್ಪೇರು ನಿಕ್ಲು ವಾ ರಾಮಾಯಣ ಅವೇನು ಕೇನಾಯರು ದಾಯ್ತ ಆಳು ರಾಮನ ಮಿತ್ತು ಮೋಕೆಡು ರಾಮ ಇತ್ತನಡಿ ಬರ್ಪಲ್ಲು ಬಹುಶಃ ಮಸ್ತ್ ಜನ ಕಲ್ಪನೆ ಹೆಂಚಿನ ಮಲ್ತೇರು ಬಂಡ ಮಂತಾರೆ ಮಂಡಾಲ ಪರಬ್ಬು ಒಂದು ಆಹಾ ಮಂದಾರ ಕೇಶವ ಭಟ್ರು ಪನ್ಪೇರು ಕೈಕೆ ಅಯೋಧ್ಯೆಗೆ ಮದ್ಮೆಯಾದ ಬರ್ಪನ ಪೊರ್ತುಡು ಅಲ್ಲಿ ನೊಟ್ಟಿಗೆ ಸಖಿಯಾದ ಬತ್ತನಾಲು ನಲ್ಲ ಮದಿಮೆ ಆವಂದಿನ ಪೊಣ್ಣಾಲು ಅಂಚಿನ ಪೊಣ್ಣು ಮಂಥರೆ ರಾಮೇ ಇತ್ತನಡೆ ಪೋದು ರಾಮನು ಮೋಕೆ ಮಲ್ಪರ ಆಯನ ತನ್ನ ಕಡೆಕ್ ಹೆಂಚಿನ ವೈಪರ ಪ್ರಯತ್ನ ಮಲ್ಪೋಲು ಕೊಡದ ಕಡೆತ ಅಧ್ಯಾಯ ಆಂಡ ರಾಮೆ ಐಕ್ ತಿಕ್ಕುಜೆ ಅಪಗ ಮನಸ್ಸುಡು ಒಂಜಿ ಭಾವನೆ ದಿವನ್ಬೋಲು ನಿಕ್ಲು ನೆನ್ಪಲ್ತೊನ್ಲೆ ಮಹಾಭಾರತಡು ಎಂಚ ನಮ್ಮನ ಶಕುನಿ ಬತ್ತದು ಹಸ್ತಿನಾವತಿಡು ಸೇರನೊಂದು ಇಡೀ ಹಸ್ತಿನಾವತಿನ ನಾಶ ಮಲ್ಪರ ಪ್ರಯತ್ನ ಮಲ್ತಿನ ಅಂಚನೆ ಮಂತರೆ ಮನಸ್ಸುಡು ರಾಮನ ಬಿತ್ತು ಆಯನ ಮಿತ್ತು ಎಂಚಿನಾಳ್ ಎಂಕ್ ಮೋಕೆಗೆ ತಿಕ್ಕಿ ಜತ ಪನ್ಪುನ ದೃಷ್ಟಿಡು ಆಯನ ದಾತಾಳ್ನ ಮಲ್ಪುಡು ಪನ್ಪುನಂಚ ಆಲೋಚನೆ ಇಪ್ಪನ ಪೊರ್ತುಡು ಅಯೋಧ್ಯೆಡಿ ದಾದಾಡು ಪನ್ಪುನವೇ ಮುಂತ ಎಂಕ್ಲ ದುಂಬುದ ಕತೆ ನಡಪುಡಾದ ಕುರುಡು ಒಂದು ಇರುವೆರಡಲ್ಲ ಕೇಳೋಣ ಆಮಲ್ಲ ಪೊರ್ತು ಬರೆತರ ಸುನರ ಮನೆದ ತಟ್ಯುನು ಕಡತದ ಉಡಾಯಿ ಕಾರದೀನ ನಾಲ ಪೊಣ್ಣು ಜೋ ಕುಳೆಗ ತನ್ನ ಕುಳು ಪುಟುದು ಬಳತ ದಿನ ಮಿತೆಲೆದ ಬಡಗ ಪೆತ್ತಿನ ಪೆಯಮ್ಮೆಲ್ಲೆನಾವಡ ನೆನಪುದಾಂತೆ ಪೋಂಡು ಅನ್ನಗಗಳೆನ ಸುಕೊನು ಬೇತೆ ಪಣೊಡುಂದಿಜಿ ಅಕಳೆನ ಸುಕೊನು ಬೇತೆ ಪಣೊಡುಂದಿಜಿ ಪೊರ್ಲುದ ಅಯೋಧ್ಯೆಡು ದಶರಥ ಮಹಾರಾಜನ ಇಡೀ ಜೀವನ ಬಾರಿ ಸುಕೊಟ್ಟು ನಡತೊಂದಿತ್ತು ಏಪಲಂಚನೆ ನಮ್ಮ ಸಿನಿಮಾ ತೂಪ ಮಧ್ಯದ ಇಂಟರ್ವಲ್ ಬರ್ನೆಟ್ಟ ಸಿನಿಮಾಡು ಬಾರಿ ಖುಷಿ ಬಾಸಿ ಸಂತೋಷ ದಾಯ ಬಂಡ ನೆಕ್ಸ್ಟ್ ಬುಲ್ಪರ ಉಂಡೊಂದೇ ಲೆಕ್ಕ ನಿಕ್ಲೆಗೆ ಬುಲ್ಪರ ಬರಡು ಅಂದಾಂಡ ಬಾರಿ ತೆಲ್ಪಾವಡ ಆಪುಂಡು ಅಂಚ ಅಯೋಧ್ಯೆಡು ದಶರಥ ಮಹಾರಾಜನ ಸುತ್ತ ಸುಖನೇ ಸುಖ ಆ ಸುಖ ಸಂತೋಷಡು ದಶರಥ ಮಹಾರಾಜೆ ಮೂಜಿ ಮದಿಮೆ ಆದು ನಾಲ್ಕು ಜೋಕ್ಲೆಯನ್ನು ಪಡೆದು ಆ 4 ಜೋಕ್ಲೆಗೆ ಮದಿಮೆ ಮಲ್ತಡು ಸುಕೊಟ್ಟಿತ್ತೆ ಮದಿಮಾದು ಬತ್ತನಂಚಿತನ 4 ಜನ ಮರ್ಮಲೆರ್ಲು ಅಕ್ಲು ಮರ್ಮಲೆರ್ಲ ಆದ ಇತ್ತಿಜೇರು ಮಗಲೆಲ್ಲೆಕ್ಕ ಇತ್ತೇರು ಎಂದು ಪನ್ಪೇರು ಅಂಚಾದ ಅಕ್ಲು ಸುಕೊಟ್ಟು ಜೀವನ ಮಲ್ತೊಂದಿತ್ತೇರು ಏತು ಸುಖ ಪಂಡ ರಾಮನ ಮದುವೆ ಆದಿ ಬತ್ತನಾಲು ಸೀತೆ ಲಕ್ಷ್ಮಣನ ಮದುವೆ ಆದಿ ಬತ್ತನಾಲು ಊರ್ಮಿಳೆ ಭರತನ ಮದ್ಮೆ ಆದ ಬತ್ತಿನಾಲು ಮಾಂಡವಿ ಅಂಚನೆ ಶತ್ರುಘ್ನನ ಮದ್ಮೆ ಆದ ಬತ್ತಿನಾಲು ಶ್ರುತಕೀರ್ತಿ ಈ 4 ಜನ ಮರ್ಮಲೆರ್ಲ ಎಂಚವುಲ್ಲೇರು ಬಾರಿ ಪೊರ್ಲೊಡಿತ್ತೇರು ಐಕ್ ಪದ್ಯೊಡೆ ಕೇಂಡರ ನಿಕ್ಲು ಅಕ್ಲು ಅಪ್ಪೆ ಇಲ್ಲನು ಮದತ್ತದು ಸುಕೊಟ್ಟಿತ್ತೇರು ಎಂದು ಎಂಗೆ ಏಪಲ ಎನ್ ಭರತೇಶ ವೈಭವ ಮಲ್ಪುನಗಲ ಎತ್ತು ಸರಿ ಪನ್ರೊಂಡು ಹೆಂಚಿನ ಬಂಡ ಎರೆನಾಂಡ್ಲ ಮದಪ್ಪೊಲಿ ಕೈತಳ್ಳಿ ಇಂಚಿ ತೂಪಿರಾರು ಅಪ್ಪೆ ಇಲ್ಲ ನೊಂಜಿ ಮದಪ್ಪರ ಸಾಧ್ಯನ ಅಂತ ಪನ್ಪುನಂಚಿನ ಪ್ರಶ್ನೆ ಸಾಧ್ಯನೇ ಐಕೆ ఇప్పుడు ನಂಗಮನ ದುಂಬುದ ಮಾತ ಜನಪದ ಕವಿಕ್ಲೊಂಜಿ ಬರೆಪೇರು ಒಂದು ಪುರ ಕನ್ನಡ ತವರೂರ ಹಾದಿಲಿ ಕಲ್ಲಿಲ್ಲ ಮುಳ್ಳಿಲ್ಲ ಎತ್ ಪುರ್ಲದ ಪಾತೆರ್ ನಿಕ್ಲಿಕ್ಕೆ ಏನ್ಲೆ ತವರೂರ ಹಾದಿಲಿ ಕಲ್ಲಿಲ್ಲ ಮುಳ್ಳಿಲ್ಲ ಸಾಸಿವೆಯಷ್ಟು ಮರಳಿಲ್ಲ ಯಾನ್ ಎಪ್ಪಲ ಜೋಕ್ಲೆಡ್ ಒಟ್ಟಿಗೆ ಪಾತೆರ್ನಾಗ ಒಂದು ಪನ್ರೊಂಡು ಎಂಕ ಆ ಊರಿನವರ ತೂದು ಬರುಡು ಒಂದು ವಾ ಊರುಡಪ್ಪ ಕಲ್ಲಿಜ್ಜನ್ನ ಮುಳ್ಳಿಜ್ಜನ್ನ ಪೊಯ್ಯ ಇಜ್ಜನ್ನ ನಂಚಿತನ ತಾದಿ ಸದ್ಯನೇ ಇಜ್ಜಿ ಪಂಡ ಅರ್ಥ ಎಂಚಿನ ಬಂಡ ಏತ್ ಕಣ್ಣನಿಲ್ಲಡು ಸುಖ ಇತ್ತಂಡಲ್ಲ ಅವು ಅಪ್ಪೆ ಇಲ್ಲದ ಸುಖ ಸುಖನೇ ಕಷ್ಟ ಇತ್ತಂಡಲ್ಲ ಸುಖನೇ ಎಂದು ಅಂಚಾದ ಅಪ್ಪೆ ಇಲ್ಲ ಏಪಲ ಮದಪರ ಸಾಧ್ಯ ಇಜ್ಜನ್ನ ನಂಚಿತ್ತನ ಒಂಜಿ ಸಂದರ್ಭ ಆಂಡ ಒರಿ ಕಂಡನೆ ಅತ ಕಣ್ಣನೆರಲು ಏತು ಸುಖ ಕೊರಲಿ ಪಂಡ ಅಪ್ಪೆ ಇಲ್ಲನು ಮದೆತ್ತದ ಸುಕೊಟ್ಟಿಪ್ಪು ನಂಚಿತ್ತನ ಒಂಜಿ ಸನ್ನಿವೇಶ ಸೃಷ್ಟಿ ಮಲ್ತೆರಡ ಅಕ್ಲು ಬಾರಿ ಶ್ರೇಷ್ಠ ಇருந்து ಅಂಚ ರಾಮೆ ಲಕ್ಷ್ಮಣೆ
ಭರತೆ ಶತ್ರುಘ್ನೆ ಆಹಾ ಮೊಕ್ಲು ಪೂರ ಅಕ್ಕಲ್ನ ಬುಡದೇರ್ಲೇನು ಸುಕೊಟ್ಟು ತೂವೊಂದಿತ್ತೀರ ಪಂಡ ಐಕ್ ಕಾರಣದಾನೆ ಬಂಡ ದಶರಥ ಮಹಾರಾಜೆ ఆయన ಮೂಜಿ ಜನ ಬಿಡದೇರ್ಲು ಅಕ್ಲು ಪೂರ ಒಟ್ಟುಡು ಕೂಡುದು ಕುಟುಂಬಡು ಬಾರಿ ಪೊರ್ಲುಡು ಇತ್ತನ ಅಂಚಿತ್ತನ ಒಂಜಿ ಸನ್ನಿವೇಶ ಇತ್ತನ ಹಿಡ್ದಾತ್ರ ಅಕ್ಲಿಗೆ ಏರೆಗ್ಲ ದುಃಖ ಇಜ್ಜಾಂಡ್ ಅಕ್ಲಿಗೆ ಅಪ್ಪೆಲ್ಲಡೆ ಪೋಡು ಪನ್ಪನಂಚಿತ್ತನ ಒಂಜಿ ಯೋಚನೆ ಬರ್ಪನ ಬರಂದಿಪ್ಪನಂಚಿತ್ತನ ಒಂಜಿ ಸನ್ನಿವೇಶ ಇಡ್ಲ ಇತ್ತಡು ಅಂಚೆ ನಡೆದಾತ್ರ ಅಕ್ಲು ಮಾತೆರ್ಲು ಸುಕೊಟ್ಟಿತ್ತೇರು ಐಕ್ ಕವಿ ಪನ್ಪೇರು ಮಂದಾರ ಕೇಶವ ಭಟ್ರು ಪನ್ಪೇರು ಅಕ್ಲ ಆಲೋಚನೆ ಎಂಚ ಇತ್ತು ಪಂಡ ಇಲ್ಲಡಿತ್ತನಂಚಿತ್ತನ ಮಾಮಿಯರ್ಲು ದಾದೊಲ್ಲೇರು ಕೌಸಲ್ಯ ಆದಿಪ್ಪು ಸುಮಿತ್ರೆ ಆದಿಪ್ಪು ಕೈಕೇಯಿ ಆದಿಪ್ಪು ಅಕ್ಕಲು ಮಾಮಿಯರ್ಲ ಹತ್ತಿಗೆ ಎಂಗ್ಲ ದುಂಬದ ಜನ್ಮದ ಮಗಲೆರ್ಲು ಪಂಪನಂಚಿತ್ತನ ಭಾವನೆಡಕ್ಲು ಬದುಕೊಂದಿತ್ತೇರು ಮರ್ಮಲೆರ್ಲೇನು ಮೊಕ್ಲೆಂಚತು ಒಂದಿತ್ತೇರು ಪಂಡ ದುಮ್ಮದ ಜನ್ಮದ ಎಂಕ್ಲ ಅಪ್ಪೆರ್ಲು ಪನ್ಪನಂಚಿತ್ತನ ರೀತಿನ ಮೊಕ್ಲು ಯೋಚನೆ ಮಲ್ತೊಂದಿತ್ತೇರು ಎಂದು ಕವಿ ಬರೆಪೇರು ಎತ್ ಪೊರ್ಲುಡು ಬರೆಪೇರು ಯೋಚನೆ ಮಲ್ಪಲೆ ಪಂಡ ನಮ್ಮ ಇನಿ ಮಾಮಿ ಮರ್ಮಲ್ ಪಂಡಿ ಕೂಡ್ಲೇನೆ ದಾಯ್ತನ ಒಂಜಿ ನಮಕ್ಕ ಬಡ್ಚ ಅಂಚದಾಲ ಇಜ್ಜಿ ಜಗತ್ತು ಹೆಚ್ಚಿನಕ್ಲು ಸುಕ್ಕೊಟ್ಟೆ ಉಲ್ಲೇರು ಎಡ್ಡೆಡೆ ಉಲ್ಲೇರು ಅಪ್ಪೆ ಮಗಲ್ ಲೆಕ್ಕನೆ ಉಲ್ಲೇರು ಆಂಡಲ ಓಲೋಲೋ ತೋಜಿದ್ ಬರ್ಪನಂಚಿತನ ಕೆಲವು ಕಾರಣದ ಹತ್ರ ಒಂಜಿ ರೀತಿಯ ವಿಚಿತ್ರವಾದ ತೂಪೇರು ಅಂಡ ಮೂಲ ಅಂಚೆ ಇಜ್ಜಾಂಡ್ ಅಕ್ಲ ಮಾತೆರ್ಲ ಪೊರ್ಲುಡು ಸುಕ್ಕೊಟ್ಟು ಅಕ್ಲ ಅಪ್ಪೆರ್ಲೇನು ಮದತ್ತದು ಅಮ್ಮರ್ಲೇನು ಮದತ್ತದು ಅಪ್ಪೆ ಅಮ್ಮನ ಇಲ್ಲನು ಮದತ್ತದು ಈ ಅಯೋಧ್ಯೆಡು ಬಾರಿ ಸುಕ್ಕೊಟ್ಟಿತ್ತನಂಚಿತ್ತನ ಒಂಜಿ ಪೊರ್ತುಡು ಕವಿ ಪನ್ಪೇರು ఆయన 4 ಜನ ಜೋಕ್ಲೆಂಚೆತ್ತೇರು ಪಂಡ ಇಡೀ ಅಯೋಧ್ಯೆಗೆ 4 ಕಂಬಲ್ ಇತ್ಲ ಕೈತ್ತೇರುಂದಾಂಡ ಬತ್ತನಂಚಿತನ 4 ಜನ ಮರ್ಮಲೇರ್ಲು ಸೀತೆ ಉರ್ಮಿಳೆ ಮಾಂಡವಿ ಶ್ರುತಕೀರ್ತಿ ಅಕ್ಲೆಂಚೆತ್ತೇರು ಪಂಡ 4 ಬೊಲ್ಪುಲ್ ಲೆಕ್ಕ ಇತ್ತೇರು ಬೊಲ್ಪು ಕೊರ್ ಲೆಕ್ಕ ಇತ್ತೇರು ಎಪ್ಪಲ ಪನ್ಪೆರ್ ನಮ್ಮ ರಡ್ಡಿಲ್ಲನ ಎಂಚಿನ ಬೆಳಗುನಂಚಿತ್ತನ ಒಂಜಿ ಶಕ್ತಿ ಇತ್ತನಂದ ಅವು ಕೊಂಡು ಜೋಕ್ಲೆಗೆ ಮರ್ಮಲೇರ್ಲಿಗೆ ಅವೇನು ಸತ್ಯಮಲ್ತು ತೋಜಾಯಿನಕ್ಲು ಈ 4 ಜನ ಮಲ್ಮರೆಲ್ಲು ಇಂಚ ಸುಕೊಟ್ಟಿಪ್ಪುನ ಪೊರ್ತುಡು ಕತೆ ಹೊಸ ಒಂಜಿ ತಾದಿಗೆ ಬರ್ಪುಡು ಕೈಕೇಯಿ ದೇಶದ ರಾಜಗೆ ಒಂಜಿ ಆಸೆ ಅಂಡಿ ಎನ್ನ ಮರ್ಮ ಏನೋರ ತೂವೋಡು ಭರತನವರ ತೂವೋಡು ಆ ಯೋಚನೆ ಮಲ್ತೆಗೆ ಭರತನ ಒರಿಯನೇ ಬರ್ರ ಪಂಡ ಭರತನೊಟ್ಟಿಗೂ ಮಾಂಡವಿ ಬರ್ಪುಲು ಆ ಪ್ರಶ್ನೆ ಬೇತೆ ಭರತನ ಒರಿಯನೇ ತೂಂಡ ಪುಲ್ಲಿನ ತೂವೋಣಂದ ಮಾಂಡವಿಲ ಬರ್ಪುಲು ಅಂಡ ಏಪಲ ಭರತಡ ಒಟ್ಟುಗೇ ಪುನಃ ಶ್ರುತಕಿ ಏರು ಶತ್ರುಘ್ನೆ ಅವನಿಗೆ ಕಟ್ತೇರಿ ಕೇಂದಿಪ್ಪರು ಏಪಲ ಎಂಜಿನ ಮಂಡ ರಾಮೆ ಒಲ್ಪೋಲು ಓಪನ ಅಲ್ಪ ಲಕ್ಷ್ಮಣೆ ಆ ಬೀಲದ ಲೆಕ್ಕಗೆ ಅಂಚನೆ ಭರತೆ ಒಲ್ಪ ಪೇಪನ ಅಲ್ಪ ಶತ್ರುಘ್ನೆ ಎಂದು ಈ ಒಟ್ಟುಗು ಶತ್ರುಘ್ನೆಲ ಇಪ್ಪನ ಹಿಡ್ದಾತ್ರ ಬಜೀ ಭರತಲ್ನ ಮಾಂಡವಿಲ್ಲ ಪುಲ್ಲಿನ ಬರ್ರ ಪಂಡ ಸರಿಯಾಬುಜಿ ಪನ್ನ ದೃಷ್ಟಿಡು ಆಯ್ದಾದ ಮಲ್ತೆ ಮಂಡ ಅಕ್ಲೆ ಇರುವೇರೇನ ಭರತಲ್ನ ಶತ್ರುಘ್ನಲ್ನ ಅಕ್ಲ ಬಿಡದೇರ್ಲೇನ ಅಕ್ಲೆಲ್ನ ಲೆತ್ತೊಂದು ಬಲ ಅಂದು ಪಂಡದು ತನ್ನ ಮಗೆ ಆಯ್ನಂಚಿತ್ತನ ಯಥಾಚಿತ್ತನ ಕಡಬಿಡುವೆ ಯಥಾಚಿತ್ ಅಯೋಧ್ಯೆಗೆ ಬತ್ತೆ ಅಕ್ಕಡೊಟ್ಟಿಗೂ ಮೊಕ್ಕೆಡು ಪಾತೆರಿಯೇ ಪಾತಿರದು ಕುಲ್ಲುನ ಪೊರ್ತುಗು ಅಡೆಗು ಮಂತರೆ ಬತ್ತೆಲು ಆ ಮಂತರಡಿಟ್ಟುಗು ಒಂಜಿ ಇತ್ತು ಕುಸಾಲು ಪಾತಿರುವೆ ಯಥಾಚಿತ್ ಸಮಯ ಕರಿಯಡೆ ಬರ್ಪೆ ಬತ್ತಡ ಬೊಕ್ಕೋಳಿ ಗಟ್ಟಿ ಮಳ್ಪುನಿ ಸಮಯ ಕರಿಯಡೆ ಬರ್ಪೆ ಬತ್ತಡ ಬೊಕ್ಕೋಳಿ ಗಟ್ಟಿ ಮಳ್ಪುನಿ ಪಳ್ಪಿನಾಲೋಚನೆಡೆ ಉಳ್ಳೆಯ ಸಮಾಧಾನ ಪಡಲಿ ತಗೊಳ್ಳೋದಿದೆ ಸಮಾಧಾನ ಪಡಲಿ ಪಣ್ವೆಯ ನಾವು ಬತ್ತದಿ ಮೂಳು ಗೊಪ್ಪದಿ ಬಾಲಿಗೆ ಪುಟ್ಟಿ ಬಾಲಿನ ಗೊಪ್ಪದಿ ಬರ್ಪಿನ ಲೋಚನೆಡೆ ಗೊಬ್ಬಾದೆ ಬರ್ಪಿನ ಲೋಚನೆಡೆ ಯೋಚಮಳ್ತಡ ನಿನ್ನ ಬಾಲಿನಿ ಗೊಬ್ಬಾವುನೇ ಪಪಣ ಇಯ ನೇಪಲ ಇಂಚಿನ ಕಾರ್ಯಕ್ರಮ ಮಲ್ಪನಗ ಪನ್ರ ಉಂಡು ನಮ್ಮ ಮಾತ ಮಸ್ತ್ ಬೋರ್ಡು ಪಾಡ್ಬ
ಸ್ವಚ್ಛತೆ ಕಾಪಾಡಿ ಅಂಚಾಂದು ಮುಲ್ ತಿರ್ಗದ ತುಯ್ಯ ಚಪ್ಪಾಳೆ ತಟ್ಟೊಡ್ಚಿ ತಾಟಿ ಪೊಟ್ಟೊಡ್ಚಿಂದು ಏರ್ಲ ಬರೆತ್ತಿಜೇರು ಅಂತ ಪನ್ಪುನ ಅಂಚಿದ್ರು ಒಂಜಿ ಸಮಾಧಾನ ದಾಯ ಪಂಡೆ ಅಂದಿಕ್ಲಿಗೆ ಅರ್ಥ ಹಾಕೊಂಡು ಬಂದುಲೆ ಕಲಾವಿದರಿಗೆ ಶಕ್ತಿ ಹೂವು ಪಂಡ ಅವು ರಡ್ಡು ಖುಷಿತ ತಾಟಿ ಬೊಟ್ಟುದು ಪ್ರೋತ್ಸಾಹ ಕೊರ್ ನಾವು ಇತ್ತೆತ್ತಿ ಅನ್ ಪನ್ನಿ ನಿಕ್ಲೆ ಖುಷಿ ಆಂಡ ಐಟ್ಲ ಬುಲೆಪ್ಪು ನಂಚಿತನ ಬಾಲೆ ಬರತ್ ಅವಳು ಹೆಂಗ ಮಕ್ಕೊಂಜಿ ಖುಷಿಯಾಗಿ ನೆಂಚಿನ ಮಂಡ ಇಡೀ ಮಹಾಭಾರತ ರಾಮಾಯಣಡು ರಡ್ಡು ಸಂದರ್ಭಡು ಭರತನ ಕತೆ ಬರ್ನು ಒಂಜಿ ಇತ್ತೆ ಸುರುಟು ನಾನೊಂಜಿ 14 ವರ್ಷದ ವನವಾಸ ಕರಿ ಬೊಕ್ಕದ ಕತೆ ಇನಿ ಭರತನ ಕತೆ ಪರ್ನಗನೆ ಭರತೆ ಬತ್ತ ನಾವು ಉಂಡದೆ ಅವೊಂಜಿ ಸಂಯೋಗ ಯೋಚನೆ ಮಲ್ಪುನೆ ಅದು ಅಂಚದು ಪೊರ್ಲು ಪನ್ನಗ ನಿಕಲ್ನ ತಾಟಿದ ಪ್ರೋತ್ಸಾಹ ಇಪ್ಪಡಂದು ಕೆಂಡೊಂದು ಬತ್ತನಂಚಿತನ ಯಥಾಚಿತ್ ಭರತಡ ಮಂತರೆಡ ಪಾತಿರೊಂದುಲ್ಲೆ ಪಾತಿರ್ನಗ ಕೇನ್ ಬೊಲಾಲು ಊರುಡು ಮಾತ ಎಂಚೊಲ್ಲೇರು ಅರಸುಲ್ಪುರ ಎಂಚೊಲ್ ಅಲ್ಲಿ ಅಲ್ತರದೆ ಬತ್ತನಾಲು ಕೈಕೆ ಹಿಡ್ದೆ ಬತ್ತನಾಲು ಎಂಚೊಲ್ಲೇರು ಮಾತ ಸುಕೊಟ್ಲೇರ ಎಲ್ಲೇರು ಅಪನಗ ಯಥಾಚಿತ್ ಕೇನ್ಬೆ ಈ ಏಪ ಊರುಗು ಬರ್ನಾಲು ಮಂತರೆಗ ಕೇನ್ಬೆ ಈ ಏಪ ಊರುಗು ಬರ್ನಾಲು ಐಕ್ ಪಂಡಲಾಲು ಬರೋಡು ಆಂಡ ಯಾನು ದಿರ್ತದ ಬಾಲೆ ಉಂಡು ಆ ಬಾಲೆಗೆ ಬಾಲೆ ಆಯ್ಬೊಕ್ಕ ಆ ಬಾಲೆನ ಗೊಬ್ಬ ಆಯ್ಬೊಕ್ಕ ಯಾನು ಕೈಗೆ ಬರ್ನಾಲು ಪಂಡ ಅರ್ಥದಾದ ಪಂಡ ಭರತಗು ಬಾಲೆ ಪುಟ್ಟಿ ಬೊಕ್ಕ ಹನಡೆ ಬರ್ನಾಲು ಐಕ್ ಯಥಾಚಿತ್ ಕೇನ್ಬೆ ಅವಂದು ಮಾರಾಯ್ತೆ ಈ ನಿನ್ ಗೊಬ್ಬಾದ ನಂಚಿತನ ಬಾಲೆಗೆ ಬಾಲೆ ಪುಟ್ಟಿ ಬೊಕ್ಕ ಈ ಬರ್ಪೆ ಅಂದು ಯೋಚನೆ ಮಲ್ತನ ಪಗ ನಿನ್ನ ಬಾಲೆನ ಗೊಬ್ಬಾವನಿಯಪ್ಪ ಅಂದು ಕೇಂಡೆ ನಿನ್ನ ಬಾಲೆನ ಈಗ ಎಪ್ಪ ಗೊಬ್ಬಾವ ಅಂದು ಕೆಂಡ ಅಲ್ಲಿ ಪನ್ಪುಲು ಬರ್ಪೆ ಭರತಗೊಂಜಿ ಬಾಲೆ ಪುಟ್ಟದು ಆ ಬಾಲೆನ ಗೊಬ್ಬಾಯಿ ಬೊಕ್ಕ ಯಾನು ಬರೋಡೆ ದಾಯಂದಂಡ ಅಯೋಧ್ಯೆ ಎನ್ನ ಇಲ್ಲ ಅತ್ತತ್ತ ಯೋಚನೆ ಮಲ್ಪಲೆ ಕೋಡೆದ ಘಟನೆಗಳ ಕಡೆತ ಘಟನೆಗಳ ಇನಿ ಅಲ್ಲಿ ಪನ್ಪುನಂಚಿತನ ಪಾತ್ರೆಗಳ ನೆಕ್ಸ್ಟ್ ನನ ದುಂಬುಗ ಅಲ್ಲಿ ಮಲ್ಪುನಂಚಿತನ ಬೇಲೆಗಳ ಪೂರ ಸಂಬಂಧ ನಮ್ಮ ಯೋಚನೆ ಮಲ್ಪಡು ಅಂಚಾದ ಅಲ್ಲಿ ಪನ್ಪಲು ಏನ್ ಏತಿತ್ತಂಡಲ್ಲ ಯಾನ ಅಯೋಧ್ಯದ ಅಲ್ಲಿ ಅತ್ತತ್ತ ಅಂಚಾದ ಬರೋಡು ಐಕೇನ್ಬಲ್ಲು ಕೂಡ ದಾದಾಣ್ಲ ತಮ್ಮನೊಂಡ ಕೈಕೆ ಹಿಡಿದ ಅಲಣ್ಣ ತಮ್ಮನ ಇತ್ತಂಡ ಬರೋಲಿ ಅಪಗ ಬತ್ತದು ಪೋವಲಿ ಆಂಡ ಎನ್ನ ಯೋಚನೆ ಎಂಚಿನ ಬಂಡ ನನ ಯಾನ ಕೈಕೆ ಬತ್ತೆಡ ಬೊಕ ಪಿರಬರ್ಪು ನಂಚಿತನ ಆಲೋಚನೆ ಇಚ್ಚಿ ಅತಂಡ ಅಂಚಾದ ಅಂಚಿನ ಬೇಲೆನ ಮುಲ್ಪ ಮಲ್ತದೆ ಯಾನಡೆಗೆ ಬರಡು ಪನ್ಪು ನಂಚಿತನ ಯೋಚನೆ ಡುಲ್ಲ ಎಂದು ಅಲ್ಲಿ ಗಮ್ಮತ್ತು ಪಾತಿರಬಲು ಐಕ್ ತಿಳಿತೆ ನಮ್ಮ ಯಥಾಚಿತ್ ದುಂಬುದಾದಾಂಡು ತೂಕಬೋಡಡ ಪಂಡು ದೊರಮೆಲ್ಲ ಕಣ್ಣುತ್ತಿ ಕಿಸ್ಕಂದ ಕೂಲಿ ಬುಡ್ತಾಳ ಪೋಯಾಳ ಕಿಸ್ಕಂದ ಕೂಲಿ ಬುಡ್ತಾಳ ಪೋಯಾಳ ಪಲ್ಲಂಗಿ ದಂಚಾಡೋದು ಪಿರಮಗದಡಿ ಕನ್ನಡ ನೊರ ತೂವೊಂದು ನಲಿತೊಂದು ಪಿರಮಗದಡಿ ಕನ್ನಡ ನೊರ ತೂವುದು ನಲಿತೊಂದು ಒಂಜೊಂಜೆ ಕತೆನ ಪಂಡೊಂದು ಪೋನಗ ನೆಂಪುದಾಂತೆ ಪಂಡಿದು ಪೋಡು ಒಂಜೊಂಜೆ ಕತೆನ ಪರಡುವುದು ಪೋನಗ ನೆಂಪುದಾಂತೆ ಪಂಡಿದು ಪೋಡು ಪಾತೆರ್ನಿತ್ತನ ಯಥಾಚಿತ್ ಒಂಜಿತ್ತು ಕುಸಲ್ ಪಾತೆರ್ನ ಪೊರ್ತುಡು ಖುಷಿಯಾಯಿ ನಂಜಿತ್ತನ ಮಂಥರೆ ಪನ್ಪಲು ಯಾನು ಅಯೋಧ್ಯೆಡೆ ಉತ್ತನಾಲತ್ತು ಏಪುಗಾಂಡ್ಲ ಕೈಕೆಗೆ ಬರೋಡಾಯ್ನಾಲು ನಿಕ್ಲು ತಮ್ಮನದಲ ವ್ಯವಸ್ಥೆ ಮಲ್ತಂಡ ತಮ್ಮನದಂಚಿತ್ತನ ಸನ್ನಿವೇಶಗಳನ್ನು ಸೃಷ್ಟಿ ಮಲ್ತಂಡ ಏನು ಬರ್ಪೆ ಅಂದ ಪಂಡದ ಪಿದಾಣ್ಯಾಲು ಒಂಜಿ ಕಣ್ಣೊತ್ಕಿಯೋಲಿಗೆ ಎಂಕ್ ಬಾರಿ ಖುಷಿಯಾಯಿನ ಸಂಗತಿ ಎಂಚಿನ ಬಂಡ ಏನ್ ದುಂಬರ ಮಂದಾರ ರಾಮಾಯಣದ ಮಿತ್ ಓಲ ಬೇತೆ ಪಾತೆರ್ನಂಚಿತ್ತನ ಪೊರ್ತುಡು ಓದಿಯೆ ಅಪಗ ಅವಲು ಪಂಡದಿತ್ತೆ ಬಾರಿ ವರ್ಷ ಪಿರವು ನೆನ್ಪಿತ್ತು ನಿಂಗೆ ನನರ ಏರಾಣ್ಲ ಇಂಕ ಮಂದಾರ ರಾಮಾಯಣದ ಬಗ್ಗೆ ಪನ್ರ ಪಾತೆರ್ನಂಚಿತನ ಅವಕಾಶ ಕೋರೋಣ ಅಂಡ
ಮಂದಾರ ರಾಮಾಯಣಡು ನೆರಡೆಲು ಅಂತ ಪನ್ಪನಂಚಿನ ಸಬ್ಜೆಕ್ಟ್ ಕೊರುಡು ಅಂತ ಪಂಡದಿತ್ತಾನು ದಾಯ ಪಂಡ ಎಂಕಲು ಇನಿ ಮಲ್ಪುಜಾಯಿನು ಎಂಕಲು ಉಪಯೋಗ ಮಲ್ಪುಜ ನಿಕಲು ಓದೋಡಾಯಿನು ದಯಪಂಡ ಓದುದೇ ಖುಷಿ ಪಡೆಯೋಡು ನಮ್ಮ ಮಾತೆರ್ಲ ಮಸ್ತ್ ಎನ್ನದಾದ ಪಂಡ ಈ ತುಳುನಾಡದ ಜನಕ್ಕಳಿಗೆ ನೆರ್ರಲ ಬರ್ಪುಜಿ ಇಂದು ನಮ್ಮ ಲೂಯಿಸ್ ಮಗ್ಲು ಮತ್ತೆ ಪನ್ಪೇರಾಗ್ಲು ಪ್ರಾಣೇಶ್ವರ ನಗ್ಲು ಪುರ ಈ ಕರಾವಳಿ ದಾಕ್ಲಿ ನಿಕ್ಲೆಗೆ ಲಡಾಯಿ ಮಲ್ಪರ್ಲ ಬರ್ಪುಜಿ ನೆರಲ ಅಂಡ ಮಂದಾರ ರಾಮಾಯಣನು ಓದೋಡು ನಿಕ್ಲು ಏತ್ ರೀತಿಡು ನೆರೊಲಿ ವಾವಾ ಮತ್ತ ಕೆಟ್ಟ ಶಬ್ದೋಡು ನೆರೊಲಿ ಪನ್ಪುನ ಮೂಲ ತೆರಿಯೋಡು ಏನ ಮೂಲ ಸನ್ನಿವೇಶ ಇಜ್ಜಿ ಅಡ್ಲ ಪನ್ನಿ ನೆನ್ಪಾಡು ಅಂಚ ಏತನೇ ರೀತಿದ ವೈಶಿಷ್ಟ್ಯ ಇಪ್ಪುನಂಚಿತನ ರಾಮಾಯಣ ಮಂದಾರ ರಾಮಾಯಣ ಮುಲುತ್ತುಲಿ ಏತ್ ಪೊರ್ಲುಡ ಆ ಶೃಂಗಾರ ಸನ್ನಿವೇಶ ಪಂಡ ನನಂಜಿ ವಿಷಯ ನೆನ್ಪಾಯಿನಿ ಇಡೀ ಮಂದಾರ ರಾಮಾಯಣುಡು ಪ್ರತಿ ಸಾಲಡ್ಲ ನಿಕ್ಲೆಗೆ ಒಂಜಿ ಕುಸಾಲದ ಒಂಜಿ ಬೊಲ್ಪು ತೋಜುಂಡು ಆರ್ ಬರೆಯೊಂದು ಪೋಯಿನ್ ಲೆಕ್ಕನೆ ಆ ಕುಸಾಲನ ಕೆಲವು ಸರಿ ಆ ವಾಕ್ಯದ ರಚನೆ ಬಾರಿ ಪೊರ್ಲುಡು ಕೊರ್ಪೇರು ಕುಸಾಲ್ ಹ್ಯೂಮರಸ್ ಬಂದ್ಪೇರು ನಮ್ಮ ಇಂಗ್ಲಿಷ್ ಇಡಿ ಅವು ಅವು ಆ ವಾಕ್ಯಲಡೆ ಬರ್ಪುಂಡು ಮುಲ್ ತೂಲೆ ಆಯ್ ಆಲ್ ಒಂಜಿ ಕಣ್ಣೊತ್ತಿಯಲು ಆಯ್ ತೆಲಿತ್ತೆ ನಿಜವಾದಲ್ಲ ದಾಲ ಹಾಳಿಜ್ಜಲ್ಪ ಅಂಡ್ ಅಕ್ಲಡಿ ನಡ್ಡುಡು ಇತ್ತನಂಚಿತನ ಕುಸಲ್ ಆತ್ ಮಲ್ತ ದಾಲ ಪೋಯಲು ಪೋನಾಗ ಎಂಚ ಪೋಯಿಲು ಪಂಡ ಪಲ್ಲಕ್ಕಿ ಪೋಯಿಲೆಕ್ಕ ಪೋಯಿಲು ಒಂದು ನಿಕ್ಲು ನೇನು ಕಲ್ಪನೆ ಮಲ್ತೋಡ ಇನ್ಕೇನೊಂದು ಇತ್ಲೇಕನೆ ಪಲ್ಲಕ್ಕಿ ಎಂಚ ಪೋಪನು ನಮ್ಮ ಮಾತ ಪಲ್ಲಕ್ಕಿ ದೇವರನ್ನ ಪಲ್ಲಗಿಸಿದ ಅಂಚತ್ ಪಲ್ಲಕ್ಕಿನ ಅವು ಒಂತೆ ತೂಗಾರುಂಡು ದೇವರನ್ನ ಪಲ್ಲಕ್ಕಿನ ಕೊಂಡೋನಾಗ ನಿಜವಾದ ನಿಂಚ ಮಲ್ಪೇರು ಅಲ್ಲಿ ಪೋನಾಗ ಎಂಚ ಪೋಯಿಲು ಪಂಡ ಪಲ್ಲಕ್ಕಿ ಪೋಯಿಲೆಕ್ಕ ಪೋಯಿಲು ಮಂತಾರೆ ಎಂದೆ ಮಂತಾರೆ ಎಂಚಿನ ಅಲ್ಗ ಅಲ್ಲ ನಡತೆ ಎಂಚಿನ ಪನ್ಪನೇನು ಬಾರಿ ಪೊರ್ಲುಡು ಮಂದಾರ ಕೇಶವ ಭಟ್ರು ಮುಲ್ ಪಂಡದು ಈ ಅಕ್ಲಿ ಇರುವೆರ್ನ ನಡುಟ್ಟು ಆ ಕಣ್ ಸನ್ನೆ ಆ ಕುಸಾಲ್ ಒಂದೇ ನಡತನೆ ಪೂದ ಕೇಳಿದ್ ಪನ್ಪೇರು ಯಾನೊಂದು ಅಕ್ಲನ ವಿಷಯನ ಮೂಲ ಪಂಡೆಂದು ಎರಡೆಲ್ಲ ಪನೊಡ್ಚಿ ಇನ್ ಪನ್ಪೇರು ಮಂದಾರ ಕೇಶವ ಭಟ್ರು ದಾಯ ಪಂಡ ಇಂಕ ಬೇತೆ ಪನ್ರ ಬೇಲೆ ಉಂಟು ಒಂದು ಮತ್ತೆ ಯಾನು ಪನ್ಪುನಂಚ ಪಂಡದಾತನಾರು ಪಂಡ ದಾಯ ಬೊಕ್ಕ ಒಂದು ನಮ್ಮ ಎಪ್ಪಲ ಎಂಚ ಬಂಡ 4 ಜನಕ್ಕೂ ಪನ್ಪುನ್ನಮ ಪೂರ ಪಂಡದಾದ ನಮ್ಮ ಅಕ್ಕದಾಯಿ ಅಕ್ಕಲ ಸುದ್ದಿ ಒಂದು ಕುಸಾಲ್ ಅಂಚಾದು ತುಲೆ ಮಂದಾರ ರಾಮಾಯಣ ಆರು ತೋಜುವೇರಲ್ಪ ಮಂದಾರ ಕೇಶವ ಭಟ್ರು ತೋಜಿದ ಆರು ಪನ್ಪೇರು ಎನ್ನ ಬೇಲೆ ಉಂದತ್ತು ನೇನು ಮತ್ತೆ ಪನೊಂದಿ ಜಾಂಡ ಒಂಜಿ ಪನ್ಪುನ ರಬಸಡು ಪಂಡದು ಪೋಂಡು ನಿಕ್ಲೇರಡಲ್ಲ ಪನೊಡ್ಚಿ ಬಂಟೇರು ನಿಕ್ಲೇರಡ ಪನೊಡ್ಚಿ ಒಂಜಿ ಕಾವ್ಯೋಡು ಬರೆಪುನ ಪೊರ್ಲು ತೂವೋಡು ನಿಕ್ಲೇರಡಲ್ಲ ಪನೊಡ್ಚಿ ಪಂಡದು ಆರು ಕಥೆನು ದುಂಬು ಕೊಣಪ್ಪೇರು ಅಲಂಚಿ ಪೋಯಿ ಬೊಕ್ಕ ಒಂಜಿ 4 ದಿನ ಕುಲ್ಲುದು ಮುಲುದ ತಮ್ಮನ ಪುರ ಆಯಿ ಬೊಕ್ಕ ಭರತನು ಶತ್ರುಘ್ನನು ಮಾಂಡವಿನು ಸುತಕೀರ್ತಿನು ಮೊಕ್ಲೇನು ಪೂರ ನಮ್ಮ ಯದಾಚಿತ್ ಆಯ್ ಲೆತ್ತೊಂದು ಕೈಕೈಗೆ ಪೋಪೆ ಕೈಕೈಗೆ ಪೋಯಿನವಳು ಅವಳು ಅಕ್ಕೈ ಮಸ್ತ್ ತಮ್ಮನಾಡು ಆ ತಮ್ಮನದ ವಿವರಣೆ ಕೊರ್ಪುಜೇರು ಮಸ್ತ್ ತಮ್ಮನಾಡು ಪಣದು ಒಂಜಿ ಮನ್ಪೇರು ಯಾನು ತಮ್ಮನದ ವಿವರಣೆ ಮಲ್ಪರ ಮೂಲ ಕಾವ್ಯ ಬರೊಂದಿಪ್ಪನತ್ತು ಮನ್ಪೇರು ಮಂದಾರ ಕೇಶವ ಯಾರು ಮನ್ ಆ ಹಾಸ್ಯದ ಒಂಜಿ ಭಾವನೆ ಆರ್ನ ಬರೆಯನ್ನ ಪೊರ್ತುಡು ಮನ್ಪೇರು ನಿಕ್ಲೆಗೆ ತಮ್ಮನದ ವಿವರಣೆ ತಮ್ಮನ ಮಸ್ತಿತ್ತು ಎಡ್ಡೆ ತಮ್ಮನ ಆತಂಡು ಅಂಡ ತಮ್ಮನದ ವಿವರಣೆ ಮಲ್ಪರ ಯಾನು ಈ ಕಾವ್ಯ ಬರೆಯೊಂದಿಪ್ಪನತ್ತು ಅಂಚದ ಇನ್ನು ಬದುಕದಿ ಇದು ಕತೆ ಕೊಣಪ್ಪೆ ಅಂದಾರು ದುಂಬುಗು ಕೊಣಪ್ಪೇರು ಆಂಡಲ ಒಂಜಿ ವಾಕ್ಯ ಮನ್ಪೇರಾರು ಎಂಚ ಪಂಡ ಈ ಮಾಮಿ ಇಲ್ಲದ ತಮ್ಮನದಾದೊಂಡು ಐಡ್ದು ಅಜ್ಜನ ಇಲ್ಲದ ತಮ್ಮೆನ ಬಾರಿ ಕಮ್ಮೆನ ಅಂತ ಬನ್ನಾರು ಮಾಮಿ ಇಲ್ಲದ ತಮ್ಮ ನಡ್ಲ ಅಜ್ಜನ ಇಲ್ಲ ದಯಪಂಡ ಐಟ್ ಬಾ ಮೋಕೆ ಉಂಡು ಬಾರಿ ಮುಖ್ಯವಾದ ಚಿತ್ತನ ಎಂಚಿನ ಮಂಡ ಇತ್ತೆ ನಮ್ಮನ ಎಂಕ್ಲು ಶಾಲೆಡ್ ಪೂರ ತೂಪ ಎಂಚಿನ ಮಂಡ ಜೋಕ್ಲಿಗೆ ಅಜ್ಜಿಲ್ಲಡೆ ಪೋಪುನ ಮಂಡ ಒಂಜಿ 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 ಬಾರಿ ಖುಷಿತ ಸಂಗತಿ ದಾಯ್ ಅಜ್ಜಿದಾಲ ಮಲ್ಲ ಕೊರ್ಪೇರು ಪನ್ಪನ ಪ್ರಶ್ನೆ ಇತ್ತು ಅಲ್ಪ ಮೋಕೆದಿ ಇದು ಬಾರಿ ಮೋಕೆಡ್ ಹಾಕ್ಲೇನು ತೂವನ್ ಬೇರು ಪನ್ಪನಂಚಿದ ಸಂಗತಿ ಅಂಚೆ ಮಾರಿ ತಮ್ಮನಾಡು ಆ ತಂಬದ ವಿವರ ಮತ್ತೆ ಅನ್ ಪನ್ಪುಜಿ ಅಣ್ಲ ಅಜ್ಜನಿಲ್ಲದ ಈ ತಮ್ಮನನ್ನು ಆ ಅಕ್ಲು ಅನುಭವ ಮಲ್ತೊಂದು ಇಪ್ಪನ ಪೊರ್ತು ಕರಿನನೇ ಗೊತ್ತಾಯ್ಜಿ ತಿಂಗುಲು ಪೋಂಡು ಬೊಕ್ಕ ಈ ಮೇಟಯೋತಿಡೆ ಅವಲಂಚುಡು ಅಪಗ ಪಗ ತೋಜೋದು ಬರ್ಪಿದಿನತ್ತದೆ ಅಯೋಧ್ಯೆಡು ಬಾಣೋಡ್ದು ಬಳ್ಳಿ ಬರೋದಿತ್ತು ದೋಜಿ ದಿನ ಒಂಜಿ ದಿನ ತೋಜಿಂಡೆ ಮಲ್ಲ ಬೀಲದ ಬಳ್ಳಿ ತೂದುವೆನ ಮನದಡೆ ನೆಣ್ಯೋದು ಊರು ತಗುಳಿದ್ದೆ ಅರಮನೆ ತಗುಳು ಮಾತಿರ್ಲ ಪೋಡಿಗಿಡೆ ಪಟ ಪತದ ಪೋಯಿರು ಆ
ಅಪಗ ಅಯೋಧ್ಯೆಡು ಅವಲಂಚಿಡ್ದು ಭರತೆ ಶತ್ರುಘ್ನೆ ಮಾಂಡವಿ ಶ್ರುತಕೀರ್ತಿ ಅಕ್ಲು ತಮ್ಮನದ ಗಮ್ಮತ್ತಡಿತನ ಪೊರ್ತುಡು ಅಯೋಧ್ಯೆಡು ದಾದಾಣ ಪಂಡ ದಿನ ಪೋಯ್ಲೆಕ್ಕನೆ ಒಂದು ವಿಚಿತ್ರವಾಯಿನ ಚಿತ್ರನ ಸನ್ನಿವೇಶ ತೋಜರಸುರಾಂಡ್ ಅಪಶಕುನಲು ತೋಜರಸುರಾಂಡ್ ಏತು ಪಂಡ ಆ ಪೊರ್ಲುದ ವಿವರಣೆ ಕೇಂಡರ್ ಭರತೆ ಪಂಡಿ ಬೊಕ್ಕ ಯಾನು ಕೂಡ ಐಕು ವಿವರಣೆ ಕೊರಡಾಯನ ಅಗತ್ಯ ಇಜ್ಜಿ ಮಲ್ಲಬೀಲದ ಬೊಲ್ಲಿ ತೋಜರಸುರಾಂಡ್ ಪಂಡ ಧೂಮಕೇತು ಪನ್ಪೆರು ಬೊಲ್ಲಿ ಪೂರ್ರ ಶುರುವಾಂಡ್ ಒಂದೇನು ಪೂರ ದಶರಥ ಮಹಾರಾಜೆ ತೂಯಿನೇ ಆಯೆ ಅವಿನ ಆಯಗ್ ಅವಿನ ಸಂಬಂಧ ಮಲ್ತೊಂಡೆ ದಾಯಪಂಡ ಅಧಿಕಾರಡು ಇಪ್ಪುನಕಲೆಗ್ ಇಂಥ ಸಂಬಂಧ ಉಂಡು ಪಂಪನ ಗೊತ್ತಿತ್ತು ಅಂಚಾದು ದಶರಥ ಮಹಾರಾಜ ಯೋಚನೆ ಮಲ್ತೆ ಎನ್ನ ಕಾಲ ಮುಗಿಯೊಂದು ಬತ್ತುಂಡು ಈ ಪೂರ ಶಕುನ ಎಂಚಿನ ತೋಜೊಂದುಂಡು ಪಂಡ ನಿನ್ನ ಜೀವನ ಯಾವು ನಿನ್ನ ಜೀವನ ಉತ್ತಾಲ ನನ್ನ ಹೊಸ ಜೀವನದ ನೆಕ್ಕೋಸ್ಕರ ಹೊಸ ಜನಕ್ಕಲು ಬರೋಡು ಪನ್ಪನಂಚಿತನ ಒಂದು ಸಂದೇಶ ಉಂಡು ಪನ್ಪನೈನ ಯೋಚನೆ ಮಲ್ತೇನು ಏನ್ ಒಂಜಿಗಳಿಗೆ ಮಂದಾರ ರಾಮಾಯಣ ಬಿಡುದು ಅಂಚಿಗೆ ಪೋಪೆ ಒಂಜಿಗಳಿಗೆ ನಿಕಲ ಮೇರ್ನ ಶ್ರೀರಾಮಾಯಣ ದರ್ಶನ ಆದಿಪ್ಪತ್ತನ್ನ ಬೇತೆ ಮಹಾಭಾರತದ ಕಥೆಡು ತೂಯಾರನ್ನಂಡ ರಾಮಾಯಣದ ಕಥೆಡು ತೂಯಾರನ್ನಂಡ ಅಲ್ಲಿ ಒಂದು ಸನ್ನಿವೇಶ ನಡಪುಂಡು ಒಂದೇನು ಅಪಶಕುನ ತೂಯಿನ ಅಂಚಿದಂತನ ನಮ್ಮ ದಶರಥ ಮಹಾರಾಜೆ ಆಸ್ಥಾನಗೂ ಬತ್ತೆ ಮಾತೆರೆಲ್ಲ ಲೆತ್ತದು ಪಂಡೆ ಯಾನು ಅಧಿಕಾರ ಬಿಡುಪೆ ನನ್ನ ಕಾಡಿಗೆ ಪೋದು ತಪಸ್ ಮಲ್ಪನ ಅಂಚಿತನ ವಾನಪ್ರಸ್ಥಾಶ್ರಮಗೂ ಪೋಡು ಅಂಚದು ರಾಮಗ ಪಟ್ಟ ಕಟ್ಟುಡು ಒಂದುಲ್ಲೆ ಅಂದ್ ಪಂಡೆ ಪಂಡಿಕುಳ್ಳೆ ಜನಕುಲ್ಪುರದಾದ ಮಲ್ತಿರು ಪಂಡ ಬಲೋ ಶ್ರೀರಾಮಚಂದ್ರ ಕಿ ಜೈ ಇಂದು ಬಾರಿ ಜೋರುಡು ಜಯಕಾರ ಪಾಡಿ ಇರಂದು ಯಾನು ಶಾಲೆಡ್ ಜೋಕ್ಲೆ ಪನೊಂದಿತ್ತೆ ನೆಡ್ದು ನಿಜವಾದ ಬಾರಿ ಬೇಜಾರಾವಡಿತ್ತು ನಂಚಿದ ಸಂಗತಿ ಪಂಡ ದಶರಥಗಂದು ದಾಯೆ ಪಂಡ ಏರಾಣ್ಣ ಒಂಜಿ ಅಧಿಕಾರ ಬುಡ್ದು ಪೋಪೇನ್ ಮನ್ನಗ ಈರೇ ಇಪ್ಪಡು ಪನ್ಪನಂಚಿತನ ಸಂಗತಿಯ ತಂದೆ ಈರೇ ನಲ್ಲ ಎಂಕ್ಲೆಗೆ ಇಪ್ಪಡು ಈರೆ ಎಡ್ಡೆಡ್ ತೂವಂದರು ದಶರಥ ಮಹಾರಾಜ ಬಾರಿ ಪೊರ್ಲುಡು ತೂವಂದರು ಈರೇ ನಲ್ಲ ಇಪ್ಪಡು ಪನ್ಪನಂಚಿದ್ರ ಭಾವನೆ ತೋಜ ಅಂದೆ ಆಯಗಾನ ಅಧಿಕಾರ ಕೊರ್ಪೇನ್ ಮನ್ನಗ ಆಯಗ ಜಯಕಾರ ಪಾಡ್ಬೇರಂದ ಅಂಡ ಇಮೆ ಸರಿಜ್ಜೆಂದೆ ಅರ್ಥತ್ತ ಇಮನ ಆಡಳಿತ ಸರಿಜ್ಜೆಂದೆ ಅರ್ಥತ್ತ ಒಂಜಿಸಿರಿತ್ತೀಡಿ ಅಂಡ ಕಡನ್ ನನೊಂಜಿದ್ರಿ ಇತ್ತಿಡಿ ಎಂಚಿನ ಪಂಡ ಜನಕ್ಕುಲೆಗ್ ರಾಮನ ಮಿತ್ತು ಏತು ಪ್ರೀತಿತ್ತು ಪನ್ಪುನಂಚಿತನ ಸಂಕೇತ ಒಂದಾತೆ ದಶರಥೆ ಹಾಳು ಮನುಷ್ಯಂದ ಅತ್ತು ಅಂಡ ದಶರಥನ ಮೀರ್ದು ರಾಮೆ ಏಪ ಹೊರ ಎಂಕಲ್ನ ರಾಜ ಆದ ಬರ್ಪೇನ್ ಪನ್ಪುನೈನು ಜನಕ್ಕುಲು ಕಾತೊಂದಿತ್ತರು ಅಂಚಿನ ವ್ಯಕ್ತಿತ್ವ ರಾಮಚಂದ್ರಗ ಇತ್ತನ ಹಿಡ್ದಾತ್ರ ದಶರಥ ಮಹಾರಾಜೆ ರಾಜಗ ಪಟ್ಟನು ರಾಮಗ ಕಟ್ಟುವೇನ್ ಪನ್ನಗ ಜನಕ್ಕುಲು ಜಯಕಾರ ಮಲ್ತಿರು ಒಂದು ಬೇತೆ ಕಾಬಿಡ್ತೀನಿ ಇಡೆಗೆ ಬರ್ಪ್ಯಾನ ಈ ಅಪಶಕುನಲ್ಲಿ ತೂಯಿನಂಚಿತ್ತನ ದಶರಥ ಮಹಾರಾಜೆ ಮಂತ್ರಿ ಆಯನಂಚಿತ್ತನ ಸುಮಂತನು ಗುರುಕುಲ ಆಯನಂಚಿತ್ತನ ವಸಿಷ್ಠರೇನು ಅಕ್ಲೇನು ಪೂರ ಬರ್ರ ಪಂಡದ ಪಂಡೆ ಯಾನು ಎನ್ನ ಅಧಿಕಾರನು ಅತಂಡ ಈ ಪಟ್ಟನು ರಾಮಗ ಕಟ್ಟೋಡು ಒಂದುಲ್ಲೆ ಆಂಡ ನಿಧಾನ ಮಲ್ತೊಂದು ಕುಲ್ಲು ನಂಚಿತನ ಪೊರ್ತತ್ ದಯಪಂಡ ಆ ಒಂದಿಪ್ಪು ನಂಚಿತನ ಘಟನೆಯಲ್ಲೂ ದಾದಂಡ ಅಕ್ಲಿ ನಿಕ್ಲು ಪೂರ ತೂತರು ತೂತು ಚೋಜಿದನು ದಾದನ ಹಾಳಾಪುಣು ಪನ್ಪನಂಚಿತನ ಒಂಜಿ ಸನ್ನಿವೇಶ ಎಂಕುಂಡು ಅಂಚಾದ ಐದು ದುಂಬು ಯಾನ ಐನಾತು ಬೇಗ ಈ ಅಯೋಧ್ಯೆಗೆ ಒಂಜಿ ಎಡ್ಡೆ ವ್ಯವಸ್ಥೆ ಮಲ್ಪೊಡು ರಾಜಕೀಯದ ವ್ಯವಸ್ಥೆ ಮಲ್ಪೊಡು ಆ ದೃಷ್ಟಿಡು ರಾಮಗ ಪಟ್ಟ ಕಟ್ಟಡು ಏತು ಬೇಗ ಅವೇನು ಮಲ್ಪರಾಣ ಪನ್ಲೇಂದು ವಸಿಷ್ಠಿರ್ ಪಂಡಿರ ಅಮಸರ ದಾಯ ಇಜ್ಜಿ ಎಲ್ಲದ ದಾದಂದು ಕತ್ತಿಜ್ಜಿ ಅಂಚಾದ ಐನಾತು ಬೇಗ ಅವಡು ತಕ್ಷಣ ವಸಿಷ್ಠರು ಶಾಸ್ತ್ರ ಕೊಣತದು ತೂನಗ ಪಂಡಿರು ಸ್ವಾಮಿ ಎಲ್ಲೇ ಪುಷ್ಯ ನಕ್ಷತ್ರ ಎಡ್ಡೆ ಉಂಡು ಉಂಡಿರು ಅಪಂಡ ಎಲ್ಲೆನೇ ರಾಮಗ ಪಟ್ಟಾಭಿಷೇಕ ಬಾರಿ ಏತೋ ಸರ್ತಿ ಚರ್ಚೆ ಆತನುಂಡು ನಿಕ್ಲೆ ತಾಳಮದ್ದಲಿ ಐಟ್ ನೆಟ್ ಕೇಂಡಿ ದಾಯೆ ಭರತ ಶತ್ರುಘ್ನೆ ಪುರ ಅವಲಿಪ್ಪುನಗ ಮೂಲ ದಾಯೆ ತೀರ್ಮಾನ ಮಲ್ತೇರು ಕಂಡದ ತೀರ್ಮಾನ ಇಂಚನ ಮಾತ ಅಂಡ ಸನ್ನಿವೇಶ ಎಂಚೆತ್ತನು ಪಂಡ ಐದು ಬೊಕ್ಕ ಎಡ್ಡೆ ಗಳಿಗೆ ಹೆಚ್ಚಿ ಆಬುನ ಇತ್ತುಂಡ ಎಲ್ಲೆಗೆ ಪಟ್ಟಾಭಿಷೇಕ ರಾಮಗ ಆವುಡು ಪಂಪನೈನು ಶಾಸ್ತ್ರ ತೆರಿನಂಚಿತನ ಗುರುಕುಲ್ನಗ್ಲು ಪಂಡಿರು ಅಪಗ ಅನಿವಾರ್ಯ ಆಡು ಎಲ್ಲೆನೆ ಪಟ್ಟೊಗು ತಯಾರಾವ ದಶರಥ ಮಹಾರಾಜ ಪಂಡೆ ಅಪಂಡ ಬೋಡಾಯನ ತಯಾರಿ ಮಲ್ತೊನ್ಲೆ ಭರತನಗ್ಲು ಬೊಕ್ಕ ಬತ್ತದ ಸೇರೋನ್ ಬೇರೆ ಅಕ್ಲೆಡ್ ದಾಲ ನಮಕ್ ತೊಂದರೆ ಆಬ್ಜಿ ಎಡ್ಡೆ ಜೋಕ್ಲಾಗ್ಲು ಅಂಚಾದ ತಯಾರಿ ಮಲ್ಪಲೇನು ತಯಾರಿ ಶುರು ಆಣು ಸುದ್ದಿ ಬಾಯಿಡ್ದು ಬಾಯಿಗೆ ಪೋಂಡು ಕೆಬಿಡ್ದು ಕೆಬಿಕ್ಕು ಪೋಂಡು ಇತ್ತ ಏತು ಪಂಡಗೆ ಒಂದೆಲ್ಲ ರಾಮಾಯಣ ದರ್ಶನೋಡು ಬಾರಿ ಪೊರ್ಲುಡು ಪನ್ಪೇರು ಮಂತರೆ ಐತೆ ಈಡಿಟ್ಟು ಪೋಪುಲಾಲು ಅಕ್ಲ ಪುರ ತಯಾರಿ ಮಲ್ಪನ ಪೊರ್ತುಡು ರಾಮಾಯಣ ದರ್ಶನ ಪೋನಗ ಪ್ರತಿಯೊರಳೆ ಕೇಂಡ ಈ ವರ ಮನ್ಪಂದಿಗುಲಿ ಪಂಡ ಒಂಜೇ ದಿನಟ್ಟು ರಾಮಗ ಪಟ್ಟಾಭಿಷೇಕ ಆವುಡು ಪನ್ನಗ ಆ ತಯಾರಿದಕ್ಲು ಏತೊಂಜಿ ತುರಾತುರಿಟ್ಟು ಏತೊಂಜಿ ಎಂಜಿನ ಬಿಸಿ ಪನ್ಪನಮ್ಮ ಇತ್ತೆರನ್ ಪನ್ಪನೈಕ್ ಅಲ್ಲಿ ಏರ್ಲ ಉತ್ತರ ಕೊರ್ಮಿಜೆ ಕಡೆಗೆ ಹೋದು ರಾಮಾಡನೆ ಕೆನ್ನಾಲು
ಒಂದು ದಾದ ತಯಾರಿ ಆವೊಂದುಂಡು ಅಂತ ಕೇನ್ ಬೋಲೊಂದು ಅಂಚ ಮುಲು ಭಾರಿ ತುರಾತಿ ರೊಟ್ಟಿತ್ತೇರೆ ಐಕೊಂಜಿ ಪಾತೆರೆ ಪನ್ಪೇರು ಮಂದರ ಕೇಶವ ಭಟ್ರು ಎಂಚಿನ ಬಂಡ ಎಂಚಿನ ಅಕ್ಕಲ ಒಂಜಿ ಸನ್ನಿವೇಶ ಇತ್ತನ ಬಂಡ ಕಾಲಿ ನಡತೊಂದಿತ್ನಾಗ್ಲ ಸೋತನತ್ತಿಗೆ ಕುಲ್ಲೊಂದಿತ್ನಾಗಲ್ಲ ಸೋತೇರು ಎಂದು ಎತ್ತು ಪೊರ್ಲದ ಶಬ್ದ ಗಮನಿಸಲಿ ಕುಲ್ಲೊಂದಿಪ್ನಾಗ್ಲಿ ಕಾರು ಸೋಪುನ ಎಂಚ ಆಂಡಲ ಕುಲ್ಲೊಂದಿತ್ನಾಗಲ್ಲ ಸೋಪುನ ಆತು ಬೇಲೆಲ್ಲ ಅಲ್ಪ ಇತ್ತಂಡು ಪನ್ಪುನಂಚಿತನ ಸನ್ನಿವೇಶನ ಪಂಡದು ಅಕ್ಲ ಮಾತಿರ್ಲ ಪೋನಗ ಮಂತರೆ ಮೊಕ್ಕಲ್ನ ಇಡಿಟ್ಟು ಪೋದು ಸುದ್ದಿ ಸಂಗ್ರಹ ಮಲ್ತದು ಕೈಕೇನ ಅಂತಃಪುರಕ್ಕೂ ಭಾರಿ ಜೋರಡೆ ಪಾರ್ಬರ್ಪಲು ಬತ್ತದು ಈ ಸುದ್ದಿ ತೆರೆದ ಮಂತರೆ ಈ ಸುದ್ದಿ ತೆರೆದ ಮಂತರೆ ಬಯ್ಯಾದಗ ಕೈಗೆ ನಿಲ್ಲಡೆಗ ತುರು ತುರುಂದ ಕಾಸವಾಣ ಪೋಪಿನ ರೌಸೋಡು ತುರು ತುರುಂದ ಕಾಸವಾಣ ಪೋಪಿನ ರೌಸೋಡು ಒಂಜಿ ತೆಲಿ ನೀರ ಗುಂಡಿಗ ಮಡಿಂಜಿದ ಲೆಕ್ಕ ಬತ್ತಾಳ ಒಂಜಿ ತೆಲಿ ನೀರ ಗುಂಡಿಗ ಮಡಿಂಜಿದ ಲೆಕ್ಕ ಬತ್ತಾಳ ಮಂತರೆ ಏಪ ಸುದ್ದಿ ತೆರೆನಂಚಿತ್ತನ ಮಂತಾರೆ ಭಾರಿ ಬರಸಿಡು ಬಿರಿಸಿಡು ಕೈಕೇಯಿನ ಅಂತಃಪುರಕ್ಕೂ ಬರಪಲ್ಲಲ್ಲ ಬತ್ತಿ ಕೂಡ್ಲೆ ಕೈಕೇಯಿ ಕೇಂಡಲು ದಾನೆ ಭಾರಿ ಅಮಸರಡುಲ್ಲ ಪಂಡ ಪೊರ ಹಾಳಾಣ ಅಯ್ಯೋ ಎಂಕ್ ಸುದ್ದಿ ಬತ್ತದುಂಡು ದಯಬಂಡ 4 ಜನ ಅಂತಃಪುರಕ್ಕೆ 3 ಜನ ಅಂತಃಪುರಕ್ಕೆ ಬತ್ತಿಪ್ಪಡೆ ಎಲ್ಲ ರಾಮಗ ಪಟ್ಟ ಪನ್ಪುನಂಚಿತ್ತನ ಖುಷಿಟುಲ್ಲ ತಾಲ ಪಾರ ಪುರ ಹಾಳಾಪನೆಂಚ ಅಂದ ಇಜ್ಜಿಜ್ಜಿನಿಕ್ ಆ ವಿಷಯ ಗೊತ್ತುಜ್ಜಿಂದ ಅಲ್ಲ ಭಾರಿ ಒಂಜಿ ರೀತಿದ ಚಿಂತೆಡ ಅಲ್ಪ ಓಡಾಡ್ಬೋಲು ಐಕೆ ಮಂದಾರ ಕೇಶವ ಭಟ್ರು ಐನ್ ಬರೆಪುನ ರೀತಿ ತೂಲೆ ಎಂಚ ಪಂಡ ಅಲ್ಲ ಮಡೆಂಚಿದ ಲೆಕ್ಕ ಬತ್ತಲು ಒಂದು ಬಹುಶಃ ಎಂಕ್ ಗೊತ್ತುಜಿ ಮಡೆಂಚಿಂಚ ಬರ್ಪುಣಂದು ಆಂಡಲ ಎಲ್ಲಿಡು ಮಾತು ಎಂಕ್ಲು ಕಂಡೋಡು ಪುರ ತೂತು ನಾವು ಅವು ಪೋಯ್ನೆ ಗೊತ್ತಾವನಜ್ಜಿ ಕಲಂಕ ಒಂದೇ ಪೋಪು ನಾವು ಅಂಚ ಆ ಕೈಕೇನ ಅಂತಃಪುರಕ್ಕೂ ಮಡೆಂಚಿದ ಲೆಕ್ಕ ಅಲ್ಲ ನೂರಿಯೋಲು ಪನ್ಪನ ಇನ್ನು ಮಂದಾರ ಕೇಶವ ಭಟ್ರು ಪನ್ಪೇರು ಅಂಚ ಬತ್ತನಂಚಿತ್ತನ ಮಂಥರೆ ಪನ್ಪೊಲು ಪೂರ ಹಾಳಾಣ ಹೆಂಚ ಹಾಳಾವರ ಸಾಧ್ಯ ಎಲ್ಲೇ ರಾಮಗ ಪಟ್ಟೆ ಆಯಿ ಬೊಕ್ಕ ಎಡ್ಡೆ ಆಪುಂಡು ತುಲೆ ಕೈಕೇಯಿನ ಇತ್ತದ ಮನಸ್ಥಿತಿ ಎಂಚಿತ್ತನ ಪಂಡ ಎಡ್ಡೆ ಆಪುಂಡು ಎಡ್ಡೆ ಆಪುನ ಆತೆ ಅತ್ತು ಯಾನೊಂಜಿ ಯೋಚನೆ ಮಲ್ತದೆ ಎಂಚಿನ ಪಂಡ ಎಲ್ಲೇ ಪಟ್ಟಾಭಿಷೇಕ ದುಂಬು ನಿಕ್ಲಿಗೆ ಪೂರ ಮೂಲ ಬೇರೆ ಮುಖ್ಯವಾದ ನಿಕ್ ಭಾರಿ ಸೋಕದ ಒಂಜಿ ಪಟ್ಟೆ ಸೀರೆಲ್ಲ ಐಕ ಬೋಡಾಯಿನ ಚಿತ್ತನ ಒಂಜಿ ಕುಪ್ಪಸ ಎಂಚಿನೊಂಡು ಅವಿನ ಕೊರಡೊಂದು ಯೋಚನೆ ಮಲ್ತೊಂದು ಇತ್ತನಪ್ಪಗ ಈ ತಾಯಿ ಈತ ಯೋಚನೆ ಮಲ್ಪುವ ಅಂದ್ ಪಂಡ ಅಲ್ಲಿ ಪನ್ಪುಲು ನಿಕ್ ವಿಷಯ ಗೊತ್ತಾಪುಚಿ ಎಲ್ಲ ರಾಮಗ ಪಟ್ಟ ಆನಂದಾಂಡ ನಿಕ್ಲ ಪರಿಸ್ಥಿತಿ ಬೇತೆ ಇಪ್ಪುಂಡು ನಿಕ್ಲು ನಟ್ರುದಿತ್ತು ನೋಡ ನಂಚಿತನ ಒಂಜಿ ಪರಿಸ್ಥಿತಿ ಬರ್ಪುಣು ತೂಲ ಪನ್ಪುನಂಚಿತನ ಸಂಗತಿನ ಅಲ್ಲಿ ಪನ್ಪುಲು ರಾಮಗೆಲ್ಲೆ ಪಟ್ಟಾವಣಡೆ ನಿಗಳಿಗಪ್ಪೆ ಮಗಗೆ ಇಲ್ಲಿಲ್ಲ ಬಿಕ್ಕಿ ನೆಟ್ಟುನ ಕಾಲ ಬರ್ಪುಂಡ ಇಚ್ಛಾದ ತೋಲಿ ಇದ್ದನೆ ದಾಲ ಸಾದಿನೋಜನ ನಾಡು ಜಾನಾಡ ನಿಗುಳಿದಾನಿಗೆ ಸೋಪಿನ ತೋಪಿನ ಯಾನೆಲ್ಲಿ ಪುಲ್ಯ ಒಟ್ಟ ತುಂಬೇತ ಮಾತೃಗುಲ ಜೀವದಿ ಒಣಯೇ ವಾಸುಕೊಗು ಬದುಕುನಿಯ ನಿಕ್ ಓಲ ಅರ್ಥ ಪುಜಿ ನಮ್ಮ ಇಂಚಿನ ಪಾತೆರ್ಗ ಪನ್ಪ ನಿಕ್ಲಿಗೆ ರಾಜಕೀಯ ಗೊತ್ತಾ ಪುಜಿ ಇಂದು ಮಂತರನ ಪಾತ್ರ ಅವ್ವಿ ಅಲ್ಲ ಶಬ್ದ ಉಪಯೋಗ ಮಲ್ತು ಜೊಲಾತಿ ಈ ಅಯೋಧ್ಯದ ಅರಮನೆಟ್ಟು ದಾದ ರಾಜಕೀಯ ಒಂದುಂಡು ಪನ್ಪು ನಾವು ನಿಕ್ಲಿಗೆ ನಿಕ್ಕ ಅರ್ಥ ಪುಜಿ ಕೈಕೆ ಇಜ್ಜಿಂಡ ರಾಮ ಇಜ್ಜಂದನ ಪೊರ್ತುಡು ಕ್ಷಮಿಸಲೆ ಭರತ ಇಜ್ಜಂದನ ಪೊರ್ತುಡು
ಪಟ್ಟಾಭಿಷೇಕನು ದಾಯ ನಿರ್ಧಾರ ಮಲ್ತೋಡಿತ್ತಂಡು ಪಂಡ ಮುಲ್ತ ವಿಷಯ ಹಾಲೆ ಗೊತ್ತಿಚ್ಚಿ ದಾಯ ಯೋಚನೆ ಮಲ್ತೇರು ಅಂಚಾಯ ನಡೆದಾತ್ರ ಭರತನ ಮುಲ್ತುಡ್ದು ಎಂಚಾಣ್ಲ ದೂರ ಮಲ್ಪೊಡು ಪನ್ಪನ ಅಂಚಿತನ ಯೋಚನೆಡೆ ರಾಮಗ ಪಟ್ಟಾಭಿಷೇಕ ಮಲ್ಪೊಡು ಪನ್ಪನ ತೀರ್ಮಾನ ಮಲ್ತದೇರು ಎಲ್ಲ ರಾಮಗ ಪಟ್ಟಾಭಿಷೇಕ ಆನಂದಾಂಡ ನಿಕ್ಲು ಇಲ್ಲಿಲ್ಲ ತಿರುಗದು ನಟ್ಟೊಡಾಯನ ಚಿತ್ತನ ಪರಿಸ್ಥಿತಿ ಬರ್ಪುಂಡು ಒಂದು ಮಂತಾರೆ ಪನ್ಪುಲು ಕೈಕಿ ನಟ್ಟೊಡಾಯನ ಪರಿಸ್ಥಿತಿ ಬರ್ಪುಂಡು ಆಯ್ತೊಟ್ಟಿಗೆ ಒಂಜಿ ಪನ್ಪುಲ ಅಲ್ಲಿ ಈ ನಮ್ಮನ ಭರತಡೊಟ್ಟಿಗೂ ಶತ್ರುಘ್ನೆಲ್ಲ ಸೇರ್ದೆ ఆయన పరిస్థితి ఎంచాతను పండ పంజిడొట్టుకు సేరిన కంజిದ ಲೆಕ್ಕ ಆತನು ಅಂದು ಯಾನ್ ಪಂದ ಹಾಸ್ಯ ಎಂಚ ಮಂದಾರ ಕೇಶವ ಬಿಟ್ರು ಉಪಯೋಗ ಮಲ್ಪೇರು ಪಂಡದೆ ಪಂಜಿಡೊಟ್ಟುಗು ಸೇರಿನ ಕಂಜಿದ ಲೆಕ್ಕ ಆತನು ಅಂದು ಪಂಜಿಡೊಟ್ಟುಗು ಕಂಜಿ ಸೇರಿನ ಕಂಜಿಗಳ ಪಂಜಿದನೆ ಗುಣ ಬರ್ಪು ನಾವು ಅಂಚ ಆಯ್ಡೊಟ್ಟಿಗೆ ತಿರುಗಬೆ ಅಂಚ ಅದು ಎಲ್ಲೇ ಭರತಗು ಮೂಲದಾಲ ಗತಿಜಾಂದನ ಪರಿಸ್ಥಿತಿ ಬತ್ತುಂಡ ಶತ್ರುಘ್ನಲ ಅವೇ ಗತಿ ಆಪುಂಡು ಆತೆ ಅತ್ತ ಅಲ್ಪ ಅನ್ಪಲು ಇಂಚಿನ ಸನ್ನಿವೇಶುಡು ನಿನ್ನಲ್ಲ ಬದುಕು ಸರಿಸಾದ ಬದುಕು ಮಲ್ತದು ಅಕ್ಲ ಸ್ವಾರ್ಥನು ಸಾಧನೆ ಮಲ್ಪೊಡು ಯೋಚನೆ ಮಲ್ತೊಂದುಲ್ಲರು ಈ ಪನ್ಪ ಪಟ್ಟೆ ಸೀರೆ ಕೊರಪೆ ನಿಕ್ ರಾಮಗ ಎಡ್ಡೆ ಅಂದು ಪೂರ ಪನೊಂದುಲ್ಲ ನಿಕ್ ಉಲ ಅರ್ಥಾಪುಚಿಂದು ಅಲ್ಲ ವಿಶ್ಲೇಷಣೆ ಮಲ್ಪುಲು ಮಸ್ತ್ ವಿವರಣೆಯನ್ನು ಕೊರ್ಪುಲು ಐ ಬೊಕ್ಕ ಕುಡಲ ಒಂಜಿ ಪಾತೆರ ಪನ್ಪುಲು ದಾಯಪಂಡ ದುಮನಾಣಿದ ವಿಷಯ ಉಂಡು ರಾಮನೊಟ್ಟಿಗೂ ಆಲ್ ಮಲ್ತನಂಚಿನ ಸಂಭಾಷಣೆದ ವಿವರ ಉಂಡು ಆಲ್ ಪನ್ಪುಲು ನಿಧಾನವಾದ ರಾಮಗ ಪಟ್ಟಾಭಿಷೇಕ ಆಯ್ಬೊಕ್ಕ ಪರಬ್ಬನ ದೀಪುಜೇರು ಈ ಶಬ್ದ ಪ್ರಯೋಗ ತೂಲೆ ಪರಬ್ಬನ ದೀಪುಜೇರು ಏಪ ಪರಬೆ ಪೋಪೆನ ದಶರಥ ಮಹಾರಾಜೆ ಐಡ್ದು ಬೊಕ್ಕ ನಿಕ್ಲಿಗೆ ಗತಿಜಾಂದನಂಚಿನ ಪರಿಸ್ಥಿತಿ ಬರ್ಪುಂಡು ಈ ಅರಮನೆಟ್ ಅಯೋಧ್ಯದ ಅರಮನೆಟ್ ಅಂಚಾದ ಇತ್ತೆನೆ ದಾಯ್ತಾಳ್ನ ಮಲ್ಪೊಡು ಒಂದು ಪೂರ ಕೇನ್ನಗ ಅಲ್ಲ ಪ್ರಸಾರಿ ಪೂರ ಕೇನ್ನಗ ಕೈಕೈಗ ಅನ್ನು ತೋಜಿನ್ ದಯಬಂಡ ಪನ್ಪುನಾಲ್ ತನ್ನಾಲ್ ಮಂಥರೆ ಅಂಚಾದ ಯೋಚನೆ ಮಲ್ತನ ಆಲು ಪನ್ಪುಲು ಅಂದತ ಭರತ ಇಪ್ಪಂದನ ಪೊರ್ತುಡು ಪಟ್ಟಾಭಿಷೇಕ ದಾಯ ಮಲ್ಪೊಡು ಶತ್ರುಘ್ನ ಇಜ್ಜಂದನ ಪೊರ್ತುಡು ಈತ ಬೇಗೊಡು ಒಂಜೇ ದಿನೊಟ್ಟು ಒಂಜಿ ಪಟ್ಟಾಭಿಷೇಕ ಪನ್ಪುನ ಎಲ್ಲೇ ವಿಷಯ ಅತ್ತು ಆ ಒಂಜೇ ದಿನೊಟ್ಟು ಈ ಪಟ್ಟಾಭಿಷೇಕನು ದಾಯ ನಿರ್ಧಾರ ಮಲ್ಪೊಡಿತ್ತಂಡು ಅಂಚ ನಣ್ಣ ನೆತ್ತ ಪಿರವಡ್ದು ದಾಯ್ತಾಣ್ಣ ಒಂಜಿ ವಂಚನೆದ ಸಂಗತಿ ಇಪ್ಪಡು ಆಂಡ ಯಾನು ಬುಡ್ಪು ಜೈಕ್ ಕೈಕಿ ಪನ್ಪುಲು ಯಾನು ಬುಡ್ಪುಜಿ ದಾಯ ಏನ್ ಪಂಡ ರಡ್ಡು ಸೋಕುದ ಪಾತ್ ಸೋಕುಂದು ಯಾನು ಪನ್ನಡ ಬುಡ್ಚೆ ಗೊತ್ತಾಬಿಜಿ ಕೆಲವು ಸರಿ ಏನ್ ಪನ್ನು ಸೋಕು ಮನ್ನ ನಮಕ್ ಓದುನ ದೃಷ್ಟಿ ಕುಸಾಲದ ದೃಷ್ಟಿ ತುಂಡಂದ ಆಲ್ ಪನ್ಪಲು ಯಾನು ದಶರಥ ಮಹಾರಾಜನೊಟ್ಟಿಗೂ ಮರ್ಯಾದೆ ಕೆಟ್ಟದು ಪಾರಬತ್ತದನ ಪೊಣ್ಣತ್ತು ಕೈಕೈ ಪನ್ಪುನಂಚಿತ ಪಾತೆರ ಯಾನು ದಶರಥ ಮಹಾರಾಜನೊಟ್ಟಿಗೂ ಮರ್ಯಾದೆ ಕೆಟ್ಟದು ಪಾರದು ಬತ್ತನ ಪೊಣ್ಣತ್ತು ಎನ್ನ ಅಮ್ಮೆರು ಅಯೋಧ್ಯೆಡು ಸೇವೆ ಮಲ್ಪುನಂಚಿತನ ತಿಪ್ಪಿದ ಒಕ್ಕೆಲತ್ತು ಈ ತುಳುನಾಡದ ಸಂಸ್ಕೃತಿ ಶಬ್ದಲಡಿ ಎಂಚ ಬತ್ ನಮಕ್ ಮಹಾಭಾರತ ರಾಮಾಯಣದ ಕತೆ ಏರೆಗ್ ಗೊತ್ತುಜ್ಜಿ ಆ ಪ್ರಶ್ನೆ ಅತ್ತೆ ಏನ್ ಬನ್ನು ಒಂದು ಸಂಗತಿಲೆ ನಮ್ಮ ಕಾವ್ಯೋಡು ತೆರಿಯೋಡು ಇನಿ ಗಮನಿಸಾವಡು ಪನ್ಪುನಂಚಿತನ ಸಂಗತಿ ಎತ್ತು ಪೊರ್ಲುಡ ಇನ್ನು ಬರೆಯಬನ ಪ್ರಯತ್ನ ಮಾಡಿ ಐಟು ಎಡ್ಡೆ ಹಾಳು ಪ್ರಶ್ನೆ ಬೇತೆ ದಯಪಂಡ ಕೆಲವು ಹಾಳದ ಆಕ್ಷೇಪಲು ಇಲ್ಲ ಅವಿನ್ ಬೊಕ್ಕತ್ತುಗ ಯೋಚನೆ ಮಲ್ಪುಗ ಆಂಡ ಇಂಚ ಪನ್ಪಿರಾರ ಈ ತುಳುನಾಡ ಯಾನು ಎರಡೊಟ್ಟಿಗೋ ಪಾರ್ಬತ್ತನಂಚ ಮರ್ಯಾದೆ ಕೆಟ್ಟದು ಪಾರ್ಬರ್ತನಂಚಿನ ಪೊಣ್ಣುಲಾತ್ ಎನ್ ನಮ್ಮೆರು ಮೂಲು ಅಯೋಧ್ಯೆಡು ತಿಪ್ಪಿದ ಬೇಲೆ ಮಲ್ಪುನಂಚಿತನ ಒಕ್ಕೆಲತ್ತು ಅಂಚಾದ ಎಂಕ್ಲ ಮೂಲೊಂಜಿ ಸ್ಥಾನ ಮಾನ ಉಂಡು ಅವು ಉಂಡ ಇಜ್ಜನ್ ತೋಜಾಬಯನು ಅಂಚಾದ ಯಾನು ದಾದಾಳ್ನ ಮಲ್ಪುವೆ ಅಂತ ಪೋನಾಗ ಕುಡ ಪನ್ಪಲು ಈ ದಾಯದ ಮಲ್ಪುವ ಪೊಕ್ಕಡೆ ಮಲ್ಪುವೆ ಅಂತ ದಾದಾಳ್ನ ಪಿದಾಡಿ ಅಡಿ ದಾಲ ಮಲ್ಪರ ಸಾಧ್ಯ ಉಂಡು ಯೋಚನೆ ಮಲ್ಪೊಡು ನನ್ನ ಎಂಚಿನ ಮಲ್ಪೊಡು ಪನ್ಪನೇನು ಯೋಚನೆ ಮಲ್ಪೊಡು ದಾಯೆ ಮಸ್ತು ಯೋಚನೆ ಮಲ್ಪೊಡು ಅಂತ ಪಂಡ ಇತ್ತೆ ಏರೆಗೆ ಪಟ್ಟ ಕಟ್ಟುಡು ಎಂದು ಯೋಚನೆ ಮಲ್ತೊಂದಿಲ್ಲೆರ ಆ ರಾಮೆ ಸಾಮಾನ್ಯ ಮನುಷ್ಯ ಅತ್ತು ಜನಗುಳಿಗು ಮಾತ ರಾಮೇಂದ್ರ ದೇವಿರಿಗೆ ಜನಗುಳಿಗು ಮಾತ ರಾಮೇಂದ್ರ ದೇವಿರೇ ಆಯ್ ನೇಡ್ದು ರಾಮೆ ಮೂಳಿತುಂಡ ನಮ್ಮ ಭರತಗ ಪಟ್ಟಾಗ ತಿಕ್ಕಿಂಡ ರಾಮೆ ಮೂಳಿತುಂಡ ನಮ್ಮ ಭರತಗ ಪಟ್ಟ ತಿಕ್ಕಿಂಡಲ ಆಯಗವು ದಕ್ಕಂದ ಐಕಾದ ರಾಮನಿ ಊರುಡ್ದು ದುಂಬುದೇರುಡು ಕಾಡುಗೈ ಕುಂಜಿ ಸಾಡೋಡೋಗ ದುಂಬುದೇರುಡು ಊರುಡ್ದು ಕಾಡುಗೈ ಕುಂಜಿ ಸಾದಿ
ದಾಯಪಂಡ ರಾಮೇ ಮಲ್ಲಿಗೆದ ಪೂ ಮಂತರೆ ಪನ್ಪುನ ಪಾತ್ರ ರಾಮೇ ಮಂತರೆನ ಬಾಯ್ಡ್ ಪಾತಿರ್ ಪಾವನು ಮಂದಾರ ಕೇಶವ ಭಟ್ರು ಆ ಪ್ರಶ್ನೆ ಬೇತೆ ರಾಮೇ ಮಲ್ಲಿಗೆದ ಪೂ ಇಲ್ಲದಕ್ಲಿಗೆ ಮಾತಿರ್ಲಬೋಡು ಉರ್ದಕ್ಲಿಗೆ ಮಾತಿರ್ಲಬೋಡು ಮಲ್ಲಿಗೆ ಬೋಡು ಚಿಂದಿ ಏರ್ ಪನ್ನಕ್ಲೇರು ಮಲ್ಲಿಗೆದ ಪೂತ ಲೆಕ್ಕ ಇಪ್ಪುನ ಚಿತ್ರ ರಾಮೇ ಮಾತೆರೆಗಲಬೋಡು ನಿಕ್ಲಬೋಡು ಅಂಚ ಯೋಚನೆ ಮಲ್ಪನಾಲಿ ಅಂಚ ಏನಿಡಿದ ಹತ್ರ ಜನಕ್ಕುಲು ಪುರ ರಾಮನ ದೇವೇರಿಂದ ಯೋಚನೆ ಮಲ್ತೇರು ಇಲ್ಲದ ಬಾಲೆ ಅಣ್ಣ ದೇವೇರಿಂದ ಯೋಚನೆ ಮಲ್ತೇರು ಅಂಚ ದೇವೇರಿಂದ ಯೋಚನೆ ಮಲ್ತನ ಚಿತ್ತನ ರಾಮನು ಈ ವರನೆ ಅಧಿಕಾರ ಕೊರ್ರಬಲ್ಲಿ ಆಗ ಪಟ್ಟಕಟ್ಟರ ಬಲ್ಲಿಂದ ದಾದಾಣ್ಲ ಮಲ್ತಂದಂಡ ತಿಕ್ಕದ ಬೂರ್ನು ನಮ ಐ ತೊಟ್ಟುಗು ಮಂತಾರೆ ಒಂಜಿ ಪಾತಿರ ಪನ್ಪೊಲ್ ಎಂಕ್ ಐನ್ ಬಾಯ್ಪ ಯಾನು ಶುರುತ ಸರ್ತಿ ಮಂದಾರ ರಾಮಾಯಣ ಇಂಚ ವ್ಯಾಖ್ಯಾನ ಮಲ್ಪನೆ ಹಿಡ್ದ ಹತ್ರ ಇಂದಿಜ್ಜಿ ಅಲ್ಲೊಂಜಿ ಪಾತೆರೆ ಪನ್ಪೊಲು ನಮ್ಮ ಪೊಂಜವು ಗೊತ್ತು ಜಂಕ್ ನಿಕ್ಲು ಈ ವಾಕ್ಯವು ಏತು ಸಮರ್ಥನೆ ಕೊರ್ಪನಂದು ಬಡುದಾಂತೆ ಪೆಟ್ಟುಕೊರಡು ಬಲ್ಲುದಾಂತೆ ಕಟ್ಟೋಡು ನಮ್ಮ ಪೊಂಜವು ಒಂದು ಈ ಒಕ್ಕಣೆ ಗಮನಿಸಲ್ ನಿಕ್ಲ ಪೊಂಜವು ಅಂದ ಅತ್ತ ತುಳುನಾಡದ ಪೊಂಜು ಅಂಚನ ಒಂದು ಪ್ರಶ್ನೆ ಅತ್ತು ನಮ್ಮ ಬಡುದಾಂತೆ ಪೆಟ್ಟುಕೊರಡು ಬಲ್ಲುದಾಂತೆ ಕಟ್ಟೋಡು ಅಂಚಿನ ದಾದಾಣ್ಲ ಮಲ್ಪೋಡು ಒಂದು ಮಂತರೆ ಪನ್ಪುಲು ಸರಿ ದಾದ ಮಲ್ಪುಗ ಇರುವೆರಪ್ಪ ಯೋಚನೆ ಮಲ್ಪುವೇರು ಯೋಚನೆ ಮಲ್ತ ಆನಗ ಪಕ್ಕ ಕೈಗೆ ನೆನ್ಪಾಡು ಹಾ ಮಂತರೆ ಕೆಂಡಲ್ ದಾನೆ ಎಂಕ್ ರಡ್ಡು ವರ ಕೊರ್ತಿರು ಏಪವು ಒಂಜಿ ಕಾಲಡು ಆ 1000 ಕಣ್ಣದ ಅರಸೆಯರುಲ್ಲೆ ಆಯನ ಸೀಮೆಡು ರಕ್ಕಸೆರು ಪುರ ಇಲ್ಲಿಲ್ಲು ಪೊಗ್ಗುದು ಅವಳು ಲೂಟಿ ಮಲ್ಪನ ಪೊರ್ತುಡು ಅಕ್ಲಿಗೆ ರಕ್ಷಣೆ ಕೊರಡು ಒಂದು ಆಯ ಪಂಡುಕಡ ದೇವೇಂದ್ರ ಪಂಡುಕಡ ಪುಣ್ಯ ಪೊರ್ತುಡು ಯಾನ್ಲ ಪೋದಿತ್ತ ರತೊಟ್ಟು ಪೋಯಿ ಪೊರ್ತುಗು ಅವಳು ಪೂರ ಯುದ್ಧ ಒಂದಿಪ್ಪನಗ ಯಾನ್ ನಿಲ್ಕದು ತೂನಗ ಕೀಲು ಜಾರದು ಪೋದಿತ್ತುಡು ದಾದಾಣ್ಲ ತೊಂದರೆ ಆವು ಪನ್ನ ದೃಷ್ಟಿಡು ದಶರಥ ಮಹಾರಾಜನ ಮುಲು ಶಬ್ದ ಉಪಯೋಗ ಮಲ್ಪೇರಿ ಇಂಕ ಸರಿಯ ತಪ್ಪ ಗೊತ್ತು ತೊಟ್ಟೆಡಿತ್ತಿನ ತೊಟ್ಟೆಡಿತ್ತಿನ ಬತ್ತಳಿಕೆ ನಮ್ಮ ಇಂಗ್ಲೀಷ್ ಕನ್ನಡ ಪಂಪನ ಐಗ ತೊಟ್ಟೆ ಅಂತ ಉಪಯೋಗ ಮಲ್ತೀರಿ ಇತ್ತೆ ತೊಟ್ಟೆ ಅಂತ ಮಂಡ ಬೇತೆ ಬೇತೆ ಅರ್ಥ ಬರ್ಕೊಂಡು ಐಕೋಸ್ಕರ ಪನ್ಯಾನು ಈ ತೊಟ್ಟೆಡಿಪ್ಪುನ ಒಂಜಿ ಸುಲೆ ನಮ್ಮ ಕೆಬಿ ಬೆರೆಲ್ ದಿಯೋಲು ಅಂಚ ಮನ್ಪೆ ಮಂದಾರ ಕೇಶವ ಭಟ್ರು ಎತ್ ಪುರ್ಲುಡು ಆಯ್ನ ಬೇತೆ ರೀತಿ ಇಟ್ಕೊಂಡು ಪೇರು ಪಂಡ ಆ ಕೀಲು ಪೋತನ ಪೊರ್ತುಡು ಆಯೆ ಬೇತೆ ಬೇತೆ ರೀತಿಡು ಯುದ್ಧ ಮಲ್ತೊಂದಿಪ್ಪನ ಪೊರ್ತುಡು ಆಯನಿಂಚಿ ಗಮನ ದೆತ್ತುಂಡ ಸಾಧ್ಯಾಬುಜಿ ಪನ್ನ ದೃಷ್ಟಿಡು ಆಯನ ತೊಟ್ಟೆಡಿತ್ತನ ಪಗರಿನ ದೆತ್ತದು ಯಾನು ಕೀಲಾದ ದಿಯೆ ಕಡೆಕವು ತೆರಿನಂಚಿತನ ದಶರಥ ಮಹಾರಾಜೆ ಆಯ್ನ ತೂದು ಬಾರಿ ಖುಷಿ ಅದು ನಿಕ್ಕರಡ್ಡು ವರಕೊರ್ಪೆ ಎಂದು ಪಂಡೆ ಯಾನು ಇತ್ತೆ ಬುಡ್ಚಿ ಎಂಕ್ ದಾದ ಕಡಿಮೆ ಆತಂಡು ನನಗೆ ಏಪಾಂಡ್ಲ ಅಪಗ ಈ ಏಪಾಂಡ್ಲಕ್ಕೇನ್ಲ ಏಪಾಂಡ್ಲ ಯಾನು ಕೊರ್ಪೆ ಎಂದು ದಶರಥ ಮಹಾರಾಜೆ ಪಂತೆ ಇತ್ತೆ ಆಯ್ನು ಉಪಯೋಗ ಮಲ್ಪೊಡು ಅಂತಾರೆ ಪಂಡೋಲು ಬಾರಿ ಖುಷಿ ಆಂಡು ಒಂದೆಡ್ಡೆ ಸಂದರ್ಭ ಸನ್ನಿವೇಶ ಅಂಡ್ ಎಂಚಕೇನ್ ಬಾರು ಇರು ವರ ಅಂದ್ ರಡ್ಡು ವರ ಉಣ್ಣು ಆ ವರನು ಕೇನ್ನಗ ಬಾರಿ ಜಾಗ್ರತೆ ಇಡ್ಕೇಂಡೋಡು ದಯಪಂಡ ವರ ತಿಕ್ಕನಗ ತತ್ತುಂಡ ನಮ್ಮನ ಕೆಲಸ ಬಂದು ಐಕೋಸ್ಕರ ಬಾರಿ ಜಾಗ್ರತೆ ಇಡ್ಕೆ ನೋಡು ಎಂಚಕೇನ್ ಬಾರು ಅಂದ್ ಒಕ್ಕಣೆ ಪುರ ಆಲೆ ಪಂಡದ ಕೊರ್ಪಲು ಆಲ ಪನ್ಪಲು ಒಂಜಿ ಎಂಕ್ಲೆಗೆ ಪುಟ್ಟಿನಂಚಿತನ ಬಾಲೆ ಭರತಗ್ ಪಟ್ಟಾವುಡು ನನೊಂಜಿ ಈ ಭರತನ ಆಡಳಿತ ಪೊರ್ಲುಡ ನಡಪು ದಯಪಂಡ ರಾಮ ಪಂಡ ದೇವೇರು ರಾಮೆ ಪಂಡ ಮಲ್ಲಿಗೆದ ಪೂ ಪನ್ಪನಂಚಿನ ಭಾವನೆತ್ತನ ಜನಕ್ಕಲು ಐಕ್ ದಾಲ ವಿರೋಧ ವ್ಯಕ್ತ ಮಲ್ಪರ ಬಲ್ಲಿ ಪನ್ನ ದೃಷ್ಟಿಡು ರಾಮೆ 14 ವರ್ಷ ಕಾಡುಗು ಪೋವುಡು ಪನ್ಪನಂಚಿತ್ನ ಇನ್ನೇನ ಕೇನೊಲಿ ಕೇನೋಡು ಸರಿ ಇಂದ ತೀರ್ಮಾನ ಮಲ್ತೇರು ಅಕ್ಲು ನಿಶ್ಚಿಂತೆಡು ನಿದ್ರೆ ಮಲ್ತೇರು ಮನದಾನಿ ಬಲ್ಪಾಂಡು ಮಾತೆರ್ಲ ತಯಾರಿ ಮಲ್ತಲೆ ಕೆಲವು ಜನಕ್ಕಲು ರಾತ್ರಿ ನಿದ್ರೆ ಮಲ್ತಿಜೇರು ತಯಾರಿ ಮಲ್ಪನೈಟ್ ಪೊರ್ಲುದ ನಿರ್ಧಾರ ಆತನು ಪೊರ್ಲುದ ತಯಾರಿ ಆತಂಡು ಮಾತೆರ್ಲ ಆ ಪಟ್ಟಾಭಿಷೇಕ ಮಲ್ಪುನಂಚಿತ್ತನ ಐಕ್ ದಶರಥ ಮಹಾರಾಜ ಪನ್ಪೆ ಬಾರಿ ಗಡ್ದುಡು ಬೋಡೊಂದಿಚ್ಚಿ ಬಾರಿ ಸರಳವಾಯಿನಂಚಿತ್ತನ ಪಟ್ಟಾಭಿಷೇಕ ಮಲ್ಪೊಡು ಮಾತೆರ್ಲ ಬತ್ತೇರು ರಾಮೆ ಬತ್ತದು ವರ ಮಾತೆರೆಲ್ಲ ತುಯ್ಯೆ ಅಪ್ಪೆ ಬತ್ತೇರು ಬೇತೆರ್ಲ ಮಾತೆರ್ಲ ಬತ್ತೇರು ಅಣ್ಣ ಬರಂದ ಇಪ್ಪುನಾಲ ಪಂಡ ಕೈಕೈ ಮಾತ್ರ ತಕ್ಷಣ ಅಲ್ಪೈತ್ನಗಲಿಡ ಪಂಡೆ ರಾಮೆ ನಿಕ್ಲೇರ್ಲ ಪೋಬುನ್ ಬೊಡ್ಚಿ ಯಾನೇ ಪೋದು ಚಿಕ್ಕಮ್ಮನು ಎಲ್ಲಿಯಪ್ಪನ್ ಲೆತೊಂದು ಬರ್ಪೆ ನಿಕ್ಲು ಮಾತೆರ್ಲ ತಯಾರಾದ ಇಪ್ಪಲೆ ಏನ್ ಪಂಡದು ಬಿರ್ಸಿಡು ಆಯೆ ಕೈಕೇನ ಅಂತಃಪುರಕ್ಕೆ ಬತ್ತದು ಪಂಡೆ ಅಮ್ಮ ಭರತ ಇತ್ತನಂದ ಈ ಸುಧಾರಿಕೆಡು ಪುರ ಆಯಲ ಇತ್ತದೋಡು ಶತ್ರುಘ್ನೆಲ್ಲ ಇತ್ತದೋಡು ಅಂಡ ಅಮ್ಮೇರು ದಶರಥ ಮಹಾರಾಜರು ಪಟ್ಟಾಭಿಷೇಕದ ಈ ತೀರ್ಮಾನನು ಬಾರಿ ತುರಾತುರಿಟ್ಟು ಮಲ್ತದೇರು ಅವ್ ಬೇಗೋಡು ಆವಡು ದಯಮಂಡ ಇನಿ ಬುಂಡ ಬೇತೆ ನಕ್ಷತ್ರ ಇಜ್ಜಿಗೆ
ಅಂಚೈನಡ್ ದಾತ್ರ ಈ ಪುರ್ತುಡು ಈರಿತ್ತುಂಡ ಅವು ಭರತ ಇತ್ಲೇಕ ಅದು ಶತ್ರುಘ್ನ ಇತ್ಲೇಕ ಮಾತೆರ್ಲಿ ಇತ್ಲೇಕ ಅಂಚ ಅದು ಇರ್ಬಲೆ ಪಿದಾಡ್ಲೆ ಕೈಕೇ ಪಂಡಲು ಬರೋಲ್ಯಮ್ಮ ಅಣ್ಣ ಒಂಜಿ ತೀರ್ಮಾನ ಆವಡತ್ತ ತೀರ್ಮಾನನ ಎಂಚಿನ ತೀರ್ಮಾನ ಪಂಡ ಎಲ್ಲೇ ಈ ಅರಸು ಅಯೋಧ್ಯೆಗೆ ದಶರಥ ಮಹಾರಾಜೆ ಅರಸಾದಿಪ್ಪನಗನೇ ಕೊರೊಡಾಯನಂಚಿತ್ತನ ಅತಂಡ ಪಡೆಯೋಡಾಯನಂಚಿತ್ತನ ಒಂಜಿ ಸಂಗತಿ ಉಂಡು ಅವು ತೀರ್ಮಾನ ಆವಂದೆ ಎಂಚಾಪುನ ಅವು ದಾದ ಅಂದು ಕೇಂಡೆ ತೂಬುನಿಯ ನಮ್ಮೇ ಕೊರ್ತಿದ್ದಿರಟ್ಟು ವರವೂಡೆ ದುಂಬು ನಿನ್ನಮ್ಮಿರಿ ಕೊರ್ತಿದ್ದಿರಟ್ಟು ವರವುಂಡಿಂಗ್ ಎಲ್ಲಿಗಾನಗ ದಾದಗತಿ ಕೊರ್ಪಿನ ಗುಳೀರ್ ತೊಳುನ ಗುಳೀರ್ ಕೊರ್ಪಿನ ಗುಳೀರ್ ತೊಳುನ ಗುಳೀರ್ ಐಗ್ ದಾದಾಂಡಲುಂಜಿ ಕೊಡಿ ಮುದೆಳ ಒಡತ್ತ ಮಗ ಐಗ್ ದಾದಾಂಡಲುಂಜಿ ಕೊಡಿ ಮುದೆಳ ಒಡತ್ತ ಮಗ ಮೋಳೆಡ್ಡೆ ಕೆಲಸ ಗುಂಜಿ ಅಡ್ಡಿ ಮಲ್ದಾಳುಂದು ಮೋಳೆಡ್ಡೆ ಕೆಲಸ ಗುಂಜಿ ಅಡ್ಡಿ ಮಲ್ದಾಳುದು ತೂಪಿನ ಕುಳಿತು ಪಡಿಯರಿಯಾವು ಎನ್ನ ತಪ್ಪುಂಡ ಪಣು ಮಗ ಈಯೆ ಪಣು ರಾಮ ರಾಮ ಮಗ ರಾಮ ದುಂಬುಗೊರ ನಿನ್ನ ಅಮ್ಮೇರು ಎಂಕ್ ರಡ್ಡು ವರ ಕೊರುಪೆ ಅಂದು ಪಾತಿರ ಪಣ್ತೀರು ಇತ್ತು ಇನಿ ಪಟ್ಟಾಭಿಷೇಕ ಅಂಡ ಎಲ್ಲದ ಬೊಕ್ಕ ಅಯೋಧ್ಯದ ಅಧಿಕಾರ ಪೂರ ನಿನ್ನ ಕೈಟಿಪ್ಪು ನಾವು ಅಪಗದಾನೆ ಪನುವೆರು ಎನ್ನ ಕೈಟ್ ಅಧಿಕಾರ ಇಜ್ಜಿ ಅಂದಾದ ಕೊರುವೆ ಅಂದ್ ಏನ್ ಪನ್ನೆರು ಅಂಚಾದು ಆರು ದಾದ ಎಂಕ್ ಕೊರ್ರೊಂಡ ಅವನ ಕೊರುಪ್ಪು ನಾವು ಇನಿಗೆ ತೀರ್ಪೋಡು ಇನಿಕ್ಕೆ ತೀರ್ಮಾನ ಆವಡು ಆ ದೃಷ್ಟಿಡು ಆರು ಪನ್ಯಂಚಿತ್ತನ ರಡ್ಡು ವರಕ್ಕುಲೇನು ಯಾನು ಕೇನುಡು ಅವೇನಾರು ಇಂಕ ಕೊರಡು ಐದು ಬೊಕ್ಕ ಯಾನು ಬರ್ಪೆ ಅಂದ್ ಪಂಡಲು ರಾಮೆ ಪಂಡೆ ರಡ್ಡತ್ತಮ್ಮ ಪದರಾಡಿತ್ತಂದ್ರಲ್ಲ ಐನು ತೀರ್ಮಾನ ಮಲ್ಪೊಲಿ ತೊಂದರೆಜ್ಜಿ ಐತು ಒಟ್ಟುಕೊಂಜಿ ಪಾತ್ರ ಕೇಂಡಲ್ ನಿಗ್ಲು ಪದ್ಯೊಡು ಕೇಂಡರು ಈತು ಪಂಡದು ಪನ್ಪೊಲಾಲು ಇಂಚ ಪೂರ ಆವಡು ಪಂಡದು ಎನ್ನದಾಲ ತಪ್ಪುಂಡಾಯ್ತು ಇಂಚ ಕೇನ್ನೈಟ್ ತಪ್ಪುಂಡ ಕೇನ್ಬುಲು ಎನ್ನ ತಪ್ಪು ಮಲ್ಪುನಗ್ಲಿ ಕೇನ್ನ ತಪ್ಪುಂಡ ಅಂದ್ ಯಾನ್ ಕೇನೋಡ ಏನಂಚಿತ್ತನ ಪಾತಿರ ಅಂಚದ ಏನೋ ತಪ್ಪುಂಡು ದಯಪಂಡ ಜನಕುಲೆಲ್ಲ ತಪ್ಪು ಮಲ್ತಲು ಕೈಕೇ ಇಂಚ ಇಡೀ ಪಟ್ಟಾಭಿಷೇಕನು ಹಾಳು ಮಲ್ತಲು ಒಂದು ಏರ್ಲ ಪನ್ರಬಲ್ಲಿ ಅಂಚಾದು ಎನ್ನ ತಪ್ಪುಂಡಪ್ಪನ ಅಂದ್ ಐಕ್ ರಾಮೆ ಪಂಡೆ ಇಜ್ಜಮ್ಮ ತಪ್ಪಿಜ್ಜಿ ಇರು ಏಪಲ ತಪ್ಪು ಮಲ್ಪುಜರು ಎಂಕ್ಲೆಗ್ ಹಾಳು ಮಲ್ಪುಜರು ಅಂಚಾದ ರಡ್ಡತ್ ಪದರಾಡು ನೀರ್ನ ವರ ಇತ್ತಂಡ್ ನಾಂಡ್ಲ ಆಯ್ನ ಈಡೇರಿಸವನಂಚಿತ್ತ ನಾವು ಜವಾಬ್ದಾರಿ ಎಂಕಲ್ನ ಅಂಚಾದ ಅಮ್ಮೇರನ್ನು ಕಡಬಿಡುವೆ ಇರ್ ಮುಲುಕುಲ್ಲೆ ಪಂಡೆ ಬಾರಿ ಬಿರಿಸಿಡು ಪೋಯಿ ಪೋದು ಅಮ್ಮೇರಡ ದಶರಥ ಮಹಾರಾಜ ಕೇನ್ಪೆ ಮುಲ್ಪ ಯಾನು ವಿವರಿಸವ್ರ ಆಪುಜಿ ದಯಪಂಡ ಎನ್ನ ಎಕಡೆ ಪಲ್ಲೆಕ್ಕನೆ ಎನ್ನ ಅರ್ಧ ತುಳು ಅರ್ಧ ಕನ್ನಡ ಆಪುಂಡು ಆಪನ್ನ ದೃಷ್ಟಿಡು ದಯಪಂಡ ಪುರ್ಲುದ ತುಳು ನಿಕ್ಲ ಅವಲೇ ಓದೋಡು ಮಂದಾರ ರಾಮಾಯಣೋಡೇ ಓದೋಡು ಏತು ಪೊರ್ಲುದ ಸಂಭಾಷಣೆ ಮಂಡ ನಿಕ್ಲೆಗ್ ಈ ತುಳುನಾಡು ಮದ್ನದಿಲ್ಲ ಒಂಚೂರು ಗುಸು ಗುಸು ಇದಲ್ಲ ಇತ್ತಂಡ ಅಕ್ಲ ಎಂಚ ಪಾತ್ರನ್ ಬೇರೆ ಬತ್ತದ ರಾಮೆ ಪನ್ಪೆ ದಶರಥ ಮಹಾರಾಜದ ಪನ್ಪೆ ಅಮ್ಮೇರೆ ಎಲ್ಯಮ್ಮಗ ದಾದನ ಕೇಂದ್ರೊಂಡುಗೆ ಅಲ್ಲ ದಾದಗೆ
ಈರ ಸಂಭಾಷಣೆಯಲ್ಲಿ ಗಮನಿಸಾಲೆ ಅಲ್ಲ ದಾದಾಗೆ ಪಿರಿ ಪಿರಿ ದಾದಂದು ಗೊತ್ತು ಜಮ್ಮೆರೆ ಈರೇ ಪೋಡ್ಗೆ ಯಾನೇ ದಾಯಿಗೆ ಇಂಚ ಅಕ್ಲ ಸಂಭಾಷಣೆ ನಡಪುಂಡು ಕಡೆಕ್ ಅಲ್ಲೊಂಜಿ ಪಿರಿ ಪಿರಿ ಏಪಲ್ಲ ಇತ್ತನನೆ ಪಂಡದು ದಶರಥ ಮಹಾರಾಜೆ ನೇರವಾದ ಕೈಕೆ ಇತ್ತನನೆ ಬತ್ತದ ಕೇಂಡೆ ನಿನ್ನೊಂಜಿ ದಾದ ತುರುತುರು ಮೂಲು ಐಕ್ ಆಲ ಪನ್ಪಲು ದಾಲಜ್ಜಿ ಈ ರೆಂಕ್ ರಡ್ಡು ವರ ಕೊರ್ಪೆ ಅಂತ ಪಂತರು ಅವು ತೀರ್ಮಾನ ಆಯ್ಬೊಕ್ಕ ಪಟ್ಟಾಭಿಷೇಕ ಆವಡು ಅಂಚೆ ನಡೆದ ಹತ್ರ ಕೊರಡು ಕೊರ್ಕಪ್ಪ ಏಪ ಬೋಡು ಪನಗಂದು ಆಯ್ಕೆನ್ನ ರೀತಿ ಏತು ಸಲೀಸುಂಡು ಬೊಕ್ಕ ಅವು ಏತು ಸಮಸ್ಯೆ ಆಪುಡು ಪನ್ಪನ್ನಿಗ್ಲಿ ಯೋಚನೆ ಮಾಡು ಆ ಏತು ಪನ್ಪೆ ಬಂಡ ಅಂಚ ಎಂಚಿನ ಬೋರ್ಡು ನಿಕ್ಕು ಕೊರ್ರು ಒಂದು ಅಂಗಡಿ ಹಿಡಿದು ಚಾಕ್ಲೇಟ್ ಕೊರ್ಲೇಕನೆ ಎಂಚಿನ ಬೋರ್ಡು ನಿಕ್ಕು ಕೊರ್ರು ಅಂತ ಪನ್ಪಲೇಕ ಅಂಡ್ ಆಲ್ ಪಂಡಲು ಅಂಚೆ ಕೊರ್ರು ಒಂದು ಪನ್ರ ಅಂಚೆ ಕೊರ್ರ ಆಪುಣ ಅಂದು ಅಪ್ಪಣ ದಾದ ಪನ ಅಂದು ಪನ್ಪೆ ಅನಿತ್ತು ಬೇಗ ಪನ ಅಂದು ಮಸ್ತ್ ಸಂಭಾಷಣೆ ಅಲ್ಪ ಚರ್ಚೆ ನಡಪುಂಡು ಪುರ್ಲದ ಸಂಭಾಷಣೆ ತುಳುಟ್ಟುಂಡವು ಅವನ ತುಳುಟ್ಟೆ ಓದೋಡು ಅಂಚ ಅದು ಕಡೇಕ್ ಪನ್ಪುಲಾಲು ಯಾನ್ ಕೇನ್ ಬೇ ಎಂಕ್ ಎಂಚಿನ ರಡ್ಡು ವರ ಬೋಡು ಪನ್ಪನೇನು ಬೋಡಾನಗ ಕೇನ್ ಬೇ ಪಂತೆ ಅಂಚ ಅದು ಇತ್ತ ಕೇನ್ ಬೇ ಕೇನ್ಲೆ ಎಂದು ಪನ್ಪು ಬರದೆ ಬನ್ನೆಟ್ಲ ಮುಳ್ತೀರು ತಡ್ಯುನು ಕಡತ ತೊಂಜೆ ಜಲಾಕಾರ ಪಿದಾಯಿರಿ ಬರದೆ ಬನ್ನೆಟ್ಲ ಮುಳ್ತೀರು ತಡ್ಯುನು ಕಡತ ತೊಂಜೆ ಜಲಾಕಾರ ಪಿದಾಯಿರಿ ಬಲ್ಲಿ ಒಂಜಿನೇ ಬರದು 14 ವರ್ಷ ಯೋಧ್ಯದ ಗಡಿ ಕಡತ್ತದು ಉಪ್ಪೊಡು 14 ವರ್ಷ ಯೋಧ್ಯದ ಗಡಿ ಕಡತ್ತದು ಉಪ್ಪೊಡು ಕಾಡ ಇತ್ತೆನೆ ಪಿದಾಡುಡ ಇತ್ತೆನೆ ಪಿದಾಡೊಡರಾಮೆ ವರರಡ್ಡನೆ ಕಿಂದು ನನಯನ್ನ ಕೈಪತ್ತೆ ರಾಧಾನಿ ಕೊರಿ ಭಾಸೆ ಪಿರ್ಕಾರರ ಸೋಪಟ್ಟೋ ನಿತೆನೆ ಭರತಗೆ ಕೊರ್ದು ನನಯನ್ನ ಕೈಪತ್ತೆ ರಾಧಾನಿ ಕೊರಿ ಭಾಸೆ ಪಿರ್ಕಾರರ ಪಟ್ಟು ನಿತ್ತನೆ ಭರತಗೆ ಕೊರ್ದು ತೀರುಡು ಈತೇಂದ್ರ ಪಂಡಿನ ಪಾತೆರು ಒಂಜೊಂಜಿ ತೆಡೆಲ ಹಾಕಿನ ಲೆಕ್ಕಗ ಎಂಕ್ಲು ಪೂರ ಕಾಲೇಜಿಗೆ ಬೋನಾಗ ಒಂಜಿ ಕಮ್ಯುನಿಕೇಷನ್ ಸ್ಕಿಲ್ ಅಂದು ಮಲ್ತೊಂದಿತ್ತೇರು ಆ ಕಮ್ಯುನಿಕೇಷನ್ ಸ್ಕಿಲ್ ಎಂಚ ಪಂಡ ಸುರೂ ತಾಯನಕ್ಕೆ ಬಿಟ್ಟು ಒಂಜಿ ಪಂಡದು ಕಡೇ ತಾಯೆ ಒಂಜಿ 15 ಆ ಎಂಚಿನ ಪನ್ಪೆಂದು ಪಿರಕೆನ್ ನಾವು ಅವು ಮೂಲಿತ್ತನವು ಅವಳು ಇಪ್ಪುಜಿ ಬೇತಿನ ಬದಲಾವಣೆ ಆದಿಪ್ಪುಂಡು ದಾಯ ಪಂಡೆ ಪಂಡ ಮಂಥರೆಡೊಟ್ಟುಗೂ ಕೈ ತಯಾರು ಮಲ್ತನಂಚಿನ ರಡ್ಡು ವರೊಕ್ಕುಲು ಮೂಲು ಬರ್ನಾಗ ಎಂಚ ಬದಲಾವಣೆ ಆಂಡು ಪನ್ಪನ ಎನ್ನಿಕಲು ಯೋಚನೆ ಮಲ್ಪೊಡು ಬತ್ತುದುತ್ತು ನಂಚಿತ್ತನ ದಶರಥ ಮಹಾರಾಜಡ ಕೈಕೈಕಿ ಎನ್ಬಲು ವಂಜನೆ ವರ ಎಂಚಿನ ಬಂಡ ಬರತೆ ಕೈಕೆ ಹಿಡ್ದು ಪಿರಬತ್ತು ಮುಟ್ಟು ನೆಟ್ಟ ಈರು ಈ ಬಾಕಿಲನ್ನು ದಾಂಟರ ಬಲ್ಲಿ ಒಂದು ಇತ್ತೀಜಿ ಸುರುತ್ತಾಧ್ಯಾಯಡು ಏರೆಲ್ಲ ಸಂಪರ್ಕ ಮಲ್ಪರ ಇಜ್ಜಿ ಮುಲ್ತು ದಾಟದು ಪವರ ಇಜ್ಜಿ ಅಂಚಾದು ಬರತೆ ಪಿರಬತ್ತು ಮುಟ್ಟು ನೆಟ್ಟ ಈರು ಈ ತಡ್ಯದ ಬಾಕಿಲ್ನ ದಾಟದು ಪವರ ಬಲ್ಲಿ ಅಂಡ ರಡ್ಡಿತ್ತನ ತಾಯಿನ ಒಂಜಿ ಮಲ್ತು ಪಂಡಲು ರಡ್ಡನೇ ವರ ಎಂಚಿನ ಪಂಡ ಪಟ್ಟ ಭರತಗಾವಡು ಐಕೋಸ್ಕರ ರಾಮೆ 14 ವರ್ಷಕ್ಕೆ ಅಡುಗು ಪೋವಡು ರಡ್ಡು ನಿಮಿಷದ ಪಿರವು ನಿಕ್ ದಾದ ಬೋಡು ಇತ್ತೆನೆ ಕೊರ್ಪೆ ಅಂದ್ ಪನೊಂದಿತ್ತು ನಂಚಿತ್ತ
ದಶರಥ ಮಹಾರಾಜೆ ಈತ ಮಲ್ಲೈನಕ್ಕೇನ್ ಬಲೂನ್ ಪನ್ಪುನಂಚಿತನ ಯೋಚನೆ ಮಲ್ತಿತ್ತಿಜೆ ಏಪ ತಡ್ಡೆ ದಾಂಟದ ಪಾವರ ಬಲ್ಲಿ ಭರತಗ ಪಟ್ಟಾವಡು ರಾಮಗ 14 ವರ್ಷ ವನವಾಸ ಕಾಡುಗು ಪೋಡಾಯೆ ಪನ್ಪುನಂಚಿತ್ರ ಈ ವರನು ಕೇಂಡೋಲ ಇವನ್ನೇನು ಇತ್ತೇನೆ ಕೊರಡು ಆತೆ ತಡ ಮಲ್ಪನ ಪ್ರಶ್ನೆ ಇತ್ತೇನೆ ಕೊರಡು ಪನ್ಪುನಂಚಿತ್ರ ಪಾತೆರನು ಕೈಕೆ ಏಪ ಪಂಡಲೋ ಆಯ್ ಮತಿ ತತ್ತದ ಬೂರಿ ಬೋಧ ತತ್ತದ ಬೂರಿಯೇ ಒಂಜರಿಗಳಿಗಿಡು ಕೂಡ ಎಚ್ಚರ ಅನಗ ಯಾನು ಓಲುಲ್ಲೆ ಯಾನ್ ಏರು ಎದುರಿಡಿಪ್ಪುನಕ್ಲು ಏರು ಪನ್ಪುನಂಚಿತನ ಗೊತ್ತಾವನ್ನಂತ್ರಂಚಿತನ ಒಂಜಿ ಸ್ಥಿತಿಟ್ಟು ದಶರಥೆ ಮಹಾರಾಜ ಇತ್ತೆ ಐಡ್ದು ಬೊಕ್ಕಕ್ಕೇನ್ ಬೇ ಯಾನ್ ಓಲುಲ್ಲೆ ಪಂಡಲು ಕೈ ಅಲೆನ ಮೋನಿತ್ತು ಇಕ್ಕಳೆ ಪೂರ ನೆನ್ಪಾಡು ಕೂಡ ನೆನ್ಪಾದಾಯ ಒಂಜಿ ಪಾತೆರೆ ಪನ್ಪೆ ಎಂಚಿನ ಪಂಡ ಯಾನು ಸೈಪುನೈನ ಈ ಕಣ್ಣಾರೆ ತೂವಡು ನೀ ಕಾಸ್ಯಾಂಡ ಯಾನು ಸೈಪುನವು ಕಣ್ಣಾರೆ ತೂಡು ಪನ್ಪುನ ಆಸೆ ನಿಕ್ಕಿ ಇತ್ತುಣಂದಾಂಡ ನಿತ್ಯಲ ವನಸು ಮಲ್ಪನಗ ಎಂಚಿನ ವನಸು ಮಲ್ತೊ ತಿಂತನ ಐಕೊಂಜೀತು ದಾದಾಂಡ್ಲ ಪಾಡ್ದು ಕೊರ್ತಾಡ ಆತತ್ತ ಈ ರೀತಿಡ್ಕೆ ನೋಡಿತ್ತಂಡ ಅಂಚಾದು ಈ ಇತ್ತೆ ಎನನು ನಾಶ ಮಲ್ತನ ಮಾತಾತ್ ಇಡೀ ಅಯೋಧ್ಯೆನೇ ಹಾಳು ಮಲ್ಪನಂಚಿತನ ಒಂಜಿ ಆಲೋಚನೆ ಮಲ್ತ ದಾಯಗನ್ ಪಂಡ ಒಂಜಿ ವೇಳೆ ರಾಮೆ ಕಾಡುಗು ಪೋಯೇಂದಾಂಡ ರಾಮೆ ಪೋಡ ಕಾಡುಗು ರಾಮೆ ಪೋಂಡ ಕಾಡುಗು ಯಾನ ಬದುಕು ಜಪ ಯಾನ ಬದುಕು ಜಪ ಬದುಕು ಜೆ ದಿಕ್ಲಾ ಬದುಕು ಜೀಂದ ದಶರಥೆ ಬದುಕು ಜೀಂದ ದಶರಥೆ ದೊಡ್ಡ ಕಟ ಕಟದ ಕಣನೀರರಿದೆ ಕಣನೀರರಿದೆ ಕೈದಿಗಳಿಗಾಗುವುದು ಬುಳಿ ಪುನದು ಕಲ್ಲ ಕರವು ಕೈದಿಗಳಿಗಾಗುವುದು ಬುಳಿ ಪುನದು ಕಲ್ಲ ಕರವು ಆಂಡ ಪುಣ್ಣಾದ ಪುಟ್ಟಿ ಕೈಗಿಗೆ ಕೊಲ್ದು ಜೀ ಬುಳಿಪು ಪೊಣ್ಣಾದ ಪುಟ್ಟಿ ಕೈಗೆ ಕೊಲ್ದು ಜೀ ಬುಳಿಪು ರಾಮ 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 ದಶರಥಿ ಪನ್ಪೆ ಕೈಕೇಯಿ ಒಂಜಿ ವೇಳೆ ರಾಮೆ ಈ ಪನ್ಲೆಕ್ಕ 14 ವರ್ಷ ಕಾಡುಗು ಪೋಡು ಪನ್ಪನವನೇ ಹಠಪತ್ತುಣಂದಾಂಡ ರಾಮೆ ಕಾಡಿಗೆ ಪೋಯಡ ಯಾನ್ ಬದುಕರ ಸಾಧ್ಯನೇ ಇಜ್ಜಿ ರಾಮೆ ಕಾಡಿಗೆ ಪೋಪುನು ಪಂಡ ಎನ್ನ ಪ್ರಾಣನೇ ಪೋಯ್ಲೇಕ ಅಂಚಾದಿಪ್ಪನಗ ಯಾನ ಬದುಕೋಡು ಇತ್ತನಂದಾಂಡ ರಾಮೆ ಮೂಲೆಪ್ಪೋಡು ಅಂಚಿನ ಪರಿಸ್ಥಿತಿ ನಾಂಡ ಈ ಅಂಚ ಕೇಂಡತ್ತ ಅನ್ ಪನ್ನಗ ಕಲ್ಲುಲ ಕರಗು ಲೆಕ್ಕ ಬುಲ್ತೆಗೆ ಅಂಡ ಕವಿ ಬಾರಿ ಪೊರ್ಲುಡು ಪನ್ಪೇರು ಬಂದಾರ ಕೇಶವ ಭಟ್ರು ಕಲ್ಲ ಕರಗು ಲೆಕ್ಕ ದಶರಥೆ ಬುಲ್ತೆ ಅಂಡ ಕೈಕೇಯಿನ ಮನಸ್ಸು ಕರಗಿಜಿ ಇಂದು ಆಲ ಬುಲ್ತಿಜೋಲು ಒಂದು ಐಕ್ ವಿವರಣೆ ಕೊರ್ಪೇರು ಬಾರಿ ಪೊರ್ಲು ದಯಪಂಡ ಒಂಜಿ ಕಾವ್ಯ ಪನ್ಪನ ಬಜೆ ಕತೆ ಪನ್ನ ಹೊತ್ತು ಅಲ್ಪ ಎಂಚಿನ ಮೌಲ್ಯ ಕೊರ್ಪೇರು ಎಂಚಿನ ಪನ್ನ ದಾಯೆ ಕೈಕೇಗೆ ಕಣ್ಣಟ್ಟು ನೀರು ಬತ್ತಿಜಿ ಈತು ಕಣ್ಣನೆ ಪುರೆಡ್ಡೊಂದು ಬುಲ್ಪುನ ಪೊರ್ತುಗಳು ಆಲೆಗೆ ದಾಯೆ ಬೇನೆ ಆಯ್ಚಿ ಪಂಡ
ಬೇತೆಕ್ಕಲ್ನ ಆಸ್ತಿನ ತನ್ನಗ ಅದು ಮಲ್ತೊನ್ನ ಪೊರ್ತುದ ಏರೇ ಆವಡು ಪನ್ಪೇರು ಆಣುಜೋವಾಡು ಪೊಣ್ಜೋವಾವಡು ಅಕ್ಲಿಗೆ ಮನಸ್ಸು ಕರಗುಜೀಂದು ಬೇತೆಕ್ಕಲ್ನ ಆಸ್ತಿನ ತನ್ಕ್ಲಾದ ಮಲ್ತೊನ್ನಂಚಿತ್ತನ ಪೊರ್ತುಡು ಇತ್ತೆ ಕೈ ಮಲ್ಪುನಂಚಿತ್ತನ ಬೇಲೆ ಎಂಜಿನ ಮಂಡ ಆಲ್ನ ಪಾಲ್ದ ಅಂತ ಪ್ರಶ್ನೆ ಎತ್ತು ರಾಮಗ ಸಂದೊಡಾಯನಂಚಿತ್ತನ ಅವು ಎಂಚಿನ ಪಟ್ಟೊಂಡು ಅವು ತನ್ನ ಮಗಕ್ಕೆ ಬರೋಡು ತನಕಲಿಗೆ ಬರೋಡು ಪನ್ಪನಂಚಿತ್ತನ ಆಲೋಚನೆ ಮಲ್ತನ ಪೊರ್ತಾಯಿ ನಡೆದಾತ್ರ ಕೈಕೈಗೆ ಬೇನೆ ಆಯ್ಸಿ ಅಲೆಗೆ ಅಲ ವಿರುದ್ಧವಾಯಿನಂಚಿತ್ತನ ಯೋಚನೆ ಮಲ್ತೊಂದಿತ್ತಲು ಅಂಚ ಅಲೆ ಕಣ್ಣಡು ನೀರು ಬತ್ತುಜಿ ಇಮೆ ಬುಲ್ತೊಂದಿತ್ತೆ ನೆರಿಯರ ಸುರು ಮಲ್ತೊಲು ಈ ರೆಂಚಿನ ಪೊಕ್ಕಡೆ ಜೋಕುಲ್ಲೇಕ ಬುಲ್ಪುನ ಅಲ್ಲ ಪಾತ್ರ ಗಮನಿಸಾಲೆ ದುಃಖ ಜೋಕ್ಲೆಗೆ ಮಾತ್ರ ಹತ್ತು ಮಲ್ಲಗ್ಲೆಗ್ಲು ಉಂಡು ಬೇನೆ ಆಂಡ ಮಲ್ಲಕ್ಕಲ್ಲ ಬುಲ್ಪುವೇರು ಆಂಡ ದಶರಥ ಮಹಾರಾಜ ಈತ ಮಲ್ಲ ಬೇನೆ ಅನಗಾಯ ಕಣ್ಣಡು ನೀರು ಬರಂದಿಪ್ಪುನಂಚಿತನ ಸಂಗತಿ ಇಚ್ಚಿ ಆಂಡ ಮೊಲು ಪನ್ಪೊಲು ಇರು ಬುಲ್ಪಿನ ದಾಯೆ ಬೊಕ್ಕ ರಾಮಗ ನಿಕಲ ರಾಮೆ ಮಾರಿ ಮಲ್ಲ ಜನತ್ತ ಆಗ ಕಾಡಾಂಡದಾನೆ ಊರಾಂಡದಾನೆ ಕೈಕೇನು ಬೋಲು ಆಗ ಕಾಡಾಂಡದಾನೆ ಊರಾಂಡದಾನೆ ರಾಮೆ ಪೋಂಡ ಇರು ಬದುಕು ಜರ ಆ ಕಾಡಡಿಪ್ಪನ ಇರೇ ಬದುಕ ದಾದ ತೊಂದರೆ ಉಂಟು ತೊಂದರೆ ದಾದ ಅಂಚಾದು ಒಂಜಿ ವೇಳೆ ಈರ್ ಕೊರ್ಪೆಂದ್ ಪಂತನಂಚಿತ್ತನ ವರ ಕೊರಿಜರ್ ಅಂದಾಂಡ ಕರುಪ್ಪುಜಿ ಇಂದು ಬನ್ಲೆ ಅಪಗದಾಯ್ತ ಆಪುಂಡು ತೂವನಗ ಐಕ್ ಬಕಲಾತ್ ಬುಲ್ತೆ ಕೊರ್ಪುಜೀನ್ ಪನ್ಪನಂಚಿತ್ತನ ಬೇಲೆ ಮಲ್ತದು ಕೂಡ ಅಪಕೀರ್ತಿ ಪಡೆಪನಂಚಿತ್ತನ ಬೇಲೆನ ಈ ದಶರಥೆ ಮಹಾರಾಜೆ ಮಲ್ಪರ್ನೆ ಸಾಧ್ಯ ಜೀಂದ್ ಆಯ ಬುಲ್ತೊಂದಿಪ್ಪನ ಪೊರ್ತುಗೆ ಅವಳು ಪಟ್ಟಾಭಿಷೇಕೋಸ್ಕರ ಕಾತೊಂದಿತ್ತನ ಜನಕ್ಕುಲು ಪುರ ದಶರಥ ಮಹಾರಾಜಲ ಬತ್ತಿಜೇನ್ ಪನ್ನಗ ರಾಮೆ ಕೂಡ ಪಂಡೆ ಯಾಂತೂದು ಬರ್ಪೆ ಅಂದ್ ಕೂಡ ಪಾರ್ಬತ್ತೆ ಬನ್ನಗ ಮುಲು ಬೂರ್ದಿತ್ತನಂಚಿತನ ದಶರಥ ಮಹಾರಾಜೆ ಬುಲ್ತೊಂದಿತ್ತೆ ರಾಮನ ತೂ ಇಕ್ಕಡ್ಲೆ ಪಂಡೆ ರಾಮ ಒಂದು ಈ ಬರೋಡಾಯನ ಜಾಗ ಹತ್ತು ಮಗ ದಾಯ ಬತ್ತ ಎನ್ನ ಹಣೆ ಬರಹನು ಏರ್ಲಾ ಬದಲು ಮಲ್ಪರ ಸಾಧ್ಯಜ್ಜಿ ಅಂಚಿನ ಒಂದು ಸನ್ನಿವೇಶ ಸೃಷ್ಟಿ ಆತನ ಮೂಲು ಅಂಚಾದ ಯಾನು ನಿನ್ನಡ ಎಂಚ ಪಾತಿರುಡು ಒಂದು ಕೆಂದು ಆ ಜೋರು ಬುಲ್ಪನೆ ಸುರು ಮಲ್ಪನಗ ದಾದಾಡ ಅಮ್ಮೆರೆ ನೆಂಕುಲು 4 ಜನ ಜೋಕುಲುಲ್ಲ ಅಮ್ಮೆರೆಗೆ ಕಣ್ಣಡು ನೀರು ಬರಂದ್ಲೇಕ ತೂವನ್ನಂಚಿತನ ಶಕ್ತಿಪ್ಪುನಂಚಿತನ 4 ಜನ ಜೋಕುಲುಲ್ಲ ಎಂಕುಲು ಏರಾಣ್ಣ ಪರಿಹಾರ ಮಲ್ಪು ಅಮ್ಮೆರೆ ಅಂಚಾದ ಈರೆಗೆ ದಾದ ಭಂಗ ಬತ್ತನಂದು ಕೇನ್ನಗ ಆಯ್ ದಾಯಬಣ್ಣ ಮೂಲ ದಾದ ಹೊರಕೆಂದುಲು ಆಯ್ನ ಪನ್ನಂಚಿತ್ತನ ಬಾಯಿಲ ಆಯ್ಗ ಬರಂದೆ ಪುಪ್ಪುನಂಚಿತನ ಒಂದು ಸನ್ನಿವೇಶ ಇತ್ತುಂಡು ಅಂಚಾದ ಆಯ್ ಜೋರಡಿ ಬುಲ್ಪರ ಶುರು ಮಲ್ಪನಾಗ ಕೈಕೇಡ ಕೇಂಡೆ ರಾಮೆ ಎಲ್ಲಿಯಮ್ಮ ದಾದಾಂಡು ಹಾಲು ಪನ್ಪೊಲು ದಾಲಜ್ಜಿ ಮಗ ಯಾನು ಪೊಕ್ಕಡೆ ಎಂಚಿನ ಪಂಡೆ ಅಲ್ಪಾಗ ವರ ಇತ್ತನೇನು ಕೊರ್ಲೆ ಐನ್ ತೀರ್ಸಾಲೆ ಎಂದು ಪಂಡ ಈತು ಮಾತ ಮಲ್ಲ ವಿಷಯ ಮಲ್ತೀರಿ ಎಲ್ಲೇ ವಿಷಯ ಮಗ ಮಲ್ಲ ವಿಷಯ ಮಲ್ತೀರು ಇತ್ತೆ ಬುಲ್ತೊಂದುಲ್ಲೇರಿ ಎಲ್ಲೇ ಜೋಕುಲ್ ಲೆಕ್ಕ ಅಂಚಾದು ಮಲ್ಲ ವಿಷಯ ದಾಲಜ್ಜಿ ಏನಕ್ಕೇನ್ಯ ಈತೆ ಭರತಗ ಪಟ್ಟಬೋಡು ಈ 14 ವರ್ಷಕ್ಕೆ ಅಡುಗುಬೋಡು ಅಂಚಿನ ಒಂಜಿ ವರ ನೆಂಕ ಕೊರ್ಲೆ ಏನ್ ಪಂಡು ಕೇಂಡೆ ಏನ್ ಕೆನ್ಯ ತಪ್ಪಾಣ ಮಗ ಅಂದ ಕೇಂಡಲು ಕೂಡ ರಾಮೆ ಪಂಡೆ ತಪ್ಪಾಯಿ ಜಲ್ಯಮ್ಮ ಈ ಸರಿಯೇ ಕೇಂಡರು ಬಂಡೆ ರಾಮೆ ಮಾತ್ರ ಒಂದೇನು ಪನೋಲಿ ಬೊಕ್ಕೇರ್ಲ ಬಂದ್ರ ಸಾಧ್ಯ ಇಚ್ಚಿ ಇದು ಸರಿಯೇ ಕೇಂಡರು ಬೊಕ್ಕ ಕೇಂಡದ ತಾನ ತಂದೆ ತೀರ್ಪೆರೀರಗಳ ನೇರಿಡ್ದಿಲ್ಲ ತಾನ ತಂದೆ ತೀರ್ಪೆರೀರಗಳ ನೇರಿಡ್ದಿಲ್ಲ ಪಂದು ಮನಸ್ಸಡು ನಿಗಂಡು ಬರ್ತದೆ ಮನಸ್ಸಡು ನಿಗಂಡು ಬರ್ತದೆ ಅಮ್ಮ ಕಾರನು ಪೊಜಕೊಂದು ಈ ತಿಲ್ಯ ಸಂಗತಿಗೆ ಈ ತುಂಜಿ ಬುಳಿ ಪೊಡಮೆರೆ ಈ ತಿಲ್ಯ ಸಂಗತಿಗೆ ಈ ಎಲ್ಯ ಸಂಗತಿಗೆ ಈ ತುಂಜಿ ಬುಳಿ ಪೊಡಮೆರೆ ಬುಳಿ ಪಡೆ ಸಂಗತಿಗೆ ತೋಜು ಬುಳಿ ಪೊಡ ಮೇರೆ ಬುಳಿ ಪಡೆ
ಕೈಕೈ ಪನ್ನಂಚಿತನ ರಡ್ಡು ವರಕ್ಕುಲೇನು ಕೋರ್ಪುನಂಚಿತನ ಪಾತೆರೆ ಕೈನಂಚಿತನ ರಾಮೆ ವಾ ರೀತಿದೆಲ್ಲ ಗಡಿಬಿಡಿ ಮಲ್ತೋನಂದೆ ಅಮ್ಮೆರೆ ಕೊರ್ತುನಂಚಿತನ ಪಾತೆರ ಎಲ್ಯಮ್ಮ ಅವೇನು ಈಡೇರಿ ಸಮನಂಚಿತನ ಕರ್ತವ್ಯ ಎನ್ನವು ಅಂಚಾದು ಉಂದೇನು ಕೈಕೊಂಡು ವ್ಯಾನು ಯಾನು 14 ವರ್ಷ ಕಾಡಿಗೆ ಪೋದು ಕಳೆದು ಬರ್ನಂಚಿತನ ಈ ದಾದ ಉಂಡು ಉಂದೇನೇನು ವರಾಂದ ಯೋಚನೆ ಮಲ್ಪುವೆ ನಿಕ್ಲು ಈರೆ ಕೊರ್ನಿಯ ವರತ್ತು ಎಂಕು ಕೊರ್ನಿಯ ವರಾಂದ ಯೋಚನೆ ಮಲ್ಪುವೆ ಐನ್ಯಾನು ಸ್ವೀಕಾರ ಮಲ್ಪುವೆ ಅಂದ ಪಂಡೆ ಎರ್ತದಿತ್ತನಂಚಿತನ ದಶರಥ ಮಹಾರಾಜನ ಕಾರಣ ಪುಜೆಂಕದು ಪಂಡೆ ಅಮ್ಮೆರೆ ಈರೆಗಿತೆ ಬುಲ್ಪುನು ದಾಯೆ ಈರು ಎಂಚಿನ ವರ ಕೊರಡ ಎಂಚಿನ ವರನು ಕೇಂದರ ಅವೇನು ಮಲ್ತು ಕೊರ್ನ ಈಡೇರಿಸದ ಕೊರ್ನ ಅಂಚಿತನ ಪೊರ್ತುಡು ಯಾನಾಬುಜಿಯಿಂದ ಪಂಡತ್ತ ಈರೆ ಕಷ್ಟ ಇಪ್ಪು ನಾವು ಯಾನ್ ಪಿದಾಡಿ ಅಮ್ಮೆರೆ ದಾಯ ಪಂಡ ಈರ್ ಕೊರ್ನೆ ಅಂಚಿತನ ವರಾವು ಈರ್ ಕೊರ್ನೆ ಅಂಚಿತನ ವರ ಏಪಲ ಸುಳ್ಳಾವರ ಬಲ್ಲಿ ಪಂಪನ ದೃಷ್ಟಿಡು ಈರ್ನ ಪಾತೆರನ್ನು ನಡಪಡಾರಗೋಸ್ಕರ ಯಾನ್ ಕಾಡಿಗೆ ಪೋಂದುಲ್ಲೆ ಎಂಕ ಅಪ್ಪಣೆ ಕೊರ್ಲೆ ಎಂದು ಕಾರಿಗೆ ನಮಸ್ಕಾರ ಮಲ್ತೆ ದಶರಥ ಮಹಾರಾಜಗೆ ಬುಲಿಪುನ ಒಂಜಿ ಬುಣ್ಣಂದಾಂಡ ಬೆತ್ತದಾಲ ಮಲ್ಪರಾವಂದನ ಚಿತ್ತನ ಒಂಜಿ ಸನ್ನಿವೇಶ ಅಲ್ಪ ಇತ್ತುಂಡು ಅಪಗ ಪಂಡೆ ಅಮ್ಮೆರೆ ಅಮ್ಮೆ ಕೊರ್ನೆ ಅಂಚಿತ್ತನ ಒಂಜಿ ಭಾಷೆನು ಐನು ಒರಿತಾ ನಾವು ಜೋಕುಲ್ನ ಕರ್ತವ್ಯ ಉಂಡು ಎಂಚ ಅಮ್ಮೆರು ಸಾಲ ಮಲ್ತದಿತ್ತುಂಡು ಐನು ತೀರ್ಸಾವು ನಾವು ಜೋಕುಲ್ನ ಕರ್ತವ್ಯನೋ ಅಂಚನೆ ಅಮ್ಮೆ ಮಲ್ತಿತ್ತನಂಚಿತ್ತನ ಪ್ರತಿಯೊಂಜಿ ಕರ್ತವ್ಯ ಎಲ್ಲ ಎಂಚಿನ ಉಂಡು ಐನು ಈಡೇರಿಸಮ್ನಂಚಿತ್ತನ ಎಂಗ್ಲ ಕರ್ತವ್ಯ ಅಂಚಾದು ಯಾನ್ ಕಡುಗು ಪೋಪೆ ಎಂದು ಆಯ್ ಪಿದಾಡಿಗೆ ಪಿದಣ್ಣ ಪೊರ್ತುಗು ಆ ತೊರ್ತುಗು ಬುಕ್ಕ ಆತು ಜನಲ ಅಡೆ ಬತ್ತು ಬಿಡ್ತೀರು ಸೀತೆ ಎದುರು ಬತ್ತಲು ಸೀತೆ ಎದುರು ಬತ್ತುದು ಕೆಂಡಲು ಈರು ದೂರ ಪಿದಣ್ಣೆ ಯಾನ್ಲ ಒಟ್ಟಿಗೆ ಬರ್ಪುನಾಲು ಐದು ದುಂಬು ರಾಮೆ ಪನ್ಪೆ ನಿಕ್ಲು ಮಾತ ಮೂಲು ತೂವ ನೋಡು ಅಮ್ಮೆರಿನಿ ತೂವ ನೋಡು ಎಲ್ಯಮ್ಮನ ತೂವ ನೋಡು ಮೂಲ ಪೂರ ವ್ಯವಸ್ಥೆಯನ್ನು ತೂವ ನೋಡು ಪಂಡ ಅಲ್ಲಿ ಪನ್ಪರು ಮಾತ ತೂಪೆರು ಯಾನ್ ಮಾತ್ರ ಎರಡೊಟ್ಟಿಗೆ ಬರ್ನ ಈ ದಾಯ ಬರ್ಪುನಾಲನ್ನೆ ಅಲ್ಲೊಂಜಿ ಪಾತೆರ ಪಂಡಲು ಬಾರಿ ಚೋಕದ ಪಾತೆರ ಮಂದಾರ ಕೇಶವ ಭಟ್ರು ಪರೋಕ್ಷವಾದ ಪಾತ್ರಲೇನ ಬಾಯಿಡು ಬರ್ಪುನ ಪಾತಿರಳು ಕಡೆಕಾದ ಕವಿಡ್ದೆ ಬರ್ಪು ನಾವು ಅಲ್ಲಿ ಪನ್ಪಲು ಈರ್ ಪನ್ಪರು ಅಯೋಧ್ಯೆಡು ಉತ್ತದ ಮೂಲ ಮಾತ ತೂವ ನೋಡು ಒಂದು ಯಾನು ಅಯೋಧ್ಯದ ಮಣ್ಣು ಪುಟ್ಟದನ ಬಾಲೆ ಅತ್ತು ಯಾನು ಅಯೋಧ್ಯದ ಮಣ್ಣುಡು ಪುಟ್ಟದನ ಬಾಲೆ ಅತ್ತು ಯಾನು ಈರ್ನ ಕೈ ಪತ್ತದ ಬತ್ತನಾಲ ಏನಡ್ದ ಹತ್ರ ಈರು ಓಡೆ ಪೋಪರ ಅಡಿಗೀರೆಗೆ ಒಟ್ಟುಡೇ ಬರ್ನಂಚಿತ್ತನ ಕರ್ತವ್ಯ ನಾವು ಅಂಚಾದ ಯಾನು ಒಟ್ಟಿಗೆ ಬರ್ನಾಲ್ ರಪ್ಪಕೇಂಡೆ ದಾಯ ಮೂಲು ವರ್ತಿಯ ಇಪ್ಪರಣಿಕ ಮಾಮಿನ ಪೋಡಿಗೆನ ಅಂದು ಆಲ್ ಏತ್ ಪೊರ್ಲದ ಉತ್ತರ ಕೊರಿಯಲು ಸೀತೆ ಅಂತ ಪಂಡ ಅಲ್ಲಿ ಬನ್ಪುಲು ಎಂಕ ಅಪ್ಪೆದ್ಲೆ ಕೈ ಇಪ್ಪನಂಚಿತ್ತನ ಮಾಮಿನ ತೊಂದರೆ ಮಾಮಿನ ಪೋಡಿಗೆ ದಾದ ಅಣ್ಣ ಎಂಕ ಮರ್ಯಾದಿದ ಪೋಡಿಗೆ ಎದ್ ಬಂಡಲು ಮರ್ಯಾದಿದ ಪೋಡಿಗೆ ರಾಮೆ ಪಂಡೆ ಮಸ್ತ್ ಚರ್ಚೆ ಆಗ್ಬಿಡಿ ನಾನು ಕೆಲವು ಒಂಜಿ ರಡ್ಡು ವಿಷಯ ಮಾತದೆತ್ತೊಂದಿಲ್ಲೇ ರಾಮೆ ಪಂಡೆ ತುಲಾ ಯಾನ್ ಕಾಡಿಗೆ ಪೋದು ನಿನ್ನ ಎನಡೊಟ್ಟುಗಳು ಎತ್ತೊಂದು ಅವಳು ಮಸ್ತ್ ಭಂಗ ಕೊರ್ನ್ಯ ಭಂಗ ಆಯ್ನ ಪೊರ್ತುಗು ಊರ್ದ ಜನಕ್ಕಲು ಪೂರ ತಮಾಷೆ ಮಲ್ಪೇರು ದಾದ ತಮಾಷೆ ಮಲ್ಪೇರು ಊರುಡು ಪಾಪ ಸುಕೋಟಿತ್ತನ ಚಿತ್ತನ ಬಿಡೆದಿನ ಕಾಡುಗಳು ಎತ್ತೊಂದು ಪೋದು ಸರಿಯಾದ ವನಸತಿ ಇಜ್ಜಿ ಮೇಯ್ಕ್ ಪಾಡ್ರ ಕುಂಟಿಜ್ಜನ್ಲೆ ಕಂಚಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣ ಮಲ್ತೆ ಎಂದು ಜನಕ್ಕಲು ಪಾತೇರರ ಸಾಧ್ಯ ಉಂಡು ಅಪಕೀರ್ತಿ ಬರ್ರ ಉಂಡೆಂಕ್ ಎಂದು ಪಂಡ ಆಲ್ ಪಂಡಲು ಐಡ್ದು ಮಲ್ಲ ಅಪಕೀರ್ತಿ ಎಂಕ್ ಬರ್ಬುಂಡು ಸ್ವಾಮಿ ಮಂಡಲು ಎಂಚಿನ ಅಪಕೀರ್ತಿ ಪಂಡ ಕಣ್ಣನೆ ಕಾಡುಡು ಪೋದು ಕಲ್ಲು ಮುಳ್ಳುಡು ತಿರುಗಿನ ಪೊರ್ತುಡು ಮೋಲು ಇಲ್ಲಡುಕುಲೊಂದು ಪೇರ್ನೆ ತಿನ್ಪು ನಂಚಿತನ ಬಾರಿ ಸುಕ್ಕೊಟ್ಟುಲ್ಲತ್ತ ಮೊರಲ ಒಂಜಿ ಬುಡೇದಿಯ ಅಂದು ಕೇನೆರು ಅಂಚಾದ ಎಂಕ ಅಪಕೀರ್ತಿ ಬರ್ಪುಡು ಎರಡೊಟ್ಟಿಗೆ ಬತ್ತಿಜಿಂಡ ಅಂಡ ಅಪಕೀರ್ತಿ ಬರ್ಪುಜಿನ್ ಪನ್ಪು ನಂಚಿತನ ಒಂಜೇ ಕಾರಣಕ್ಕೆ ಎರಡೊಟ್ಟಿಗೆ ಬರ್ಪುನತ್ತು ಏನು ಏಪಲ ಎರಡೊಟ್ಟಿಗೆ ಇಪ್ಪೊಂದೇ ಬತ್ತನಾಲು ಅಂಚಾದ ಈರು ಓಲು ಪೊಪ್ಪರ ಓಲಿ ಇಪ್ಪುವರ ಅವ್ದು ಇಪ್ಪೋಡಾಯ ನಂಚಿತನ ಎನ್ನ ಕರ್ತವ್ಯ ಅಂಚಾದ ಯಾನು ಎರಡೊಟ್ಟಿಗೆ ಬರ್ನಾಲ್ ಪನ್ಪುನಂಚಿತನ ಪಾತೆರನು ಅಲ್ಲಿ ಪಂಡಲು ಈತ್ ಪಂಡದು ಆಯನ ಬಾಯಿ ಕಟ್ಟ ಆಯ್ನಂಚಿತನ ಸೀತೆಗೆ ಕಡೆಕ್ ಮಂಡೆ ಆವು ಬಲ ಪಂಡೆ ಆವು ಬಲ ಅಂದ ಪಂಡದು ಸೀತೆನ ಕೈತಲ್ಲೆತ್ತೊನ್ನಗ ಅಕ್ಲು ಪಿದಾಣ್ಣ ರಡ್ಡು ಹೆಜ್ಜೆ ತಿನ್ನಗ ಕೌಸಲ್ಯ ಅಪ್ಪೆ ಎದುರು ಬತ್ತದ ತಡೆಪುಲ್ ರಾಮ ರಾಮ ಓ యానాని పెద్దిన కనొటు పెద్దిన లెక్క మగ యానాని పెద్దిన కనొటు పెద్దిన లెక్క మగ
പെത്തതയിതുദൂട പെത്ത് ജീന്തൊഞ്ചി സങ്കട ഇത്തെ പെത്തതല ദുഃഖ തത്ത് ജേ മഗ പെത്തതയിതുദൂട പെത്ത് ಸಂಕಡ ಇತ್ತೆ ಪೆದ್ದದಿಲ ದುಃಖ ತತ್ತಜೆ ಎನ್ನ ಹಣೆ ಬರನೆ ಮಗ ಯಾನೇ ಚ ಬದುಕುನಿ ದೊರ ಪಣಯನ ರಾಮ ರಾಮ ಪಣಯನ ರಾಮ ಯಾನೇ ಚ ಬದುಕುನಿ ದೊರ ಪಣಯನ ರಾಮ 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 ಕೌಸಲ್ಯ ತಡಿತದಕ್ಕೇನ್ಪಲು ಪನ್ಪಲು ಮಗ ನಿನ್ನನ್ನು ಪೆದ್ದಿನವು ಎಂಕಿತ ಕನಟ್ ಪೆದ್ದಿಲೆ ಕಾಪುನಂಚಿತನ ಪರಿಸ್ಥಿತಿ ಬತ್ತನು ಮಗ ದಾಯಪಂಡ ಈ ಕಾಡು ಪೋಪಯ್ಯನೊಟ್ಟು ಇಪ್ಪುಜಿ ಅಂತ ಪಂಡ ದಾಂಡ ಎಂಕ ಮಗೆ ಇತ್ತದಲ್ಲ ದಾದ ಪ್ರಯೋಜನ ಅಂಚಾದ ಯಾನ್ ಪನ್ಪೆ ಸೀತೆ ಮಾತ್ರತ್ ಯಾನ್ಲ ನಿನ್ನೊಟ್ಟಿಗೆ ಬರ್ನಾಲ್ ಅಂಡ ಯಾನೊಟ್ಟಿಗೂ ಬತ್ತುಂಡ ನಿಕ್ಲೆಗೆ ಉಪದ್ರಾವು ಐಕೋಸ್ಕರ ಪನ್ಪಲು ಒಂದು ತುಳುನಾಡದ ಸಂಸ್ಕೃತಿ ತುಲೆ ಅಲ್ಪ ಪೋನಗ ಒಲ್ಪಾಣ್ಲ ಒಂಜಿ ಪುಲಿ ಪಿಲಿತ್ತ ಬಾಯಿಗೆ ನನ್ನ ಕೊರ್ದು ಬಿಡು ಮಗ ಬೊಕ್ಕ ನಿಕ್ಲು ದುಂಪೋಲೆ ಏನ್ ಪಂಡೋಲು ಕೌಸಲ್ಯ ನಿಕ್ಲಿಗೆ ಉಪದ್ರಾವರ್ಲ ಬಲ್ಲಿ ಅಂಡ ಮೂಲು ಬದುಕರ ಎಂಕ್ ಸಾಧ್ಯನೇ ಇಜ್ಜಿನ್ ಪನ್ಪನ ಜಿತ್ತನ ಪರಿಸ್ಥಿತಿ ಕೌಸಲ್ಯ ಪನ್ನಗ ಮಸ್ತ್ ಬೇನಾಡು ಅಕ್ಲ ಆತ ಪಾತೆರಂದು ಇಪ್ಪನಗನೇ ಲಕ್ಷ್ಮಣಿ ಬತ್ತೆ ಎಂಚ ಬತ್ತೆ ಅಂತ ಪಂಡ ವಿವರಣೆ ನಿಕ್ಲು ಓದೋಡು ಐತ್ಲ ಏನು ಕಾವ್ಯಶ್ರೀ ಅವನೇ ಪನ್ನೊಂದಿತ್ತು ಎಂಕ್ಲ ವಿವರಣೆ ಜಾಸ್ತಿ ಆವೊಂದುಂಡು ಪೊರ್ತು ಬಾರಿ ಬಲ್ತೊಂದುಂಡು ಜೋರುಡೆ ಕಾವ್ಯ ಮುಗ್ಯೋಡು ಎಂಕ್ಲೆಗೆ ನಿತ್ತ ರಡ್ನೆ ಅದೇ ಈಜಿನ ಮಾರಿ ಬಾರಿ ಪೊರ್ಲುದ ವಿಷಯಲು ಮುಲುಲ್ಲ ಲಕ್ಷ್ಮಣೆ ಪರು ಕಡೆ ಒಂದು ಬತ್ತೆಗೆ ಪರು ಕಡೆ ಒಂದು ಬತ್ತೆ ಬತ್ತದ ಮುಕ್ಲು ಎಂಚಿನ ಪಾತೆರಂದುಲ್ಲೇರ ಅವ ಆಯನ ವಿಷಯತ್ ಆಯ ಸ್ವರೂಪ ಅನ್ಪೆ ಅಣ್ಣ ಈ ಓಡೆ ಪಿದಾಣ್ಣಿ ಉತ್ತು ನಿನನ್ ಕಾಡುಗ ಪೋವಡೊಂದು ಪನ್ಯಕ್ಲೇರಲಿ ಅಗ್ಲಿನ ತೋಚಾವೆಂಕ್ ಬಾರಿ ಹಾಳ ಹಾಳ ಶಬ್ದಲುಲ್ಲ ಮುಲ್ಪ ಎಂಕ್ ಪನ್ರಾವಂದ ನಂಚಿತ್ತನ ಆ ಪಾತೆರಳಿನ ಪುರ ಪಂಡದ ಪನ್ಪೆ ಆ ಕೈಕೇಯಿನ ಅಂಚನೆ ಮಂತರೆ ಆಲು ಮುಖ್ಯ ಕಾರಣ ಅಲ್ಲೇನೆ ಇರುವೆರನ ರುಂಡ ಕಡ್ತದ ಅರಮನೆ ಬಾಗಿಲು ಕಟ್ಟುವೇನು ಒಲ್ಲೆರಗ್ಲು ತೋಚಲ್ಲ ಅಂತ ಎಂಕ್ ಈ ಲಕ್ಷ್ಮಣನ ತೂನಗ ನಮ್ಮನ ಚೆನ್ನೈ ನೆನಪಾಪನು ಕೋಟಿ ಚೆನ್ನೈ ಎರಡು ದೇವಂಡ ಕೋಟಿ ಎಪ್ಪಲ ಸಾಧು ಸಮಾಧಾನ ಚೆನ್ನೈ ಅಂಚತ್ತ ಆಯ ರುಸ್ತುಂ ಒಂತೆ ಅಂಚ ಲಕ್ಷ್ಮಣೆ ಪಂಡ ಆಯನ ಸ್ವಭಾವನೆ ಅಂಚನೆ ಅಂಚಾದ ಪಂಡೆ ಆಯ್ ಪಂಡ ಆತ ಪಂಡದ ಕೆಂಡೆ ಓಲ್ಲೆರಾಕಲು ನಿಕ್ಲು ಕಾಡುಗ ಪೋಡೊಂದು ಪನ್ಯಾಗಲು ಓಲ್ಲೆರು ತೋಜಾಲ ಎಂದು ಸುತ್ತ ತೂನಗ ಸುತ್ತ ತೂದು ಪಂಡದೆ ಮಸ್ತ್ ಶಬ್ದಲು ಕೆಟ್ಟ ಶಬ್ದಲು ಉಂಡವಲು ఆయన పండుదాయ దుంపనగ పండే లక్ష్మణ ఉంతుల బొక్కల దుంపన పండే నాజ ఉండు ఉంతుల బండి ಅಪ್ಪನಗ ಲಕ್ಷ್ಮಣೆ ಉಂತಿ ಪೊರ್ತುಗು ಲಕ್ಷ್ಮಣಗ್ ಪನ್ಪೆ ಮೆಗ್ಯ ಈ ನಿನ್ನ ರೀತಿಡೇ ಯೋಚನೆ ಮಲ್ತೊಂದಲ್ಲ ಒಂದು ಸಮಸ್ಯೆಗೆ ಸಮಾಧಾನ ತಪ್ಪ ಈ ಪೊರ್ತುಡು ಅಮ್ಮೆರನ ಆಸೆ ಎಂಚಿನ ಉಂಡು ಅವೇನು ಈಡೇರಿಸಾವು ನಮ್ಮನ ಕರ್ತವ್ಯ ಇತ್ತೆ ಅಮ್ಮೆರನ ಆಸೆ ಎಂಚಿನ ಪಂಡ ಅಮ್ಮೆರು ಪನಯರು ಅಂಡ ಎಲ್ಯಪ್ಪೆ ಪಂಡೇರು ದಾಯ ಪಂಡ ಯಾನ್ 14 ವರ್ಷ ವನವಾಸ ಪೋಡು ಕಾಡುಗು ಪೋಡು ಭರತೆ ಪಟ್ಟನು ಆಳುಡು ಪನ್ಪನಂಚಿತನ ಆಸೆ ಮಲ್ತೇರು ಅಂಚೆ ನಡ್ತಾ ಅವೇನು ಈಡೇರಿಸಾವು ನಮ್ಮನ ಕರ್ತವ್ಯ ಅವಡು ಅಂಚೆ ನಡ್ದ ಹತ್ರ ಮೆಗ್ಯ ಎನ್ನ ಮೆಗ್ಗೆಯದಾಂಡ ಎನ್ನ ಪಾತೆರುನು ಕೇಳುಡು ಸೊತ್ತ ಮೂಳುಂ ತೊಡೆನ್ನ ಕೈತಾಳಂದರಾಬೆ ಸಮಾಧಾನದಡೆ ಮಂತ್ರ ಪರ್ಣಗನೆ ಲಕ್ಷಣ ನರಂದಿರ ಕೋಪ ಜಡ ಮುಖ್ಯ ಕಟ್ಟಡ ತರಗದ
ಪಾಂಡ ಪಡೆ ಬೊಡೆದೆತ್ತಿ ನಡೆಸಿರುಡೆ ಆ ಆ ಅಂಚಾದ ರಾಮೆ ಪಂಡೆ ಮೆಗ್ಯ ಈ ಮನಸ್ಸುಡು ಯೋಚನೆ ಮಲ್ತನ ಚಿತ್ತನ ದುಡುಕುಡು ಯೋಚನೆ ಮಲ್ತನ ಚಿತ್ತನ ವಾಬೇಲೆಲ್ಲ ಈ ಮಲ್ಪರಬಲ್ಲಿ ಬಲ ಎನ್ನ ಕೈತಲುತ್ತು ಬಂಡೆ ಈ ಶಬ್ದ ಪ್ರಯೋಗ ಗಮನಿಸಾಲೆ ಬಲ ಕೈತಲುತ್ತು ಬಂಡೆ ಒಂದೇ ರಾಮಗು ಬೊಕ್ಕುಗು ಕಷ್ಟಗು ಬತ್ತನ ಬಲ ಕೈತಲುತ್ತು ಆತೆ ಪಂಜ ಕೇಣ್ಯ ಲಕ್ಷ್ಮಣೆ ಆವಣ್ಣ ಪಂಡೆ ಕೈ ಮುಗ್ಗಿಯೇ ಕೈತಲುತ್ತೆ ಬೊಕ್ಕ ಒಂತೆ ಪಿರ ಸರಿದು ಅಂಚಿ ಪೋನಗ ಬುಡೆದಿ ಊರ್ಮಿಳೆ ತಿಕ್ಕಲು ಊರ್ಮಿಳೆ ಕೇಂಡಲು ಈರ್ನ ಎಂಚಿನ ಈರಭದ್ರನ ಅವತಾರ ಅಲ್ವಾ ಸಂಭಾಷಣೆ ಭಾರಿ ಪೊರ್ಲುದ ಸಂಭಾಷಣೆ ಪಂಡ ಆ ಗಂಭೀರ ಸನ್ನಿವೇಶ ಏನು ಸುರುಟೆ ಪಲ್ಲೆಕನೆ ಮಂದಾರ ಕೇಶವ ಭಟ್ರು ಆರ ಒಂಜಿ ಹಾಸ್ಯ ಪ್ರಜ್ಞೆ ಅವೇನು ಪ್ರತಿ ಸಂದರ್ಭಡ್ಲ ಏನು ತೋಜಾಯನ ರೀತಿ ಭಾರಿ ಪೊರ್ಲು ಅಂತ ಪನ್ನು ಅಲ್ಕೇನ್ ಬೋಲು ತುಳುನಾಡದ ಸಾಮಾನ್ಯ ಜನಕ್ಕೂ ಕೇನ್ ಲೇಖನ ಈರ್ನ ಎಂಚಿನ ಈರಭದ್ರನ ಅವತಾರ ಆಯ್ತು ಬೊಕ್ಕ ಪಂಡಲು ಎಂಚಿನವು ಈರ್ನ ಎದುರು ಕೋಪ ಇಂಚಪ್ಪ ರಾವಂದ ಎಪ್ಪಲ ಅಂತ ವಾಕ್ಯ ಗಮನಿಸಲ್ಲ ಎದುರು ಕೋಪ ಇಂಚ ಇಪ್ಪ ರಾವಂದ ಎಪ್ಪಲ್ಲ ಅಂತ ಬಿಡಿದೆ ಆಯ್ನ ಚಿತ್ರ ಉರ್ಮಿಳೆ ಪನ್ಪುಲ್ ಅಯ್ಯ ಬಂಡೆ ಇತ್ತೆ ಸಮಾಧಾನ ಆಣತ್ತ ಅಣ್ಣೆ ಸಮಾಧಾನ ಮಲ್ತಿರು ಸಮಾಧಾನ ಆಣತ್ತ ಅಂತ ಸರಿ ಇತ್ತೆ ಎಂಚಿನ ಇತ್ತೆ ಯಾನು ಕೈತಲುತ್ಲೇನ್ ಪಂತೆ ಅಣ್ಣೆ ಅಂಚದು ಯಾನ್ಲ ಆಯಡೊಟ್ಟುಗು ಪೋಪುನಾಯನೆ ಯಾನ್ಲ ಕಾಡುಗು ಪೋಪುನಾಯನೆ ಪನ್ಪುನ ಚಿತ್ತನ ಪಾತೆರ ಪಂಡೆ ಆತ ಪನ್ನಗ ಮೋಲ್ ಪನ್ಪುಲು ಯಾನ್ಲ ಒಟ್ಟುಗು ಬರ್ಪೆ ಐಕ ಲಕ್ಷ್ಮಣೆ ಪಂಡೆ ದಾ ನಮ್ಮ ಮಾತಿರ್ಲ ಕಾಡುಗು ಪೋಂಡ ಮೂಲು ಏರು ಅಯೋಧ್ಯೆ ಬೋಡು ಅಂತ ಪಂತಿರತ್ತ ಅಕ್ಕಲನೇ ಸಾಮ್ರಾಜ್ಯ ಆಬುಡು ಅಂಚಮಲ್ ಬರಬಲ್ಲಿ ಅಕ್ಕಲು ದಾದ ಮಾತು ಐ ಶಬ್ದ ಪ್ರಯೋಗ ಆ ಮಾರಿಲು ಮೂಲು ಅಯೋಧ್ಯೆಡು ದಾದ ಮಾತ ಮಲ್ಪೇರಿನ ಪನ್ರಾಬ್ಜಿ ಐನ್ ಸರಿ ಮಲ್ಪರ್ಡ ಈ ಮುಲುತ್ತೋಡು ಯಾನ್ ಬೋಪೆ ಲಕ್ಷ್ಮಣೆ ಪನ್ ಯಾನ್ ರಾಮಡೊಟ್ಟು ಪೋಪೆ ಅಣ್ಣ ನಿಕ್ಕಲ ಮೂಲು ಉತ್ತುದು ಆ ಮಾರಿಲು ದಾಲ ಅಯೋಧ್ಯೆಗೆ ಹಾಳ ಮಲ್ಪಂದ್ ಲೆಕ್ಕ ತೂಪು ನಂಚಿತನ ಬೇಲೆ ನಿಕ್ಕಲು ಮಲ್ಪೊಡು ಅಂಚಾದು ಈ ಮುಲ್ಪನೆ ಇಪ್ಪೊಡು ಅತ್ತಂದೆ ನನಂಜಿ ಬಾರಿ ಮುಖ್ಯವಾದ ಸಂಗತಿ ಇಂಚಿನ ಪಂಡ ನಮ್ಮ ಕೈಟಿ ಕೆಲಸ ದೇವರತ್ತ ಉಂಡ ದಾಯಿನ ಮಗಳೇ ಉಣು ನೀ ಉಪ್ಪು ನಿರ್ವಿರ ನಮನೆ ಮುಳ್ಪ ಅಳ್ಪಲಯ ನೊರಿಯೇ ಅಳಪಲಯ ನೊರಿಯೇ ದಾಳುನೀನ ಪಡ அஞ்சாது யானைகளிடப்ப காடுகு போபே முழ்த புதினித்து நின்ன தரிடு தீபே போடியட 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 ಊರ್ಮಿಳೆಡ ಲಕ್ಷ್ಮಣೆ ಪನ್ಪೆ దా ನಮ್ಮ ಇರುವೆರ್ಲ ಕಾಡುಗು ಪೋಡುಂದಾಂಡ ಮೂಲ ಅಕ್ಲನೇ ಸಾಮ್ರಾಜ್ಯ ಆಪುಂಡು ಅಕ್ಲ ಅಯೋಧ್ಯನ ಹಾಳ ಮಲ್ಪೇರು ಒಂಜಿ ರೀತಿಡು ತೂಂಡುಂದಾಂಡ ಆಯ್ಪನ್ನು ಲಕ್ಷ್ಮಣೆಲ್ಲ ಊರ್ಮಿಳೆಲ್ಲ ಅಕ್ಲ ಆತೆಗೆ ಯೋಚನೆ ಮಲ್ತು ಪನ್ನು ದೇವೇರು ಮುಲ್ಪ ನಮಕ್ ಈ ಒಟ್ಟು ವ್ಯವಸ್ಥೆಡು ನಮ್ಮನೊಂಜಿ ಸೇವೆ ಮಲ್ಪೊಡು ಅವಕಾಶ ಮಲ್ತ್ಕೊಳ್ತೇರು ಅಂಚಾದು ಯಾನ್ ಅವ್ಲ ಸೇವೆ ಮಲ್ತೊಂದು ಮೂಲ ಸೇವೆ ಮಲ್ತೊಂದು ಇಪ್ಪರ ಸಾಧ್ಯ ಇಚ್ಚಿ ಯಾನು ರಾಮಡೊಟ್ಟುಗು ಪೋಪೆ ಈ ಮೂಲು ಸೇವೆ ಮಲ್ತೊಂದು ಇಪ್ಪಲ ಎನ್ನ ಒಂಜಿ ಭಾಗವಾದ ಸೇವೆ ಮಲ್ತೊಂದು ಇಪ್ಪಲ ಅಂಚಾದು ಯಾನ್ ರಾಮಡೊಟ್ಟುಗು ಪೋಪೆ ಅಂತ ಪನ್ನಗ ಊರ್ಮಿಳೆ ಒತ್ತೊಂಡು ಲೈಕ್ ಒತ್ತೊಂದು ಅಲ್ಲ ಉರುಡುತ್ತನ ಪಂಡುಲು ಅಲ್ತಡ್ದು ಸೀದಾ ಕೌಸಲ್ಯ ಇತ್ತನಡೆ ಪೋಯಿನಂಚಿತ್ತನ ಲಕ್ಷ್ಮಣೆ ಪಂಡೆ ಮಲ್ಲಮ್ಮ ಈರ್ದಾಲ ಪೋಡಿಯೊಡ್ಚಿ ದಾಯ ಪಂಡ ರಾಮೆ ಪಂಡ ಬೇತೆಕಲೆಕ್ಕ ಅತ್ತು ಆಗ ಊರ್ಲೊಂಜೆ ಕಾಡ್ಲೊಂಜೆ ಆ ಊರುಡೆನ್ చెప్పిన కాడుళ్ళు అంచనే పెసు కొట్టి బ్యాగ్ దాల తొందర ఆప్చి
ಅಂಚದು ಈರ್ದಾಲ ಯೋಚನೆ ಮಲ್ಪೊಡ್ಚಿ ಆತೆ ಅತ್ತು ಯಾನು ಒಟ್ಟುಗುಲ್ಲೆತ ಅಂಚದು ಈರ್ದಾಲ ಯೋಚನೆ ಮಲ್ಪೊಣ ಅಗತ್ತಿಜ್ಜಿಂದ ಅವಳು ಸಮಾಧಾನ ಮಲ್ತದು ಅಣ್ಣ ಇತ್ತ ನಡೆ ಬತ್ತಿ ಕೂಡ್ಲೆ ರಾಮೆ ಪಂಡೆ ಲಕ್ಷ್ಮಣ ಮೂಲ ಪೂರ ಪೊರ್ಲುಡು ತೂವನೋಡು ಭರತ್ಗೆ ಬೇಗ ಪಂಡು ಕಡಬಿಡೋಡು ಮುಲ್ತ ಪಟ್ಟಾಭಿಷೇಕದ ವ್ಯವಸ್ಥೆ ಪೂರ ಈ ಸಾಯಕ್ಕೆ ತೂವನೋಡು ಪೂರ ವಿವರಣೆ ಪಂಡದ ಕಡೆ ಕಾನಗ ಎಂಗ ತುಳು ಸಿನಿಮಾದ ಪುತ್ತಾಣ ಆ ಒಂದು ನೆನ್ಪಾಂಡು ದಯಪಂಡ ಒಂದು ಪೂರ ಪನ್ನಗ ಲಕ್ಷ್ಮಣ ಕಡೆಕ್ ಪಂಡೆ ಆವಾವು ಮುಲ್ತಗ್ಲ ಅವೇನು ಪೂರ ತೂವನ್ ಬೇರಣ್ಣ ಬಂಡೆ ತೂಲೆ ಮುಲ್ಪ ಎಂಚಿನ ಮಂಡ ಕೈತಳ್ಳುತ್ತಲ ಅಂದ್ ರಾಮೆ ಪನ್ಯ ಪಾತೆರನ ಆಯ ಏತ್ ಗಂಭೀರವಾದ್ದೆ ತೊಂದು ಆಯಡೊಟ್ಟಿಗೆ ಪೋಪ್ರಂಜಿ ತೀರ್ಮಾನ ಮಲ್ತೆ ಅಂಡ ರಾಮಗ್ ಗೊತ್ತುಜ್ಜಿ ಅಪಗ ಬನ್ಪೆ ಈ ಎಂಚಿನ ಪಂಡ ಅವು ಪೂರ ವ್ಯವಸ್ಥೆ ಆಪುಂಡು ವಸಿಷ್ಠರು ಉಲ್ಲೇರು ಸುಮಂತರು ಉಲ್ಲೇರು ಮಂತ್ರಿನಕ್ಲು ಉಲ್ಲೇರು ಪೂರ ಉಲ್ಲೇರು ಅವು ಪೂರ ವ್ಯವಸ್ಥೆ ಆಪುಂಡು ನಮ್ಮ ಪೋಯಿ ಬಂಡೆ ರಾಮಕೇಂಡೆ ಓಡಿಗೆ ಯಾಲ್ಲ ನಿನ್ನೊಟ್ಟಿಗೂ ಬರ್ನಾಯ್ ಮುಲ್ತ ವ್ಯವಸ್ಥೆ ಪೂರ ಆಪುಂಡು ಅಂಡ ಯಾಲ್ಲ ನಿನ್ನೊಟ್ಟಿಗೂ ಬರ್ನಾಯ್ ಅಂಚದು ನಮ್ಮ ಪೋಯಿ ಇಜ್ಜಿಜ್ಜಿ ಲಕ್ಷ್ಮಣ ಮೂಲು ನ್ಯಾಯನು ಕಾಪುನ ಬೇಲೆ ಈ ಮಲ್ಪೊಡು ಅಪ್ಪ ಒಂಜಿ ಪಾತೆರ ಲಕ್ಷ್ಮಣೆ ಬಾರಿ ಪುರ್ಲದ ಉತ್ತರ ಕರುಪೆ ಆಯ್ ಪಂಡೆ ಅಣ್ಣ ನ್ಯಾಯ ಮೂಲ ಇಜ್ಜಿನ್ ಲೆಕ್ಕ ತೋಜುಣೆಂಕ್ ಒಂಜಿ ವೇಳೆ ನ್ಯಾಯ ಅಯೋಧ್ಯೆಡು ಉಣ್ಣೊಂದಿತ್ತಂಡ ಈ ಕಾಡುಗು ಪೋತಾಯ ಯಾನ್ಲ ಇಲ್ಲ ಒಟ್ಟುಗು ಪೋಯಿ ನ್ಯಾಯ ಓಲುಂಡು ನಾಡ್ಗ ತಿಕ್ಕಂಡ ಪತ್ತುಗ ನ್ಯಾಯ ತಿಕ್ಕಂಡ ಪತ್ತುಗ ಎತ್ ಪೊರ್ಲುದ ಪಾತೆರ ಎನ್ ಬನ್ನು ಕೂಡ ಪಾತೆರ ಲಕ್ಷ್ಮಣನ ಇಪ್ಪು ಅಂಡ್ ಐತ ಪಿರಾಡ್ದು ಮಂದಾರ ಕೇಶವ ಭಟ್ರುಲ್ಲೇರು ಆರ್ನ ಒಂಜಿ ಕೈತ ಶಕ್ತಿ ಉಂಡು ಪಂಪನೆ ನೆನಪು ಮಲ್ತು ನೋಡು ಅಂಚಾದು ನಮ್ಮ ಪೋಯಿ ಇಂದು ಪಂಡೆ ನಿನ್ನೊಟ್ಟುಗೆ ಯೋಗದ ಬರ್ಪಿನಿ ಪಳ್ಪಿನ ಚನೆಡೆಗ ನಿನ್ನೊಟ್ಟುಗೆ ಯೋಗದ ಬರ್ಪಿನಿ ಪಳ್ಪಿನಾಲೋಚನೆಡೆ ಪಿದಾಡುಂಟು ದಿನಿಯ ನಿತ್ಯ ಮುಳ್ತನಾಯನು ಲೋಕಯಿತ್ತೆ ತೂವೊಂದಿಜ್ಜ ಮುಳ್ತನಾಯನು ಲೋಕಯಿತ್ತೆ ತೂವೊಂದಿಜ್ಜ ಈ ನಮ್ಮ ಊರುಡೆ ನಾಯೊಲು ಜಾಡವೆನ ದೇವರೇ ಬರೋಡು ಸಮಕಟ್ಟುಡೊರೆ ಪಾವುಡ ದೇವರೇ ಬರೋಡು ಸಮಕಟ್ಟುಡೊರೆ ಪಾವುಡ ಲಕ್ಷ್ಮಣೆ ಪನ್ಪೆ ಅಣ್ಣ ನ್ಯಾಯಗೋಸ್ಕರ ನಿನ್ನೊಟ್ಟಿಗೆ ಅನ್ನ ಬರ್ಪುನಾಯ್ ಕಾಡಿಗೆ ಬರ್ಪುನಾಯ್ ಅಂಚಾಯ್ ನಡ್ದ ಹತ್ರ ಏನನ್ನು ತಡೆಪೊಡ್ಚಿ ಅನ್ನ ಬರ್ಪೆ ಅಂದ್ ಬಂಡ ಇಜ್ಜಿಮೆಗ್ಯ ಈ ಮೂಲ ಉತ್ತಲ ಅಂದ್ ಬಂಡ ಅಯ್ಯೋ ದೇವರೇ ಈ ಎನ್ನ ಕೈತಲೆ ಇಪ್ಪುಲ ಅಂದ್ ಪಂಡದು ಬಾರಿ ಬೊರ್ತಾಂಡ್ ನಲ್ಲ ಪಿದಾಡೊಂದಿಜ್ಜ ಯಾನ್ ಕೈತಲೆ ಇಪ್ಪುನ ಈ ಎಂಚಿನ ಮಲ್ತನಲೆ ಯಾನ್ ನೀನು ಬಿಡ್ದು ಬೋಪುನ ಎತ್ತು ಪನ್ಪನ ದೃಷ್ಟಿ ನಮ್ಮ ಪಿದಾಡ್ಗ ಮಂಡೆ ಕೂಡ್ಲೆ ರಾಮೆ ಸುಮಿತ್ರೆನ್ಲೆತ್ತದು ಬಂಡೆ ಚಿಕ್ಕಮ್ಮ ಈರಾಣ್ಲೊಂಚುಲು ಪಲ್ಲೇನ್ ಪಂಡಿಕೊಳ್ಳೆ ಸುಮಿತ್ರನ ಪಾತೆರ ಒಂಜೇ ಪಾತೆರ ಅಲೆಂಚಿನ ಮಲ್ಪಲು ಮಂಡ ಬೊಡ್ಚಿ ಆಯ್ ನಿನ್ನಡೊಟ್ಟಿಗೆ ಇಪ್ಪಡು ಆಯನ ಕೋಪನು ಮೂಲು ತಡೆಬ್ನಕ್ಲೇರು ಕೆಂಡಲು ಲಕ್ಷ್ಮಣನ ಕೋಪನು ತಡೆಬ್ನಕ್ಲೇರು ನಿನ್ನಡೊಟ್ಟಿಗಿತ್ತನು ಸರಿ ಇಪ್ಪು ಎಪ್ಪೋಲೆ ಎಂದು ಸರಿ ಲಕ್ಷ್ಮಣನ ಒತ್ತೊಂಡೆ ಸೀತೆ ರಾಮ ಲಕ್ಷ್ಮಣೆ ಮೂಜ್ಜನಲ ಬತ್ತದು ದಶರಥ ಮಹಾರಾಜನ ಕಾರ್ಗೆ ಬೂರ್ದು ಅರೆನ ಆಶೀರ್ವಾದ ಗಿತ್ತೊಂದು ಪಂಡೆ ಅಮ್ಮೆರೆ ದಾಲ ಪೋಡಿಯೊಡ್ಚಿ ಈರ್ನ ಪಾತೆರನು ಒರಿಪಾವರಗೋಸ್ಕರ ಎಂಕ್ಲು ಕಾಡಿಗೆ ಪೋಂದುಲ್ಲ ಭರತಗ ಪಂಡು ಕಡಪುಡ್ದ ಆಯ ಬರ್ಪೆ ಅಯೋಧ್ಯದ ಪಟ್ಟನಾಯ ಸ್ವೀಕಾರ ಮಲ್ಪುವೆ ದುಂಬುಗು ಮಾತಲ ಎಡ್ಡೆ ರೀತಿಡು ನಡಪುಣ ಅಮ್ಮೆರೆ ಅಂಚಾದ ಚಿಂತೆ ಮಲ್ಪೊಡ್ಚೀರು ಎಡ್ಡೆಡಿಪ್ಪುಲೇನ್ ಪನ್ನಗ ಕಣ್ಣು ನೀರು ದೆತ್ತದು ದಶರಥ ಮಹಾರಾಜಿ ಒಂಜಿ ಪನ್ಪೆ ಮಗ ಎಂಕೊಂಜಿ ಪಾತೆರ ಪನ್ರೊಂಡು ಒಂದು ಎಂಚಿನವು ಪಾತೆರ ಎನ್ನದ ಜೀವನದ ಅನುಭವದೊಂಜಿ ಪನ್ಪೆ ಮಗ ನಿಕ್ಲು 4 ಜನಟ್ಟು ಏರ್ಲ ದಾರೆದ ಬುಡೆದಿ 24 ದಿನ ಕುಡರ್ತಿ ಬುಡೆದಿನ ನಿಕ್ಲನ ಜೀವನಡು ಪ್ರವೇಶ ಕೊರಡ್ಚಿ ನಮ್ಮ ಏಕಪತ್ನಿ ವೃತಸ್ಥ ರಾಮೇನ್ ಪನ್ಪ ಬತ್ತುನೊಲ್ತು ಅಂತ ಪನ್ಪನೇನ್ ತೂವೋಡ್ ನಮ್ಮ ದಶರಥ ಮಹಾರಾಜೆ ಪನ್ಪೆ ನಿಕ್ಲು 4 ಜನ ಜೋಕುಲ್ಲ ದಾರದ ಬುಡಿದಿ ಇಪ್ಪನ ಪೊರ್ತುಗು ನನಂಜಿ ಬುಡಿದಿನ ನಿಕ್ಲನ ಜೀವನಡು ಪ್ರವೇಶ ಕೊರಡ್ಚಿ ಎಂಗ ಭಾಷೆ ಕೊರ್ಲೆ ಪಂಡಿ
ರಾಮೆ ಲಕ್ಷ್ಮಣೆ ಭಾಷೆ ಕೊರಿಯರು ಪಂಡೇರು ರಾಮೆ ಪಂಡೆ ಯಾನ ಕೊರ್ನಿಯ ಭಾಷೆ ಕೇವಲ ಎನ್ನ ಭಾಷೆ ತಮ್ಮೆರೆ ಎಂಕಲ 4 ಜನತ ಭಾಷೆ ಎಲ್ಲ ಅಂದ್ ಎಂಕಲ ಮನಸ್ಸು ಒಂಜೆ ಸ್ವೀಕಾರ ಮಲ್ಪಲೇನ್ ಪಂಡೇರು ಆತೊರ್ತನಾಗ ಕಣ್ಣೀರು ದೆತ್ತೆ ರಾಮೆ ಅಕ್ಲೆ ಪೂರ ಅಲ್ತಿಡ್ದು ಪಿದಣ್ಣ ಪೊರ್ತುಗು ವಸಿಷ್ಠರು ಕೈ ಮುಗಿದು ಉಂತ್ಯರು ಕಣದು ದುಂದಾದಿ ತೇರಡುಗುಳ್ದು ಪೆರದಾನಿ ಕಣದು ದುಂದಾದಿ ತೇರಡುಗುಳ್ದು ಮೂವಿರನೆ கடபுடியராது கடபுடியராது ಪಾಗದ ಮಲ್ಲೈ ಗುತ್ತು ಬರಿಗಿದ ಜನಗಳೊಂದಿ ಬಂಡಿ ನೇರೋದು ಪೋಯಿರು ಒಂಜೊಂಜಿ ಬಂಡಿ ನೇರೊಂದು ಪೋಯಿರು तेरे जागड़ ಅಯೋಧ್ಯೆ ದರಮನೆ ದುರುಡಿತ್ತಿ ಬಾರಿ ಮಲ್ಲರಾಜ ಬೀದಿಡೆ ಸಾಲ ಸಾದ ರಾಜ ಬೀದಿಡೆ ಸಾಲ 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 ಆಬೀದಿದುತ್ತುಗುಲ ರಟ್ ಮೀಟಿಲ ನಿಲ್ಗಿ ಆಬೀದಿದುತ್ತುಗುಲ ರಟ್ ಮೀಟಿಲ ನಿಲ್ಗೆ ಜೋಗುಳು ಆಜುವು ಪೊಂಜುವು ಪರಬೆರು ಜೋಗುಳು ಪಂಜು ಪೊಂಜು ಪರಬೆರು ಮಾತಿರುಂದೊಂದಿನಗುಳು ಅರಿವು ಕಣ್ಣನೀರತ್ತಿಡವು ಕಲ್ಲವು ಬಿಲು ಮಾತ ಕಣನೀರತ್ತಿಡವು ಕಳಬು ಬಿಲು ಮಾತ ಕಲ್ಲವು ಬಿಲು ಮಾತ ಏಪ ಪ್ರಧಾನಿಲಾಯ್ನಂಚಿತನ ಸುಮಂತಿರು ರಥನು ಕೊಣತ್ತು ಉತ್ತಾಯರ ಪಿದಣ್ಣಂಚಿತನ ರಾಮೆ ಲಕ್ಷ್ಮಣೆ ಸೀತೆ ಆ ರಥನು ಏರಿಯರು ಕೇವಲ ಅಕ್ಲು ಮಾತ್ರ ಪೋಪನತ್ತು ಅಕ್ಲೊಟ್ಟು ಎಂಕಲ ಪೋಡು ಪನ್ಪನ ದೃಷ್ಟಿ ಗುತ್ತು ಬರ್ಕೆದ ಅಕ್ಲು ಪೂರ ಅಕ್ಕಲ್ನ ಬಂಡಿನ ತಯಾರು ಮಲ್ತದು ಅಕ್ಲೆ ಡೊಟ್ಟುಗು ಪಿದಾಡಿಯರು ತುಳುನಾಡದ ಗುರ್ತು ಬರ್ಕೆಲು ಎಂಚ ಮಂದಾರ ಕೇಶವ ಭಟ್ರು ಕಾವ್ಯಡು ಕೊಣಪ್ಪೇರು ಪನ್ಪೇನು ಗಮನಿಸಾವಡು ಪೋಂದುಲೆರು ರಾಜಬೀದಿಡು ಅಯೋಧ್ಯದ ರಾಜಬೀದಿಡು ಪೋಪನ ಪೊರ್ತುಡು ರಡ್ಡು ಬದಿಟ್ಲ ಜನಕ್ಕಲು ಉಂತೊಂದು ತೂಪೇರಿಗೆ ಅಕಲ್ನ ಕಣ್ಣಿಡು ಜಪ್ಪುನಂಚಿತನ ಕಣ್ಣ ನೀರು ಒಂಜಿ ಬುಂಡ ಅಕಲ್ ಕಲ್ಲದ ಗೊಂಬೆಲು ಪನ್ಪ ಲೆಕ್ಕ ಉತ್ತೊಂದಿತ್ತೇರು ಅವೊಂಜಿ ಮಾತ್ರ ಹೆಚ್ಚಿಗೆ ಅಂಚ ಮಾತ ದುಃಖಡು ಅಕ್ಲನ ಕಡಪಡದು ಕೊರಿಯರು ಬತ್ತೆರು ಸುದೆಬರಿಕ್ ಬತ್ತೆರು ಗಂಗಾ ನದಿತ್ತ ಸುದೆಬರಿಕ್ ಬತ್ತದನಗ ಕತ್ತಲದ ಪೊರ್ತಾತಂಡು ದೂರಡೆ ತೂಯೆ ಆ ಕಡಪನು ದಾಂಟಾಮನಂಚಿತನ ಗುಹೆ ತೂನಗ ತೋಜಿನಿಗೆ ಬಾರಿ ಪೊರ್ಲದ ಶಬ್ದ ಪ್ರಯೋಗ ಮಲ್ಪೇರು ಎಂಕಿನಿ ಒಂಜಿ ಪೆರ್ಗ ನಮ್ಮ ಚೆನ್ನೆ ಮನೆಗೊಬ್ಬನಾಗ 12 ಮಲ್ಲ ಪೆರ್ಗ ತಿಕ್ಕೊಂಡು ಒಂದು ಎಂಕಿಂಜೇನಿ ಇದಾವಣ ಮಸ್ತ್ ಜನ ಕಡ ಆ ನದಿ ಕಡಪರಗೋಸ್ಕರ ಬರೊಂದುಲ್ಲೇರು ಪನ್ಪನೆ ತೂಯಿನ ಆಯೆ ಮಾತೆರೆಲ್ಲ ಲೆತ್ತೆ ಅಲ್ಬೊಂಜಿ ತುಳುನಾಡದ ಏರ್ನ ಮಾತ ಪುದರುಂಡು ಸಾಮಾನ್ಯ ಜನಕ್ಕಲ್ನ ಅಲ್ಪ ಪೂರ ಬರ್ಪುಣಕ್ಲೇನು ಪೂರಲ್ಲೆತ್ತೆ ಗುಹೆ ಭಲೆ ಏರ ಬರೊಂದುಲ್ಲೇರು ಪೋದು ಕೈತಲ್ ತುನಗ ರಾಮೆ ಬೊಕ್ಕ ಅಕ್ಲ ಜನಕ್ಕಲು ಬತ್ತೇರು ಅಡ್ಡಬೂರಿಯೇ ಅಡ್ಡಬೂರುದು ಕೇಂಡೆ ಕೂಡ ಆಗ ಗೊತ್ತುಂಡು ಒಂದು ರಾಮೆ ಅತಂಡ ಅಯೋಧ್ಯದ ಅಕ್ಲಂದು
ಅಂಡಲಕೆಂಡೆ ನಿಕ್ಲೇರು ಅಂದು ಅಕ್ಲು ಪರಿಚಯ ಪಂಡೇರು ಆ ಪರಿಚಯಕ್ಕೆ ನಿ ಬೊಕ್ಕ ಕುಡರ ಅಡ್ಡ ಬೋರುದು ಪಂಡೆ ದಾದಾ ಉಡ್ ನಿಕ್ಲೆಗ್ ಎಂಕ್ಲೆ ನೀ ಕಡಪು ದಾಂಟದು ನದಿ ದಾಂಟಾದ ಕೊರಡು ಒಂದು ಪಂಡ ಕೈ ಮುಗಿದ ಪಂಡೆ ನಿಜವಾದಲ ಪಂಡೆನ ಅತಂಡ ಆಯನ ಸ್ವಾರ್ಥೋಡು ಪಂಡೆನ ಗೊತ್ತುಜ್ಜಿ ಸ್ವಾಮಿ ಇತ್ತ ದಾಂಟಾರ ಆಬಿಜಿ ಕತ್ತಲ್ಯಾಂಡ್ ಸುಳಿಕ್ಕುಲು ಮಾತ ತೋಜುಜಿ ಯಾನು ದಾಯ ಪಂಡ ಸತ್ಯೋಡು ಅಂದ ಒಂಜಿ ದಿನ ರಾತ್ರಿ ರಾಮೆ ಎನ್ನ ಇಲ್ಲಡು ಉಂತೋಡು ಪನ್ಪುನ ಆಸೆಲ ಇಪ್ಪು ಗುಹಾಗು ದಯಪಂಡ ಗುಹನ ಪಾತ್ರ ಬಾರಿ ವಿಶೇಷವಾಯಿ ನಂಜಿತ್ತು ನಾವು ಅಂಚಾದು ಆಯ್ ಪಂಡೆ ಇತ್ತೆ ಸುಯಿಲಿಡು ಮಾತ ದಾಂಟಾವ ರಾಬುಜಿ ಇತ್ತು ಜನನು ದಾಂಟಾವಡು ಅತನ್ ನಿಕ್ಲೆನ್ ದಾಂಟಾವಡು ಅಂಚಾದ ಆಪುಜಿ ಅಂಚಾದ ಇನಿ ರಾತ್ರಿ ಒಂಜಿ ಎನ್ನ ಗುಡಿಸಲ್ಡು ನಿಕ್ಲು ಉಂತುಲೆ ಪೂರ ವ್ಯವಸ್ಥೆ ಮಲ್ಪುವೇನು ಎಲ್ಲೆ ಬಲ್ಪುಗು ಬೇಗ ನಿಕ್ಲಿನ ದಾಂಟಾವೆ ಅನ್ಪಂಡೆ ರಾಮಗ್ಲ ಅಂದನ್ನು ತೋಜಿಂಡು ಒಪ್ಪೊಂಡೆ ಅಪ್ಪಣ್ಣ ಮೊಕ್ಲಿನ ಪಿರ ಕಡಪುಡ್ಗ ಅನ್ಪಂಡೆ ಸುಮಂತನ ವಸಿಷ್ಠರೇನು ಮಾತೆರೆಗೆ ಬುದ್ಧಿ ಪಂಡದು ನಿಕ್ಲು ಪಾತ ಪಿರ ಪೋಲೆ ಎಂಕ್ಲು ನನ್ನ ದುಂಪೋಪ ಅಂತ ಪಂಡದು ಅಕ್ಲಿನ ಸಮಾಧಾನ ಮಲ್ತದು ಭರತನು ಬೇಗ ಬರ್ರ ಪನಿ ದುಂಬದ ವ್ಯವಸ್ಥೆ ಆವಡು ಪನ್ಪನೇನು ಅಕ್ಲಿಗೆ ಪಂಡು ಕಡಪುಡಿಯರು ಅಕ್ಕಲು ಪೂರ ಪಿರಪಿದಾಡಿಯರು ರಾಮೆ ಒಂತೆ ಬಯ್ಯದ ಪೊರ್ತುಡು ಪೋದು ಮೀದು ಜಪ ಮಾತ ಮಲ್ತದು ಪೂರ ಆಯಿ ಬೊಕ್ಕ ಮನಸ್ಸು ಮಲ್ತೇರು ಮುಲ್ಪ ಎಂಕ್ ಪಂದ್ರಂತ ಪುರ್ಸೊತ್ತೇಜಿ ನನ್ನ ಗಡಿಯಾರಡು ಬಾರಿ ಪೊರ್ತು ಕಡಿಮೆ ಉಂಡು ಅಣ್ಣ ಬಾರಿ ಪೊರ್ಲುಂಡು ಎಂಚಿನ ಮಾತ ವನಸ್ಸು ಇತ್ತಣ್ಣು ಬಡವೆರ್ನ ಇಲ್ಲದ ವನಸ್ಸನ್ನು ಮಂದಾರ ಕೇಶವ ಭಟ್ರು ಆತ್ತು ಪೊರ್ಲುಡು ಮುಲ್ಕೊಣಪ್ಪೇರು ತಾರಾಯ್ದ ಚಟ್ನಿಗೆ ಐ ತಜಂಕದ ಚಟ್ನಿ ಬಾರಿ ಬಾರಿ ಪೊರ್ಲುಡು ಕೊಣಪ್ಪೇರು ಐನ್ ತೂಡ್ ನಮ್ಮ ಓದುಡು ದಯಪಂಡ ತುಳುನಾಡದ ಸಂಸ್ಕೃತಿ ಅಲ್ಲಿ ಬಂಡು ಪೂರ ವ್ಯವಸ್ಥೆ ಮಲ್ತೆ ಬಾರಿ ಸೋಕುಡು ಉಂಡೆರಿಗೆ ರಾಮೆ ಸೀತೆ ಲಕ್ಷ್ಮಣೆ ಉಂಡೆರು ಉಂಡು ದಾಯಬೊಕ್ಕ ಕುಲ್ಲೊಂದು ಜಾಲ್ಡು ಕುಲ್ಲೊಂದು ಪಾತೇರು ಬೇರಾಗಲಿ ಅಂಚಿಡ್ದು ಪೊಂಜವು ಬೇತೇನೆ ಪಾತೇರು ಬೇರು ಆಂಜೋ ಬೇತೇನೆ ಪಾತೇರು ಬೇರು ಗುಹೆ ಕೈತಳ್ಳು ಕುಲ್ಲೊಂದು ರಾಮಡ ಪನ್ಪೆ ದಾದಾಣ ಸ್ವಾಮಿ ನೀರು ದಾಯ ಬತ್ತರು ಅಪಗ ಪೂರ ನಡತನ ಪಂಡೆ ಅಂದ ಸ್ವಾಮಿ ಎನಡೊಂಜಿ 400-500 ಜನ ಉಂಡು ಪಿರ ಪೋಪುಂಡ ಪೋಯಿ ಒಂಜಿ ಕೈ ತೂಕ ಏರು ತಡಪ್ಪೇರು ಗುಹನ ಭಕ್ತಿ ತೂಲೆ ನಿಕ್ಲೆಗ್ ಏರು ತಡಪ್ಪೇರು ತೂಪ ಎಂಕಲು ಬುಡ್ರವಲ್ಲಿತ್ತು ನಿಕ್ಲು ಅಂಚೆನೆ ತಕ್ಷಣ ಕೈತಲು ಕುಲ್ಲದ ನಚ್ಚಿನ ಲಕ್ಷ್ಮಣೆ ಮನ್ಪೆ ಅಣ್ಣ ಯಾನ್ ಮುರಾಣೆ ಪಂಡಿಜನ ಅಕ್ಲೇನ ಅರಮನೆ ಬಾಗಿಲು ಕಟ್ಟೋಡು ಒಂದು ಈ ಕೇಂಡನ ಕೂಡ್ಲೆ ರಾಮೆ ಪಂಡೆ ಈವರ ಮನಿ ಪಂದೆ ಕುಲ್ಲು ಮಾರಾಯ ಓಲಿತ್ತಲ್ಲ ಬಾಯಿ ಪಾಡದು ಪಾತೇರು ಬೈ ಮನಿ ಪಂದೆ ಕುಲ್ಲು ಒಂದು ಗುಹಾಗ್ ರಾಮೆ ಪನ್ಪೆ ಅರಸು ಪಟ್ಟದ ಹಕ್ಕ ಎಂಕಂದು ಅರಸು ಪಟ್ಟದ ಹಕ್ಕ ಎಂಕಂದು ಹಕ್ಕಗಾದ ಮೇರೆ ನಿತ್ಯ ತಟ್ಟದ ನಡೆದ ಮರ್ಯಾದೆ ಮಾನೊಲೆನು ತೆತ್ತಂಡ ಯಾನೆಂಚಿ ಮಗೆ ಮರ್ಯಾದೆ ಮಾನೊಲೆನು ತೆತ್ತಂಡ ಯಾನೆಂಚಿ ಮಗೆ ಊರ ಕರಸದ ಅಮ್ಮಗ ಮಗನಾಯಿ ಪಡಗ ಅಮ್ಮಗ ಮಗನಾಯಿ ಪಡಗ ಮರ್ಯಾದಿ ಮಾನೊಲೆನ ದೆತ್ತಡ ಯಾನೆಂಚಿ ಮಗಗ ಗುಹಗ್ ರಾಮೆ ಪನ್ಪೆ ಅಯ್ಯ ಈ ಪನ್ಪನವು ಸರಿ ವಾದೃಷ್ಟಿಡು ಕೆಂಡ ಅಧಿಕಾರ ಅಂತಸ್ತದ ದೃಷ್ಟಿಡು ತೂಂಡ ಸರಿ ಆಂಡ ಯಾನು ತೂಪನು ಅಧಿಕಾರ ಅಂತಸ್ತತ್ತು ಎನ್ನ ಅಮ್ಮೆರ್ನ ಭಾಷೆ ಎನ್ನ ಅಮ್ಮೆರ್ನ ಪಾತೆರ ಅಮ್ಮೆರ ಕೊನ್ನೆಂಚಿತ್ತನ ಪಾತೆರನ್ನು ಮೀರ್ದು ಯಾನು ಒಂಜಿ ವೇಳೆ ನಿನ್ನ ಪಡ್ಲೆಕ ನಿನ್ನ ಜನಕ್ಕುಲೆನ ಸಹಾಯ ಪಡೆಯೊಂದು ಯಾನು ಅಧಿಕಾರ ಪಡೆಯೊಂದೆ ಅಂಡ ಐದು ದಾದ ಸಾಧನೆ ಉಂಡು ಎಲ್ಲ ಜನಕ್ಕಲು ದಾದ ಪನ್ವೇರು ಅಂಚಾದು ಎಂಕ ಮರ್ಯಾದೆದ ಪ್ರಶ್ನೆ ಮುಖ್ಯ ಎಂಕ ಅಮ್ಮೆರ್ನ ಭಾಷೆ ಮುಖ್ಯ ಎಂಕ ಅಧಿಕಾರ ಅಂತಸ್ತು ಮುಖ್ಯ ತಪ್ಪ ಆದೃಷ್ಟಿಡು ಮಲ್ತೆ ಸರಿ ಯೋಚನೆ ಮಲ್ಪಲೆ ಎಂಕ್ಲೆಗೆ ಅಪ್ಪೆರ್ಲು ಮುಜಿ ಜನ ಅಂಡ ಅಮ್ಮೆ ಒರಿಯೇ ಆ ಒರಿಯಾಯಿನ ಚಿತ್ರ ಅಮ್ಮನ ಪಾತೆರ ನಡಪು ನಾವು ಎಂಕ್ಲೆಗೆ 4 ಜನ ಜೋಕ್ಲೆಗೆಲ್ಲ ಕರ್ತವ್ಯ ದಯಪಂಡ ಅಪ್ಪೆರ್ಲು ಬೇತಿಪ್ಪ ಅಣ್ಣ ಅಮ್ಮೆ ಒರಿಯಾಯ ನಡ್ದಾತ್ರ ಅಂಚಾದು ಆ ಕರ್ತವ್ಯನು ಈಡೇರಿಸಾಯ ಪನ್ಪುನಂಚಿತನ ಸಂಗತಿಯೇ ಮುಖ ಮುಲ್ಪ ಆಪುಂಡು
ಒಂಜಿ ವೇಳೆ ಅಧಿಕಾರಡು ಅಂತಸ್ತುಡು ಅಥವಾ ಬಲಾತ್ಕಾರಡು ಎಂಕುಲು ಅಧಿಕಾರನ್ನು ಪಡೆವಲಿ ಅಪಗ ಈ ಎಂಕಲ್ನ 4-7 ಜನತ್ತ ಆ ಪ್ರೀತಿ ಒರಿಯುಂಡಪ್ಪನು ಗುಹಡಕ್ಕೆ ಅನ್ಬೆ ಪ್ರೀತಿ ಒರಿಯುಂಡ ಎಂಕ ಆ ಪ್ರೀತಿ ಬೋಡು ಅವು ಒರಿಯೋಡು ಆ ಪನ್ನ ದೃಷ್ಟಿಡು ಈ ತೀರ್ಮಾನ ಮಲ್ತದೆ ಒಂಜಿ ರೀತಿ ಕೈಕೇಯಿಲ ಹಾಳತ್ತು ಅಲ್ಲಿ ಎಡ್ಡೆನೆ ಅಲ್ಲ ಮಗಕ್ಕ ಅಧಿಕಾರ ಬಡು ಪನ್ನ ದೃಷ್ಟಿಡು ಅಲ್ಲಿ ಯೋಚನೆ ಮಲ್ತಿತ್ತೊಳ್ಳ ಐನ್ ತಪ್ಪೂಂದಿಯ ಎನ್ನುಜಿ ಅಂಚಾಯನಡದ ಹತ್ರ ಅಲ್ಲಿ ಮಲ್ತನ ಸರಿಯೇ ಎಲ್ಲೆ ಬರತೆದ ಅಲ್ಲ ಹಾಳು ಮನುಷ್ಯನ ಎಡ್ಡೆ ತಾಕತ್ತದ ಜವನೇ ಆ ಎಡ್ಡೆ ಅಧಿಕಾರ ನಡಪಾವೆ ಅಂಚಾದು ಆ ಅಧಿಕಾರ ಅಯೋಧ್ಯೆಯಲ್ಲೇ ಹಾಳಾಬಿಡು ಪನ್ಪನ ಭಾವನೆ ಇಜ್ಜಿ ಅಂಚಾದು ಯಾನು ಈ ಇತ್ತೆ ಮಲ್ತೊಂದಿಪ್ಪನ ಬೇಲೆ ಸರಿಯಪ್ಪ ದಾನೆ ಪನು ಅಂದು ಕೇಳಿರು ಈರೆನನೆ ಸಮಾ ಈರೆನನೆ ಸಮಾ ಸಮಾಧಾನನೆ ಇದ್ದುಡ ಸಂಸಾರ ಇಜ್ಜೀಂಡ ಬೇಜಾರ ಸಮಾಧಾನನೆ ಇದ್ದುಡ ಸಂಸಾರ ಇಜ್ಜಿಂಡ ಬೇಜಾರ ಸತ್ಯನೇ ತಾಲ ಸಂಶಯ ಇಜ್ಜಿ ಮೂಜಿನಾಯಗೆ ದೂಜಿ ಪೊಗ್ಗಾಯರಿಡಿದಾತಿ ನಾಯಾಂದ್ ಪಂಡಿಗುಗೆ ಇಡೆದಾಂತಿ ನಾಯಾಂದ್ ಪಂಡಿ ಗುಹೆ ಅಂದಯ್ಯ ಈರೆನನೆ ಸಮಾಧಾನನೆ ಇದ್ದುಂಡ ಸಂಸಾರ ಇಜ್ಜಿಂಡ ಬೇಜಾರ ಅಯ್ಯ ಅಯ್ಯ ಗುಹೆ ರಾಮನ ಎದುರು ಕೈ ಮುಗಿದ ಪಂಡೆ ಅಯ್ಯ ಏನ್ ದಾದಾದನ ಯೋಚನೆ ಮಲ್ತೆ ಇರ್ ಪನ್ನನೆ ಸರಿ ಒಂಜಿ ಪಾತ್ರ ಕೇಂಡರು ಪದ್ಯೊಳ್ಳ ಪೊರ್ಲುಡು ಕೇಂಡರು ಸಮಾಧಾನ ಇತ್ತುಂಡ ಸಂಸಾರ ಇಜ್ಜಿಂಡ ಬೇಜಾರ ಜೋಕುಲ್ ಕೊಟೇಶನ್ ಬರೆಯೋಲಿ ಸಮಾಧಾನ ಇತ್ತುಂಡ ಸಂಸಾರ ಇಜ್ಜಿಂಡ ಬೇಜಾರ ಏನ್ ಬೇತೆ ಓಲ ಓದುದನ ಸಂಗತಿ ಒರಿ ಮನುಷ್ಯ ನೆಮ್ಮದಿ ಬದುಕೊಡಣ್ಣ ಮೂಜಿ ರಡಿ ಸರಿ ಇಪ್ಪೊಡಿಗೆ ಒಂಜಿ ಮನೆ ಸ್ಥಿತಿ ಒಂಜಿ ಮನಸ್ಥಿತಿ ಒಂಜಿ ಮನಿ ಸ್ಥಿತಿ ಇಂದು ಮೂಜಿ ಸರಿ ಇತ್ತುಂಡ ನೆಮ್ಮದಿ ಬದುಕೋಲಿ ಎಂದಿತ್ತ ವಿವರಣೆ ಕೊರ್ನಾತ್ ಪುರ್ತತ್ತು ಅಂಚಾಯನದ ಹತ್ರ ಸಂಸಾರಡು ಸಮಾಧಾನ ಈರ್ ಪನ್ನವೇ ಸರಿ ಸಂಸಾರ ಪ್ರೀತಿನ ಒರಿತೊಂದು ಬದುಕೊಡು ನಂಡ ಈರ್ ಮಲ್ತನಣಿ ಸರಿ ಇಂದು ಮೊಕ್ಲಿಂಚಿಡ್ದು ಪಾತಿರ್ನಾಗ ದೂರಡು ಜಗಲಿದ ಕೊಡೊಂಜಿ ಕೋಂಟುಡುಕುಲೊಂದು ಪೊಂಜವು ಸೀತೆನ ಮಧ್ಯೊಡು ಪಾತಿರೊಂದಿಲ್ಲೇರು ಅವಳು ಪೊಂಜವು ಪನ್ಪೇರು ಅಕ್ಕೆ ಈರು ದಾಯ ಎಂಚ ಮಲ್ತನ ಈರ್ ಕಾಡು ದಾಯ ಬರ್ರ ಪೋಯ ಈ ಇಲ್ಲಡು ಈ ಸಂಸಾರದ ಜವಾಬ್ದಾರಿ ಪಡೆಯನಂಚಿತನ ಆಂಜೋ ಒಂಚೂರು ಪಾಪ ಅಣ್ಣ ಇಂಚೆನೆ ಆಪನು ಪೊಂಜವು ಪನ್ ಒಗ್ಗರಣೆ ಪಾಪ ಅಂಡ ಅಂಡ ಆಂಜವು ಪಾಪ ಅಂಡ ಅಂದ್ರೆ ಕಣ್ಣನೆರ್ಲು ಪಾಪ ಅಂಡ ಬುಡಿದೇರ್ಲು ಅಂತ ಜೋರ ಹೊಡಿಯೇ ಆ ಪೊಂಜೋ ಪಂಡು ಕೊರ್ಪೇರು ಗುರುಪ್ರಸಾದ್ ಅವಲ್ಲೇ ಅಂಚಾದು ಪೊಂಜವು ಜೋರ ಆವಡು ಐಕ್ ಮೊಲ್ಕೇನೊಂದಿತ್ತಲು ಸೀತೆದಾಲ ಉತ್ತರ ಕೊರ್ಚೋಲು ಕಡೆಕ್ ಪಂಡರೆ ಈರು ದಾಯ ಕಾಡುಗೆ ಬರ್ರ ಪೋಯರು ಅಂಚಿನ ಪರಿಸ್ಥಿತಿ ಬತ್ತುಂಡ ನಿಕ್ಲು ಬೋಡಂಡ ಕಾಡುಗೆ ಬೋಲೆ ಯಾನ್ ಅಪ್ಪೆಲ್ಲಡೆ ಪೋಪೆ ಅಂತ ಪಂತೋಲೆ ಅತ್ತ ಇರೇಗ ಇತ್ತೆಲ್ಲ ತಡಾತ್ ಜಿ ಪನ್ಲೆ ಗಟ್ಟಿಡಿ ಪನ್ಲೆ ಮುಲ್ತೆ ಪೋಲೆ ಆ ಪುಂಜ ಪನ್ಪೇರು ಮುಲ್ತೆ ಪೋಲೆ ಸೀತೆ ಉತ್ತರ ಕೊರ್ಪುಜಲು ಮುಲ್ತೆ ಪೋಲೆ ದಾಯ ಪಂಡ ಈ ಆಂಜೇವನ ಸ್ವಭಾವನೆ ಆಂಜೇವಿಗೆ ಸರಿ ನೆರ್ಪೇರ ಅವಳು ಆಂಜೇವನ ಸ್ವಭಾವನೆ ಇಂಚನೆ ಆಂಜವ ಎಂಚ ಅಂಕೆಂಡ ಆಂಜೋಳು ಕೆಸರಿ ದಿನವಳು ತುಂಕುವಿರೆ ಅಂಜೋಳು ಕೆಸರಿ ದಿನವಳು ತುಂಕುವೆ
ದೆಕ್ಕುವೆರಗುಳು ನೀರಿತ್ತಿನವಳು ದೆಕ್ಕುವೆರೆ ಜನಂಕವ ಈರೆಲ್ಲೆ ಕಾಂಡೆ ಪನೊಡೀರೆ ಕಂಡ ನೆಡದೆ പോപ്പയാനപ്പെ നില്ലടേതാലത്തീരുഞ്ചിന്ത് പണ്ടേ എല്ലെ കാണ്ടെ പണൊടീര് കണ്ടാഞ്ഞടനെ പോപ്പയാൻ അപ്പെ നില്ലടേതാലത്തീരുഞ്ചിന്ത് പണ്ടേ തൂക്ക ഗുണഗൊന്തായിലെ കാണ്ട് ಈ ಆಂಜೋ ಎಂಚ ಬಂಡ ಕೆಸರಿತ್ತನಲ್ಪದ ಒಂಕುವೇರು ನೀರಿತ್ತನಲ್ಪದ ఎక్కువేరు ತುಳುನಾಡ್ದ ಗಾದೆಲೆನ್ನು ಎಂಚ ಕೊಣದ್ದೇರು ಮುಲುತುಲು ಯೋಚನೆ ಮಲ್ಪೆ ಅಂಡ ಪೊಂಜೆವೇಗ ಅಂಚಾವ ಆ ಪೊಂಜೋಕಿ ಅನ್ಬೇರು ಅಂಚ ನಡೆದರ ಇರು ಮುಲ್ತುರ್ದೆ ಪೋಪು ನಂಚಿದ ತೀರ್ಮಾನ ಮಲ್ಪಲೆ ಕೇಣ್ಲೆ ಅಂತ ಪಂಡ ಸೀತೆ ಪಂಡೋಲು ಅಂಚ ಪನೊಲಿ ಅಣ್ಣ ಯಾನ್ ಪನ್ ಪುಚಿ ದಾಯ ಪಂಡ ನಿಕ್ಲೆಗೆ ಇತ್ತನಾತ ಧೈರ್ಯ ಎಂಕಿಜ್ಜಿ ಬಂಡೋಲು ಪೊಕ್ಕಡೆ ನಿಕ್ಲೆತ್ತಿನ ಧೈರ್ಯ ಎಂಕಿಜ್ಜಿ ಯಾನ್ ಅಯೋಧ್ಯೆ ಪಿದಾರ್ಥ ಬತ್ತ ಆತಂಡು 14 ವರ್ಷಲ ಅರೆಡೊಟ್ಟಿಗೆ ಅತ್ತಂಡ ವರ್ಷ ಏತು ಜೀವಮಾನ ಏತು ಪರ್ಯಂತ ಅರೆಡೊಟ್ಟಿಗೆ ಇಪ್ಪುನು ಪನ್ಪುನ ತೀರ್ಮಾನ ಮಲ್ತದೆ ಅಂಚದು ಅರೆಡೊಟ್ಟಿಗೆ ಪೋಪ್ಯಾನ್ ನಿಕ್ಲೆಡ ಇಪ್ಪುನಾತ ಧೈರ್ಯ ಎಂಕಿಜ್ಜಿ ಅಂತ ಪನ್ಪನ ಪಾತೆರ ಪಂಡಿರು ಅಕ್ಲು ಮಾತಿರ್ಲ ಒಪ್ಪಿಯರಿಗೆ ಒಪ್ಪಿದ ಸಮಾಧಾನ ಮಲ್ತಿ ಬೊಕ್ಕ ರಾತ್ರಿ ಜೆತ್ತಿರು ಬೊಲ್ಪುಗ್ ಲಕ್ಕದ ಕೂಡ ಸುದೆಟ್ಟು ಮೀದು ಜಪ ಮಲ್ತದು ಬರ್ನಗ ಗೋದಿದ ಸೂತ ರೊಟ್ಟಿಗೆ ಐನು ಪಡ್ದಿರಲ್ಪ ಐನು ಮಲ್ತು ಕೊರಿಯರಿಗೆ ಐನು ಎಂಚ ಬಂಡ ಅಕ್ಕಕ್ಲೆ ದೆತ್ತೊಂಡೇರು ಎಂಕ್ ತೋಜಿಂಡು ಬಫೆ ಸಿಸ್ಟಮ್ ಅಪ್ಪಲ ಇತ್ತನದ ಅನ್ನ ಅಂದೆ ಅಂಚ ಅಕ್ಕಕ್ಲೆ ದೆತ್ತೊಂಡು ಬಳಸೊಂದು ಐನು ತಿಂಡೆರು ಐಡ್ದು ಬೊಕ್ಕ ಗುಹೆ ಅಕ್ಲೇನೊಂದು ಓಡೋಡುಕುಲ್ಲ ಒಂದು ಪೊರ್ಲು ಮಲ್ತದು ಆ ಕಡೆಗೆ ದಾಂಟಾದು ದೂರಗು ಬಿರಿಳು ತೋಜದ ಅವು ಚಿತ್ರಕೂಟ ಅಂದು ತೋಜಾದ ಪಂಡೆ ತಾದಿತೋದಾಯೆ ಅಂತ ಪನ್ಪನ ಪಾತೆರ ಬರ್ಪುಂಡು ಕೊನೆಯ ಅಧ್ಯಾಯ ಮುಂದುವರಿಸುವುದಾ ನಿಲ್ಲಿಸುವುದಾ 5 ನಿಮಿಷ ಓಕೆ ಗಿರ್ಪುವ ಒಂಚೂರು ಗಿಡ್ಪುವ ಒಂದು 5 ನಿಮಿಷ ಜಾಸ್ತಿ ಕೊರ್ಲೆ ಆತೆ ಓಕೆ ಸರಿ ಇಂಚಿಡ್ದು ಅಯೋಧ್ಯೆಗೆ ಬರಕ ಅಕ್ಲಂಚಿ ಚಿತ್ರಕೂಟಕ್ಕೆ ಪೋಯಿರು ಅರಸನು ತೂವರಗೋಸ್ಕರ ಊರು ಬತ್ತನಂಚಿತನ ಮಂತ್ರಿಲು ಸುಮಂತೆ ಮಾತಿರ್ಲ ವಸಿಷ್ಠಿರು ಮಾತ ಅರಸುಲೇನು ತೂವರಗೋಸ್ಕರ ಅರಮನೆಗೆ ಬತ್ತಿರು ಬತ್ತಿನಲ್ಪ ದಶರಥನ ಸ್ಥಿತಿ ಕುಂದೊಂದು ಬತ್ತುಂಡು ಆಯನ ಮರಣ ಕೈತಲಾಂಡು ಪನ್ಪನಂಚಿತನ ಒಂಜಿ ಭಾವನೆ ಆಗಿ ಬತ್ತುಂಡು ಪಕ್ಕಡ ಕೌಸಲ್ಯ ಬತ್ತದ ಕುಲ್ಯಲು ಅಪಗ ಆಯ ಪಿರಾವುದ ಒಂಜಿ ಕಥೆನ ನೆನ್ಪು ಮಲ್ತೊಂಡ್ರ ಶುರು ಮಲ್ಪುವೆ ದಶರಥ ಮಹಾರಾಜೆ ಎಂಕ್ ಈ ಸ್ಥಿತಿ ದಾಯಕ್ ಬತ್ತುಂಡು 2 ಜನ ಜೋಕುಲು ಅಂಚಿಪೋತಿರು 2 ಜನ ಜೋಕುಲು ಇಂಚಿಪೋತಿರು ಎನ್ನ ಕೈತಲ್ಲಿ ಏರ್ಲ ಇಂಚಿ ಒಂದು ಎಂಕ್ ತಿಕ್ಕಿನ ಶಾಪದ ಫಲ ಒವ್ವವು ಪಂಡ ಯಾನ್ ಒಂದ್ಸರಿ ಬೋಂಟೆಗೋಸ್ಕರ ಕಾಡಿಗೆ ಪೋದಿತ್ತೆ ಅಲ್ಪ ದಾದಾಂಡ್ಲ ಪ್ರಾಣಿಲು ಬರ್ಪಾಂದು ಮರಟುಕುಲದು ಕಾತಿತ್ತನ ಪೊರ್ತುಗು ಶಬ್ದ ಕೇಂಡು ಯಾನ್ ಬಾಣ ಬುಡಿಯೆ ಅವು ಬಾಣ ಬುಡ್ದಾದ ಪೊರ್ತುಗೆ ಎಂಕ್ ಬೊಬ್ಬೆ ಕೇಂಡು ಅಡೆ ಕೈತಲು ಪೋನಗವರಿ ಕುಮಾರಿ ಸೈತ ಬುರ್ದಿತ್ತೆ ಆ ಪೊರ್ತುಗ ಅಲ್ಪ ಕುಲುದಿತ್ತ ನಂಚಿತನ ಅಪ್ಪೆಮ್ಮರ್ ನಕಲು ದಾದ ಪಂಡಿರು ಪಂಡ ಮಗನ ಗತಿ ನನದಾಯ ಬದುಕುನಿಯಂಗ್ಲೋ ಎಂಗ್ಲೋ ಪೋಪಾದೆ ತೂದಿನನ ನೀಳಮಲಡೆ ಸಾದಿಡಿ ಬೂರ್ದು ಸೈಪಿಲೆ ಕಾಡು ನಿನ್ನ ಮರ್ಲಿಡೆ ಸಾದಿಡೆ ಬೂರ್ದು ಸೈಪಿಲೆ ಕಾಡೆಂಗ್ಳು ನಿಕ್ಕಿತ್ತಿ ಜೋಗುಳು ಈ ಸೈನ ಗೊರಿಲ ನಿಕ್ಕಿತ್ತಿ ಜೋಗುಳಿ ಸೈನ ಗೊರಿಲ ಮುಟ್ಟದ
പോവട് പണ്ടത ഗുളാനി കൊർത്തി സാപു പൊർത്തു ബത്തണ് മകനിന്ന ഗതി ಆ ಪೊರ್ತುಡು ಬೂರ್ದು ನಂಚಿತನ ಬಾಲೆನ ತೂದು ಶ್ರವಣ ಕುಮಾರನ ಅಪ್ಪಮ್ಮನಕಲು ಪಂಡಿರು ಮಗ ಈ ಸೈತು ಪೋಯಿ ಬೊಕ್ಕ ಎಂಕ್ಲು ಬದುಕುನ ಸರಿಯತ್ತು ಎಂಕ್ಲ ಜೀವನಲ ಅಂತ್ಯ ಒಂದೊಂದು ಪಂಡದು ಎನನು ತೂದು ಪಂಡಿರು ದಶರಥನ್ ಎನನು ತೂದು ಪಂಡಿರು ಆ ಇರುವೆರ್ಲ ಎಂಚ ಎನ್ನ ಬಾಲೆ ಸೈತಿನ ಪೊರ್ತುಗು ಎಂಕ್ಲಿಗೆ ಏರ್ಲ ಗತಿಜ್ಜಾಂದೆ ಆಂಡ ಅಂಚನೆ ಈ ಸೈಪುನ ಪೊರ್ತುಗ್ಲ ನಿನ್ನ ಜೋಕ್ಲು ಏರ್ಲ ಕೈತಳ್ಳಿಪ್ಪಂದೆ ಪಾಡು ಪನ್ಪನ ಶಾಪ ಕೊರಿಯರು ಬಹುಶಃ ಆ ಶಾಪದ ಪೊರ್ತು ಇತ್ತೆ ಬತ್ತದನು ತೋಜಿನ ಕೌಸಲ್ಯ ಅಂಚಾದೆ ಎನ್ನ ಮರಣ ಸನ್ನಿಹಿತಾಣ ಪಂಡದು ಆಯ್ ಮತಿ ತತ್ತದ ಬೂರಿಯೇ ಆಯನ ಏನು ವಿವರಣೆ ಮಲ್ ಪರಪುರು ಸೋತೆಜ್ಜಿ ಆಯನ ಜೀವ ಪೋಂಡು ಜೀವ ಪೋಯಿನ ಪೊರ್ತುಗು ಮಾತಿರ್ಲ ದುಃಖದಿತ್ತೇರು ಅವೇ ಪೊರ್ತುಡು ಸರಿಯಾದ ಪಂಡು ಪೊಡದು ಕಡಪುಡ್ದು ನಂಚಿತ್ತನ ಬರತೆ ಬತ್ತೆ ಜನಕುಲೇರ್ಲ ತೋಜಿಜೇರು ಇಡೀ ಊರು ಸ್ಮಶಾನದ ಲೆಕ್ಕ ಆತಂಡು ಅಯೋಧ್ಯದ ಅರಮನೆ ದಡೆಗೆ ಬತ್ತೆ ಬತ್ತದ ಜನಕುಲೆಡಕ್ಕೆ ಏನ್ನಗಕ್ಲು ಮಾತಿರ್ಲ ತೋಜಾಯರು ಆ ಜಾಗಿಗೆ ಬತ್ತೆ ಬತ್ತನಗ ಮಲ್ಪೊಡ ಆಯನ ಚಿತ್ತನ ಬೇಲೆ ಲೆಂಚಿನುಂಡು ಅವನ್ ಮಲ್ಪಲ ಅಂದು ವಸಿಷ್ಠರು ಪ್ರಧಾನಿಗಳು ಮಾತ ಸೂಚನೆ ಮಲ್ತಿರು ಐತ ಪ್ರಕಾರ ಅರಮನೆತ ಕಟ್ಟಿತ್ತಿ ಪಿರ್ಕಾರದ ಸರತನ ಪುಣದರ್ತ ಚಟ್ಟುಡುದಿ ಕೊಣುದು ಗಂಧದ ಕಣಕಡೆ ಕಾಟಗೋರ್ದೈತ ಮೇಡ ಜೆಪೋಡಾದ ಕರ್ಪೂರನು ದುರ್ತುದು ಬಾಲೆನ ಕೈಟ ಕೊರ್ಪಾದ ತೂಗಾಳಿ ಬೀಜಿದಲ್ಲ ನಗ ಅರಸು ಬುಡಿದ್ಯಲು ಕಂಟೆಲದ ಕರೆಯಣಿನ ಕಟ್ಟೊಂದು ಕಣ್ಣ ನೀರಿಡು ಕಂಟೆಲದ ಕರೆಯಣಿನ ಕಟ್ಟುವುದು ಕಣ್ಣ ನೀರಿಡು ಚಡಿ ಬರ್ತದ ಕಾಟುಗೊಯ್ತದ ದಕ್ಕಿರಲ್ತ ಜಂಬರ ಮಾತ ಮುಗಿದು ಬತ್ತಿರದ ಪದ್ಯೋಡು ಪನ್ಲೆಕ್ಕನೆ ಅರಮನೆತ ಕಟ್ಟು ಪ್ರಕಾರ ದಶರಥ ಮಹಾರಾಜನ ಸಂಸ್ಕಾರ ಆಂಡು ಏನು 10 ವಾಕ್ಯಡು ಪನ್ಯೇನು 1 ವಾಕ್ಯಡು ಪಂಡೆ ಸಂಸ್ಕಾರ ಮುಗ್ಗಿಂಡು ఆయన లెత్తొందు మంత్రులు గురుకులు అరమనికి బత్తదు బల మిత్తు బల చావడికి బల పట్టాభిషేక ఆవుడు పండేరు ఆయ పండే ఎంక ముట్టు మిత్తు బరోడండ ఎన్న పలయర్లు ఓర్లేరు పనుడు ఎంక అక్కలు ఓడిపోతేరు దాయపోతేరు పన్పునంచిత్న వివర ఎంక పనుడు పండే అపగ పండేరు నిక్లే గొత్తుండ ఆయన అడతరు యాన్ పన్పుజి భరత గర్వ బత్తుండు గర్వ బత్తదు ఆయ అప్ప ఆయన జిత్తన ಕೈಕೈಗೆ ದರ್ಪರ ಪೋಯೆ ಅಲ್ಪ ಒಂಜಿ ಪಾತೆರ ಬಾರಿ ವಿವಾದದ ಪಾತೆರ ನಾಯಿಯಿಂದ ಅಪ್ಪೆಗೆ ನೆರಿನ ಪಾತೆರ ಬಹುಶಃ ಬಸ್ ಆಕ್ಷೇಪ ಉಂಡ ಈತ ಬಗ್ಗೆ ಅಂಚ ಇಪ್ಪುನ ಗಲಾಟೆ ಪರ ಆಂಡ್ ಕಡೆಕ್ ಬರತೆ ಪಂಡೆ ಯಾನ ಪೋದು ಲೆತ್ತೊಂದು ಬರೋಡು ಎಂಕ ಅಣ್ಣೆ ಬೋಡು ಪನ್ಪುನ ಚಿತನ ಪಾತೆರನು ಆಯ್ ಪಂಡೆ அண்ணதாத்தினையில் கண்ணதாத்தின பொருள் ஏனி முட்டர மனட்டண்ணு இச்சின ஆனி முட்ட ಈ ಮುಟ್ಟಿ ಕಲ್ಲಿಗೆ ಕಾದೀವಿಯೇ ಓಡಿತ್ತಿಡಲ ಯಾರ ನಮ್ಮ ಅರಮನೆಗೆ ತರೆ ಪಾಡ್ದ ಜಪ್ಪಾಯಿ
ಈ ಪಾತೆರುಗು ನಮ್ಮ ಮನೆ ದೇವರೇ ಸಾಕ್ಷಿ, ನಮ್ಮ ಮನೆ ದೇವರೇ ಸಾಕ್ಷಿ, ನಮ್ಮ ಮನೆ ದೇವರೇ ಸಾಕ್ಷಿ, ಮನೆ ದೇವರೇ ಸಾಕ್ಷಿ. ಕಾಡಿಡಿತನಂಚಿತನ ಅಣ್ಣನೇ ಲೆತ್ತೊಂದು ಬರುಡು ಪನ್ಪನಂಚಿತ ನಿರ್ಧಾರ ಮಲ್ತನ ಭರತೆ ಅರೆ ನಾಡೊಂದು ಬರುಡು ಅಂತ ಪಿದಾಡಿಯೇ ಪಿದಾಡ್ದು ಆಯೆ ದುಂಬು ಪೋದು ಗುಹ ನಡೆ ಬತ್ತೆ ವಿವರ ಹೆಚ್ಚು ಕೊರ್ನಾ ತಿಜ್ಜೆ ಅಂಡ ಎಂಕಲ್ನ ಕನ್ನಡದ ಭಾಗ ಉಂಡು ಐಕೋಸ್ಕರ ಇತ್ತ ಎಂಕಲು ಪದ್ಯ ಬೊಕ್ಕ ವಿವರಣೆ ರಡ್ಲ ಕನ್ನಡಗೂ ಬದಲಾವಣೆ ಮಲ್ತೊಂದುಲ್ಲ ದಯಬಂಡ್ ಮಂದಾರ ಕೇಶವ ಭಟ್ರು ತುಳು ಟೆಂಚ ಬರತ್ತೇರು ಐತೆ ಪುರ್ಲು ಮಲ್ತದ ಕನ್ನಡಡು ಮಂದಾರ ರಾಮಾಯಣ ಬರತ್ತೇರು ಅಂಚದ ಎಂಕಲ್ನ ಕನ್ನಡದ ಭಾಗ ಪ್ರಾರಂಭ ಆಪುಂಡು. ರಾಮಗುದಷ್ಟು ರಗಳೆನಾದರೂ ಮಾಡುವವರಹುದಾದರೆ ಬಂದ ಎಲ್ಲರನ್ನು ದೋಣಿಗಳಲ್ಲಿ ಕುಳ್ಳಿರಿಸುತ್ತ ಒಮ್ಮೆಲೆ ನಡುಹುಳಿಯಲ್ಲಿ ಸೆಳೆತ ಬುಸುಗುಡುವಲ್ಲಿಗಾಗಲೋಡಗಳನ್ನು ಕವಚಿಕ್ಕಿ ನಮ್ಮ ಸಾಕವ್ವೆ ಭಾಗೀರಥಿಗೆ ನಮ್ಮ ಸಾಕವ್ವೆ ಭಾಗೀರಥಿಗೆ ಮುಷ್ಟಿಕಾಣಿಕೆಯವರು ಈ ಹಿಂಡುಗಳನ್ನೆಲ್ಲ ಮುಳುಗಿಸುತ್ತ ಗೋವಿಂದ ಹಾಕಿ ಬರಬೇಕಾಗುವುದು. ಮಂದಾರ ಕೇಶವ ಭಟ್ರು ರಚನೆ ಮಾಡಿರುವಂತಹ ಮಂದಾರ ರಾಮಾಯಣದ ಈ ಭಾಗದಲ್ಲಿ ಗುಹನ ಬಳಿಗೆ ಬಂದಿದ್ದಾನೆ ಭರತ ತನ್ನ ಸಮಸ್ತ ಮಂತ್ರಿ ಸೇನಾಧಿಪತಿ ಮತ್ತು ಗುರುಗಳ ಜೊತೆಯಲ್ಲಿ. ದೂರದಿಂದಲೇ ನೋಡಿದಂತಹ ಗುಹ ಯೋಚನೆ ಮಾಡಿದ ರಾಮನಿಗೇನೋ ತೊಂದರೆ ಕೊಡ್ಲಿಕ್ಕೋಸ್ಕರ ಬಂದಿದ್ದಾರೋ, ಅವನನ್ನ ತಡಿಲಿಕ್ಕೋಸ್ಕರ ಬಂದಿದ್ದಾರೋ. ಬಂದದ್ದು ಹೌದಾದ್ರೆ ತನ್ನವರನ್ನ ಕರೆದು ಹೇಳ್ತಾನೆ, ಒಂದು ವೇಳೆ ರಾಮನಿಗೆ ತೊಂದರೆ ಕೊಡುವುದಕ್ಕೆ ಬಂದದ್ದು ಹೌದಾದರೆ ದಾಟಿಸುವ ನೆಪದಲ್ಲಿ ದೋಣಿಯಲ್ಲಿ ಕೂರಿಸಿ ಅರ್ಧ ದೋಣಿ ಹೊಳೆಗೆ ಹೋಗುವಾಗ, ನದಿಯಲ್ಲಿ ಹೋಗುವಾಗ ಇಡೀ ದೋಣಿಯನ್ನೇ ಮುಳುಗಿಸಿ ಎಲ್ಲರನ್ನು ನಾಶ ಮಾಡಬೇಕು ನಾವು. ಅದೇ ತುಳುವಲ್ಲಿ ಬಂತು ಕೊಡೆಕೊಂಜಿ ಗೋವಿಂದ ಬಾಡ್ಗ ಅಂತ. ಎಲ್ಲರನ್ನ ಮುಳುಗಿಸಿದ ಮೇಲೆ ಒಂದು ಗೋವಿಂದ ಹಾಕಿ ತೀರಿಸಿ ಬಿಡೋಣ, ನಮ್ಮ ಕೆಲಸ ಮುಗೀತದೆ, ರಾಮನ ಸೇವೆ ಅಂತ. ಆಮೇಲೆ ಹೇಳಿದ, ನಾನು ಹೇಳದೆ ಯಾರು ಮುಂದುವರಿಬೇಡಿ ಅಂತ. ಬಂದು ಭರತನನ್ನ ಮಾತನಾಡಿಸಿದಾಗ ಭರತ ಕೇಳಿದ, ನಾನು ರಾಮನ ತಮ್ಮ ಭರತ, ಅಣ್ಣನನ್ನ ಹುಡುಕಿಕೊಂಡು ಬಂದಿದ್ದೇನೆ, ಅಣ್ಣನನ್ನು ಸೇರಿಕೊಳ್ಬೇಕು ಅಂತ ಬಂದಿದ್ದೇನೆ, ನೀವೇನಾದರೂ ನೋಡಿದ್ರಾ ಅಂತ. ಹಾಗೆ ಕೇಳ್ತಾ ಕೇಳ್ತಾ ಆ ಭರತನ ಕಣ್ಣಲ್ಲಿ ಬಂದ ಕಣ್ಣೀರು. ಭರತನ ಕೊರಳು ತಡೆದು ಬರುವ ಮಾತುಗಳನ್ನಾಲಿಸಿ ಬೆಳ್ಪೇರಿ ನಡುಗು ತುಟಿ ಕೆನ್ನೀರು ಹರಡಿ ನೀರಿಳಿವ ಕಂಗಳ ಕಂದು ಮೊಗ ಕಂಡು ಕೇಳುದಲ್ಲಿಕ್ಕಿ ಸುಟ್ಟ ಬದನೆಯ ತೊಡಲು ಬೆಳೆದು ಏನು ಬಲವಿಲ್ಲದೆ ನಿಲ್ಲಲಾಗದೆ ಭರತನ ಕಾಲ ಬುಡದಲಿಯಂತೆ ಕುಳಿತು ಕೈ ಮುಗಿದು ಗುಹನು ಕೇಳಿದ ಪ್ರಶ್ನೆಗೆ ಉತ್ತರಿಸುವ ಸಂದರ್ಭದಲ್ಲಿ ಭರತ ತೋರಿದಂತಹ ಸೌಜನ್ಯ, ಅವನ ಕಣ್ಣಿನಲ್ಲಿ ತುಂಬಿ ಬಂದ ಕಣ್ಣೀರು ಮತ್ತು ನಡೆದುಕೊಂಡ ರೀತಿ, ಇದನ್ನೆಲ್ಲ ಕಂಡಾಗ ರಾಮನಿಗೆ ತೊಂದರೆ ಕೊಡುವುದಕ್ಕಾಗಿ ಭರತ ಬರಲಿಲ್ಲ ಎನ್ನುವುದನ್ನು ಅರ್ಥ ಮಾಡಿಕೊಂಡಂತಹ ಗುಹ ಕೈ ಮುಗಿದು ರಾಮನಿಗೆ ಮಾಡಿದ ಸೇವೆಯನ್ನೇ ಅವನಿಗೂ ಮಾಡಿದ. ದೋಣಿಯಲ್ಲಿ ಕೂರಿಸಿ
ಭಾಳ ವೇಗ ಹೋಗ್ತಾ ಇದೆ ನಮ್ಮದು ಧಾರಾವಾಹಿ. ಹಾಗಾಗಿ ದೋಣಿಯಲ್ಲಿ ಕೂರಿಸಿ ಆ ಕಡೆಗೆ ದಾಟಿ ಚಿತ್ರಕೂಟವನ್ನು ತೋರಿಸಿದ. ದೂರದ ಚಿತ್ರಕೂಟದಲ್ಲಿ ಗುಡಿಸಲನು ಬಿಟ್ಟಿನಿತು ದೂರ ಬಂದಿಗ ಸೀತೆ, ಮುರಿದು ಬಿದ್ದಿದ್ದ ಒಣ ಸೌದೆಯನು ಹೆಕ್ಕಿಗೆ ಒಂದು ಕೈ ಹಿಡಿತದಷ್ಟು ಬೀಳೊಂದ ನೆಳೆದು ಎಳೆದೋದು ಕಟ್ಟನು ಕಟ್ಟಿಗೆ ಎತ್ತಿ ಸೊಂಟದಲ್ಲಿಟ್ಟು ಬರುವ ಪಥದಲ್ಲಿ ತಡೆಯುವ ಡರುಗಳ ಹಿಡಿದು ಸರಿಸುತ್ತ ಬರುತ್ತಿರೆ. ಮರದ ಮರೆಯಲೆತ್ತರದೆ ಕಾಪ ತುದಿ ಮಾಡಿ ನೆಡೆ ಪೋಪ ದಾರಿಯರಿಯದೆ ಅತ್ತಿತ್ತ ಅಲೆವ ಗಂಡು ಸನ್ನಾರದು ನೋಡಿ ಭರತನೆಂಬುದನು ಕಂಡವಳು. ಭರತನೆಂಬುದನು ಕಂಡು. ಚಿತ್ರಕೂಟಕ್ಕೆ ಬಂದಂತಹ ಭರತ ದೂರದಲ್ಲಿ ಬರ್ತಾ ಇರಬೇಕಾದ್ರೆ ಗುಡಿಸಲಿನಲ್ಲಿದ್ದಂತಹ ಸೀತೆ ಹೊರಗಡೆ ಕಟ್ಟಿಗೆ ಹೆಕ್ಕುವುದಕ್ಕೆ ಹೋಗಿದ್ದಾಳೆ. ಬಹುಶಃ ಈ ವಿವರಣೆ ಕೇಳಿದಾಗ ನಮಗೆ ತುಳುನಾಡಿನಲ್ಲದೆ ಅಯೋಧ್ಯೆಯಲ್ಲಿ ಅಥವಾ ಅಯೋಧ್ಯೆಯ ಪಕ್ಕದಲ್ಲಿ ರಾಮಾಯಣ ನಡೀತು ಅಂತ ಅನಿಸೋದೇ ಇಲ್ಲ. ಕಟ್ಟಿಗೆ ಹೆಕ್ಕಿ ಎಲ್ಲವನ್ನೂ ಕೂಡ ಒಂದು ಬೀಳಲಲ್ಲಿ ಕಟ್ಟಿ ತಲೆಯ ಮೇಲಿಟ್ಟು ಹೊರಟ ಸೀತೆ ಪಕ್ಕನೆ ನೋಡ್ತಾಳೆ. ದೂರದಲ್ಲಿ ಯಾರೋ ಬರ್ತಾ ಇರೋದು ಕಾಣಿಸ್ತದೆ, ಅದು ಭರತನೇ ಇರಬೇಕು ಅಂತ ಅವಳಿಗೆ ಹತ್ತಿರ ಹೋದ್ಮೇಲೆ ಅನ್ನಿಸ್ತದೆ. ಆದ್ರಿಂದ ಆಚೆ ಕಡೆ ದಾರಿ ಅಲ್ಲ, ಈಚೆಯಿಂದ ಬಾ ಅಂತ ಸೂಚಿಸ್ತಾಳೆ. ರಾಮ ಬಿಗಿದಪ್ಪಿ ಬಂದೆಯ ಭರತ ಬಂದೆಯ ಭರತ ಭರತ ಬಾ ಕುಳಿತುಕೋ ಕುಳಿತುಕೋ ಎಂದು ಬಂದೆಯ ಭರತ ಬಾ ಕುಳಿತುಕೋ ಕುಳಿತುಕೋ ಎಂದು ಸನಗ ಕುಳ್ಳಿರಿಸಿ ಸನಿಹ ಕುಳ್ಳಿರಿಸಿ ಊರಿಗೆಂದು ಬಂದಿರಿ ನೀವು, ಊರಿಗೆ ಬಂದಿರಿ ನೀವು. ಏನ ಮಾಡ್ಪರು ಏನ ಮಾಡ್ಪರು ತಾಯಿ ತಂದೆಯರು ಭರದ ಏನ ಮಾಡ್ಪರು ತಾಯಿ ತಂದೆಯರು. ಹೇಗೆ ಸೌಖ್ಯದೊಳಿರುವರಷ್ಟೇ ಭರತ, ಏನ ಮಾಡ್ಪರು ತಾಯಿ ತಂದೆಯರು ಹೇಗೆ ಸೌಖ್ಯದೊಳಿರುವರಷ್ಟೇ ಭರತ. ಏನು ಮಾತಿಲ್ಲದೆಗೆ ಭರತ, ಏನು ಮಾತಿಲ್ಲದೆಗೆ ಏನು ಸುರು ಏಕಳುವೆ ಮಕ್ಕಳ ಹಾಗೆ ಏಕೆ ಅಳುವೆ ಭರತ. ಮಾತಿಲ್ಲದಿಗೆ ಏನು ಸುರು ಭರದ ಏಕಳುವೆ ಮಕ್ಕಳ ಹಾಗೆ. ನೀನೇನು ಮಗುವೆ ನೀನೇನು ಮಗುವೆ ಮಾತಾಡೆಂದು
ಬಂದೆಯ ಭರತ ಏನು ಸುರು ಭರತ ಮಾತಿಲ್ಲದೆ ಏಕಳುವೆ ಮಕ್ಕಳ ಹಾಗೆ ನೀನೇನು ಮಗುವೆ ಮಾತಾಡು ತಮ್ಮ ಭರತ ಬಂದೆಯ ಭರತ ಮಾತಾಡು ಭರತ ಬಂದೆಯ ಭರತ ಭರತ ಭರತನನ್ನು ಕಂಡು ಅತ್ಯಂತ ಆತ್ಮೀಯವಾಗಿ ಬರಮಾಡಿಕೊಂಡಂತಹ ರಾಮ ಅವನನ್ನು ಬಿಗಿದಪ್ಪಿ ಮುದ್ದಾಡಿದ. ಸಾಕಷ್ಟು ಸಂಭಾಷಣೆಗಳು ನಡೆದವು, ಚರ್ಚೆಗಳು ಪ್ರಾರಂಭ ಆದವು. ಅದು ಪ್ರದೇಶದಲ್ಲಿ ನೀನು ಮರಳಿ ಬರಬೇಕು ಅಯೋಧ್ಯೆಗೆ ಅಂತ ಭರತ ಒತ್ತಾಯ ಮಾಡಿದರೆ, ಆ ಮಧ್ಯೆ ತಂದೆ ತೀರಿಕೊಂಡ ವಿಷಯ ರಾಮನಿಗೆ ತಿಳಿಯಿತು, ದುಃಖಿಸಿದ. ಆದರೆ ಹೇಳ್ತಾನೆ, ತಂದೆ ತೀರಿರಬಹುದು, ಆದರೆ ತಂದೆ ಕೊಟ್ಟ ಮಾತನ್ನ ಪಾಲಿಸುವುದು ನಮ್ಮ ಧರ್ಮ, ಅದಕ್ಕಾಗಿ ನಾವು ಪಾಲಿಸಬೇಕು ಅಂತ ಹೇಳಿದರೆ, ಸಾಕಷ್ಟು ಚರ್ಚೆಗಳ ಬಳಿಕ ಭರತ ಹೇಳಿದ, ನಾನು ಮರಳಿ ಹೋಗಬೇಕಾದ್ರೆ ನೀನು ಬರಬೇಕು ಅಂತ. ನೀನು ಬಾರದೇ ಇದ್ದರೆ ನಾನು ಮರಳಿ ಹೋಗುವುದಿಲ್ಲ, 14 ವರ್ಷ ಎಲ್ಲಾದರೂ ಹುಚ್ಚನ ಹಾಗೆ ತಿರುಗಾಡ್ತಾ ಇರ್ತೇನೆ ಎಂದ. ಇಲ್ಲ, ನೀನು ಇರಬೇಕು ಅಯೋಧ್ಯೆಯಲ್ಲಿ, 14 ವರ್ಷದ ಬಳಿಕ ನಾನು ಬರ್ತೇನೆ. 14 ವರ್ಷದ ಬಳಿಕ ನಾನು ಅಯೋಧ್ಯೆಗೆ ಬರುವಾಗ ಭರತ ಅಲ್ಲಿದ್ದರೆ ಮಾತ್ರ ನಾನು ಬರ್ತೇನೆ, ಇಲ್ಲರೆ ನಾನು ಬರುವುದಿಲ್ಲ ಅಂದ ರಾಮ. ಇಲ್ಲರೆ ನಾನು ಬರುವುದಿಲ್ಲ. ಈ ಥರದ ಸುಂದರವಾದ ಸಂಭಾಷಣೆಗಳು ಅಲ್ಲಿದ್ದಾವೆ. ಕಥೆ ನಿಮಗೆ ಗೊತ್ತಿದೆ, ಸಂಘಟಕರ ಕಷ್ಟ ನನಗೆ ಅರ್ಥ ಆಗ್ತದೆ. ಆದ್ದರಿಂದ ನಾವು ಪದ್ಯವನ್ನೆಲ್ಲವನ್ನೂ ಕೂಡ ಕೈ ಬಿಟ್ಟು ಮಂಗಳದ ಕಡೆಗೆ ಹೋಗ್ತಾ ಇದ್ದೇವೆ. ಕಥೆಯ ಸಂದರ್ಭವನ್ನು ಒಂಚೂರು ಹೇಳಿಬಿಡ್ತೇನೆ ಅಷ್ಟೇ 2 ನಿಮಿಷದಲ್ಲಿ. ಏನು ಅಂದರೆ, ಇಷ್ಟೆಲ್ಲ ಚರ್ಚೆ ಆದಮೇಲೆ ಕೊನೆಗೆ ಭರತ ಒಪ್ಪಿಕೊಳ್ತಾನೆ, ನಾನು ಪಟ್ಟಕ್ಕೆ ಇರೋದಿಲ್ಲ, ಯಾಕಂದರೆ ನಾನು ಭಾಷೆ ಕೊಟ್ಟಿದ್ದೇನೆ, ನಾನು ಅಣ್ಣ ಬಾರದೆ ಅಯೋಧ್ಯೆಯ ಮುಟ್ಟಿಕಲ್ಲು ಅದನ್ನು ಮೇಲೆ ಏರುವುದಿಲ್ಲ ಅಂತ ಮಾತು ಕೊಟ್ಟಿದ್ದೇನೆ, ಹಾಗಾಗಿ ಮೇಲೆ ಏರುವುದಿಲ್ಲ. ನನ್ನ ಪರವಾಗಿ ಮತ್ತು ನಿನ್ನ ಪರವಾಗಿ ಶತ್ರುಘ್ನ ರಾಜನಾಗಬೇಕು. ನಾನು ಹೊರಗಿನ ನಂದಿ ಗ್ರಾಮದಲ್ಲಿ ಇದ್ದುಕೊಂಡು, ಹೊರಗಿರ್ತಕ್ಕಂಥ ನಂದಿ ಗ್ರಾಮದಲ್ಲಿ ಇದ್ದುಕೊಂಡು ಅಯೋಧ್ಯೆಯ ರಕ್ಷಣೆಯನ್ನು ಮಾಡ್ತೇನೆ, ಅಯೋಧ್ಯೆಗೆ ತೊಂದರೆ ಕೊಡೋದಿಲ್ಲ. ಆದರೆ 14 ವರ್ಷ ಮುಗಿಸಿಕೊಂಡು ನೀನು ಬರುವಾಗ ನಾನಲ್ಲಿ ಇರ್ತೇನೆ. 1 ದಿವಸ ತಡವಾದರೂ ಕೂಡ ಚಿತೆಯನ್ನು ರಚನೆ ಮಾಡಿ ನಾನು ಆತ್ಮಹತ್ಯೆ ಮಾಡಿಕೊಳ್ತೇನೆ ಅಂತ ಭರತ ಹೇಳ್ತಾನೆ. ಆ ಮಾತಿಗೆ ಒಪ್ಪಿಕೊಳ್ತಾನೆ. ಹಾಗಾದರೆ ನಿನ್ನ ಕಾಲಿನಲ್ಲಿರ್ತಕ್ಕಂಥ ಪಾದುಕೆಯನ್ನು ಕೊಡು, ಅದನ್ನು ನಾನು ತಲೆ ಮೇಲೆ ಹೊತ್ತುಕೊಂಡು ನಿನ್ನ ಪರವಾಗಿ ನಾನು ಈ ಕೆಲಸ ಮಾಡ್ತೇನೆ ಅಂತ ಹೇಳಿ ರಾಮನ ಪಾದುಕೆಯನ್ನು ಶಿರದ ಮೇಲೆ ಹೊತ್ತು ನಡೀತಾನೆ. ಎಲ್ಲರೂ ಮರಳಿ ನಡೀತಾರೆ. ವನವಾಸ ಮುಂದುವರಿಯುತ್ತದೆ. ಹೇಗೆ ಮುಂದುವರಿತಿದೆ ಅನ್ನೋದನ್ನು ನಾಳೆ ಅವರು ಹೇಳ್ತಾರೆ. ನೀವು ಕೇಳಬೇಕು ಅಂತ, ಹೆಚ್ಚು ಜನ ಬರಬೇಕು ಅಂತ ವಿನಂತಿ ಮಾಡಿಕೊಳ್ತಾ, ಬಹುಶಃ ನಮಗೆ ಸೂಚನೆ ಇದ್ದದ್ದು 40 ಪದ್ಯಗಳು ಅಂತ. ನಾನು ಆಯ್ಕೆ ಮಾಡಿಕೊಂಡದ್ದು 34 ಪದ್ಯಗಳು, ಹೇಳಿದ್ದು 24 ಪದ್ಯಗಳು. ಗಮನಿಸಿ, ಯಾಕಂದರೆ ಕಾವ್ಯ ಅಷ್ಟು ಚೆನ್ನಾಗಿದೆ ಅಂತ ನಾನು ಹೇಳ್ತಾ ಇರೋದು. ದೋಷ ಯಾರ್ದು ದೋಷ ಇಲ್ಲ. ನಾವು ಸ್ವಲ್ಪ ತಡ ಆಗಿದ್ದರೆ ನಮ್ಮ ಪರವಾಗಿ ಕ್ಷಮೆ ಇರಲಿ ಅಂತ ಹೇಳ್ತಾ ಈ ಕಾವ್ಯ ಭಾಗಕ್ಕೆ ಮುಕ್ತಾಯ ಹೇಳುವ ಮೊದಲು ಅವರು ಕಾವ್ಯಶ್ರೀ ಯಾವಾಗಲೂ ಅವರ ಪದ್ಯ ಕೇಳುವುದೇ ಚಂದ, ನಮಗೆಲ್ಲರಿಗೂ ಕೂಡ ಖುಷಿ. ನಾನು ಯಾವಾಗಲೂ ಹೇಳೋದು, ತುಂಬ ಸೌಜನ್ಯದ ವಿನಯವಂತಿಕೆಯ ದೊಡ್ಡ ಕಲಾವಿದೆ. ನಾನು ಹೇಳೋದು, ಅವರಿಗೆ ಅಭಿಮಾನಿ ಬಳಗ ಇಲ್ಲ, ಬೇಕಾಗಿಲ್ಲ, ಎಲ್ಲರೂ ಅಭಿಮಾನಿಗಳೇ ಅಂತ. ಆ ದೃಷ್ಟಿಯಿಂದ ತುಂಬ ಸುಂದರವಾಗಿ ಇವತ್ತು ನಡೆಸ್ಕೊಟ್ಟಿದ್ದಾರೆ. ನಿಮ್ಮ ಪರವಾಗಿ ಕೃತಜ್ಞತೆ ಸಲ್ಲಿಸ್ತೇನೆ. ಭರತ, ನಾನು ಆಗ ಒಂದು ಮಾತು ಅವನಲ್ಲಿ ಹೇಳಿಲ್ಲ ಇವತ್ತಿನವರೆಗೂ, ಆದರೆ ಹೇಳ್ತೇನೆ. ಏನು ಕೇಳಿದ್ರೆ, ಬೇರೆಯವರನ್ನು ಅನುಕರಣೆ ಮಾಡುವುದು ದೊಡ್ಡ ಸಂಗತಿ ಅಲ್ಲ, ತನ್ನದೇ ಚಾಪನ್ನು ಮೂಡಿಸುವುದು ಮುಖ್ಯ. ಅದನ್ನು ಭರತ ಮಾಡ್ತಾ ಇದ್ದಾನೆ, ಅದು ಭಾಳ ದೊಡ್ಡ ಸಂಗತಿ. ನಾಳೆ ಭರತನಾಗಿಯೇ ಇವತ್ತಿನ ಭರತನ ಪಾದುಕೆ ಹಾಗೆ ಬಾಳಬೇಕು, ಬೆಳೀಬೇಕು. ಅದಕ್ಕೆ ತಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ನನ್ನ ವಿದ್ಯಾರ್ಥಿ ಆದ್ದರಿಂದ ತಮ್ಮೆಲ್ಲರ ಆಶೀರ್ವಾದ ಅವನಿಗೆ ಇರಲಿ ಅಂತ ಹಾರೈಸ್ತಾ, ತುಂಬ ಪ್ರೀತಿಯಿಂದ ಇಷ್ಟು ಜನ ಕೇಳಿದ್ದೀರಿ. ಸ್ವಲ್ಪ ವಿಳಂಬ ಆಗಿದ್ದರೆ ಕ್ಷಮಿಸಿ ಅಂತ ಹೇಳ್ತಾ, ಮಂಗಳವನ್ನು ಹೇಳುವುದರ ಮೂಲಕ ಇವತ್ತಿನ ಕಾರ್ಯಕ್ರಮ ಮುಗಿಸ್ಕೊಡ್ಬೇಕು ಅಂತ ವಿನಂತಿಸ್ಕೊಳ್ತೇನೆ.
ನನ್ನ ಮಮದಾರ ರಾಮಾಯಣವು ಯೋಬ ಹೆಸರನು ಕೇಳಿ ಭಕ್ತಿಯಲ್ಲೋದುವರಿಗೆ ಭಕ್ತಿಯಲ್ಲೋದುವವರಿಗೆ ನಾದರೂ ಪುಣ್ಯ ಸಿಕ್ಕಲದು ಅವರ ಭಾಗ್ಯವು. ಕವಿತೆಯನ್ನು ಓದುವ ಒಳ್ಳೆ ರಸಿಗರ ಮನಸ್ಸಿಗೆಳ್ಳಿನಷ್ಟು ಸಂತಸವಾದರು. ಒಳ್ಳೆ ರಸಿಗರ ಮನಸ್ಸಿಗೆಳ್ಳಿನಷ್ಟು ಸಂತಸವಾದರು. ನನ್ನದೇ ಪುಣ್ಯ ತುಳು ಸರಸ್ವತಿಯ ಕಣಜ ತುಳು ಕವಿತೆಯುದ ದಿನದೇವದ ದಿನಗಿ ತುಂಬುತ್ತಲಿರಲಿ. ತುಳು ಸರಸ್ವತಿಯ ಕಣಜ ತುಳು ಕವಿತೆಯಿಂದ ದಿನದಿಂದಿನಕ್ಕೆ ತುಂಬುತ್ತ ಬರಲಿ. ನನ್ನ ಮಂಗಾರ ರಾಮ ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡ್ ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲ ಪುದರ್ ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲ ದಿಂಜೈನಾರು ಮಂದಾರ ಕೇಶವ ಭಟ್. ಜೈನ ಕಾಶಿ ಟ್ರಸ್ಟ್ ಮೂಡಿಬಿದ್ರೆ ತುಳುಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾನ ಮುಕುಲ್ನ ಒಟ್ಟು ಸೇರಿಗಡೆ ನಡಪುನಂಚಿತಿನ ಈ ಏಳದೆ ಮಂದಾರ ರಾಮಾಯಣದ 2ನೇ ದಿನದಲ್ಲಿ ಸಿಗನಿಕ್ಲಿನ ಮಾತ್ರ ಎದುಕೊಂದುಳ್ಳ ಮುಲು ಮಿತ್ತ ಚಾವಡಿಗೆ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತ ಆಚಾರ್ಯ ವರ್ಯ ಮಹಾಸ್ವಾಮಿಗಳು ಆಸನರತೇರು ಅವ್ರನ್ನ ಆಶೀರ್ವಾದ ನನಗೆ ತಂದು ಅತಿಥಿ ಬಿನ್ನೇರ್ನಕ್ಲು ವೇದಿಕೆಗೆ ಬರಡು ಬಣ್ಣದು ಭಿನ್ನೈತೆನ್ನುವ ಡಾಕ್ಟರ್ ಶ್ರೀನಾಥ್ ಎಂ.ಪಿ, ಶ್ರೀ ಕೆ ಸುಚರಿತ ಶೆಟ್, ಡಾಕ್ಟರ್ ಪುಂಡಿಕೈ ಗಣಪಯ್ಯ ಭಟ್, ಕೆ ಪಿ ಜಗದೀಶ್ ಅಧಿಕಾರಿ, ಹೆರಾಲ್ಡ್ ತಾವ್ರೋ ಅವರ ಅವೇ ಲೆಕ್ಕನೆ ನಮ್ಮ ಮುಖ್ಯ ಬಿನ್ನೇರಾದ ಬತ್ತಿನಂದಿನ ಶ್ರೀ ಡಾಕ್ಟರ್ ಟಿ.ಸಿ. ಪೂರ್ಣಿಮಾ ಅರ್ಲ ಮಿತ್ತ ಚಾವಡಿಗೆ ಬರೋಡೊಂದು ಎದುಕೊಂಡು ಅವೇ ಲೆಕ್ಕ ಇನ್ನಿತ ಮಂದಾರ ಸಮ್ಮಾನ್ ಗೆತ್ತೋಣ
ಕೆ ವಿಠಲ್ ಭಂಡಾರಿ ಹರೆಕ್ಕಲ ಆರ್ಲ ಮಿತ್ತ ಚಾವಡಿ ಬರಡು ಬಣ್ಣದ ಕೆಂಡನು ಹರೆಕ್ಕಲ ವಿಠಲ್ ಭಂಡಾರಿ ಮಿತ್ತು ಬರ್ಬೇಕು ಎಸ್ ಬತ್ತಿ ಬಿನ್ನೆರನು ಎದುಕೊಂಡ್ರ ಬಡತ್ ಡಾಕ್ಟರ್ ರಾಜೇಶ್ ಭಟ್ ಮಂದಾರ್ ಎಂಬೆರನ್ನು ಮೋಕೆಡ್ ಎದುಕೊಂಡು ನಾನು ಮೊದಲು ಪ್ರಸ್ತಾವನೆಯನ್ನು ಮಾಡಿ ಆನಂತರ ಸ್ವಾಗತವನ್ನು ಕೊಡ್ತೇನೆ. ಏಳದೆ ಮಂದಾರ ರಾಮಾಯಣ ಅಂತ ಹೇಳುವಂಥದ್ದು ಕಳೆದ ಕೆಲವಾರು ವರ್ಷಗಳಿಂದ ದಕ್ಷಿಣ ಕನ್ನಡದ ಬೇರೆ ಬೇರೆ ಕಡೆಗಳಲ್ಲಿ 7 ಅಧ್ಯಾಯಗಳನ್ನು ವರ್ಷಕ್ಕೆ ಪೂರೈಸುವಂಥ ಈ ಕಾರ್ಯಕ್ರಮ 7 ದಿನ ಅದನ್ನು ನಾವು ಪ್ರತಿ ವರ್ಷದ ಆಟಿ ತಿಂಗಳಿನಲ್ಲಿ ನಡೆಸ್ಕೊಂಡು ಬರ್ತಾ ಇದ್ದೀವಿ. ಈ ವರ್ಷ ಸ್ವಾಮೀಜಿಯವರು ಕಳೆದ ವರ್ಷವೇ ನಮಗೆ ಉದ್ದೀಪನ ಮಾಡುವಾಗ ಹೇಳಿದರು, ಮುಂದಿನ ವರ್ಷ ನಮ್ಮ ಮಠದಲ್ಲಿ ಆಗಬೇಕು ಹೇಳತಕ್ಕಂಥ ಮಾತನ್ನು ಹೇಳಿದರು. ಅದೇ ರೀತಿ ಅವರ ಇಚ್ಛಾನುಸಾರ ಮತ್ತು ಅವರ ಆಶೀರ್ವಾದದೊಂದಿಗೆ ಇವತ್ತು ಈ ಸಭಾಂಗಣದಲ್ಲಿ ನಡೀತಾ ಇದೆ. ಮುಖ್ಯವಾಗಿ ಒಂದು ಸಂತೋಷದ ವಿಚಾರವನ್ನು ಹೇಳಬೇಕು. ಕಳೆದ ವರ್ಷ ನಡೆದಂಥ ಕಾರ್ಯಕ್ರಮ ತುಂಬ ಯಶಸ್ವಿಯಾಗಿ ತುಳು ಸಾಹಿತ್ಯ ಅಕಾಡೆಮಿಯಲ್ಲಿ ನಡೆದು ಬಂತು. ಇವತ್ತು ನಿನ್ನೆ ನಡೆದಂಥ ಕಾರ್ಯಕ್ರಮ ಇವತ್ತು ಸಭಾಂಗಣದಲ್ಲಿ ನಾವು ಸ್ವಲ್ಪ ಜನ ಕಮ್ಮಿ ಕಾಣ್ಬೋದು, ಯಾಕಂದರೆ ಕೆಲವಾರು ಕಾನೂನಿನ ತೊಡಕುಗಳಿದ್ದಾವೆ. ಪ್ರಸ್ತುತ ಪರಿಸ್ಥಿತಿಯ ಮೇಲೆ ನಾವು ಅದನ್ನು ವ್ಯತ್ಯಾಸ ಮಾಡಿಕೊಳ್ಬೇಕಾಗಿ ಬಂತು. ಹಾಗಾಗಿ 4 ಗಂಟೆಗೆ ಆರಂಭ ಆಗುವಂಥದ್ದು 2 ಗಂಟೆಗೆ ಆರಂಭ ಮಾಡಿ ಸಭಾ ಕಾರ್ಯಕ್ರಮಗಳನ್ನು ಮತ್ತೆ ಮಾಡ್ತಾ ಇರುವಂಥದ್ದು. ಆದರೆ ನಮ್ಮ ಜೊತೆ ಲೈವ್ನಲ್ಲಿ ನಾವಿಲ್ಲಿ ಲೈವ್ ಕೊಡೋದ್ರಿಂದ ಬೇರೆ ಬೇರೆ ಟಿ ವಿ ಚಾನಲ್ಗಳು ಮತ್ತು ಸೋಷಿಯಲ್ ಮೀಡಿಯಾಗಳು ಏನಿದೆ, ಇನ್ಕ್ಲೂಡಿಂಗ್ ಇದು ಯಾವುದು ನಮ್ಮ ಫೇಸ್ಬುಕ್ ಇರ್ಬೋದು, ಈ ಥರ ಬೇರೆ ಬೇರೆ ಯೂಟ್ಯೂಬ್ ಇರ್ಬೋದು, ಇಂಥದ್ರಲ್ಲೆಲ್ಲ ಹೌದು ಡಿಜಿಟಲ್ ಮಾಧ್ಯಮ ಏನಿದೆ ಅದರಲ್ಲಿ ಒಟ್ಟು ನಮಗೆ ಬಂದ ಮಾಹಿತಿ ಪ್ರಕಾರ 38,000 ಜನ ಇದನ್ನು ವೀಕ್ಷಿಸಿದ್ದಾರೆ ಹೇಳತಕ್ಕಂಥ ನಿನ್ನೆ ಕಾರ್ಯಕ್ರಮವನ್ನು ವೀಕ್ಷಿಸಿದ್ದಾರೆ. ಬೇರೆ ಬೇರೆ ಚಾನಲ್ಗಳಲ್ಲಿ ಹೇಳುವಂಥದ್ದು ನಮಗೆ ಒಂದು ಸಂತೋಷದ ವಿಷಯ. ಇಲ್ಲಿ ಮುಂದುವರೆದು ಹೇಳಬೇಕು ಅಂತಂದರೆ, ಈ ಮಂದಾರ ರಾಮಾಯಣ 1987ನೇ ಇಸ್ವಿಯಲ್ಲಿ ಪೂರ್ಣ ಪ್ರಮಾಣದಲ್ಲಿ ಇದು ಮುದ್ರಣ ಆಯಿತು. ವಜ್ರದೀಪ ಪ್ರಕಾಶನದವರು ಪ್ರಪ್ರಥಮವಾಗಿ ಇದರ ಮುದ್ರಣವನ್ನು ಮಾಡಿದರು. ಅದು ಮುಗಿದು ಹೋದ ನಂತರದಲ್ಲಿ 2ನೇ ಪ್ರತಿಯನ್ನು ತುಳು ಸಾಹಿತ್ಯ ಅಕಾಡೆಮಿಯವರು ಮುದ್ರಣ ಮಾಡಿದರು. ಅದು ಕೂಡ ಮುಗಿದು ಹೋಗಿದೆ. ತದನಂತರದಲ್ಲಿ ಈಗ ಮಂದಾರ ಪ್ರತಿಷ್ಠಾನ ಹೇಳುವಂಥದ್ದು ಮುಂದಿನ ದಿನಗಳಲ್ಲಿ ಇದೇ ವೇದಿಕೆಯಿಂದ ಮನೆ ಮನೆ ಮಂದಾರ ರಾಮಾಯಣ ಹೇಳತಕ್ಕಂಥ ಒಂದು ವಿಷಯಕ್ಕೂ ಚಾಲನೆ ಕೊಡತಕ್ಕಂಥ ಯೋಚನೆಯನ್ನು ಮಂದಾರ ಪ್ರತಿಷ್ಠಾನ ಮಾಡ್ತಾ ಇದೆ. ಇನ್ನು 7ದೇ ಮಂದಾರ ರಾಮಾಯಣ ಅಂತ ಹೇಳೋದ್ರ ಬಗ್ಗೆ ನಾನು ಹೇಳಬೇಕಾದ್ರೆ, 7ದೇ ಮಂದಾರ ರಾಮಾಯಣ ಹೇಳುವಂಥದ್ದು ತುಳು ವರ್ಲ್ಡ್ನ ಕನಸಿನ ಕೂಸು. ತುಳು ವರ್ಲ್ಡ್ನ ನಮ್ಮ ಜೊತೆ ಇರತಕ್ಕಂಥ ಡಾಕ್ಟರ್ ರಾಜೇಶ್ ಆಳ್ವರು 7ದೇ ಮಂದಾರ ರಾಮಾಯಣ ಹೇಳುವಂಥ ಒಂದು ಕನಸಿನ ಕೂಸಿಗೆ ಏನು ನೀರೆರೆದು ಪೋಷಿಸಿದಂಥವ್ರವರು. ಅವರಿಲ್ಲದಿದ್ದರೆ ಈ 7ದೇ ಮಂದಾರ ರಾಮಾಯಣ ಹೇಳುವಂಥದ್ದು ಪ್ರಾಥಮಿಕ ದಿನಗಳಲ್ಲಿ ಅದರ ಯೋಚನಾಲಹರಿ ಆಗಿರ್ತಿರಲಿಲ್ಲ. ತದನಂತರದಲ್ಲಿ ನಾವೆಲ್ಲರೂ ತುಂಬ ಜನ ಸೇರಿದ್ದೇವೆ. ಆದರೆ ಇವತ್ತು ಇಲ್ಲಿ ಮೂಡುಬಿದಿರೆಯಲ್ಲಿ ದೌಲತ್ರಯ ಟ್ರಸ್ಟ್ ಮತ್ತು ಮೂಡುಬಿದಿರೆ ತುಳುಕೂಟ ನಮ್ಮ ಜೊತೆಗೆ, ಅಂದರೆ ತುಳು ವರ್ಲ್ಡ್ ಹಾಗೂ ಮಂದಾರ ಪ್ರತಿಷ್ಠಾನ ಜೊತೆಗೆ ಸೇರಿ ಈ ಕಾರ್ಯಕ್ರಮವನ್ನು ಮಾಡ್ತಾ ಇದೆ. ಇನ್ನು ಮುಂದುವರೆದ ದಿನಗಳಲ್ಲಿ ಕೂಡ, ಮುಂದಿನ ವರ್ಷಗಳಲ್ಲಿ ಕೂಡ ಬೇರೆ ಬೇರೆ ಸ್ಥಳಗಳಲ್ಲಿ ಈಗಾಗಲೇ ಅದರ ರೂಪುರೇಖೆಗಳು ಸಿದ್ಧ ಆಗ್ತಾ ಇದೆ. ಮುಂದಿನ ವರ್ಷ ಎಲ್ಲಿ ಮಾಡಬೇಕು, ಹೇಗೆ ಮಾಡಬೇಕು ಅನ್ನೋದು ಅದನ್ನು ನಾನು ಆನಂತರ ಮುಂದಿನ ದಿನಗಳಲ್ಲಿ ತಿಳಿಸ್ತೇವೆ. ಇಲ್ಲಿ ಇರತಕ್ಕದ್ದು ಮಂದಾರ ರಾಮಾಯಣ ಹೇಳುವಂಥದ್ದು ಇವತ್ತು ಮುಖ್ಯವಾಗಿ ಹೇಳಬೇಕು ಅಂತಂದರೆ, ಜನಪದ ರಾಮಾಯಣ ಇಲ್ಲಿ ನಶಿಸಿ ಹೋಗುವ ಹಂತದಲ್ಲಿ ಇರುವ ಸಂದರ್ಭದಲ್ಲಿ ತುಳು ರಾಮಾಯಣ ಏನು ತುಳು ಜನಪದ ಸಾಹಿತ್ಯ ನಶಿಸಿ ಹೋಗ್ತದೆ ಅಂತ ಹೇಳದೇ ಇರತಕ್ಕಂಥ ಸಂದರ್ಭದಲ್ಲಿ ಇವತ್ತು ಮಂದಾರ ಕೇಶವ ಭಟ್ರು ಬರೆದಂಥ ತುಳು ಹಾಗೂ ಕನ್ನಡ ರಾಮಾಯಣ, ನಾವಿಲ್ಲಿ ತುಳುವಿಗೆ ಸೀಮಿತವಾಗಿ ಮಾತಾಡುವ ತುಳು ರಾಮಾಯಣದ ಜನಪದಕ್ಕೆ ಹತ್ತಿರವಾಗಿರೋದ್ರಿಂದ ಮತ್ತು ಸರಳ ತುಳು ಭಾಷೆಯಲ್ಲಿರೋದ್ರಿಂದ ಅದು ಜನರಿಗೆ ಬೇಗ ಮುಟ್ಟುತ್ತದೆ ಹೇಳುವ ದೃಷ್ಟಿಯಿಂದ ತುಳು ರಾಮಾಯಣವನ್ನು ನಾವು ಆಯ್ಕೆ ಮಾಡಿದ್ದೀವಿ. ತುಳು ರಾಮಾಯಣವನ್ನು ಕಳೆದ ಹಲವಾರು ವರ್ಷಗಳಿಂದ ಬೇರೆ ಬೇರೆ ಸ್ಥಳಗಳಲ್ಲಿ ಮಾಡಿಕೊಂಡು ಬರ್ತಾ ಇದ್ದೀವಿ. ಇದಿಷ್ಟು ವಿಚಾರ. ಒಂದೆಡೆ ತುಳು ರಾಮಾಯಣವನ್ನು ಈಗ ಪುಸ್ತಕ ಸಿಗ್ತಾ ಇಲ್ಲ, ಅದನ್ನು ನಾನು ಈಗಾಗಲೇ ಹೇಳಿದಾಗೆ ಅದರ ಮುದ್ರಣದ ಕಾರ್ಯ ಮುಂದುವರಿಸುವಂಥ ಕೆಲಸವನ್ನು ಮಾಡ್ತಾ ಇದ್ದೀವಿ. ಇದಿಷ್ಟು ನಮ್ಮ ಪ್ರಸ್ತಾವನೆ ವಿಚಾರ. ಇವತ್ತು ಈ ಕಾರ್ಯಕ್ರಮಕ್ಕೆ
ಡಾಕ್ಟರ್ ಶ್ರೀನಾಥ್ ಎಂ ಪಿ ಅವರು ಬಂದಿದ್ದಾರೆ. ಸರ್, ತಮ್ಮನ್ನು ಪ್ರೀತಿಪೂರ್ವಕ ಕಾರ್ಯಕ್ರಮಕ್ಕೆ ಆಗಮಿಸ್ತು. ಹಾಗೆ ಕೆ ಸುಚರಿತ್ ಶೆಟ್ಟರು ಬಂದಿದ್ದಾರೆ. ಸರ್, ತಮಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಪುಂಡಿಕಾಯಿ ಗಣಪಯ್ಯ ಭಟ್ರು ಬಂದಿದ್ದಾರೆ. ಸರ್, ತಮಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಕೆ ಪಿ ಜಗದೀಶ್ ಅಧಿಕಾರಿ ಅವರು ಬಂದಿದ್ದಾರೆ. ತಮಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಹಾಗೆ ಹೆರಾಲ್ಡ್ ತಾವ್ರೋ ಬಂದಿದ್ದಾರೆ, ಅವರಿಗೂ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಅದೇ ರೀತಿ ಇವತ್ತು ಒಬ್ಬರು ಮಂದಾರ ಸನ್ಮಾನವನ್ನು ಸ್ವೀಕರಿಸಲಿಕ್ಕಿರತಕ್ಕಂಥ ಕೆ ವಿಠಲ್ ಭಂಡಾರಿ ಹರೇಕಳ ಇವರು ಕೂಡ ಬಂದಿದ್ದಾರೆ. ಇವರಿಗೂ ಪ್ರೀತಿಪೂರ್ವಕ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಅದೇ ರೀತಿ ಹಿರಿಯರಾದಂಥ ಡಾಕ್ಟರ್ ಟಿ.ಸಿ. ಪೂರ್ಣಿಮಾ ಅವರು ದೂರದ ಮೈಸೂರಿನಿಂದ ನಮ್ಮ ಮಂದಾರ ರಾಮಾಯಣ ಕಾರ್ಯಕ್ರಮಕ್ಕೆ ಇಲ್ಲಿಗೆ ಬಂದಿದ್ದಾರೆ. ಇವರ ಬಗ್ಗೆ ನಾನು ಒಂದಿಷ್ಟು ವಿಚಾರವನ್ನು ತಿಳಿಸಬೇಕು. ಕೇಂದ್ರ ವಾರ್ತಾಧಿಕಾರಿಯಾಗಿ ಪ್ರಸ್ತುತ ಸೇವೆ ನಿರ್ವಹಿಸ್ತಾ ಇರತಕ್ಕಂಥ ಇವರು ಕರ್ನಾಟಕದ 3 ಮುಖ್ಯಮಂತ್ರಿಗಳಿಗೆ ವಿಶೇಷ ಅಧಿಕಾರಿಯಾಗಿ ಕೆಲಸ ನಿರ್ವಹಿಸಿದಂಥವರು. ಜೊತೆಗೆ ಸಾಹಿತಿಯಾಗಿ ಸಮಾಜ ಸೇವಕರಾಗಿ ಗುರುತಿಸಿಕೊಂಡಿದ್ದಾರೆ. ಒಂದು ಹಂತದಲ್ಲಿ ಈ ಮಂದಾರ ಪ್ರತಿಷ್ಠಾನ ಹೇಳುವಂಥದ್ದು ಆರಂಭ ಆಗೋ ಸಂದರ್ಭದಲ್ಲಿ ಮಂದಾರ ಕೇಶವ ಭಟ್ರ ಆತ್ಮೀಯ ಬಳಗ ಏನಿದೆ ಅದು ಮಂದಾರ ಪ್ರತಿಷ್ಠಾನವನ್ನು ಮಾಡಬೇಕು ಹೇಳುವಾಗ ಅದಕ್ಕೆ ಪೂರಕ ಬೆನ್ನೆಲುಬಾಗಿ ನಿಂತವರು ಮೋಹನ್ ಆಳ್ವರು. ಆ ಸಂದರ್ಭದಲ್ಲಿ ಕೂಡ ಟಿ.ಸಿ. ಪೂರ್ಣಿಮಾ ಮೇಡಮ್ ನಮ್ಮ ಜೊತೆ ಬಂದು ನಮ್ಮ ಇಡೀ ಕಾರ್ಯಕ್ರಮದಲ್ಲಿದ್ದು ನಮಗೆ ಬೇಕಾದಂಥ ಮಾರ್ಗದರ್ಶನವನ್ನು ಕೊಟ್ಟಿದ್ದಾರೆ. ಹಿರಿಯ ಅಧಿಕಾರಿಯಾಗಿ ಅವರ ಬಗ್ಗೆ ನಾನು ಹೇಳಲಿಕ್ಕೆ ಹೋದರೆ ತುಂಬ ವಿಚಾರ ಇದೆ. ಇದು ಇವತ್ತು ನಾನು ಇಷ್ಟಕ್ಕೆ ನಿಲ್ಲಿಸ್ತೇನೆ. ಯಾಕಂದರೆ ಹಿರಿಯರಾಗಿ ಬಂದಂಥ ಟಿ.ಸಿ. ಪೂರ್ಣಿಮಾ ಮೇಡಮ್ ತಮ್ಮನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ವಿಠಲ್ ಭಂಡಾರಿಯವರು, ನಾವು ಮಂದಾರರಿಗೆ ಅಥವಾ ಮಂದಾರ ಕೇಶವ ಭಟ್ರಿಗೆ ಆತ್ಮೀಯರಾಗಿರತಕ್ಕಂಥ ಹಿರಿಯರನ್ನು ಗೌರವಿಸುವಂಥದ್ದು ಮಂದಾರ ಸನ್ಮಾನ ನೀಡುವಂಥದ್ದು ಮಾಡ್ತಾ ಇದ್ದೇವೆ. ಇವತ್ತು ಹರೇಕಳ ವಿಠಲ್ ಭಂಡಾರಿಯವರನ್ನು ನಾವು ಇಲ್ಲಿ ತರಲಿಕ್ಕೆ ಕಾರಣ ಅಂತಂದರೆ ಸುಮಾರು 1986-85ನೇ ಇಸ್ವಿಯಲ್ಲಿ ಅಲ್ವಾ ಸರ್? ಹೌದು, 1985-86ನೇ ಇಸ್ವಿಯಲ್ಲಿ ರಾಜ್ಕುಮಾರ್ ಅಭಿಮಾನಿ ಸಂಘ ಅಂತ ಹೇಳಿ ಕಟ್ಟಿ ಅವತ್ತು ಮಂದಾರರ ಬಗ್ಗೆ ಪುಸ್ತಕ ಪ್ರಕಟಣೆ ಮಾಡಿದ್ದು ಅಲ್ಲದೆ ಮಂದಾರರನ್ನು 85-86ನೇ ಇಸ್ವಿಯಲ್ಲಿ ನಾವು ಮಕ್ಕಳಿದ್ದಾಗ ಸನ್ಮಾನಿಸಿದವರು. ಹಾಗಾಗಿ ಸರ್, ತಮಗೆ ಇವತ್ತು ಮಂದಾರ ಸನ್ಮಾನ ನೀಡ್ತಾ ಇರೋದಕ್ಕೆ ತಮಗೆ ಅಭಿನಂದನೆ ಸಲ್ಲಿಸ್ತಾ ಇದ್ದೀನಿ. ಅದೇ ರೀತಿ ಈ ಕಾರ್ಯಕ್ರಮಕ್ಕೆ ತಮ್ಮನ್ನು ಸ್ವಾಗತಿಸ್ತಾ ಇದ್ದೀನಿ ಸರ್. ಇದರೊಂದಿಗೆ ನನ್ನ ಸ್ವಾಗತವನ್ನು ಮುಗಿಸ್ತಾ ಇದ್ದೆ. ಅದೇ ರೀತಿ ಎಲ್ಲ ಕಾರ್ಯಕ್ರಮಕ್ಕೆ ನಮ್ಮ ಇಡೀ ಕಾರ್ಯಕ್ರಮದಲ್ಲಿ ಬೇಕಾದ ಎಲ್ಲ ಕೆಲಸಗಳನ್ನು ಸುಸೂತ್ರವಾಗಿ ನಡೆಸಲಿಕ್ಕೆ ಇಲ್ಲಿ ಸಭಾಂಗಣವನ್ನು ನೀಡಿದವರು, ಬೇಕಾದ ವ್ಯವಸ್ಥೆಯನ್ನು ಮಾಡಿದವರು ಮತ್ತು ಈ ಒಂದು ಮಂದಾರ ರಾಮಾಯಣ ಹೇಳುವ ಕಲ್ಪನೆಗೆ ಇವತ್ತಿನ ಎಲ್ಲ ವ್ಯವಸ್ಥೆಯನ್ನು ಮಾಡಿದಂಥ ಪೂಜ್ಯ ಸ್ವಾಮೀಜಿಯವರು ವೇದಿಕೆಯಲ್ಲಿದ್ದಾರೆ. ಸ್ವಾಮೀಜಿಯವರೇ, ತಮ್ಮನ್ನು ಕೂಡ ಪ್ರೀತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಇಲ್ಲಿಗೆ ನನ್ನ ಸ್ವಾಗತ ಭಾಷಣವನ್ನು ಮುಗಿಸ್ತಾ ಇದ್ದೇನೆ. ನಾವು ಕಾರ್ಯಕ್ರಮವನ್ನು ಚೂರು ಬದಲು ಮಾತನಾಡಿದವರ ಪುಸ್ತಕ ಕೊರದು ಕಾರ್ಯಕ್ರಮ ಚಾಲನೆ ಇತ್ತಂಡು ಹಿಡಿದವರ ಮಾನ್ಯ ಉದ್ದೀಪನೆ ಮಲ್ಪೆರೆ ಬತ್ತಿನಂಚಿನ ಡಾಕ್ಟರ್ ಶ್ರೀನಾಥ್ ಎಂ ಪಿ ಎಂಬೇರು ಮುನಿರಾಜ್ ರಂಜಾಲಂಬೆರೆಗೆ ಮಾನಾದಿಗೆ ಮಲ್ತೆ ಕಣ ಇನ್ನಿತ ಒಂದು ಮಲ್ತನ ಆರೆಗೊಂಜು ಮಾನಾದಿಗೆ ಮಲ್ತದು ಕಾರ್ಯಕ್ರಮ ಉದ್ದೀಪನ ಮಲ್ಪಡೊಂದು ಎನ್ನುವೆ ಮುನಿರಾಜ್ ರಂಜಾಲರು ಕಾವ್ಯಶ್ರೀ ಅಜಯರು ಬೊಕ್ಕ ಭರತ್ ಶೆಟ್ಟಿ ಮುಜ್ಜನ್ಲ ಬರೋಡು ಮೂರು ಚೇರ್ ತಂದ್ರು ಸರ್ ಕೂತ್ಕೊಳ್ಳಿ.
ಅವೇಲೇಕ ಇನ್ನಿತ ಮಂದಾರ ಸಮ್ಮಾನ್ ಸ್ವೀಕರಿಸಿನವರು ಕೆ ವಿಠಲ್ ಭಂಡಾರಿ ಹರೇಕಲ ಆರೆಲ್ಲ ವೇದಿಕಟ್ಟಿದ್ನಾಗ ಪೂರ ಸೇರಿದು ಮಂದಾರ್ ಸಮ್ಮಾನ್ ಕೊರ್ದು ಮಾನಾದಿಗೆ ಮಲ್ಪಡುದು ಬಂಡದ ಕೇಂದ್ರ ಕಾರ್ಯಕ್ರಮದ ಉದ್ದೀಪನದ ಪಾತೆರ ಬಡತೆ ಡಾಕ್ಟರ್ ಶ್ರೀನಾಥ್ ಎಂ ಪಿ ಮೇರೆನೆ ಏನು ಮೋಕೆಡೆದುಕೊಂಡು ಎಲ್ರಿಗೂ ನಮಸ್ಕಾರ. ಡಾಕ್ಟರ್ ಸ್ವಸ್ತಿಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮೀಜಿಯವರ ಆಶೀರ್ವಾದವನ್ನು ಪಡೆಯುತ್ತಾ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರೇ, ಇವತ್ತು ಮಂದಾರ ರಾಮಾಯಣದ 2ನೇ ದಿವಸದಲ್ಲಿ ನಾವೆಲ್ಲರೂ ಕೂಡ ಇದ್ದೇವೆ. ಅಯೋಧ್ಯ ಕಾಂಡ. ನಾವು ಮೂಡಬಿದ್ರೆಯಲ್ಲಿ ಇದ್ದೇವೆಯೋ ಅಲ್ಲ ಅಯೋಧ್ಯೆಯಲ್ಲಿ ಇದ್ದೇವೋ ಎನ್ನುವ ಒಂದು ರೀತಿಯ ಸಂಶಯ ನಮಗೆ ಆಗ್ತಾ ಉಂಟು. ಯಾಕೆಂದರೆ ಮುನಿರಾಜ ರೆಂಜಾಳ್ ಅವರು ಬಹಳ ಸುಂದರವಾಗಿ ಅಯೋಧ್ಯ ಕಾಂಡವನ್ನು ಇವತ್ತು ಇಲ್ಲಿ ಪ್ರಸ್ತುತಿ ಮಾಡಿದ್ದಾರೆ. ಬಹಳ ಸಂತೋಷ ಆಗ್ತಾ ಇದೆ. ಮಂದಾರ ಕೇಶವ ಭಟ್ ಅವರು ಕನ್ನಡ ತುಳು ಸಾಹಿತ್ಯಕ್ಕೆ ದೊಡ್ಡ ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ. ಈಗಾಗಲೇ ಮಂದಾರ ರಾಮಾಯಣ ಬರೆದು 35 ವರ್ಷಗಳಾಯಿತು ಅಂತ ಕೂಡ ಹೇಳ್ತಾರೆ. ಒಬ್ಬ ಪ್ರಾಧ್ಯಾಪಕನಾಗಿ, ವಿಮರ್ಶಕನಾಗಿ, ಪಂಡಿತರಾಗಿ, ವ್ಯಾಕರಣಕಾರರಾಗಿ, ಸಂಶೋಧಕರಾಗಿ ಎಲ್ಲ ಕ್ಷೇತ್ರಗಳಲ್ಲಿ ಕೂಡ ಮಂದಾರ ಕೇಶವ ಭಟ್ ಅವರು ತಮ್ಮ ಕೊಡುಗೆಯನ್ನು ಕೊಟ್ಟಿದ್ದಾರೆ ಈ ತುಳುನಾಡಿಗೆ. ಅದು ಕೂಡ ತುಳುನಾಡಿಗೆ ಬಹಳ ಸರಳ ಭಾಷೆ ಅಂತೇಳಿ ಈಗಾಗಲೇ ಪ್ರಾಸ್ತಾವಿಕವಾಗಿ ಮಾತಾಡಿದವರು ಕೂಡ ಹೇಳಿದರು. ಈ ಮಂದಾರ ರಾಮಾಯಣ ಅನೇಕ ಸಂಶೋಧನೆಗಳನ್ನು ಕೂಡ ಆ ರಾಮಾಯಣವನ್ನು ಇಟ್ಟುಕೊಂಡು ಮಾಡಬಹುದು. ನಮ್ಮ ತುಳುನಾಡಿನಲ್ಲಿ ಮಾಡಿದ್ದಾರೆ, 2 ಮಾಡಿದ್ದಾರೆ, ಇನ್ನೂ ಕೂಡ ಮಾಡಬಹುದು. ಆ ರೀತಿಯ ಒಂದು ಗ್ರಂಥ ಅದು. ಬಹುಶಃ ತುಳುವಿನಲ್ಲಿ ಅತ್ಯಂತ ಶ್ರೇಷ್ಠ ಗ್ರಂಥ ಅಂತ ಹೇಳ್ಬೋದು ನಾವು. ಇಲ್ಲಿಯವರೆಗೆ ಬಂದಂಥ ತುಳು ಗ್ರಂಥದಲ್ಲಿ ಅತ್ಯಂತ ಶ್ರೇಷ್ಠ ಮಟ್ಟದ ಗುಣಮಟ್ಟದ ಗ್ರಂಥ ಅದು. ಅದು ಹೇಗೆ ಅದನ್ನು ಒಂದು ಕಾವ್ಯ ಭಾಷೆಯನ್ನಾಗಿ ಮಾಡಿದ್ದಾರೆ, ಅದನ್ನು ಇವತ್ತು ಅಲ್ಲಿ ನಾನು ಇಲ್ಲಿ ಕೇಳ್ತಾ ಇರಬೇಕಾದ್ರೆ ಆ ಒಂದು ಸಂದರ್ಭದಲ್ಲಿ ಸುಗಿಪು ದುನಿಪು ಕಾವ್ಯಶ್ರೀ ಆಚಾರ್ಯರು ಮತ್ತು ಭರತ್ ಬಹಳ ಸುಂದರವಾಗಿ ಹಾಡಿದ್ದಾರೆ. ನಾನು ಇಲ್ಲಿ ಇದ್ದುಕೊಂಡು ಆ ಕೊನೆಯ ಸಂದರ್ಭದಲ್ಲಿ ನಮ್ಮ ಆ ಶೋಕ ತಪ್ತ ಆ ಸಾಗರದಲ್ಲಿ ಮುಳುಗುವಂಥ ಸಂದರ್ಭವನ್ನು ಕೂಡ ಬಹಳ ಸುಂದರವಾಗಿ ಅವರಿಗೆ ಇಲ್ಲಿ ಮಾಡಿಕೊಟ್ಟಿದ್ದಾರೆ. ವಿಶೇಷವಾಗಿ ಅವರಿಗೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಪರವಾಗಿ ವಿಶೇಷವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಸ್ವಾಮೀಜಿ ಅವರು ಒಳ್ಳೆಯ ಅವಕಾಶ ನಮಗೆ ಮಾಡಿಕೊಟ್ಟಿದ್ದಾರೆ ಇಲ್ಲಿಯ ಸ್ಥಳೀಯರಿಗೆ, ಮತ್ತು ಈಗಾಗಲೇ ಭಾಳಷ್ಟು ಜನ ಇದನ್ನು ಆನ್ಲೈನಲ್ಲಿ ಕೂಡ ನೋಡ್ತಾ ಇದ್ದಾರೆ. ಇದು ಇಷ್ಟು ಮಾತ್ರ ಅಲ್ಲ, ಪ್ರತಿ ವರ್ಷವೂ ಕೂಡ ಈ ರೀತಿಯ ಕಾರ್ಯಕ್ರಮಗಳು ನಡೀಲಿ. ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಕನ್ನಡ ಸಾಹಿತ್ಯ ಪರಿಷತ್ತಿನ ಪರವಾಗಿ ಕೂಡ ವಿಶೇಷವಾದ ಕಾರ್ಯಕ್ರಮವನ್ನು ಮಾಡುವಂಥ ಒಂದು ಜವಾಬ್ದಾರಿ ಕೂಡ ನಮ್ಮ ಮೇಲೆ ಇದೆ. ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ಸಂಘಟಕರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸಿ ನನ್ನ ಮಾತಿಗೆ ಪೂರ್ಣ ವಿರಾಮ ಆಗ್ತೇನೆ. ಜೈ ಹಿಂದ್. ದುಂಬುಗು ಮಲ್ಲ ಬಿನ್ನೆರಾದ ಬತ್ತಿನಂಚಿನ
ಗುರ್ಕಾರ್ ದಕ್ಷಿಣ ಕನ್ನಡ ಹಾಲು ಉತ್ಪಾದಕರ ಸಂಘದ ಅಧ್ಯಕ್ಷ ಗುರ್ಕಾರ್ ರಾಯನ ಕೆ ಸುಚರಿತ ಶೆಟ್ಟಿ ಎಂಬ ಎರಡು ಪಾತ್ರೆಗಳು ಭಿನ್ನೈತನ್ನು ಪೂಜ್ಯ ಸ್ವಾಮೀಜಿಲ್ಡ ಆಶೀರ್ವಾದನಕ್ಕೇನೊಂದು ವೇದಿಕೆಡುಪ್ಪುನ ಮಾತ ಗಣ್ಯರ್ನಕಲೆ ಗೌರವವನ್ನು ಸಲ್ಲಿಸಾದು ವೇದಿಕೆದ ತೀರ್ಥಪ್ಪುನ ಮಾತ ಹಿರಿಯರಿಗೆ ಸಾಹಿತ್ಯದ ಸವಿರುಚಿನ ಮಲ್ತೊಂದುಪ್ಪುನ ಮಾತ ಹಿರಿಯರಿಗೆ ಬಂಧು ಭಗಿನಿಯರಿಗೆ ಗೌರವವನ್ನು ಸಲ್ಲಿಸಾದು ಮಂದಾರ ಕೇಶವ ಭಟ್ನ ಆ ತುಳು ಮಹಾಕಾವ್ಯ ರಾಮಾಯಣದ 7 ದಿನದ ಕಾರ್ಯಕ್ರಮ ಮಲ್ಪನ ಮಾತ ಆಯೋಜನೆ ಮಲ್ತಿನ ಮಾತೆರೆ ಗೌರವ ಸಲ್ಲಿಸಾದು ಬಹುಶಃ ಯಾನೆಲ್ಲ ಕಾಲೇಜಿದ ದಿನಟ್ಟು ಮಂದಾರ ಕೇಶವ ಭಟ್ರನ್ ತೂತಿನ ಇದೆ ಪನ್ನ ಆರ್ನ ಮಗಲು ಎನ್ನೊಟ್ಟು ಗ್ರಾಮ ಪಂಚಾಯತ್ ಸದಸ್ಯರಾದಿತ್ತಿನ ಮಾದೇವಿ ಭಟ್ರನ ಧರ್ಮಪತ್ನಿ ಭಾರಿ ಸರಳ ಇಕ್ಕಿದಾರೆ ಇತ್ತೆಲ್ಲ ಓಲು ತಿಕಂಡಲ ಆರ್ನ ಮೋನೆನ್ ತೂನಗ ಆ ಹಿರಿಯ ಶಿಕ್ಷಕರಾದ ಸಾಹಿತಿಯಾದ ತುಳುನಾಡದ ತುಳು ಭಾಷೆದ ಭವ್ಯ ಪರಂಪರೆನ ಮಹಾನ್ ಕಾವ್ಯ ರಾಮಾಯಣದ ಕಾವ್ಯದ ಮೂಲಕ ತುಳು ಪಾಡದ ಜನಪದರನ್ನ ಬದುಕದ ಆ ಮಾತ ರೀತಿನ ರಾಮಾಯಣಗೂ ಆ ಮಹಾನ್ ಕಾವ್ಯಗೂ ಒಂದು ಮಲ್ಪುನ ಮೂಲಕ ಒಂದು ರೀತಿಡಿ ತುಳು ಮಣ್ಣದ ಸಂಸ್ಕೃತಿನಿ ಭಾಷೆನ ಉರಿಪುನ ಕೆಲಸ ಮಲ್ದಿನ ಮಹಾನ್ ಚೇತನ ಮಂದಾರ ಕೇಶವ ಭಟ್ರಿ ನಮ್ಮೆದುರು ಇಜ್ಜೇರು ಆಂಡ ಆರ್ನ ಸಾಧನೆ ಒರಿ ಶಿಕ್ಷಕೆ ಆದು ಒರಿ ವಿಮರ್ಶಕೆ ಆದು ಒರಿ ಗುರುವಾದು ಒರಿ ಕಲಾವಿದೆ ಆದು ಐ ತೊಟ್ಟುಗು ಬಹುಶಃ ವರ್ಷ ಪೋಯಿನಾತ ದಿನ ಬಹುಶಃ ನಿಗಲ್ನಂಚಿನ ಸಾಹಿತ್ಯಾಭಿಮಾನಿಲಿ ಇತ್ತುಂಡ ಎಂಗಲ ಪೂಜ್ಯ ಸ್ವಾಮೀಜಿಲಿ ಇತ್ತುಂಡ ಬಹುಶಃ ಇನಿ ಜೈನ ಕಾಶಿಡು ಒಂಜಿ ಸ್ವಾಮೀಜಿಲು ಉಲ್ಲೆರು ಆ ಸ್ವಾಮೀಜಿ ತುಳುನಾಡದ ಯಕ್ಷಗಾನ ತುಳುನಾಡದ ಬೇತೆ ಬೇತೆ ರೀತಿದ ರಾಮಾಯಣ ಉಪ್ಪರೆಯೋ ಭಗವದ್ಗೀತೆ ಉಪ್ಪರೆಯೋ ಈ ಭಾರತ ಸಂಸ್ಕೃತಿದ ಆ ಮಹಾನ್ ಕಾವ್ಯలను ಯಕ್ಷಗಾನದ ಮೂಲಕ ಪುರಾಣಗಳನ್ನು ಜನಪದ ಕುರ್ಪುನ ಮೂಲಕ ಆರ್ನ ಸಾಧನೆ ತುಂಬ ಬಹುಶಃ ಆರ್ನ ಆಶೀರ್ವಾದಡು ನೇತೃತ್ವಡು ನನಾತಿ ಇಂಚಿನ ಕೆಲಸ ಕಾರ್ಯಲಾವಡು ಬಹುಶಃ ತುಳುನಾಡದ ಒರಿ ರಾಮಾಯಣದ ಮಹಾಕಾವ್ಯನ ಕುರಿದು ಆ ತುಳು ಮಣ್ಣದ ಸತ್ವನು ತುಳು ಭಾಷೆಡು ಪೊರ್ಲುಡು ತೆರಿವಿನಂಚ ಬಹುಶಃ ತುಳು ಭಾಷೆನ್ ಪನ್ನಗ ಇಂಗನ ಮುನಿರಾಜ ರೆಂಜಾಳ್ ಪಾತೇರ್ನಗ ಹಿಂಗೆ ರೋಮಾಂಚನ ಹೊಂದಿತ್ತು ಮುಟ್ಟಿಕಲ್ಲು ಬೇತೆ ಬೇತೆ ರೀತಿಯ ಆರು ಪಾತಿರಂದುಪ್ಪುನಗ ತುಳುನಾಡದ ಆಚಾರ ವಿಚಾರ ಆಹಾರ ಸಂಸ್ಕೃತಿ ತುಳುನಾಡದ ಮಾತ ರೀತಿಯ ಭವ್ಯ ಸಂಸ್ಕೃತಿನಿ ಒಂಜಿ ಮರಾಠಿ ಮೂಲಡು ಪುಟಿನಂಚಿನ ಮಂದಾರ ಕೇಶವ ಭಟ್ರು ಬಹುಶಃ ಇಂಕ ಅಭಿಮಾನ ಆಪುಂಡು ಮರಾಠಿ ಸಂಸ್ಕೃತಿಯಿಂದ ಪನ್ನಗ ಭವ್ಯವಾಯಿನ ಕನ್ನಡ ಭವ್ಯವಾಯಿನ ಭಾರತದ ಸಂಸ್ಕೃತಿ ಹಿಂದುತ್ವದ ಪ್ರತಿಪಾದಕರಾದಿತ್ತಿನ ಒಂಜಿ ಮಾತ ರೀತಿದ ಪುರಾಣನು ತೆರೆಯೋನಂಚಿನ ಒಂಜಿ ಮರಾಠಿ ಮೂಲಡು ಬತ್ತಿನ ಒಂದು ಮಂದಾರ ಕೇಶವ ಭಟ್ರು ಈ ತುಳುನಾಡದ ತುಳು ಭಾಷೆನು ಕನ್ನಡದ ಭಾಷೆನು ಐನಾತ್ ಆ ಒಂಜಿ ಸಮೃದ್ಧ ಮಲ್ಪುನ ಕೆಲಸ ಮಲ್ದಿರ ಬಹುಶಃ ಒಂಜಿ ದೇಶದ ಭವಿಷ್ಯ ಉರಿಯೊಡ್ಡ ಬೇತೆ ಬೇತೆ ಭಾಷೆದ ಜನ ಬೇತೆ ಬೇತೆ ಸಂದರ್ಭಡು ಬೇತೆ ಬೇತೆ ಭಾಷೆಗಳನ್ನು ಸಮೃದ್ಧವಾದ ಕಟ್ಟುನ ಮೂಲಕ ಭವ್ಯ ಭಾರತದ ಪುರಾಣದ ರಾಮೆ ಉಪ್ಪರೆಯವು ಕೃಷ್ಣೆ ಉಪ್ಪರೆಯವು ಮಾತಿರ್ನ ಆ ಒಂಜಿ ಭವ್ಯ ಬದುಕನ್ನು ತೊಯ್ಪವನ ಕೆಲಸ ಆತನು ಹೆಚ್ಚಿ ಪಾತೆರಜಿ ತುಳು ಆ ಕಾವ್ಯ ಅವು ನಿರಂತರ ಈ ಮಣ್ಣಿಡು ಉರಿಯುಂಡು ಈ ಕೆಲಸ ಮಲ್ಪನ ನಿಗಲ್ನ ಬಗ್ಗೆ ವಿಶೇಷ ಅಭಿಮಾನ ಆಪುಂಡು ಬಹುಶಃ ಅವಕಾಶ ತಿಕ್ಕಂಡ ಯಾನ್ಲ ಆ ಭಾಷೆನು ಆ ತುಳು ಮಹಾಕಾವ್ಯನು ಪೊರ್ಲುಡು ಓದಿನ ಪ್ರಯತ್ನನ ಮಲ್ಪುವೆ ತನ್ನ ಮೂಲಕ ಆ ರಾಮಾಯಣದ ಆ ಹಿರಿಯ ಚೇತನದ ಆ ವಿದ್ವತ್ತನ್ನು ತೆರಿಯರೆ ಚೂರಾಂಡಲ ನಮ್ಮ ಪ್ರಯತ್ನ ಮಲ್ಪನ ಮೂಲಕ ಕನ್ನಡ ತುಳು ಭಾಷೆಯನ್ನು ಒರಿಪುಗ ಅಂತ ಪನೊಂದೆನ್ನ ಪಾತೆರ ಮುಗಿಪುವೆ ಬೊಕ್ಕೋರ ಪೂಜ್ಯ ಸ್ವಾಮೀಜಿಲಿಗೆ ಗೌರವವನ್ನು ಸಲ್ಲಿಸಾದು ಮಾತ ಗಣ್ಯರ್ನಗಲ ಬಗ್ಗೆಲ್ಲ ಅಪಾರ ಗೌರವ ಉಂಡು ಪುದರ ಪನಂದೇನೆ ಯಾನು ಗೌರವವನ್ನು ಸಲ್ಲಿಸಾವೆ ಹಿರಿಯರಾಯಿನ ವಿಠಲ್ ಭಂಡಾರಿಗೆ ಸನ್ಮಾನ ಮಲ್ದೇರಿ ಬೊಕ್ಕಲ ಹಿಂಗೆ ಭಾರಿ ಹೆಮ್ಮೆ ಆವೊಂದುಂಡು ಹಿಂಗಲ್ಲ ಅಧಿಕಾರಿ ಪೂರ್ಣಿಮಾ ಒಂದಲ ಒಂಜಿ ಸಾಹಿತಿ ಅಧಿಕಾರಿ ಆದ ಒಂಜಿ ಮನುಷ್ಯ ಆ ಒಂಜಿ ಒಂದು ಮಲ್ತಂಡ ಏತು ಸಾಧನೆ ಮಲ್ಪನೆಗೆ ಪೂರ್ಣಿಮಲ ಒಂಜಿ ನಿದರ್ಶನ ಅನ್ಪನೊಂದು ತೀರ್ಥಡೋಪನ ಮಾತೆರೆ ಗೌರವ ಸಲ್ಲಿಸಾದ ಬೊಕ್ಕರೆ ಹೆಂಗೆ ತುಂಬ ಅಭಿಮಾನ ಬಹುಶಃ ಬದುಕಿಡು ಮುನ್ರಾಜ್ ರೇಂಜಾಳರ್ ನಂಚಿನರ್ನ ಪಾತೆರನು ಕೇನೊಂದು ಪುಂಡಿಕಾಯಿ ಗಣಪಯ್ಯ ಭಟ್ರ ನಂಚಿನ ಪಾತೆರನು ಕೇನೊಂದು ಬದುಕದ ದಾದಾಡಾಂಡ್ಲ ಪ್ರಯತ್ನ ಮಲ್ಪೋಡು ಪಂದು ಸ್ವಾಮೀಜಿ ನಂಚಿನ ಆಸ್ಪತ್ರೆ ಬದುಕನ ಹೆಂಗೆ ಬಹುಶಃ ಯಾನು ರಡ್ಡು ಜನ ಯುವ ಕಲಾವಿದರಿನ ಕಾವ್ಯಶ್ರೀ ಬೊಕ್ಕ ಭರತ್ ಬಹುಶಃ ಉನ್ನೆಟ್ಲ ಆ ಪುದರ್ಲ ಆ ಪೌರಾಣಿಕವಾಯಿನ ಹಿನ್ನೆಲೆ ಉಂಡು
ಭವ್ಯ ಭವಿಷ್ಯಡು ನನಾತ್ ಸಾಹಿತ್ಯದ ಪರವಾದ ಸಂಸ್ಕೃತಿದ ಪರವಾದ ಕಲೆತ ಪರವಾದ ಕೆಲಸ ಮಲ್ಪನ ಶಕ್ತಿನ ಗಲೆಲ ದೇವಿಯರ ಕೊರಡನ್ನು ಪನೊಂದು ತಿರ್ತಿರಿತಿನ ಮಾತ ಹಿರಿಯರ ಗೌರವ ಸಲ್ಲಿಸಾದು ಎನ್ನ ಪಾತೆರನ್ನು ಮುಗಿಪು. ಜೈ ಹಿಂದ್ ಜೈ ಕರ್ನಾಟಕ. ಬರಲಿ ಬಾರಿ ಪೊರ್ಲುದ ಪಾತ್ರೆ ಪಣ್ಣ ಸುಚೇತಣ್ಣಾಗ ಸೊಲ್ಮೇಲು ಐನಿ ಆಜಿ ಗಂಟದೊಳಗಡೆ ಕಾರ್ಯಕ್ರಮ ಮುಗಿಪ್ಪೋ ನಡೆದವ್ರ ಎಂಕ್ಲ ಬಾರಿ ಸ್ಪೀಡ್ ಪೋಂದಿಲ್ಲ ಅಲ್ಲ ಮಲ್ಲ ಜನ ತಪ್ಪು ಮಾನದಿಗೆ ಪಡೈನಂಚಿನ ಆಕಿ ವಿಠಲ್ ಭಂಡಾರಿ ಹರಕ್ಕಲಂ ಬೇರೆ ರೆಡ್ ಪಾತೆರೊಂದಿಗೆ ಎಂಕ್ ನಿಕ್ಲ ಮಾತುವುದು ಭಾರಿ ಖುಷಿ ಅಂಡು ಪಂಡ ನಮ್ಮ ಮುನಿರಾಜರ ಪುಡ್ತುನಾಗ ನಮ್ಮ ಇಳಿತ ಮಂದಾರ ಕೇಶ ಭಟ್ರು ಮಾತ 2 ಜನ ಶಿಕ್ಷಕರು ಎಂಕ್ 3 ಜನ ಶಿಕ್ಷಕರು ಇರ್ತಾರೆ. ಒರಿ ವಾಸ್ತವಾಯ್ತಾಳ್ರು ಆರು ಎಂಕ್ ಕನ್ನಡದ ಅಕ್ಷರನು ಕನ್ನಡ ಭಾಷೆದ ಅಕ್ಷರ ಕಲ್ಪದಿರಿ ಭಾರಿ ಖುಷಿ ಕಡೆ ಬೊಕ್ಕ ಹಳೆ ಕನ್ನಡ ಕಲ್ಪದಿರಿ ಅವು ತೆಂಗುಂಪು ಕೊರು ಅಂಚೆನೆ ಎನ್ನ 10ನೇ ಕ್ಲಾಸ್ ಪೆಟ್ಟಿನ ಮಂಡೆ ಆನೆ ನಾಗಬೆತ್ತೋಡು ದಯಪಂಡ ಎನ್ನ ವೆಂಕಟರಮಣ ಭಟ್ರು ಹೆಡ್ ಮಾಸ್ಟರ್ ಎಂಗಳ ಶಾಲೆಡು ರಾಮಕೃಷ್ಣ ಹೈಸ್ಕೂಲ್ಡು ಅಪ್ಪಾಗ ಯಾನ ಮಾತ ಭಾಷೆಲ್ಲ ಫಸ್ಟ್ ಕ್ಲಾಸ್ ಆರ್ನ ಇಂಗ್ಲೀಷ್ ಭಾಷೆಡು ಯಾನ್ 3rd ಕ್ಲಾಸ್ ಅಂಚ ಪ್ರತಿ ಪರೀಕ್ಷೆಲ್ಲ ಅಂಜನೆ ಅರೆಗೆ ಇಂಚ ಬೆಚ್ಚಾಡಲ್ಲ ಮಾತಾಡಿನ ಬೇ ಹುಷಾರಿಲ್ಲ 90 80 ಯಾನ ಹೆಡ್ ಮಾಸ್ಟರ್ ಕಲ್ಪಾಡ ಇಂಗ್ಲೀಷ್ ಭಾಷೆಡಿ 3rd ಕ್ಲಾಸ್ ಒಂದು ಅಂಚ 10 ಕೈ ಇಂಗ್ಲೀಷ್ ಪೆಟ್ಟು ಮಾಡಿದ್ರು ಮಾತಾಡಿನವರಳು ಆಂಡ ಆನೆ ಎಂಕು ದುಃಖ ಆತಂದು ಇತ್ತೆ ಆರ್ನ ಪೆಟ್ಟದರೆ ಪೋಡಿಗೇಡು ಅಂಚನೆ ನಮ್ಮ ಬೇರೆನ ಒಂಜಿ ನೈತ ನಮ್ಮ ಮತ್ತ ಇಲ್ಲಿ ಬಾರಿಸೋ ಕಡೆ ಅತ್ತು ನಮ್ಮ ಬೇರೆ ರೆಂಜಾಡದ ಐ ಕೊಂಚ ನಮ್ಮ ಶಿಕ್ಷಕರು ಫಸ್ಟಿಗೆ ಯಾನು ಹೆಂಗೆ ರಾಜಕುಮಾರ ಅಭಿನಯ ಸಂಘ ಮಲ್ತ ಅಪ್ಪ ಮಾತಾಡಿ ತಿಳಿಪುಣಿ ಇಂಚಿನ ಮಾರೆ ಮೇಕಲು ಸಿರಿಮಂತ ಕ್ಲಬ್ ಒಂಜಿ ಅಭಿಮಾನ ಕ್ಲಬ್ನಿ ಬ್ಯಾಂಗ್ಳೂರು ಪೂರ ಕಟ್ಔಟ್ ಕಟ್ಟುಣಿ ಪೇರು ವೈಪುಣಿ ಇಂದು ಅಪ್ಪ ಎಂಕರೆ ಇಂಚಿನಾಂಡು ಆ ಪೊರ್ತಿಗೆ ಯಾನು ಒಂಜಿ ವಕೀಲನ ಗುಮಾಸದುಲ್ಲೆ SR ಹೆಗ್ಡೆ ಆರು ತುಳುಕೊಟ್ಟದ ಅಧ್ಯಕ್ಷರು ಭಯಂಕರ ಸಂಘಟನೆ ಕಾರ್ಯ ತುಳುಕೊಟ್ಟದ ಒಂಜಿ ಪೇಪರ್ ಪತ್ರಿಕೆಗಳ ಕಂತಿರಾರು ಐಟ್ ಆರ್ನೊಟ್ಟಿಗೆ ಐಕ್ ಬರೆಯ ಕೂಡಿಯೇ ರತ್ನಕುಮಾರ್ ಇತ್ತೇರು ಮತ್ತು ನವಭಾರತ ಪತ್ರಿಕೆದ ಸಂಪಾದಕನ ಮತ್ತು ಇತ್ತೇರಿಟ್ಟು ಇತ್ತ AC ಬಂಡರು ತುಳು ಸಾಹಿತ್ಯ ಪರಿಷತ್ ಒಂಜಿ ಯಾರಿಗೆ ಗೌರವ ಕೊಡ್ತುಂಡು SR ರೆಡ್ನೊಟ್ಟಿಗೆ ಇಜ್ಜರು ಆಂಡ ಆರೆಂಗೆ ಕೊಂಚ ಸಂಘಟನೆ ಕಲ್ಪಾಯರು ಸಂಘಟನೆ ಮಂಚ ಮಲ್ಪೋಡು ಬಂದು ಆರ್ನೊಟ್ಟಿಗೆ ಗುಮಸ್ತದು ಕಲಿತೆ ಅಂಚಾದು ಪ್ರಥಮದು ಕಟ್ನ ಸಂಘಟನೆ ಎಂಕಲ್ನ ಕಲಾಜ್ಯೋತಿ ರಾಜಕುಮಾರ ಅಭಿನಯ ಸಂಘ ಎಂಕು ನಿಜ ಮಲ್ತ ಬ್ಯಾಂಗ್ಳೂರ್ದ ಕುಲಕ ದೊತ್ತು ಎಂಕಲ್ನ ಒಂಜಿ ಕನ್ನಡ SLCD ಕನ್ನಡ ಹೆಚ್ಚ ಮಾರ್ಕೆಟ್ ಹಾಕ್ಲಿಕ್ಕೆ ಎಂಕಲ ಕರ್ನಾಟಕ ರಾಜ್ ಪ್ರಶಸ್ತಿ ಅವು ರಾಜ್ ಪ್ರಶಸ್ತಿ ಕೊನಾಂಡರು ಅವು ಇಂಚಿನ ಮಾರಾಯದಿಗಳು ರಾಜ್ಕುಮಾರ್ನ ಪದಾರ್ಥ ಕೊರ್ಪುಣಿ ಅವಾಗ ಎಂಕಲೊಂಜಿ 8 ಘೋಷಣೆ ತಂದು ಕರ್ನಾಟಕ ಕಲಾಜ್ಯೋತಿ ರಾಜ್ಕುಮಾರ ಅಭಿನಯ ಸಂಘ ಜಟ್ಟು ವ್ಯಕ್ತಿ ಪೂಜೆ ನಮ್ಮದಲ್ಲ ಕನ್ನಡ ಭಾಷೆ ಸೇವೆ ನಮ್ಮ ಧ್ಯೇಯ ಅಂದು ಅಂಚ ಪ್ರತಿಯೊಂಜಿ ಕನ್ನಡದ ವಿಷಯಡು ಕನ್ನಡ ಎತ್ತಿನಕ್ಲಿಗೆ ಎಂಕಲ ಕಾಸು ಕ್ಯಾಶ್ ಪಂಡ ನಗದು ಪ್ರೈಸ್ ಕೊಡ್ದು ಅಕ್ಲಿಗೆ ಒಂಜಿ ಸನ್ಮಾನ ಟ್ರಾಫಿ ಕೊಡ್ದು ಮಲ್ದಂತ ಅಂಚ ಅವೇ ನೆಡ್ಡಟ್ಟು ಏನು ಒಂಜಿ ಸನ್ಮಾನ ಪೊಡ್ದಂಕ ಮನಸ್ಸಾಂಡು ಐ ನನ್ನ ಕೂಟದ ಕಡೆ ಬಂಡೇನು ಪೂರ ಒಟ್ಟಿಗೆ ಸಿದ್ದು ಒಂಜಿ ಸನ್ಮಾನ ಪಕೊಂಜಿ ಎಡ್ಡ ವ್ಯಕ್ತಿಗೆ ಎಂದು ಅಂಚತ್ತಿಗೆ ನಿಂಕ್ಲಿಗೆ ನಮ್ಮ ಮಂದಾರ ಕೇಶವ ಭಟ್ರು ಮಂದಾರ ಕೇಶವ ಭಟ್ರಿಗೆ ಪದರ್ಕೆ ಇರುತ್ತೆ ತುಳು ರಾಮಾಯಣ ವರೈನಾರು ಶಿಕ್ಷಕರು ಬೊಕ್ಕ ಅವ್ರನ್ನ ಸುಮಾರು ಕವನ ಬರೆತಿருந்து ಅಂಚ ಬಾರಿ ಬಂಗೋಡ ಪೋಯ ಇಲ್ಲಡೆ ಪೋನಾಗ ಒಂಜಿ ಲೆಕ್ಕಡು ಪೋಡಿಗೆ ಆಂಡ್ ಬೇರೆ ಒಪ್ಪುರಜ್ಜ ಅಂದು ಆಂಡ್ ತೂದು ಸದಾರ ಎಂಕ್ಲಿಕ್ಕೆ ಸನ್ಮಾನ ಅಲ್ಪ ಎಂಕ್ಲು ಅಭಿಮಾನ ಸಂಘದಕ್ಲೊಂದು ಆಯ್ಕಾರ ಎಂಕ್ಲ ತೂಯರು ತಿರ್ತು ಈ ಜೋಕುಲು ಇಂಚಿನ ಮರ್ರೆ ಇಂಚಿನ ಜೋಕುಲು ಎಂಕ್ಲಿ ಸನ್ಮಾನ ಹೋಗ್ಪುರ ಬೊಕ್ಕ ಲಾಸ್ಟ್ಗೆ ಅನ್ಪಂಡೆ ಸರ್ ಬೇತೆ ರಾಜಕುಮಾರ ಸಂಘದ ಇಂಚ ಬರೋಡೊಂದು ಟೌನ್ ಒಳ್ಳೆ ಪ್ರೋಗ್ರಾಮ್ ಇತ್ತು ಎಂಕಲು ಆರು ಒಪ್ಪಿಯರು ಆರು ಒಪ್ಪಿನೇ ಇಂಕ್ಲಿ ಭಾರಿ ಖುಷಿ ಆಂಡು ಅಂಚ ಮಾತಾಕೋಡಿ ಒಂಜಿ ನನ್ನ ಬಿಂಡನ ಒಂಚೂರು ಅದಕ್ಕೆ ಗೌರವ ಕೊರ್ಪನಕ್ಲೆ ಹೊಡತ್ತಾ ಅಂಚ ಅವಂತೆ ಮಿತ್ತು ಇತ್ತನಕ್ಕೆ ಬೋರ್ಡು ಹೊಡೆದು ಕೆಲವು ಕೊಡಿದು ಪೋಯ ಒಪ್ಪಿಜರು ನಿಂಚಿನ ಮಿಕ್ಕಲ್ನ ಅಂಚ ಕಾಡಕ್ಕೆ ಕೆಲವು ಜನರು ಅಡೆ ಮಲ್ತ ಕೆಲವು ನಮ್ಮ ಅಪಘಾತ ಬಾಕಿ ಅತ್ತ ರೆಡ್ಡನ್ನು
ಲಕ್ಷಣಗಳು ತಿಕ್ಕೇರು ಸಾಹಿತ್ಯಗಳು ತಿಕ್ಕೇರು ಮಾತ ಅಂತ ಅದು ಅಪ್ಪಗ ಒಂಜಿ ಆರೆಗೆ ಒಂಜಿ ಸನ್ಮಾನ ಕೊಡ್ತೆ ಅವತ್ತ ಪ್ರತಿಫಲಂಕಿನಿ ಸನ್ಮಾನ ತಿಕ್ಕೊಂಡು ಅವೇ ಯಾನು ತುಳುಕೂಟದ ಒಟ್ಟಿಗೆ ತಿಲಟ್ಟವರ ತುಳುಕೂಟದ ಮಂದಾರ ರಾಮಾಯಣ ತುಳುಕೂಟದ ಕುಲ ಸೇರಿ ನೆಟ್ಟು ಅಂಚೇರಿ ನಮ್ಮ ಬೊಕ್ಕೊಂಜಿ ಪನೋಡೆ ಅಂದ ಇವಂಡ ಎಲ್ಲದ ಬಿನ್ನೆರು ಉದಿಪನವರ್ಪನಾರು ಒಡಿಯೂರು ಶ್ರೀ ಗುರುದೇವನ ಸ್ವಾಮೀಜಿ ಆರು ಪೂರ್ವಾಶವಡು ಎನ್ನ ಶಿಷ್ಯ ಆರು ರಾಜಕುಮಾರ ಅಭಿಮಲ್ಲ ಬಾರಿ ಯಾನು ಒಟ್ಪಂಜ ಎಂಕ ಬಾರಿ ಪಾಂದು ಅಂಚಪುರ ಆರು ಬಾರಿ ಎಂಕ್ಲ ಒಟ್ಟಿಗೆ ಇತ್ತಲ್ಲ ಎಂಕೊಂದು ಪ್ರೋಗ್ರಾಮ್ ಬರ್ತಿರಾರು ದಸ್ತಾವೇಜ್ ಬೇರಾಡ ಸಂಘದ ನೆಟ್ಟಲ ಅಂಚೇರಿ ಯಾನು ಮಲ್ತರ ಪ್ರತಿಯೊಂದು ಸಾಹಿತ್ಯ ಕ್ಲಿನಿಕ್ ಸನ್ಮಾನ ಮಲ್ತೆ ಐತ ಪ್ರತಿಫಲ ಎಂಕ್ ಈ ನಿಕ್ಲು ಸನ್ಮಾನ ಕೂಗ್ಯಾರು ಅಂಚನೆ ನೆಕ್ ರಾಜೇಶ್ ಭಟ್ ನಿಂಗೆ ಪರಿಚಯ ನಿಂಚೆ ಗೊತ್ತುಂಡ ಆರು ಮಂದಾರ ಪ್ರತಿಷ್ಠಾನದ ನಿಯಮ ನಿಬಂಧದ ಬಗ್ಗೆ ನಿಂಗೆ ಇಂಗ್ಲೀಷ್ ಬಂತು ಕೊರಲಿ ಬಂಡೇರು ಬತ್ತೇರು ಸುಮಾರು ವರ್ಷ ಹೋಯ್ತಂಗೆ ಪ್ರಜನ ಇತ್ತೇರು ಸಪ್ರೇದ ಅರ್ಲ ಅಂಚ ಆರಿಕಲು ಒಂತೆ ಎನ್ನ ರೀತಿ ಇಡು ಒಂತೆ ಭಾಷಾಂತರ ಮಲ್ತು ಕೊರಿಯೆ ಅಂಚ ಬುಳೇನ ಒಂಜಿಂದು ಮುನ್ನಡೆಜಿ ಬುಕ್ ಅಂತಾರೆ ಫಸ್ಟಿಗೆ ಪ್ರತಿಷ್ಠಾನ ಉಂಟು ಐಟಿ ಅನ್ನೊಂದು ಲೇಖನ ಉಂಟು ಆರೊಂದು ಪಟ ಐತೆ ನಂಗೆ ಅದನ್ನ ಪಟ ಇಜ್ಜಾಂಡ ಅಪ್ಪ ಹೆಂಗೆ ಭಾರಿ ಬಂಗ್ ಮಾಡುತ್ತಾ ಅಪ್ಪಗ ಒಂಜಿ ಪಟದ ಪಡ ಭಾರಿ ಬಂಗ ಬೇರೆ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಆನೊಂದು ತಿಕ್ ಅರೆ ಕೊರಿಯೆ ಐನು ಪಾಡ್ದೇರು ವಿಠಲ್ ಬಂಡ ಅರೆ ಕೆಳಗೆ ಐಟ್ ಅರೆ ಸನ್ಮಾನ ಮಲ್ತರ ಉಂಡು ಐದು ನಿಖಿಲ ಮಾತಲ್ಲ ಈತ್ ಮಲ್ಲ ಗಣ್ಯ ವ್ಯಕ್ತಿನ ಸೇರಿದು ಎಂಕೊಂಜಿ ತಮ್ಮನ ಮಲ್ತಾರೆ ಆಂಡ ಎನ್ನಂಜಿ ಪ್ರತಿಯೊಂದು ಕಾರ್ಯಕ್ರಮ ಮಾಡಲ ಮುಲ್ತ ರಾಜೇಶ್ ಭಟ್ಲ ಇತ್ತೇರು ಅನ್ನೋ ನೃತ್ಯ ತಂಡ ಇತ್ತಂದ್ರೆ ಆರು ಬರ್ತಾರೆ ಪ್ರತಿಯೊಂದು ರಾಜ್ಕುಮಾರ್ ಅಭಿಮಾನದ ಐಟ್ ಕೆ ಆರ್ ಅಬ್ಬಾಸ್ ರಾಜ್ಕುಮಾರ್ನ ಸ್ವರಣೆ ಅಂಚ ಪ್ರತಿಯೊಂದು ಸಂಗೀತಗಾರರ ಕಲಿತರು ಇನ್ನು ಯಕ್ಷಗಾನ ಭಾಗವಂತಾರೆ ಮೆಕ್ಕುಲ್ ದೈವತ್ತಿರುವಂಡ ಈ ಯಕ್ಷಗಾನ ಒಂಜಿ ದಯ ಬಂಡ ಬೋಳರ ನಾರಶೆಟ್ಟರಿಗೆ ಯಾನು ಸನ್ಮಾನ ಮಾಡ್ತದೆ ಎಂಕಲ ಸಂಘ ಹೊಡೆದು ಯಾನತ್ತು ಎಂಕಲ ಸಂಘದ ವಾತಿದ್ದು ಯಕ್ಷಗಾನ ಕಲಾವಿದ್ಯೆ ಯಾನು ಯಕ್ಷಗಾನ ಪ್ರೇಮಿ ಕೂಡ ಅಂಚದ ಐತ ವಿಷಯಗಳು 2 ಜನ ಸಂಗೀತಗಾರಕ್ಕೆ ಭಾಗವತ ಮಕ್ಕಳು ಅಕ್ಕಳು ಪುರ್ಲುಡೆ ಉದ್ಧಾರ ಅವಾರ್ಡ್ ಅಕ್ಕಳಿಗೆ ಮಾತ ಜಲಪ್ರತಿ ಅವಾರ್ಡ್ ಬಲಿಪ ಭಾಗವತ ಅವಾರ್ಡ್ ಬಂದಕ್ಕೆ ಅಕ್ಕಳ ನಟೊಂದು ಎನ್ನ ಈ ರೆಡ್ ಪಾತ್ರೆನು ರಾಜೇಶ್ ಭಟ್ರಿಗೆ ಸಪ್ರಗೆ ಮಾತೆರಡ ಎನ್ನ ಸೊಲ್ಮೇಲ್ ವಿಠಲಣ್ಣ ನನ್ನ ದುಂಬುಗು ನಮ್ಮ ಮಾನಾದಿಗೆ ಬಿನ್ನರೆಯಿಂದ ಪುಂಡಿಕೈ ಗಣಪಯ್ಯ ಭಟ್ ಆರು ಇತಿಹಾಸ ಸಂಶೋಧಕರು ಮಂದಾರ ಭಟ್ರ ಮಸ್ತ್ ತೆರಿನಾರು ಸಮಯ ಇಜ್ಜಿ ಪಾತೆರ್ರೆ ಅಣ್ಣ ಆರು ಪಾತೆರು ಬೇರಂದು ಸರ್ ಪಾತಿರೋದು ಮನೆಗೆ ಬರೋದು ಒಂದು ಕೇಳೋದು. ಪೂಜ್ಯ ಸ್ವಾಮೀಜಿಯವರಿಗೆ ಗೌರವವನ್ನು ಸಲ್ಲಿಸ್ತಾ ಅವರ ಪಾದಾರವಿಂದಗಳಲ್ಲಿ ವಂದಿಸ್ತಾ ವೇದಿಕೆಯಲ್ಲಿ ಮತ್ತು ಎದುರು ಆಸೀನರಾಗಿರುವ ಎಲ್ಲ ಬಂಧುಗಳೇ, ರಾಮಾಯಣ ಅಂತ ಹೇಳುವ ಪದವನ್ನು ಆಡುಮಾತಿನಲ್ಲಿ ಬೇರೆ ಬೇರೆ ಅರ್ಥಗಳಲ್ಲಿ ಉಪಯೋಗಿಸ್ತಾರೆ. ಈಗ ನಮ್ಮ ಜಿಲ್ಲೆಯಲ್ಲಿ ಒಂದು ದೊಡ್ಡ ರಾಮಾಯಣ ನಡೆಯುತ್ತಾ ಉಂಟು. ಆದ್ದರಿಂದ ಅದರ ಮಧ್ಯೆ ಕೂಡ ರಾಮಾಯಣದ ಬಗ್ಗೆ ಇಂಥ ಒಂದು ಕಾರ್ಯಕ್ರಮ ಇಲ್ಲಿ ನಡೆಯುತ್ತಾ ಇರುವಂಥದ್ದು ಎಲ್ಲ ನಿರ್ಬಂಧಗಳ ಮಧ್ಯೆ ಕೂಡ ಇದು ಬಹುಶಃ ಮಂದಾರ ಕೇಶವ ಭಟ್ಟರ ಅವರ ಮಾಡಿದಂಥ ಪುಣ್ಯದಿಂದಾಗಿ ನಾವು ಗಳಿಸಿಕೊಂಡ ಪುಣ್ಯ ಅಂತ ನಾನು ಭಾವಿಸ್ತಾ ಇದ್ದೇನೆ. ನನ್ನ ಹತ್ರ ಮೊದಲಿನ ಕಾರ್ಯಕ್ರಮದ ಪಟ್ಟಿ ಹಾಗೆ ನಂದು ಸ್ವಲ್ಪ ದೀರ್ಘವಾದ ಭಾಷಣ ಆಗಬೇಕಿತ್ತು. ಆದರೆ ಅನಿವಾರ್ಯವಾಗಿ ಇವತ್ತು ಯಾರು ಕೂಡ ಮಾತಾಡುವಂಥ ಹಂತದಲ್ಲೂ ಇಲ್ಲ, ಕೇಳಿಸಿಕೊಳ್ಳುವ ಹಂತದಲ್ಲಿ ಕೂಡ ನಮ್ಮ ಮನಸ್ಸು ಬೇರೆ ಬೇರೆ ಕಡೆ ಹೋಗ್ತಾ ಇರುವುದರಿಂದ ಬಹಳ ಸಂಕ್ಷಿಪ್ತವಾಗಿ ಹೇಳಬೇಕಾದಂಥ 2 ಮಾತುಗಳನ್ನಷ್ಟೇ ಹೇಳಿ ಮುಗಿಸ್ತಾ ಇದ್ದೇನೆ. ನಿಮಗೆಲ್ಲ ಗೊತ್ತಿರ್ಬೋದು, ಮಹಾಭಾರತ ಮತ್ತು ರಾಮಾಯಣ ಅಂತ ಹೇಳುವಂಥದ್ದು ನಮ್ಮ ಭಾರತದ ಸಾಹಿತ್ಯ ಪರಂಪರೆ 2 ಕಣ್ಣುಗಳಿದ್ದ ಹಾಗೆ. ಆದರೆ ಇದರಲ್ಲಿ ಕೂಡ ಅತ್ಯಂತ ಹೆಚ್ಚು ಸಂಖ್ಯೆಯ ಕೃತಿಗಳು ರಚನೆ ಆದ್ದು ರಾಮಾಯಣದ ಬಗ್ಗೆ. ನಿಮಗೆಲ್ಲ ಗೊತ್ತಿರಬಹುದು, 15ನೇ ಶತಮಾನದ ಕುಮಾರವ್ಯಾಸ ಅಂತ ಹೇಳುವ ಕವಿ, ಆತ ರಾಮಾಯಣವನ್ನು ಬರೀಲಿಕ್ಕೆ ಅಂತ ಹೊರಟಂತೆ ಕೊನೆಗೆ ಅವನು ಮಹಾಭಾರತವನ್ನು ಬರೆದ. ಅದಕ್ಕೆ ಅವನ ಕಾರಣವನ್ನೇನು ಹೇಳಿದ್ದಾನೆ ಅಂತ ಹೇಳಿದರೆ ಅದೊಂದು ಮಾತಿನಲ್ಲಿ ಬರ್ತದೆ, ತಿಣಿಕಿದನು ಪಣಿರಾಯ ರಾಮಾಯಣದ ಕವಿಗಳ ಭಾರದಲ್ಲಿ ತಿಂತಿಣಿಯ ರಘುವರನ ಚರಿತೆಯಲ್ಲಿ ಕಾಲಿಡಲು ತೆರಪಿಲ್ಲ ಅಂಥೇಳಿ. ಅಂದರೆ ಆದಿಶೇಷನು ಭೂಮಿಯನ್ನು ಹೊರುವಂಥ ಆದಿಶೇಷ ಕೂಡ ರಾಮಾಯಣದ ಕವಿಗಳ ಭಾರದಲ್ಲಿ ಹೊಡೆಚಾಡ್ತಾ ಇದ್ದಾನೆ. ರಾಮಾಯಣದ ಕೃತಿಗಳ ಒಂದು ಕ್ರೌಡ್ ಎಷ್ಟಾಗಿದೆ ಅಂತ ಹೇಳಿದರೆ ಇಲ್ಲಿ ಕಾಲಿಡಲಿಕ್ಕೆ ಕೂಡ ಜಾಗ ಇಲ್ಲ ಅಂತ ಹೇಳಿ. ಇಂತಹ ಒಂದು ಜನಪ್ರಿಯವಾದಂಥ ಕೃತಿಯನ್ನು ಬೇರೆ ಬೇರೆ ಸಂದರ್ಭಗಳಲ್ಲಿ ಬೇರೆ ಬೇರೆ ಕಾಲಘಟ್ಟದಲ್ಲಿ ಅನೇಕ ಮಂದಿ ರಚಿಸಿದ್ದಾರೆ ತಮ್ಮದೇ ಆದಂಥ ರೀತಿಯಲ್ಲಿ. ಇವತ್ತಿಗೆ ಕೂಡ ರಾಮಾಯಣ ಎಷ್ಟು ಪ್ರಸ್ತುತ ಅಂತ ಹೇಳುವುದಕ್ಕೆ ಮಾನ್ಯ
ಮಂದಾರ ಕೇಶವ ಭಟ್ರು ರಚಿಸಿದಂಥ ಮಂದಾರ ರಾಮಾಯಣ ಇದೊಂದು ಅತ್ಯಂತ ಒಳ್ಳೆಯ ಉದಾಹರಣೆ ಅಂತ ನಾನು ಭಾವಿಸ್ತಾ ಇದ್ದೇನೆ. ಆ ಕೃತಿಯ ವೈಶಿಷ್ಟ್ಯಗಳ ಬಗ್ಗೆ ಪಾಯಿಂಟ್ 1, 2, 3 ಮಾತ್ರ ಹೇಳ್ತೇನೆ. ಅದನ್ನು ಬಹಳ ವಿವರಿಸಿಕೊಂಡು ಹೋಗ್ಬೋದು. ನಿಮಗೆಲ್ಲ ಗೊತ್ತಿರ್ಬೋದು, ತುಳು ಕಾವ್ಯಗಳು ಇತ್ತೀಚೆಗೆ ಬಹಳ ಬೆಳಕಿಗೆ ಬಂದಿದ್ದಾವೆ. ಅದು ಮಹಾಭಾರತ ಇರ್ಬೋದು, ಕಾವೇರಿ ಅಂತ ಹೇಳೋದಿರ್ಬೋದು, ಬೇರೆ ಬೇರೆ ಕಾವ್ಯಗಳು ಬೆಳಕಿಗೆ ಬಂದಿದ್ದಾವೆ. ಆದರೆ ಮಂದಾರ ರಾಮಾಯಣ ಮತ್ತು ಆ ಕಾವ್ಯಗಳಿಗಿರುವ ವ್ಯತ್ಯಾಸ ಏನು ಅಂತ ಹೇಳಿದರೆ, ನಾನೀಗ ಹೇಳಿದಂಥ ಕಾವ್ಯಗಳು ಇತ್ತೀಚೆಗೆ ಬೆಳಕಿಗೆ ಬಂದಂಥ ತುಳು ಕಾವ್ಯಗಳೆಲ್ಲ ಅದು ಸಂಸ್ಕೃತ ಭೂಯಿಷ್ಠವಾದಂತಹ ತುಳುವಿನಲ್ಲಿ ಬರೆದಂಥ ಕಾವ್ಯಗಳು. ಬ್ರಾಹ್ಮಣ ತುಳು ಅಂತ ನಾವೇನು ಹೇಳ್ತೇವೆ, ಆ ತುಳುವಿನಲ್ಲಿ ಬರೆದಂಥ ಕಾವ್ಯಗಳು. ಆದರೆ ಆಡು ಮಾತಿನ ತುಳುವಿನಲ್ಲಿ ಬರೆದಂತಹ ಒಂದು ಅದ್ಭುತವಾದ ಕಾವ್ಯ ಇದ್ದರೆ ಅದು ಮಂದಾರ ರಾಮಾಯಣ. ಅದಕ್ಕೆ ಹೋಲುವಂಥ ಇನ್ನೊಂದು ಕಾವ್ಯ ಇಷ್ಟರವರೆಗೆ ಬರಲಿಲ್ಲ ಅಂತ ಹೇಳುವುದನ್ನು ನಾನು ಹೇಳುವುದಲ್ಲ, ಎಲ್ಲ ವಿದ್ವತ್ ವಲಯ ಕೂಡ ಒಪ್ಪಿಕೊಂಡಿರುವಂಥ ವಿಚಾರ. ಒಂದು ಆಡು ಮಾತಿನ ತುಳುವನ್ನು ಒಂದು ಕಾವ್ಯ ರಚನೆಗೆ ಹೇಗೆ ಬಳಸಿಕೊಳ್ಳಬಹುದು ಅಂತ ಹೇಳುವುದಕ್ಕೆ ಮಂದಾರ ರಾಮಾಯಣಕ್ಕಿಂತ ಒಳ್ಳೆಯ ಉದಾಹರಣೆ ಇಲ್ಲ ಅಂತ ಖಂಡಿತ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಅದು ಅದರಲ್ಲಿರುವ ಭಾಷಾ ಶ್ರೀಮಂತಿಕೆ ಇರಬಹುದು ಅಥವಾ ಶಬ್ದಗಳ ಶ್ರೀಮಂತಿಕೆ ಇರಬಹುದು. ಎಲ್ಲಕ್ಕಿಂತ ಹೆಚ್ಚಾಗಿ ಇಡೀ ತುಳು ಸಂಸ್ಕೃತಿಯನ್ನು ರಾಮಾಯಣದ ಹಿನ್ನೆಲೆಯಲ್ಲಿ, ನಾನು ಎಷ್ಟೋ ಸಲ ಹೇಳಿದ್ದುಂಟು ಬೇರೆ ಸಂದರ್ಭದಲ್ಲಿ, ರಾಮಾಯಣ ಅಂತ ಹೇಳುವುದು ಮಂದಾರ ಕೇಶವ ಭಟ್ರಿಗೊಂದು ಮಾಧ್ಯಮ ಮಾತ್ರ, ಅದುವೇ ಮುಖ್ಯ ಅಲ್ಲ. ಅವರಿಗೆ ಯಾವುದು ಮುಖ್ಯ ಅಂತ ಹೇಳಿದರೆ ತುಳು ಭಾಷೆಯ ವೈಭವವನ್ನು ಜನರಿಗೆ ತಿಳಿಸಿ ಹೇಳುವಂಥದ್ದು, ತುಳು ಸಂಸ್ಕೃತಿಯ ಶ್ರೀಮಂತಿಕೆಯನ್ನು ಪರಿಚಯ ಕೊಡುವಂಥದ್ದು ಇದವರ ಮುಖ್ಯ ಉದ್ದೇಶ. ಈ ಉದ್ದೇಶದ ಈಡೇರಿಕೆಗಾಗಿ ಎಲ್ಲರಿಗೂ ಬಹಳ ಪರಿಚಿತವಾದಂಥ ರಾಮಾಯಣದ ಕಥೆಯನ್ನು ಅವರು ಚೌಕಟ್ಟಾಗಿ ಇಟ್ಟುಕೊಂಡಿದ್ದಾರೆ ಅಂತ ಹೇಳುವಂಥದ್ದು ಆ ಮಂದಾರ ರಾಮಾಯಣವನ್ನು ಪೂರ್ಣವಾಗಿ ಓದಿದಂತಹ ಎಲ್ಲರಿಗೂ ಸ್ಪಷ್ಟ ಆಗುವಂಥ ಅಂಶ ಅದು. ಈಗಾಗಲೇ ಪ್ರವಚನಕಾರರು ಹೇಳಿದ್ದಾರೆ, ಏನು ಅಂತ ಹೇಳಿದರೆ ಮಂದಾರ ರಾಮಾಯಣ ಅಂತ ಹೇಳಿದರೆ ನಾವು ಹೇಳುವ ಅಯೋಧ್ಯೆ ಅದೆಲ್ಲ ಬರ್ತದೆ, ಅದರಲ್ಲಿ ಬರುವ ಎಲ್ಲ ಸ್ಥಳಗಳು ಕೂಡ ನೀವು ಆ ಕಾವ್ಯದಲ್ಲಿ ಓದಿದರೆ, ಮಂದಾರ ರಾಮಾಯಣದಲ್ಲಿ ಓದಿದರೆ ಅದು ತುಳುನಾಡಿನಲ್ಲಿರುವ ಸ್ಥಳಗಳ ಹಾಗೆ ಕಾಣುತ್ತದೆ. ಆ ಅಯೋಧ್ಯೆ ಅಂತ ಹೇಳುವಂಥದ್ದು ತುಳುನಾಡಿನಲ್ಲಿರುವಂಥದ್ದು, ಚಿತ್ರಕೂಟ ಇರ್ಬೋದು, ಕಿಷ್ಕಿಂಧ ಇರ್ಬೋದು, ಇದೆಲ್ಲ ತುಳುನಾಡಿನ ಒಳಗೆ ಇರುವಂಥ ಸ್ಥಳಗಳು ಅಂತ ಹೇಳುವ ರೀತಿಯಲ್ಲಿ, ಆ ರೀತಿಯಲ್ಲಿ ಅತ್ಯಂತ ಒಂದು ಮನ ಮುಟ್ಟುವ ರೀತಿಯಲ್ಲಿ ನಮಗೆ ಬಹಳ ಆಶ್ಚರ್ಯ ಆಗ್ತದೆ. ತುಳುನಾಡಿನ ಪ್ರಕೃತಿ ಇರ್ಬೋದು, ತುಳುನಾಡಿನ ಸಂಸ್ಕೃತಿ ಇರ್ಬೋದು, ತುಳುನಾಡಿನ ಜಾನಪದ ಇರ್ಬೋದು, ಎಲ್ಲವನ್ನು ಕೂಡ ಈ ಕಾವ್ಯದ ಒಳಗೆ ತರಲಿಕ್ಕೆ ಅವರು ಪ್ರಯತ್ನ ಮಾಡಿದ್ದಾರೆ ಮತ್ತು ಬಹುಮಟ್ಟಿಗೆ ಅವರು ಯಶಸ್ವಿಯಾಗಿದ್ದಾರೆ ಅಂತ ನಾವು ಹೇಳ್ಬೋದು. ನನಗೆ ಮಂದಾರ ರಾಮಾಯಣ ಅಂತ ಹೇಳುವಂಥದ್ದು, ಅದನ್ನು ಓದಿದಾಗ ನನಗೆ ಅದು ರಾಮಾಯಣ ಅಂತ ಅನಿಸುವುದಿಲ್ಲ, ಅದು ಒಂದು ತುಳು ಸಂಸ್ಕೃತಿ ಕಾವ್ಯ ಅಂತ ಹೇಳಿ ನನಗೆ ಅನ್ನಿಸ್ತಾ ಉಂಟು ಆ ಕಾವ್ಯವನ್ನು ಓದಿದಾಗ. ಏನೇ ಇರಲಿ, ಅದರಲ್ಲಿ ಅವರು ಅನೇಕ ಬದಲಾವಣೆಗಳನ್ನು ಮಾಡಿದ್ದಾರೆ ಈ ಒಂದು ಸಾಂಸ್ಕೃತಿಕ ಚೌಕಟ್ಟಿನ ಒಳಗೆ ರಾಮಾಯಣವನ್ನು ತರಲಿಕ್ಕೆ. ಅದರಲ್ಲಿ ಅನೇಕ ಪಾತ್ರಗಳನ್ನು ಹೊಸದಾಗಿ ಸೃಷ್ಟಿ ಮಾಡಿದ್ದಾರೆ, ಅನೇಕ ಇರುವಂಥ ಪಾತ್ರಗಳಿಗೆ ಹೊಸ ರೂಪವನ್ನು ಕೊಟ್ಟಿದ್ದಾರೆ. ಅದರಲ್ಲಿ ನಾವು ನೋಡುವಂಥ ಅಹಲ್ಯ ಇರ್ಬೋದು, ವಾಲ್ಮೀಕಿ ಇರ್ಬೋದು, ರಾವಣ ಇರ್ಬೋದು, ರಾಮ ಇರ್ಬೋದು, ವಾಲಿ ಸುಗ್ರೀವರು ಇರ್ಬೋದು, ಎಲ್ಲರೂ, ಹನುಮಂತ ಇರ್ಬೋದು, ಕುಂಭಕರ್ಣ ಇರ್ಬೋದು, ಇವರೆಲ್ಲ ಕಥೆಯನ್ನು ಅವರು ಯಾವ ರೀತಿಯಲ್ಲಿ ಇದರಲ್ಲಿ ಮಾರ್ಪಾಡು ಮಾಡಿದ್ದೇನೆ ಅಂತ ನೋಡಿದಾಗ ಅದು ಸಂಪೂರ್ಣ ನಮ್ಮ ಸಂಸ್ಕೃತಿಗೆ ಹೊಂದುವ ರೀತಿಯಲ್ಲಿ ಮಾತ್ರ ಅಲ್ಲ, ಒಂದು ರೀತಿಯ ಲೌಕಿಕವಾದಂಥ ರೀತಿಯಲ್ಲಿ ಅದು ವಾಸ್ತವ ಅಂತ ಹೇಳಿ. ನಮಗೆ ರಾಮಾಯಣದ ಕಥೆಯನ್ನು ಓದುವಾಗ ಎಷ್ಟೋ ಇದು ಹೀಗೆ ನಡೀಲಿಕ್ಕೆ ಸಾಧ್ಯ ಉಂಟು ಅಂತ ಹೇಳುವಂಥ ಅನುಮಾನ ಬರ್ತದೆ. ಆದರೆ ಮಂದಾರ ಕೇಶವ ಭಟ್ರು ಅದಕ್ಕೆ ವಾಸ್ತವ ರೂಪವನ್ನು ಕೊಟ್ಟಿದ್ದಾರೆ. ಉದಾಹರಣೆಗೆ ಅಹಲ್ಯ ಕಲ್ಲಾಗಿರುವಂಥದ್ದು, ಆಕೆಯನ್ನು ಕಾಲಿನಲ್ಲಿ ಮುಟ್ಟಿದ ಕೂಡಲೇ ಆಕೆ ಶಾಪ ವಿಮೋಚನೆ ಆಗುವುದು, ಇದನ್ನೆಲ್ಲ ಅವರು ವಾಸ್ತವಿಕ ನೆಲೆಯಲ್ಲಿ ಗೌತಮನ ಆಶ್ರಮದ ಹೊರಗೆ ಅಹಲ್ಯ ಕಲ್ಲಿನ ಹಾಗೆ ವರ್ಷಗಟ್ಟಲೆ ಕೂತುಕೊಂಡಿರುವಂಥದ್ದು, ರಾಮ ಬಂದ ನಂತರ ಅಹಲ್ಯ ಮತ್ತು ಗೌತಮರ ನಡುವೆ ಆತ ಒಂದು ಒಪ್ಪಂದವನ್ನು ಮಾಡಿ ಅವರ ಮನಸ್ತಾಪವನ್ನು ಬಗೆಹರಿಸಿದಂಥದ್ದು, ಈ ರೀತಿ ವಾಸ್ತವಿಕ ನೆಲೆಯಲ್ಲಿ ನೋಡಲಿಕ್ಕೆ ಅವರು ಪ್ರಯತ್ನ ಮಾಡಿದ್ದಾರೆ. ಹನುಮಂತ ಲಂಕೆಗೆ ಅದು ಹಾರಿ ಹೋಗುವುದಲ್ಲ ಇವರ ಕಾವ್ಯದಲ್ಲಿ, ಆತ ಈಜಾಡಿಕೊಂಡು ಹೋಗ್ತಾನೆ. ರಾಮ ಲಂಕೆಗೆ ಸೇತುವೆಯನ್ನು ಕಟ್ಟಿ ಹೋಗುವುದಲ್ಲ, ಆ ಸಮುದ್ರ ದಡದಲ್ಲಿದ್ದಂಥ ಮೀನುಗಾರರ ದೋಣಿಯಲ್ಲಿ ಕುಳಿತುಕೊಂಡು
ಅದರಲ್ಲಿ ರಾಮ ತನ್ನ ಸೈನ್ಯದ ಕಪಿ ಸೈನ್ಯದ ಜೊತೆಯಲ್ಲಿ ಲಂಕೆಗೆ ಹೋಗ್ತಾನೆ ಅಂತೇಳಿ. ಹೀಗೆ ಅನೇಕ ಉದಾಹರಣೆಗಳನ್ನು ನಾವು ಕೊಡಬಹುದು. ಹೇಗೆ ಕವಿಗೆ ಒಂದು ರೀತಿ ಅವರಿಗೆ ಸ್ವಾತಂತ್ರ್ಯ ಇದೆ ಅಂತ ಹೇಳುವಂಥ ಮಾತು ಹಿಂದಿನ ಕಾಲದಲ್ಲೇ ಬಂದಂಥದ್ದು. ಆ ಸ್ವಾತಂತ್ರ್ಯವನ್ನು ಅವರು ಸಂಪೂರ್ಣವಾಗಿ ಉಪಯೋಗಿಸಿಕೊಂಡು, ರಾಮ ಕೂಡ ಇದರಲ್ಲಿ ನಮಗೆ ಓದುವಾಗ ದೇವರು ಅಂತ ಅನಿಸುವುದಿಲ್ಲ. ವಾಲ್ಮೀಕಿ ರಾಮಾಯಣದಲ್ಲಿ ಹೇಗೆ ಅಂತೇಳಿದರೆ ದೇವರು ರಾಮನ ರೂಪದಲ್ಲಿ ಬಂದದ್ದು ಅಂತೇಳಿ. ಆದರೆ ಇವರು ಯಾವ ರೀತಿಯ ಚಿತ್ರಣವನ್ನು ಕೊಟ್ಟಿದ್ದಾರೆ ಅಂತ ಹೇಳಿದರೆ, ಒಬ್ಬ ಮನುಷ್ಯನಾಗಿದ್ದಂಥ ರಾಮ ಆತ ತನ್ನ ಕಾರ್ಯಗಳ ಮೂಲಕ ದೈವತ್ವಕ್ಕೆ ಏರಿಸುವಂಥ ಒಂದು ಪ್ರಯತ್ನವನ್ನು ಇವರು ಮಾಡಿದ್ದಾರೆ. ಇಲ್ಲಿ ಮನುಷ್ಯ ದೇವರಾಗುವಂಥ ಒಂದು ಕ್ರಿಯೆ, ಅಲ್ಲಿ ದೇವರು ಮನುಷ್ಯರಾಗಿ ಬಂದಂಥ ಕ್ರಿಯೆ. ಹೀಗೆ ನೋಡಿ ಯಾವ ರೀತಿಯ ಒಂದು ಸೃಜನಶೀಲತೆ ಇಲ್ಲಿ ಬೇಕು ಅಂತ ಹೇಳಿ. ಕೇವಲ ಮಕ್ಕಿಕಾಮಕ್ಕಿ ರಾಮಾಯಣದ ಕಥೆಯನ್ನು ತುಳುವಿನಲ್ಲಿ ಬರೆದದ್ದಲ್ಲ, ಆಡು ತುಳುವಿನಲ್ಲಿ ರಾಮಾಯಣದ ಕಥೆಗೆ ವಾಸ್ತವಿಕವಾದಂಥ ರೂಪವನ್ನು ಕೊಟ್ಟು, ಅಲೌಕಿಕವಾದಂಥ ಘಟನೆಗಳಿಗೆ ಲೌಕಿಕವಾದಂಥ ಒಂದು ಹಿನ್ನೆಲೆಯನ್ನು ಹೇಳಿಕೊಂಡು, ಒಂದು ರೀತಿಯಲ್ಲಿ ವಿಶಿಷ್ಟವಾದ ಶೈಲಿಯಲ್ಲಿ ಇವರು ರಾಮಾಯಣವನ್ನು ಬರೆದಿದ್ದಾರೆ. ಬಹುಶಃ ಇದನ್ನು ಓದುವಾಗ ತುಳುನಾಡಿನ ಪ್ರಕೃತಿ, ತುಳುನಾಡಿನ ಸಂಸ್ಕೃತಿ, ಒಂದು ಕಿಷ್ಕಿಂಧೆಯಲ್ಲಿ ಚಿತ್ರಕೂಟ, ಇದೆಲ್ಲ ನಮ್ಮ ತುಳುನಾಡಿನಲ್ಲಿ. ಅಲ್ಲಿ ಯಾವ ರೀತಿಯ ಮರಗಳಿದ್ದಾವೆ, ಯಾವ ರೀತಿಯ ಗಿಡಗಳಿದ್ದಾವೆ, ಯಾವ ರೀತಿಯ ಪ್ರಾಣಿಗಳಿದ್ದಾವೆ, ಯಾವ ರೀತಿಯ ಪಕ್ಷಿಗಳಿದ್ದಾವೆ, ಎಲ್ಲ ಅವರು ನೂರಾರು ಹೆಸರುಗಳನ್ನು ಕೊಡುತ್ತಾ ಹೋಗ್ತಾರೆ. ಬಹುಶಃ ಇದೇ ಕಾರಣದಿಂದ ಇರಬಹುದು ಇಬ್ಬರು ಸಂಶೋಧನಾ ವಿದ್ಯಾರ್ಥಿಗಳು PhD ಅಧ್ಯಯನವನ್ನು ಇದರ ಮೇಲೆ ಮಾಡಲಿಕ್ಕೆ ಸಾಧ್ಯ ಆಯಿತು. ಇಂತಹ ಒಂದು ಸೃಜನಶೀಲವಾದಂಥ ರೀತಿಯಲ್ಲಿ ಈಗಾಗಲೇ ಇರುವಂತಹ ಒಂದು ರಾಮಾಯಣದ ಕೃತಿಯನ್ನು ಒಂದು ಹೊಸ ರೂಪದಲ್ಲಿ ನಮಗೆ ಕೊಟ್ಟಂಥ ಕೀರ್ತಿ, ಅದು ಮಂದಾರ ಕೇಶವ ಭಟ್ರಿಗೆ ಸಲ್ಲಬೇಕು ಅಥವಾ ಸಂದಿದೆ ಅಂತ ಹೇಳುವಂಥದ್ದು ಅವರಿಗೆ ನಿಜವಾಗಿ ನಾವು ಕೊಡುವಂಥ ಗೌರವ ಅಂತ ನಾನು ಭಾವಿಸ್ತಾ ಇದ್ದೇನೆ. ಕೊನೆಗೆ ಬರ್ತಾ ಇದ್ದೇನೆ. ಬಹಳ ದೀರ್ಘವಾಗಿ ನಾನು ಮಾತಾಡಿಕೊಂಡು ಹೋಗಬಹುದು. ಒಂದು ವೇದಿಕೆಯಲ್ಲಿ ನಾನು ಇದರಲ್ಲಿ ಮಂದಾರ ರಾಮಾಯಣದಲ್ಲಿ ಪಾತ್ರ ವೈಶಿಷ್ಟ್ಯ ಅಂತ ಹೇಳುವ ಬಗ್ಗೆ ಸುಮಾರು 1 ಗಂಟೆ ಮಾತಾಡಿದ್ದೇನೆ ನಾನು. ಆದರೆ ಇವತ್ತು ಕಾಲದ ಮಿತಿ ಇರುವುದರಿಂದ ಬಹಳ ಸಂಕ್ಷಿಪ್ತವಾಗಿ ನಾವು ತುಳುವಿನ ವಾಲ್ಮೀಕಿ ಅಂತ ಏನವರನ್ನು ಕರೆಯುತ್ತೇವೆ, ಅವರ ಕೃತಿಯ ಬಗ್ಗೆ ಇಬ್ಬರು PhDಯನ್ನು ಮಾಡಿದ್ದಾರೆ. ನಮ್ಮ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿಯವರು 1996ನೇ ಇಸವಿಯಲ್ಲಿ ಭಾಷಾ ಸಮ್ಮಾನ ಅಂತ ಹೇಳುವಂಥ ಒಂದು ಪ್ರಶಸ್ತಿಯನ್ನು ಹೊಸತಾಗಿ ಆರಂಭ ಮಾಡಿದರು. ಆ ಹೊಸತಾಗಿ ಆರಂಭ ಮಾಡಿದಂಥ ಭಾಷಾ ಸಮ್ಮಾನಿನ ಪ್ರಥಮ ಪ್ರಶಸ್ತಿಯನ್ನು ಪಡೆದವರು ಮಂದಾರ ಕೇಶವ ಭಟ್ರು ಅಂತ ಹೇಳುವಂಥ ಒಂದು ಮಾತನ್ನು ಕೂಡ ನಾನಿಲ್ಲಿ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ನೋಡಿ, ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಅಂತೇಳಿ ಉಂಟು. ಅವರು ಕನ್ನಡದಲ್ಲಿ ಬರೆದಂಥ ಪುಸ್ತಕಗಳಿಗೆ ಅವರು ಗೌರವವನ್ನು ಕೊಡುವಂಥದ್ದು. ಆದರೆ ಪ್ರಥಮ ಬಾರಿಗೆ ಕನ್ನಡೇತರವಾದಂಥ ತುಳು ಭಾಷೆಯ ಕೃತಿಗೆ ಪ್ರಥಮವಾಗಿ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿಯ ಒಂದು ಮಾನ್ಯತೆಯನ್ನು, ಗೌರವವನ್ನು ಪಡೆದುಕೊಂಡದ್ದು ಅದು ಮಂದಾರ ಕೇಶವ ಭಟ್ರ ಮಂದಾರ ರಾಮಾಯಣ ಅಂತ ಹೇಳುವಂಥ ಕೃತಿ ಅಂತ ಹೇಳಿ ನಾನಿಲ್ಲಿ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಆದರೆ ಇಡೀ ಕತೆ ಎಷ್ಟು ಕುತೂಹಲಕಾರಿಯಾಗಿದೆ ಅಂತ ಹೇಳಿದರೆ, ಕೊನೆಯ ಮಾತಿನಲ್ಲಿ ಅವರ ಮಾತನ್ನೇ ನಾನು ಹೇಳಬೇಕು. ಆ ರಾಮಾಯಣದ ಕಥೆಯನ್ನು ಅವರು ಎಷ್ಟು ನಮಗೆ ಆಸಕ್ತಿದಾಯಕವಾಗಿ ಮಾಡಿದ್ದಾರೆ ಅಂತ ಹೇಳಿದರೆ, ಅವರು ಒಂದು ಕಡೆ ಬರೆಯುತ್ತಾರೆ, ಏತು ಪೊರ್ತು ಪಾತೇರಿಂದಲ ಕೇಡು ನಕ್ಲೆನ ಕೆಬಿ ಬಚ್ಚಂದಿ ಲೆಕ್ಕ, ಕಣ್ಣು ಕೂರಂದಿ ಲೆಕ್ಕ, ಉರು ಪತ್ತಂದಿ ಲೆಕ್ಕ, ಉಲ್ಲಾಸ ತೆಕ್ಕಂದಿ ಲೆಕ್ಕ ನಾನು ಈ ಕಾವ್ಯವನ್ನು ಬರೆದಿದ್ದೇನೆ ಅಂತೇಳಿ. ಇದು ಕವಿ ಕೇವಲ ಹೆಗ್ಗಳಿಕೆಯಾಗಿ ಹೇಳಿಕೊಂಡದ್ದಲ್ಲ. ಅವರ ಕೃತಿಯನ್ನು ಓದಿದಾಗ ಇಲ್ಲಿ ಹೇಳಿದ ಪ್ರತಿಯೊಂದು ಅಕ್ಷರ ಕೂಡ ಅದು ಸತ್ಯವಾಗಿ ನಮಗೆ ಕಂಡು ಬರ್ತದೆ. ಇಂಥ ಒಂದು ಅದ್ಭುತವಾದಂಥ ಕೃತಿಯನ್ನು ರಚನೆ ಮಾಡಿದಂತಹ ಅವರು ನಿಧನರಾಗಿ ಸುಮಾರು 25 ವರ್ಷ ಆಯಿತು. ಭೌತಿಕವಾಗಿ ಅವರು ನಮ್ಮ ಜೊತೆಯಲ್ಲಿ ಇಲ್ಲ. ಈಗ ತಾನೇ ಇವರ ಹತ್ರ ಮಾತಾಡುವಾಗ ನನಗೆ ಗೊತ್ತಾಯಿತು, ಅವರು ವಾಸ ಮಾಡುತ್ತಾ ಇದ್ದಂಥ ಮನೆ ಕೂಡ ಇವತ್ತು ಭೌತಿಕವಾಗಿ ನಮ್ಮ ಕಣ್ಣೆದುರು ಕಾಣುತ್ತಾ ಇಲ್ಲ. ಆದರೆ ಭೌತಿಕವಾಗಿ ಅವರು ಮರೆಯಾಗಿದ್ದರೂ ಕೂಡ ಅವರು ಬರೆದಂಥ ಕೃತಿ ಅದು ನಮ್ಮ ಎದುರಿದೆ, ಅದು ನಮ್ಮ ಮನಸ್ಸಿನಲ್ಲಿದೆ. ಅದು ನಮ್ಮ ಮನೆಯಲ್ಲಿ ಒಂದೊಂದು ಕೃತಿ ಇರಬೇಕು, ಮನಸ್ಸಿನಲ್ಲಿರಬೇಕು, ನಮ್ಮ ಹೃದಯದಲ್ಲಿ ಇರಬೇಕು ಅಂತ ಒಂದು ಪ್ರಯತ್ನವನ್ನು ಈ ಒಂದು ವೇದಿಕೆಯಲ್ಲಿ ಇವರು ಮಾಡ್ತಾ ಇದ್ದಾರೆ ಪ್ರತಿ ವರ್ಷ ಅಂತ ಹೇಳುವಂಥ ಮಾತುಗಳನ್ನು ಹೇಳ್ತಾ, ಆ ಉದ್ದೇಶದಿಂದ ಇವರು ಮಾಡುವಂಥ ಕೆಲಸ ಅದು ಯಶಸ್ವಿ ಆಗಲಿ. ಎಲ್ಲ ಪ್ರತಿಯೊಬ್ಬ ತುಳುವರ ಮನೆಯಲ್ಲಿ ಕೂಡ ಆ ಕೃತಿ ಸಿಗುವಂಥ ಒಂದು ವ್ಯವಸ್ಥೆ ಆಗಲಿ ಮತ್ತು ಆ ಕೃತಿಯ ಮಹತ್ವವನ್ನು ಜನರಿಗೆ ಹೇಳುವಂಥ ಕಾರ್ಯಕ್ರಮಗಳು ಬೇರೆ ಬೇರೆ ಸಂದರ್ಭಗಳಲ್ಲಿ ನಡೀಲಿ ಅಂತ ಹೇಳುವಂಥ ಮಾತುಗಳನ್ನು ಹೇಳ್ತಾ ಅವಕಾಶಕ್ಕಾಗಿ ವಂದಿಸ್ತಾ ನನ್ನ ಮಾತುಗಳನ್ನು ಮುಗಿಸ್ತೇನೆ. ನಮಸ್ಕಾರ.
ಮಂದಾರ ರಾಮಾಯಣದ ಪೊರ್ಲು ತಿರ್ಲಿನಿ ಈ ತಿಲ್ಲಿಯಡು ಪಂಡ್ರೆ ಅವು ಪುಂಡಿಕಾಯಿ ಗಣಪತಿ ಭಟ್ರೆ ಮಾತ್ರ ಸಾಧ್ಯ ಅಂದು ಪಂಡೊಂದು ಸರ್ ಸೊಲ್ಮೇಲು ಅವೆಲ್ಲ ಕೈನಿತ ಬಿನ್ನೆರದ ಬತ್ತಿನಂಚಿನ ಡಾಕ್ಟರ್ TC ಪೂರ್ಣಿಮಾ ಬೇರೆ ರಡ್ಡು ಪಾತೆರಡೊಂದು ಕೇಳೇನು. ನಿತ್ಯ ವಂದಿತರು, ಪರಮ ಪೂಜನೀಯರು, ಪವಿತ್ರಾತ್ಮರು, ನನಗೆ ಸಂಪೂರ್ಣ ಅನುಗ್ರಹವನ್ನು ದಯಪಾಲಿಸಿರುವಂಥವರು ಆದಂಥ ಸ್ವಾಮೀಜಿಯವರ ಪಾದಕಮಲಗಳಿಗೆ ನನ್ನ ಮೊದಲ ನಮಸ್ಕಾರಗಳನ್ನು ಹೇಳ್ತಾ, ವೇದಿಕೆಯಲ್ಲಿ ಆಸೀನರಾಗಿರುವ ಎಲ್ಲ ವಿದ್ವತ್ ಕೂಟದ ಸದಸ್ಯರುಗಳಿಗೆ ನಮಸ್ಕಾರ ಹೇಳ್ತಾ, ಇಲ್ಲಿಗೆ ಆಗಮಿಸಿರುವಂತಹ ಸಾಹಿತ್ಯಾಭಿಮಾನಿಗಳು, ಮಂದಾರ ಕೇಶವ ಭಟ್ಟರ ಅಭಿಮಾನಿಗಳು, ಮಠದ ಅಭಿಮಾನಿಗಳು ಹಾಗೂ ಸಾಮಾಜಿಕ ಮಾಧ್ಯಮಗಳಲ್ಲಿ ಈ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡ್ತಾ ಇರುವಂತಹ ಸಮಸ್ತ ಸಹೃದಯರಿಗೂ ನನ್ನ ನಮಸ್ಕಾರಗಳನ್ನು ಹೇಳ್ತಾ, ಕಾರ್ಯಕ್ರಮದ ಆಯೋಜಕರಿಗೆ, ನನ್ನ ಆತ್ಮೀಯ ಬಂಧುಗಳಾದಂತಹ ರಾಜೇಶ್ ಭಟ್ ಹಾಗೂ ಪ್ರಮೋದ್ ಸಪ್ರೆಯವರಿಗೆ ಎಲ್ಲರಿಗೂ ನನ್ನ ನಮಸ್ಕಾರ ತಿಳಿಸ್ತೇನೆ. ನಾನು ಇವತ್ತಿನ ಪಾತ್ರಧಾರಿಯಲ್ಲ, ನಾಳೆ ನನ್ನ ಪಾತ್ರವಿತ್ತು. ಅನಿರೀಕ್ಷಿತವಾಗಿ ಈ ಒಂದು ವೇದಿಕೆಯಲ್ಲಿ ಇವತ್ತು ನನಗೆ ಮಾತಾಡಲಿಕ್ಕೆ ಅವಕಾಶವನ್ನು ಮಾಡಿಕೊಟ್ಟಿದ್ದಾರೆ. ಸಮಯ ತುಂಬ ಕಠಿಣ ಸ್ಥಿತಿಯಲ್ಲಿ ಮತ್ತು ದುರ್ಗಮ ಸ್ಥಿತಿಯಲ್ಲಿ ಓಡ್ತಾ ಇದೆ. ನಾಳೆಯೂ ಇದಕ್ಕಿಂತ ಬಹುತೇಕ ಭಿನ್ನ ಚಿತ್ರಣ ಇರಲಿಕ್ಕಿಲ್ಲ ಅಂತ ನಾನು ಅನ್ಕೋತೀನಿ. ಹಾಗಾಗಿ ನಾಳೆ ನನ್ನ ಮಾತು ಬೇಡ, ಇವತ್ತೇ ಒಂದೆರಡು ಮಾತಾಡಿ ಮುಗಿಸ್ಬಿಡ್ತೇನೆ. ಸ್ವಾಮೀಜಿ ಇಲ್ಲಿಗೆ ಬಂದಾಗ ನನಗೆ ರಂಜಾಳ ಅವರು ಅವರ ಪ್ರವಚನವನ್ನು ನೀಡ್ತಾಯಿದ್ರು. ಬಂದ ಕೂಡಲೇ ತುಳು ನನಗೇನೂ ಅರ್ಥ ಆಗಲಿಲ್ಲ. ಸ್ವಲ್ಪ ಗಮನ ಇಟ್ಟು ಕೇಳೋಕ್ಕೆ ಶುರು ಮಾಡಿದೆ. ಕಾವ್ಯಶ್ರೀ ಹಾಗೂ ಭರತ್ ಅವರ ಗಾಯನವು ಸೇರಿಕೊಳ್ತಾ ಬಂತು. ಸ್ವಲ್ಪ ಸ್ವಲ್ಪ ತೆಳು ಆಯಿತು. ಕೊನೆಗೆ ಬರೋ ಹೊತ್ತಿಗೆ ಇನ್ನೇನು ಅವರು ಕನ್ನಡದ ಪ್ರವಚನವನ್ನು ಆರಂಭ ಮಾಡಬೇಕು, ಅದಕ್ಕಿಂತ ಮುಂಚಿತವಾಗಿ ಭರತ್ ಹಾಡಿದಂಥ ಒಂದು ಹಾಡು ನನಗೆ ಸಂಪೂರ್ಣ ಕನ್ನಡದಲ್ಲೇ ಇದೆ ಅನ್ನೋಷ್ಟು ಮಟ್ಟಿಗೆ ನನಗೆ ಅರ್ಥ ಆಗೋಕ್ಕೆ ಶುರು ಆಯಿತು. ರಂಜಾಳರ ಮಾತು ಕೂಡ ನನಗೆ ಅರ್ಥ ಆಗ್ತಾ ಬಂತು. ಇದನ್ನು ಯಾಕೆ ಹೇಳ್ತಾ ಇದ್ದೀನಿ ಅಂದರೆ, ದೂರದ ಮೈಸೂರಿಗೂ ಈ ತುಳುನಾಡಿಗೂ ಭಾಷಿಕ ಸಂಬಂಧ ಅಥವಾ ಭಾಷಿಕ ಅರ್ಥೈಸಿಕೊಳ್ಳುವಿಕೆಯ ಕಠಿಣ ಸ್ಥಿತಿಯಲ್ಲಿಯೂ ಕೂಡ ನಮ್ಮ ಮಂದಾರ ರಾಮಾಯಣ ಸ್ವಲ್ಪ ನಿಗಾ ಕೊಟ್ಟು ಕೇಳಿದರೆ, ಗಮನವಿಟ್ಟು ಕೇಳಿದರೆ ಅರ್ಥ ಆಗ್ತದೆ, ಅರ್ಥೈಸಿಕೊಳ್ಳಬಹುದು. ಅದರ ಚಿತ್ರಕ ಕಲೆಗಳು, ಅದರ ಲಾಸ್ಯ, ಅದರ ಧ್ವನಿ, ಅದರ ಅರ್ಥ, ಅದರ ಮಾಧುರ್ಯ ನನಗೆ ಮುಟ್ತಾ ಬಂತು. ಇದರ ಅರ್ಥ ಇನ್ನೂ ತಿಳಿಯಾಗಿ ಹೇಳಬೇಕಂದ್ರೆ, ಈ ಮಂದಾರ ರಾಮಾಯಣ ಜನರ ರಾಮಾಯಣವಾಗಿದೆ. ಜನಪದೀಯ ನೆಲೆಯಲ್ಲಿ ಅದರ ಭಾಷೆ ಓಡಿರೋದ್ರಿಂದ, ಸಾಗಿರೋದ್ರಿಂದ ನನ್ನಂಥ ಭಾಷೆಯೇ ಬರದ ಅಮಾಯಕಳಿಗೂ ಕೂಡ ತಟ್ಟಲಿಕ್ಕೆ ಶುರು ಆಯಿತು. ಅದರ ಸೊಗಡು ನನಗೆ ಅರ್ಥ ಆಗಲಿಕ್ಕೆ ಶುರು ಆಯಿತು. ಇದರ ಸಂಪೂರ್ಣ ಕೀರ್ತಿ ಇದರ ರಚನಾಕಾರರಿಗೆ ಸಲ್ಲತ್ತೆ. ಮಂದಾರ ಕೇಶವ ಭಟ್ರನ್ನು ನಾನು ಮತ್ತೊಂದು ನಿಟ್ಟಿನಲ್ಲಿ ನೋಡ್ತಾ ಇರ್ತೇನೆ. ಅವರು ತುಳುನಾಡಿನ ಕುವೆಂಪು ಇದ್ದ ಹಾಗೆ ಅಂತ. ಎರಡು ಕಾರಣಗಳಿಗಾಗಿ ನಾನು ಅವರನ್ನು ಈ ನೆಲೆಯಲ್ಲಿ ನೋಡ್ತಾ ಇದ್ದೇನೆ. ಎರಡು ಕಾರಣಕ್ಕಾಗಿ ನಾನು ಅವರನ್ನು ತುಳುನಾಡಿನ ಕುವೆಂಪು ಅಂತ ಕರೀಲಿಕ್ಕೆ ಇಷ್ಟಪಡ್ತೇನೆ. ಒಂದು ಕಾರಣ ಏನು ಅಂದರೆ, ಕುವೆಂಪು ಅವರು ಆಯ್ಕೆ ಮಾಡಿಕೊಂಡ ಹಾಗೆಯೇ ಮೂಲ ರಾಮಾಯಣವನ್ನು ನೇರವಾಗಿ ಆಯ್ಕೆ ಮಾಡಿಕೊಂಡು ತುಳು ಭಾಷೆಯಲ್ಲಿ ಬರೆದಂತಹ ಏಕೈಕ ಕವಿ. ಎರಡೂ ಮಹಾಕಾವ್ಯಗಳು, ಇಬ್ಬರು ದಾರ್ಶನಿಕ ಕವಿಗಳು ಅಂತ ನಾನು ಹೇಳ್ತೀನಿ. ಹೇಗೆ ಕುವೆಂಪು ಅವರು ತಮ್ಮ ಕಾವ್ಯವನ್ನು ರಾಮಾಯಣ ದರ್ಶನವನ್ನು ಬರೆಯುವಂಥ ಸಂದರ್ಭದಲ್ಲಿ ಹಲವು ಹೊಸ ವಿಚಾರಗಳನ್ನು ಯುಗ ಧರ್ಮಕ್ಕೆ ಅನುಸಾರವಾಗಿ ಅಳವಡಿಸ್ಕೊಳ್ತಾ ಬರ್ತಾರೆ. ಅದರಲ್ಲಿ ಎಲ್ರಿಗೂ ಗೊತ್ತಿದೆ, ಊರ್ಮಿಳೆಯನ್ನು ವಿಜೃಂಭಿಸ್ತಾರೆ, ಅವಳನ್ನು ಗ್ಲೋರಿಫೈ ಮಾಡ್ತಾರೆ, ಮಂಥರೆಗೆ ಒಂದು ಹೊಸ ಸ್ವರೂಪವನ್ನೇ ಕೊಡ್ತಾರೆ, ಪಾಪಿಗುದ್ಧಾರಮಿಹುದು ಸೃಷ್ಟಿಯ ಬೃಹತ್ ವ್ಯೂಹ ರಚನೆಯೋಳಂತ ಹೇಳಿ ಮಂಥರೆಗೆ ಹೊಸ ಅರ್ಥವನ್ನೇ ಕೊಡ್ತಾರೆ. ಪಾಪಿಯನ್ನು ಕೂಡ ಉದ್ಧಾರ ಮಾಡುವಂತಹ ಕೆಲಸವನ್ನು ರಾಮಾಯಣ ಮಾಡತ್ತೆ, ಕುವೆಂಪು ಅವರ ರಾಮಾಯಣ. ಅದರಲ್ಲಿ ಇನ್ನೂ ಒಂದು ಒಳ ಅರ್ಥವನ್ನು ನಾನು ಗ್ರಹಿಸ್ಕೊಳ್ತಾ ಇರ್ತೇನೆ ಸ್ವಾಮೀಜಿ. ಅದೇನೆಂದರೆ, ಪಾಪಿಗೆ ಉದ್ಧಾರವಿಹುದು ಸೃಷ್ಟಿಯ ಬೃಹತ್ ವ್ಯೂಹ ರಚನೆಯಲ್ಲಿ ಅಂತ ಹೇಳುವಾಗ ವಾಲ್ಮೀಕಿಯನ್ನು ಅವರೆಲ್ಲೋ ಒಂದು ಕಡೆ ಅರ್ಥೈಸ್ತಾರ. ಮೂಲತಃ ವಾಲ್ಮೀಕಿ ಏನಾಗಿದ್ದ ಮತ್ತು ನಂತರ ಏನಾದ ಅನ್ನುವಂಥದ್ದನ್ನು ಎಲ್ಲೋ ಒಂದು ಕಡೆ ಸೌಂಡ್ ಮಾಡ್ತಾರ, ಧ್ವನಿಸ್ತಾರ ಕುವೆಂಪು ಅಂತ ಯೋಚನೆ ಮಾಡ್ತೀನಿ. ಅದೇ ರೀತಿ
ನಮ್ಮ ತುಳುವಿನ ಮಂದಾರ ಕೇಶವ ಭಟ್ರು ಕೂಡ ದಾರ್ಶನಿಕ ಕವಿ ಅಂತ ನಾನು ಹೇಳೋದು. ಯಾಕೆಂದರೆ ಇವರು ತರುವಂತಹ ಹಲವು ಪ್ರತಿಮೆಗಳು, ಈಗ ತಾನೇ ನಿಮಗೆ ಪುಂಡಿಕಾಯಿ ಗಣಪಯ್ಯ ಭಟ್ರು ಹೇಳ್ತಾ ಇದ್ರು, ಅಹಲ್ಯೆಯನ್ನು ಕಲ್ಲು ಅಂತ ಹೇಳೋದಿಲ್ಲ, ಅವಳ ಹೃದಯ ಎಷ್ಟು ಕಲ್ಲಾಯಿತು, ಅವಳು ಹೇಗೆ ತನ್ನನ್ನು ತಾನು ಒಳಗೆ ಸೇರಿಕೊಂಡ್ಲು, ಅವಳನ್ನು ಹೇಗೆ ಕೌನ್ಸಲಿಂಗ್ ಮೂಲಕ ರಾಮ ಹೊರಗೆ ತರ್ತಾನೆ. ಪಾದ ಸ್ಪರ್ಶ ಅಲ್ಲ, ಅದು ಕೌನ್ಸಲಿಂಗ್, ಬೌದ್ಧಿಕ ಸ್ಪರ್ಶದಿಂದ ಹೇಗೆ ಹೊರಗೆ ತರ್ತಾನೆ ಅನ್ನುವಂಥ ಒಂದು ಹೊಸ ಪ್ರಯೋಗವನ್ನು ಮಂದಾರ ಕೇಶವ ಭಟ್ರು ಕೊಡ್ತಾರೆ. ಇದು ನಾನು ಕನ್ನಡದ ಮಂದಾರವನ್ನು ಓದಿರೋದ್ರಿಂದ ನನಗೊಂದು ಸ್ವಲ್ಪ ಅರ್ಥ ಆಗಿದೆ. ತುಳು ಆಗಿದ್ರೆ ಗೊತ್ತಾಗ್ತಾ ಇರಲಿಲ್ಲ ನನಗೆ. ಅವರು ಮಾಡಿರುವಂತಹ ಪರಮ ಸುಕೃತ ಕೆಲಸ ಅಂತಂದರೆ ಅವರು ಕನ್ನಡದಲ್ಲಿ ಅವರೇ ಬರೆದಿಟ್ಬಿಟ್ಟಿತ್ತು. ಅವರು ಬರೀದೇ ಇರ್ತಿದ್ರೆ ಪ್ರಾಯಶಃ ಇದು ತುಳುವಿಂದ ಕನ್ನಡಕ್ಕೆ ಬರಲಿಕ್ಕೂ ಸಾಧ್ಯ ಇರ್ತಿರಲಿಲ್ಲ. ಮತ್ತು ತುಳು ಒಂದು ಪ್ರಾದೇಶಿಕ ಸೀಮಿತತೆಗೆ ಮಾತ್ರ ಉಳ್ಕೊಂಡು ಬಿಡ್ತಾ ಇತ್ತು. ಮಂದಾರ ಕೇಶವ ಭಟ್ರನ್ನ ನಾವು ಈ ಮಟ್ಟದಲ್ಲಿ ಮಾತಾಡಲಿಕ್ಕೆ ನಮಗೆ ನಿಲುಕದ ನಕ್ಷತ್ರ ಆಗಿರ್ತಿದ್ರು ಅವರು ಅಂತ. ಸೊ ಈ ರೀತಿಯಾಗಿ ಮತ್ತೊಂದು ನಾನು ಮಂದಾರ ರಾಮಾಯಣದಲ್ಲಿ ಗಮನಿಸುವಂಥದ್ದು, ಯಾಕೆ ಅವರನ್ನು ದಾರ್ಶನಿಕ ಕವಿ ಅಂತ ನಾನು ಕರೀಲಿಕ್ಕೆ ಇಷ್ಟಪಡ್ತೀನಿ ಅಂದರೆ, ಅವರು ಎಲ್ಲೂ ಕೂಡ ದೇವವಾಣಿಯನ್ನು ಇಟ್ಕೊಂಡು ಮಾತಾಡೋದಿಲ್ಲ. ಅವ್ರದ್ದು ಬಹಳ ಜನವಾಣಿ, ಜನರಿಗೆ ಬೇಕಾದ ಸಂಸ್ಕೃತ ಭೂಯಿಷ್ಠವಾದ ಭಾಷೆ ಅಲ್ಲ, ಜನಪದೀಯ ನೆಲೆಯಲ್ಲಿ ಬರುವಂಥ ಭಾಷೆ ಇವ್ರದ್ದು ಒಂದಾಗಿದೆ. ಎರಡನೆಯದು, ಇಲ್ಲಿ ತುಳುವ ಸಂಸ್ಕೃತಿಗೆ ಸಿಗುವಂತಹ ಪರಿಕರಗಳನ್ನು ಅವರು ತರ್ತಾರೆ, ಭಾಷಿಕ ವಸ್ತುಗಳನ್ನು ತಗೊಂಡು ಬರ್ತಾರೆ. ಅವರು ಹೇಗೆ ಕುವೆಂಪು ಅವರ ನಾಟಕ ಟೆಂಪಸ್ಟ್ ಬಿರುಗಾಳಿ ಇರ್ಬೋದು, ರಕ್ತಾಕ್ಷಿ ನಾಟಕ ಇರ್ಬೋದು, ಹೇಗೆ ಶೇಕ್ಸ್ಪಿಯರನ ನಾಟಕಗಳನ್ನು ಕನ್ನಡಕ್ಕೆ ತರುವಾಗ ಲೋಕಲೈಸೇಷನ್ ಮಾಡ್ಕೊಳ್ತಾರೆ, ಅದಕ್ಕೆ ದೇಸಿತನವನ್ನು ಕೊಟ್ಕೊಂಡು ಇಲ್ಲಿಯ ಜನರನ್ನು, ಕ್ಯಾರೆಕ್ಟರ್ಸನ್ನು ರೂಪಿಸಿ ಇಲ್ಲಿಯ ವಸ್ತುವಿಶೇಷಗಳನ್ನು ಇಟ್ಕೊಂಡು, ಸ್ಥಳಗಳನ್ನು ಇಟ್ಕೊಂಡು ಬರೀತಾರೆ. ಅದೇ ಯಾದಿಯಲ್ಲಿ ಮಂದಾರ ಕೇಶವ ಭಟ್ಟರು ರಾಮಾಯಣವನ್ನು ಬರೆಯುವಾಗ ತುಳುವ ನಾಡಿನಲ್ಲಿ ಸಿಗುವಂತಹ ಪರಿಕರಗಳು, ಇಲ್ಲಿಯ ಭಾಷೆ, ಇಲ್ಲಿಯ ಉಪಮೆಗಳು, ನಮ್ಮ ಜಾಯಮಾನಕ್ಕೆ ಒಗ್ಗುವಂತಹ ಪ್ರತಿಮೆಗಳನ್ನು ತಗೊಂಡು ಬಂದು ನಮಗೆ ಈ ಮಂದಾರ ರಾಮಾಯಣವನ್ನು ತುಳುವಿನಲ್ಲಿ ಕೊಟ್ಟಿದ್ದಾರೆ. ಈ ಎಲ್ಲ ಕಾರಣದಿಂದ ನನಗನ್ಸೋದು ಕುವೆಂಪುಗಿಂತ ತುಂಬ ದೂರ ಇಲ್ಲ ಕೇಶವ ಭಟ್ರು. ಅವರಿಗೆ ಜ್ಞಾನಪೀಠ ಬಂದಿರಬಹುದು, ಇವರಿಗೆ ಜನಪೀಠ ಬಂದಿದೆ, ಜನರ ಹೃದಯದ ಪೀಠ ಬಂದಿದೆ, ಇವರಿಗೆ ಜನಮನದ ಪೀಠ ಸಿಕ್ಕಿದೆ ಅಂತ ನಾನು ಭಾವಿಸ್ಕೊಳ್ತೀನಿ. ಅವ್ರು ಇರಬೇಕಾಗಿತ್ತು ನಮ್ಮ ಮಧ್ಯೆ ಇವತ್ತು. ತಿಣುಕಿದನು ಪಣಿರಾಯ ರಾಮಾಯಣದ ಭಾರದಲ್ಲಿ, ಹೌದು ಸರ್, ಆದರೆ ನಮ್ಮ ಕೇಶವ ಭಟ್ಟರ ರಾಮಾಯಣ ಜಾಗವನ್ನು ಪಡ್ಕೊಳ್ಳಿಕ್ಕೆ ಸಾಧ್ಯ ಆಯಿತು. ಅದರ ಜೊತೆಗೆ ನನಗನ್ಸಿದ್ದು, ಕುಮಾರವ್ಯಾಸ ಬರೆದ ಹಾಗೆ ನಮ್ಮ ಮಂದಾರ ಕೇಶವ ಭಟ್ರು ಕೂಡ ಒಂದು ಮಹಾಭಾರತವನ್ನು ಬರೀಬೇಕಾಗಿತ್ತು ಆ ತುಳುವಿನಲ್ಲಿ. ಅದರಲ್ಲಿ ತಮ್ಮ ಹೊಸತನಗಳನ್ನು ಕೂಡ ತರಲಿಕ್ಕೆ ಭಗವಂತ ಅವರಿಗೆ ಅವಕಾಶ ಮಾಡಿಕೊಡ್ಬೇಕಾಗಿತ್ತು. ಅಷ್ಟಮಟ್ಟಕ್ಕೆ ನಮ್ಮ ಭಾರತೀಯ ಸಂಸ್ಕೃತಿಯ 2 ಬೃಹತ್ ಗ್ರಂಥಗಳು, ತಳಹದಿ, ನಮ್ಮ ಸಂಸ್ಕೃತಿಯ ತಳಹದಿಯಾಗಿರುವಂತಹ ಗ್ರಂಥಗಳಲ್ಲಿ ಒಂದನ್ನು ಮಾತ್ರ ಅವರು ನಮಗೆ ವಿರಚಿಸಿಕೊಟ್ಟು ಹೋಗಿದ್ದಾರೆ. ಅಟ್ಲೀಸ್ಟ್ ಇಷ್ಟರ ಮಟ್ಟಿಗೆ ನಮ್ಮ ಪುಣ್ಯಭಾಗ್ಯ ಇದೆ ಅಂತ ನಾನು ಭಾವಿಸ್ಕೊಳ್ತಾ, ನಾನು ತುಂಬ ಸಮಯ ತಗೊಂಡೆ ಸ್ನೇಹಿತರೆ, ಆದರೆ ಐ ಆಮ್ ಅನ್ಕಂಟ್ರೋಲ್ಡ್. ಯಾಕೆಂದರೆ ಅಷ್ಟೊತ್ತಿಂದ ನಾನು ಇದನ್ನು ಕೇಳ್ತಾ ನನಗೆ ಅಷ್ಟು ಸಂತೋಷ ಆಗಿದೆ. ಇವತ್ತು ನಾನು ಬಂದಿದ್ದು ನನಗೆ ಸಾರ್ಥಕ ಆಯಿತು. ಮತ್ತು ನಾಳೆ ನಾನು ಬರಲಿಕ್ಕೆ ಬೇಡವೇನೋ ಅಂತ ಅನ್ನಿಸ್ತಾ ಇದೆ. ನನ್ನ ಮನಸ್ಸು ತುಂಬಿ ಬಂದಿದೆ. ಮತ್ತು ರಂಜಾಳ್ರಿಗೆ ಇರ್ಬೋದು, ಮತ್ತು ಹಾಡಿದಂತಹ ಇಬ್ಬರು ಅವರು ಹಾಡಬೇಕು ಆ್ಯಕ್ಚುಲಿ, ಯಾಕೆಂದರೆ ನೆಕ್ಸ್ಟ್ ಜನ್ರೇಷನ್ಗೆ ಹೋಗ್ತಾ ಇದೆ ಅವ್ರ ಮೂಲಕ. ಇದರಲ್ಲಿರುವಂತಹ ಚಿತ್ರಕ ಕಲೆ, ಇದರಲ್ಲಿರುವ ಪ್ರದರ್ಶಕ ಸತ್ವಗಳೇನಿದ್ದಾವೆ ಅದನ್ನು ಅವರು ತಂದರು. ಇವತ್ತು ನೀವು ಅದನ್ನೇ ಒಂದು ಚಿತ್ರಕವಾಗಿ ಒಂದು ಯಕ್ಷಗಾನ ಮಾಡಿಬಿಟ್ಟಿದ್ದಿದ್ರಲ್ಲಿ ಈ ಒಂದು ಮಂದಾರ ರಾಮಾಯಣ ಊರೂರಿಗೆ ಹೋಗ್ತದೆ. ತುಳು ಭಾಷೆಯನ್ನು ನಾವು ಅರ್ಥ ಮಾಡ್ಕೊಳ್ಳೋಕ್ಕಾಗಲ್ಲ, ಆದರೆ ಅದಕ್ಕೆ ಚಿತ್ರಕ ಶಕ್ತಿ, ವಿಶ್ವಲೈಸೇಷನ್ ಪವರ್ ಏನಿದೆಯಲ್ಲ, ಆ ವಿಶ್ವಲ್ ಕ್ವಾಲಿಟಿನ ಅದಕ್ಕೆ ಹಾಕಿಬಿಟ್ರೆ ಅಂತೂ ನಾವೆಲ್ಲರೂ ಎಲ್ಲ ಬೇಕಾದರೂ ತುಳುವನ್ನು ಮೆರೆಸ್ಬೋದು, ಅದನ್ನು ಹೆಗಲ ಮೇಲಿಟ್ಟು ಮೆರವಣಿಗೆ ಮಾಡಿಬಿಡ್ಬೋದು. ಅಂತಹ ಒಂದು ಶಕ್ತಿ ಇದೆ ಅನ್ನೋದನ್ನು ಇವತ್ತು ಕಾವ್ಯಶ್ರೀ ಹಾಗೂ ಭರತ್ ಅವರು ಕೂಡ ತೋರಿಸ್ಕೊಟ್ಟಿದ್ದಾರೆ. ಇಂತಹ ಪ್ರಯೋಗ ನಾನು ಯಾವಾಗಲೂ ಈ ಮಂದಾರ ಪ್ರತಿಷ್ಠಾನದ ಸಲಹಾ ಸಮಿತಿಯಲ್ಲಿ ಇರುವಂಥ ಸದಸ್ಯೆಯಾಗಿ ನಾನು ಹೇಳೋದು, ಇದನ್ನು ಯಕ್ಷಗಾನ ರೂಪಕ್ಕೆ ತನ್ನಿ. ಅದರಲ್ಲಿ ಯಕ್ಷಗಾನದ ತುಂಬ ಸತ್ವಗಳಿದ್ದಾವೆ. ಅದು ಒಗ್ಗಿತು, ಅದರ ಮಟ್ಟಿಗೆ, ಅದರ ಶ್ರುತಿಗೆ, ಅದರ ರಾಗಕ್ಕೆ ಒಗ್ಗಿ ಬಂತು ಆ ಭಾಷೆ ಇವತ್ತು. ಹಾಗಾಗಿ ಇಂತಹ ಪ್ರಯೋಗಗಳು ಇನ್ನೂ ಹೆಚ್ಚಾಗಲಿ. ರಾಮಾಯಣ ಪರಾಯಣ ಮೈಸೂರಿಗೆ ಮಾತ್ರ ಅಲ್ಲ, ಈ ಕಡೆಗೂ ಕೂಡ ಪಸರಿಸ್ತಾ ಇದೆ ಅನ್ನೋದು ನನಗೆ ಸಂಭ್ರಮ ಕೊಟ್ಟಿದೆ. ಎಲ್ಲರಿಗೂ ನನ್ನ ಮಾತು ಕೇಳಿದ್ದಕ್ಕಾಗಿ ನಮಸ್ಕಾರ ಹೇಳ್ತೀನಿ. ಸ್ವಾಮೀಜಿಯವರೇ ನಮಸ್ತೆ. ಅಕ್ಕ, ಧನ್ಯವಾದಗಳು ನಿಮ್ಮ ಅಮೂಲ್ಯವಾದಂಥ ಮಾತುಗಳಿಗೆ. ಯಾಕೆಂದರೆ ಸಮಯ ಇಲ್ಲ, ಯಾಕಂದರೆ ಇಲ್ಲಿ ಏನು ಪ್ರಾಬ್ಲಮ್ ಆಗಲಿಕ್ಕಿಲ್ಲ, ಆದರೆ ಕೆಳಗೆ ಹೊರಗೆ ಹೋಗುವವರಲ್ಲಿದ್ದಾರೆ, ಆದ ಕಾರಣ ನಾವು ಇಲ್ಲ, ಖಂಡಿತವಾಗಿ ಇಲ್ಲ, ನಿಮ್ಮ ಮಾತುಗಳು ನಾಳೆ ಕೇಳಬೇಕು, ನೀವು ಖಂಡಿತ ನಾಳೆ ಬರಲೇಬೇಕು. ಇವತ್ತು ನಮ್ಮ ಇಡೀ ತುಳುನಾಡಿಗೆ ಅಧಿಕಾರಿ ಜಗದೀಶ್ ಅಧಿಕಾರಿ ಅವರು, ಜಗಕ್ಕೆ ಅಧಿಕಾರಿ ರಡ್ಡು ಪಾತೆರ ಸರ್ ದಯಮಾಡ್ತದೆ ರಡ್ಡು ತಂದರಜಿಕ್ಕೆ ಈರುಳ್ಳರತೆ ಧೈರ್ಯಡು ರಡ್ಡು ಪಾತೆರ 1 ನಿಮಿಷ
ಇಲ್ಲ ಒಳ್ಳೇದು ಮಾತಾಡಿದ್ದೀರಿ. ಭಗವಂತನನ್ನ ಮನಸಾರೆ ನೆನೆಸುತ್ತಾ ಸ್ವಾಮೀಜಿಯವರ ಪದ್ಮ ಕಮಲಗಳಿಗೆ ವಂದಿಸುತ್ತಾ ವೇದಿಕೆಯಲ್ಲಿರತಕ್ಕಂಥ ಎಲ್ಲ ಗೌರವಾನ್ವಿತ ಅತಿಥಿಗಳೇ, ಭಾಳ ಖುಷಿ ಆಗ್ತಾ ಇದೆ. ಮಂದಾರ ಕೇಶವ ಭಟ್ರ ಕುಟುಂಬಸ್ಥರಿದ್ದಾರೆ, ರಾಜೇಶ್ ನಮ್ಮ ಆತ್ಮೀಯ ಸಹೋದರ ಮಿತ್ರರು. ಒಂದು ಭಾಗದಲ್ಲಿ ದುಃಖ ಕೂಡ ಆಗ್ತಾ ಇದೆ. ನಾನು ಆ ಕೇಶವ ಭಟ್ರ ಆ ಮನೆಗೆ ಏನು ಮೇಡಮ್ ಕಾರ್ಪೊರೇಷನ್ ಏರಿಯಾದಲ್ಲಿ ಅವರ ಮನೆ ನೋಡಬೇಕು. ಪರಿಸ್ಥಿತಿ ಇಷ್ಟು ಚಿಂತಾಜನಕ ಉಂಟಂದರೆ ಹೇಳಿ ಪ್ರಯೋಜನ ಇಲ್ಲ. ಅವರ ಆತ್ಮಕ್ಕೆ ಶಾಂತಿ ಸಿಗಬೇಕಾದ್ರೆ ಅವರ ಸಾಹಿತ್ಯ ಮಂದಾರದ ಕಂಪು, ಆ ಪರಿಮಳ ಏನು ಪ್ರಪಂಚಕ್ಕೆ ದೇಶಕ್ಕೆ ಸಿಗಬೇಕಾದ್ರೆ ಆ ವಾಸನೆ ಏನುಂಟಲ್ಲಿ ಬರುವಂಥದ್ದು. ನಿಮ್ಮಂಥವರು ಡಿ ಸಿ ಆಗಿ ಬರಬೇಕಿತ್ತು, ನನ್ನಂಥವರು ಶಾಸಕನಾಗಿರಬೇಕಿತ್ತು, ಅದನ್ನು ಸರಿ ಮಾಡಬಹುದಿತ್ತು. ಆದರೆ ಪರಿಸ್ಥಿತಿ ಹಾಳಾಗಿದೆ ನಮ್ಮದು. ಆ ಏನು ಮೇಡಮ್, ಇಲ್ಲ ನಿಮ್ಮನ್ನು ಕೂಡ ಅದಕ್ಕೆ ತರೋಣ. ನಿಮ್ಮಂಥ ಮೇಡಮ್ ಒಳ್ಳೆ IAS, ಈಗ IASನವರು ಇದ್ದಾರೆ, ಮುಂಚೆ ಕೂಡ ಇದ್ದರು. ಬಟ್ರೆ AC ರೂಮಲ್ಲಿ ಕೂಡ್ತಾರೆ. ಈ ವಾಸನೆ ವಿಚಾರ ಅವರಿಗೆ ಯಾಕೆ ಗೊತ್ತಾಗುವುದಿಲ್ಲ? ಕೇಶವ ಭಟ್ರ ಈ ವಿಚಾರವನ್ನು, ಮನೆಯ ಪರಿಸ್ಥಿತಿ ನೋಡಿದರೆ ಯಾರಿಗೂ ಕಣ್ಣ ಇರ್ಬೋದು. ಅಂಥ ಪರಿಸ್ಥಿತಿ ಆ ಬ್ರಾಹ್ಮಣ ವರ್ಗ, ಬ್ರಾಹ್ಮಣ ಕುಟುಂಬ ಇದೆ. ಗೌರವಯುತವಾದ ಬ್ರಾಹ್ಮಣ ಕುಟುಂಬಗಳಲ್ಲಿ ಇವೆ. ಯಾವ ಥರ ಈ IASನವರಾಗಲಿ ಈ ರಾಜಕಾರಣಿಗಳಾಗಲಿ ಅಲ್ಲಿ ಒಂದು ಅರ್ಧ ಗಂಟೆ ಜೀವನ ಮಾಡಿದರೆ ಒಳ್ಳೆಯದಿತ್ತು. ನಾನು ಸ್ಪಷ್ಟವಾಗಿ ನೋಡಿದ್ದೇನೆ. ಮುಂದಿನ ದಿನಗಳಲ್ಲಿ ಆದರೂ ಆ ಕೇಶವ ಭಟ್ರ ನೆನಪಿಗಾಗಲಿ, ಆ ಸಮಸ್ಯೆ ನಿವಾರಣೆ ಆಗಲಿ, ರಾಜಕಾರಣಿಗಳು, ಆ ಕಾರ್ಪೊರೇಷನ್ ಕಮಿಷನರ್, ಡಿಸ್ಟ್ರಿಕ್ಟ್ DC ಅವರು ಆತ್ಮೀಯರೇ ಇದ್ದಾರೆ. ನಮ್ಮದೆಲ್ಲ ಸಮಸ್ಯೆ ನಿವಾರಣೆ ಮಾಡಬೇಕು. ಸ್ವಾಮೀಜಿ ಇರುವವರು, ಅದರಲ್ಲಿ ಅಧಿಕಾರದಲ್ಲಿ ಇರುವವರು ಅದನ್ನು ಸಮಸ್ಯೆಯನ್ನು ನಿವಾರಣೆ ಮಾಡಬೇಕು ಅಂತಹ ಪರಿಸ್ಥಿತಿಯಲ್ಲಿ. ಹಾಗೆಯೇ ಮುಂದಿನ ದಿನಗಳಲ್ಲಿ ಒಳ್ಳೆಯದಾಗಬಹುದು. ಖಂಡಿತವಾಗಿ ನಾನು ಮನಸ್ಸಿನ ನೋವಿನಿಂದ ಆ ಜಾಗಕ್ಕೆ ಬಂದು ರಾಜೇಶ್ ಭಟ್ರ ಜೊತೆಗೆ ನೋಡಿದ್ದೇನೆ. ಅದನ್ನು ಪರಿಹಾರ ಆಗಲಿ. ಮಂದಾರ ಕೇಶವ ಭಟ್ರ ಆ ಹೆಸರು ಒಳ್ಳೆ ಇದರಲ್ಲಿ ಇರಲಿ. ಯಾಕೆಂತೇಳಿದರೆ ಕರ್ಫ್ಯೂ, ಕಾನೂನಿಗೆ ಮತ್ತು ಸಂವಿಧಾನಕ್ಕೆ ದೇಶ ಪ್ರೇಮವನ್ನು ನಾವು ವ್ಯಕ್ತಪಡಿಸುವಂಥದ್ದು ನಮ್ಮ ಕರ್ತವ್ಯ. ಕಾನೂನಿಗೆ ಗೌರವ ಕೊಡುವುದು ಕೂಡ ಕರ್ತವ್ಯ. ಹಾಗಿರುವಾಗ ಸಮಯ ಮೀರ್ತಾ ಇದೆ. ಕರ್ಫ್ಯೂ ಘೋಷಣೆ ಆಗಿದೆ. 144 ಸೆಕ್ಷನ್ ಇದೆ. ಶಾಂತಿ ಸಮೃದ್ಧಿಯಿಂದ ಸ್ವಾಮೀಜಿಯವರ ಎಲ್ಲರ ಆಶೀರ್ವಾದದಿಂದ ಜಿಲ್ಲೆಯಲ್ಲಿ ಸುಶಾಂತವಾದ ಒಂದು ವಾತಾವರಣ ನಿರ್ಮಾಣ ಆಗಲಿ. ನೆಮ್ಮದಿಯ ಒಂದು ಬದುಕನ್ನು ಕಟ್ಟಿ ದೇಶವನ್ನು ಕಟ್ಟುವಂಥ ಕೆಲಸವನ್ನು ಮಾಡೋಣ ಅಂತ ಈ ಸಂದರ್ಭದಲ್ಲಿ ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಸೊಲ್ಮೇಲೆ ಅಧಿಕಾರಿ ಇಲ್ಲ ನನ್ನ ದುಂಬಿಗೂ ಹೆರಲ್ಡ್ ತವರು ರೆಡ್ ಪಾತೇರು ಒಂಜಿ ಪಾತ್ರ ಏನನ್ನು ಈ ಲೇಸ್ಗೆ ಲೆಪ್ಪು ಕೊರ್ನಾಗ ಯಾನು ದುಂಬೆ ಪಂಡೆ ಅವಳು ಪಾತರೆ ಮಿನಿ ಉಂಡ ಅಂದು ಪಾತರೆ ಇಜ್ಜು ಪಾತರೆ ಬೇತಗಳು ಮಸ್ತ್ ಜನ ಉಲ್ಲೇರಿ ಇರ್ಕಾಲಿ ಬತ್ತಂಡೆ ಯಾವ ಪಂಡೇರಿ ಆಕೆ ಯಾನು ಅವ ಪಂಡೆ ಅಂಡಲ ರಾಜೇಶ್ ಆಳ್ವೆರ್ನ ವಿಷಯಡು ಯಾನು ಅಂತೆ ಪನೋಡಪ್ಪನ ದಯ ಪಂಡ ಮಸ್ತ್ ಕರಿನ ಮಸ್ತ್ ವರ್ಷುಡುಂಚಿ ಎನ್ನಲ ಆರ್ನಲ ಆತ್ಮೀಯತೆ ಮೂಲತ್ ತುಳು ವರ್ಲ್ಡ್ದ ಒಂಜಿ ಲೇಸ್ ಮೂಲತ್ ನೇಪಾಳಡುಂಜಿ ಆದಿತ್ತಂಡು ಆ ನೇಪಾಳದ ಲೇಸ್ಡು ಯಾನ್ಲ ಆರ್ಲ ಒಟ್ಟು ಪಾಲ್ಪಡೆವನ ಒಂಜಿ ಅವಕಾಶ ಇಂಕ ತಿಗದಿತ್ತಂಡು ಐಕೋಸ್ಕರ ಆರೆನ್ ಸೊಲ್ಮೆ ಸಂದಾವೆ ಅಂಚಾದ ಐಡ್ ಪಕ್ಕ ಪ್ರಮೋದ್ ಸಪ್ರೆ ಆರೆನ್ನ ಕಾಲೇಜ್ದ ಕ್ಲಾಸ್ಮೇಟ್ ಹಿಂಗೆ ಗೊತ್ತಿತ್ತು ಜಿ ಕಾಲೇಜ್ ಮಸ್ತ್ ಪೋಖ್ರಿ ಇಡೀ ಕ್ಲಾಸ್ ಮಸ್ತ್ ಪೋಖ್ರಿ ಬಂಡ ಪ್ರಮೋದ್ ಸಪ್ರೆ ಪಕ್ಕ ಮಸ್ತ್ ವರ್ಷಡ್ ಬಕ್ಕ ಎಂಕಲು ತಿಕ್ಕದಿಜ ಮಸ್ತ್ ವರ್ಷಡ್ ಬಕ್ಕ ಒಂಜಿ ವೇದಿಕೆಡ್ ಯಾನ ಅರಂತೂನಗ ಆರು ಒಂಜಿ ಶಾಸ್ತ್ರೀಯವಾದ ಗಾಯನ ಮಲ್ತುಂತಾರೆ ಇಂಕ್ ನಿಜವಾದ ಎನ್ನ ಕಣ್ಣಿಗೆ ನಂಬರ್ ಆಯ್ಜಿ ಆತ ಆರು ಎಂಚ ಏಪ ಕಲ್ದಿರಂದು ಮಸ್ತ್ ಖುಷಿ ಆಂಡಿ ಅಂಚ ಈ ರಾಜೇಶ್ ಆಳ್ವೇರ್ ಕರೀನ ಮಸ್ತ್ ಸಪ್ರೆಲ್ಲ ಕರೀನ ಮಸ್ತ್ ದಿನೋಡ್ದಿಂಚಿ ಈ ಒಂಜಿ ಲೇಸು ಜನ ಕಮ್ಮಿ ಇಪ್ಪು ತೂವರ ಎಂಕ್ಲಿಗೆ ಸುಲಭ ತೋಜುಡು ಮಸ್ತ್ ಬೇಲೆ ಮಲ್ತಿರು ತುಳು ಭಾಷೆಗಾದ ಬೇಲೆ ಮಲ್ಪರೆ ರಾಜೇಶ್ ಆಳ್ವೇರ್ಗೆ ಮಕ್ಕ ಪ್ರಮೋದ್ ಸಪ್ರೆಗೆ ಆಯಾಸ ದಣಿವು ಮಣಪುನ ಇಚ್ಚಿ ನಲ್ಲಾರೆ ಅಕ್ಲೆಗೆ ಇರುವರೆಗೆ ಅಕ್ಲನೊಟ್ಟಿಗೂ ಮಾತೆಲ್ಲ ಸೇರೊಂದು ನಮ್ಮ ಬೇಲೆ ಮಲ್ಪುಗ ಅಕ್ಲೆಗೆ ದೇವೇರು ಶಕ್ತಿ ಕೊರಡು ಪಂಡದು ಎನ್ನ ರಡ್ಡು ಪಾತ್ರೆನ ಮುಗಿಪುವೆ ಜೈ ಹಿಂದ್.
ಸೊಲ್ಮೇಲು ಹೆರಳ್ತವ್ರ ಬೇರೆಗೆ ನನ್ನ ದುಂಬು ಗುರ್ಕಾರ್ಮೇದ ಭಾಷಣ ನಮ್ಮ ಸ್ವಾಮಿಲಿ ಹಿಡ್ದು ಸ್ವಾಮಿಲು ಗುರ್ಕಾರ್ಮೇದ ಮದಿಪು ಕೊರಡು ಪಣ್ಣದು ಕೇಂದ್ರ ಓಂಕಾರ ಸ್ವರೂಪಿರಾಯನ ಅರ್ಹಂತ ಸಿದ್ಧಿರೇನು ಆಚಾರ್ಯರು ಉಪಾಧ್ಯಾಯರನ್ನು ಸರ್ವ ಸಾಧುಲೇನು ಅತ್ಯಂತ ಶ್ರದ್ಧಾಭಕ್ತಿയുടെ ನಮಸ್ಕಾರ ಮಲ್ತೊಂದು ಕ್ಷೇತ್ರದ ಪಾರ್ಶ್ವನಾಥ ಸ್ವಾಮಿ ಬೊಕ್ಕ ಮಾತೆ ಕುಷ್ಮಾಂಡಿನಮ್ಮನ ಸನ್ನಿಧಾನೋಡು ರಡ್ಡನೆ ಅದೇ ಇನಿ ಅಯೋಧ್ಯ ಕಾಂಡ ಕಾಮ ಕ್ರೋಧ ಮಾನ ಮಾಯ ಲೋಬಡು ವಿಕ್ಷಿಪ್ತಾಯಂಚಿನ ಮನಸ್ಸಿನ ಎಂಚ ಸುಸ್ಥಿತಿಡು ದಿವೋಲಿ ಒರಿ ವ್ಯಕ್ತಿ ಭಾರೀ ಮನಸ್ಸಿಡು ಕಾಡು ದಿಪ್ಪುನಾಗ ತನ್ನ ಪುತ್ರೆ ವಿಯೋಗ ಒಂಜಿ ಕಡೆಟ್ ರಾಜ್ಯ ವಿಯೋಗ ಒಂಜಿ ಕಡೆಟ್ ವೃದ್ಧಾಪ್ಯ ದಶರಥನ ಚಿಂತಾಕ್ರಾಂತವಾಯಿನಂಚಿನ ಸನ್ನಿವೇಶ ಆ ಸನ್ನಿವೇಶನು ತುಳು ಭಾಷೆಡು ಭಾರಿ ಪೊರ್ಲುಡು ನಮಕ್ ಮಾತ ಕಟ್ಟದು ಕೊರ್ದು ಈ ಭಾಷೆದ ಈ ಪ್ರಕೃತಿದ ಈ ಪರಿಸರದ ಎಂಚ ಮುಲ್ತ ರಾಮನ ಪುರುಷ ಪ್ರಧಾನವಾಯಿನಂಚಿನ ಈ ಸಮಾಜ ಸ್ತ್ರೀ ಪ್ರಧಾನವಾಯಿನಂಚಿನ ಈ ಜಿಲ್ಲೆಡು ಎಂಚ ನಡಪದ ಪಣ್ಣೇನು ರಾಮ ಲಕ್ಷ್ಮಣ ಬೊಕ್ಕ ಭರತ ಶತ್ರುಘ್ನರನೊಟ್ಟಿಗೂ ಮಂತರೆ ಕೈಕೇಯಿ ಕೌಸಲ್ಯ ಪನ್ಪುನ ಬೇತೆ ಬೇತೆ ಪಾತ್ರದ ಮೂಲಕ ವಿಕ್ಷಿಪ್ತಾಯಿನ ಮನಸ್ಸಿನ ರಾಮನಂಚಿನ ಎಡ್ಡೆ ಗುಣಧರ್ಮ ಹೇಗೆ ಒಬ್ಬ ಮನಸ್ಸನ್ನು ವಿಕಲ್ಪದಿಂದ ಸಮಾಧಾನದ ಕಡೆಗೆ ಒಯ್ತು ಅನ್ನುವುದನ್ನೇ ಈ ದಶರಥನ ಒಂದು ಪಾತ್ರ ಅಯೋಧ್ಯಕಾಂಡದಲ್ಲಿ ದೊಡ್ಡದು. ಒಂದು ತಂದೆ ಅಥವಾ ವೃದ್ಧಾಪ್ಯಗೊಂಡಂಥ ಒಂದು ಮನಸ್ಸು ಎಲ್ಲವನ್ನೂ ಕಳೆದುಕೊಂಡಾಗ ಒಂದು ಭರವಸೆಯ ಒಂದೇ ಒಂದು ಪುತ್ರ ಒಳ್ಳೆಯ ರಾಜ್ಯವನ್ನು ಕಟ್ತಾನೆ ಅಂತ ಹೇಳುವಾಗ ಮನೆಯೊಳಗೇ ಜಗಳ. ಅಂಥ ಸಂದರ್ಭದಲ್ಲಿ ಒಬ್ಬ ಒಳ್ಳೆಯ ವ್ಯಕ್ತಿಯಾದಂಥ ಆದರ್ಶ ಪುರುಷ ಮತ್ತು ಉಳಿದ ಸಹೋದರರು ಒಂದೇ ರೀತಿಯ ಮನಸ್ಸಿನಿಂದ ತನ್ನ ಅಣ್ಣನನ್ನು ಒಪ್ಪಿಕೊಂಡು ತನ್ನ ತಂದೆಗೆ ಕೊನೆಯ ಕಾಲದಲ್ಲಿ ದುಃಖದ ಮರಣ ಆಗಬಾರ್ದು ಅನ್ನೋ ಒಂದು ನಿಲುವು ತಾಳಿದ್ದಿದೆಯಲ್ಲ, ತನ್ನ ಪತ್ನಿಯೊಂದಿಗೆ ಎಲ್ಲರಿಗೂ ಮನಸ್ಸನ್ನು ಸರಿ ಮಾಡಿದ್ದು ಅದು ರಾಮ. ಅದಕ್ಕಾಗಿ ಆ ರಾಮ ಆದರ್ಶ ಅಂತ ಚಿತ್ರಣವನ್ನು ಕೊಟ್ಟಂಥ ನಮ್ಮ ತುಳುನಾಡಿನ ಕುವೆಂಪು ಇರ್ಬೋದು, ಪಂಪನು ಇರ್ಬೋದು, ಕವಿ ಕುಲ ತಿಲಕರೂ ಆದಂಥ ಮಂದಾರ ಕೇಶವ ಭಟ್ರು ನಮ್ಮ ಒಳ್ಳೆಯ ಒಂದು ಕಾವ್ಯವನ್ನು ಈ ನಾಡಿಗೆ ನೀಡಿದ್ದಾರೆ. ಕಾವ್ಯದ ಸರ್ಗವನ್ನು ಕಡಿಮೆ ಮಾಡಬೇಕಾಯಿತು. ಅದಕ್ಕಾಗಿ ನಾವು ಹೇಳ್ತೇವೆ ಸಂಘಟಕರಿಗೆ ಅರ್ಧ ಗಂಟೆ ಮೊದಲೇ ಪ್ರಾರಂಭ ಮಾಡಿ, ಖಾಲಿ ಆದರೂ ತೊಂದರೆ ಇಲ್ಲ, ಅಂದರೆ ಲೈವ್ ನೋಡುವವರಿಗೆ ಅದರ ಹೊರಣ ಹೋಗ್ತದೆ. ಇಲ್ಲಾದರೆ ಹಾಗೆ ನಾಳೆಯಿಂದ 2 ಗಂಟೆಗೆ ಸರಿಯಾಗಿ ನಾವು ಇಲ್ಲಿ ಆರಂಭ ಮಾಡಬೇಕು. ಎಲ್ಲ ಕಲಾವಿದರಿಗೂ ಮೊದಲೇ ಬರಲಿಕ್ಕೆ ಹೇಳಿ ನಾವು ಸಮಯಕ್ಕೆ ಸರಿಯಾಗಿ ಸರ್ಕಾರಕ್ಕೆ ಗೌರವವನ್ನು ಕೊಡೋಣ ಅಂತ ಹೇಳ್ತಾ ನಮ್ಮ 2 ಮಾತುಗಳಿಗೆ ಶಾಂತಿಯನ್ನು ಕೋರ್ತೇವೆ. ಓಂ ಶಾಂತಿ ಶಾಂತಿ ಶಾಂತಿ. ನಮ್ಮ ಅಭಿನಂದನೆ ಸ್ವೀಕಾರ ಮಾಡಿದ ಹರೆಕಳ್ಳರಿಗೂ ಮತ್ತು ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷರಿಗೂ ಪುಂಡಿಕಾಯಿ ಗಣಪತಿ ಭಟ್ರಿಗೂ TC ಪೂರ್ಣಿಮಾ ಅವರು ಚುಂಚನಗಿರಿ ಸ್ವಾಮೀಜಿಯವರ ಬಗ್ಗೆ ಅಪರೂಪದ ಬಹಳ ಒಳ್ಳೆಯ ಪುಸ್ತಕವನ್ನು ಮಾಡಿದ್ದಾರೆ, ತುಂಬ ಹೇಳಲಿಕ್ಕಿದೆ, ನಾಳೆ ಅದನ್ನು ಉಪಯೋಗ ಮಾಡ್ತೇವೆ. ಮತ್ತು ಅಧಿಕಾರಿಯವರು ಮತ್ತು ಸುಚರಿತ ಶೆಟ್ಟರು ಹಾಗೆ ನಮ್ಮ ತಾವರೂರವರು ಒಳ್ಳೆಯ ಮಾತುಗಳನ್ನ ಹೇಳಿದ್ದಾರೆ. ಎಲ್ರಿಗೂ ಬಂದ ಸಂಖ್ಯೆಯಲ್ಲಿ ಇನ್ನು ಮನೆಯವರನ್ನು ಕರೆತನ್ನಿ, ಕುಟುಂಬಿಕರು ಬಂದು ನೋಡುವಂಥ ಒಂದು ಕಾರ್ಯಕ್ರಮ ರಾಮಾಯಣ, ಹಾಗಾಗಿ ಎಲ್ಲರೂ ಬನ್ನಿ ಅಂತ ಹೇಳ್ತಾ 2 ಮಾತುಗಳಿಗೆ ಶಾಂತಿ ಕೊಡ್ತೇವೆ. ಸಪ್ರೆಯವರಿಗೆ, ರಾಜೇಶ್ ಭಟ್ರಿಗೆ ಮತ್ತು ರಾಜೇಶ್ ಆಳ್ವರಿಗೆ ಆಶೀರ್ವಾದಗಳು. ದುಂಬು ಬತ್ತಿ ಬಿನ್ನೆರ್ನಕ್ಲೇನು ಮಾನದಿಗೆ ಮಲ್ಪೋಡು ಬಂಡದು TC ಪೂರ್ಣಿಮಾ ಬೇರೆ ಮಾನದಿಗೆ ಮಲ್ಪೊಂಡು ಶಾರದಾ ಕಡಕೇನು ಶಾರದಾ ಮಣಿ ಕೇಶವ ಭಟ್ರ ಮಗಳು ಶಾರದಾ ಮಣಿ ಬೆರಡಕೇನು ಅವೆಲೆಕ ಪುಂಡಿಕಾಯಿ ಗಣಪತಿ ಭಟ್ರೇನು ಮಾನದಿಗೆ ಮಲ್ಪೋಡು ಬಂಡದು ಚಂದ್ರಸ ದೇವಾಡಿ ಗಡಕೇನು ಅವೆಲೆಕ ಡಾಕ್ಟರ್ ಶ್ರೀನಾಥ್ MP ಎಂಬೆರೆನು ಮಾನದಿಗೆ ಮಲ್ಪೋಡು ಮಾಡ್ತಾರೆ ಡಾಕ್ಟರ್ ರಾಜೇಶ್ ಮಂದಾರ್ ಎಂಬೆರಡ ಕೇಂಡೋನ್ವೆ ಬಲಿಪೇರು ಬಲ್ಲಿ ಸರ್ ಸುಚರಿತ ಶೆಟ್ಟಿ ಎಂಬೆರೆನು ಮಾನದಿಗೆ ಮಲ್ಪೊಂಡು ದನಕೀರ್ತಿ ಬಲಿಪ ಎಂಬೆರಡ ಕೇಂಡೋನ್ವೆ ಬಲಿಪೇರು ದನಕೀರ್ತಿ ಬಲಿಪ ಅವೆಲೆಕ ಜಗದೀಶ್ ಅಧಿಕಾರಿ ಎಂಬೆರೆಲ್ಲ ಬಲಿಪೇರು ಮಾನದಿಗೆ ಮಲ್ಪೊಂಡು ಅವೆಲೆಕ
ಅವಲೇಕ ಹೆರಲ್ಡ್ ತಾವ್ರೋ ಬೇರೆನು ಮಂದಾರ ರಾಜೇಶ್ ಭಟ್ ಮಾನದಿಗೆ ಮಲ್ಪೊಂಡೇನು. ಪೂರೇರಿಗಳ ತುಳುನಾಡದ ವಿಶಿಷ್ಟ ದಿಂಜಿನ ಉಪಹಾರನು ಮಲ್ತಿದ್ದೇರು ಮಾತೆಲ್ಲ ಉಪಹಾರ ಗೆತ್ತೊಂದು ಪೋಡೊಂದು ಕೇಳೊನ್ನೊಟ್ಟಿಗೆ ಸೊಲ್ಮೆ ಸಂದ ಇರಬಡತ್ ಪ್ರಮೋದ್ ಸಪ್ರೆಂಬೆರೇನು ಲೆತನು. ಮಾತೆರೆಗೆ ಗುರುಸ್ಥಾನೊಡೆತ್ತಿನ ಸ್ವಾಮೀಜಿಲಿನ ಆಶೀರ್ವಾದ ಪಡೆಯೊಂದು ವೇದಿಕೆ ಹಿಡಿತಿನ ಗಣ್ಯರಿಗೆ ಮಾತೆರೆಗಳ ಒಂಜೇ ಪಾತ್ರೆಗಳು ಧನ್ಯವಾದ ಸಮರ್ಪಿಸಾವೆ. ಅಂಚ ಇಂದೇನು ತೂವರೆ ಬತ್ತಿನ ನಿಕ್ಲೆಗೆ ಎಡ್ಡೆ ಮಲ್ತದ ಲೈವ್ ಕೊರೊಂದಿತ್ತಿನ ಸೌಂಡ್ ದಾಖಲೆಗೆ ಲೈವ್ ದಾಖಲೆಗೆ ಮಾತೆರೆಗಳ ಧನ್ಯವಾದ ಅರ್ಪಿಸಾವೆ. ನಮಸ್ಕಾರ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡ್ ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲ ಪುದರ್ ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಂವಿಧಾನಿಕ ಮಾನದಿಗೆ ಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಕ್ಕೆ ತಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು. ತುಳು ಒಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿನ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸಡು ವಿದ್ವಾನ್ ಪರೀಕ್ಷೆ ಪಾಸ್ ಆಪೆರು. ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೇ ರಿಟೈರ್ಡ್ಲ ಆಪೆರು. ಟಂಕೊಲೆಗೇನದ ಭಂಡಾರ ಬರವುದ ಅಭ್ಯಾಸೋ ತೂಕದ ಪಾತೆರ ಭೂಕೃತ ಮೋಕೆರ್ದಾರ ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರಿನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಿ ಬೊಕ್ಕ ಆಟೋಗು ಪೋಯರು ತಾಳ ಮದ್ದಲೆಡು ಪಾಲು ಪಡೆಯರು ಕತೆ ಕವಿತೆಲೆನು ಬರೆತಿರು. ಮಾತಿರಿಲ್ಲ ದುಂಬುತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳು ಒಪ್ಪೆನ ಮಟ್ಟೆಲ್ಗೂ ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಹೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನ ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪರೆ ಪಿತಡ್ದಿರು. ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ದೌಲತ್ರಯ ಜೈನಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ. ತುಳು ಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ.